ಇರಲ್ಲ ಆಂಡ ನಂಗಿತ್ತೆ ಪೂ ಬಂಡಿ ಕೂಡಲೇ ನೆನಪಾಪುನ ಅಂಗಡಿ ಮಾತ್ರ ನಮ್ಮ ಇಲ್ಲಡಿತ್ತಿನಂಚಿನ ಪೂತದೈ ದಿನಾಲ ಪೂ ಅರಳುಂಡು ತಿರ್ತು ಬುಡ್ದು ಹಾಲು ಅದು ಕುರಿದು ಬೂಪು ನಮ್ಮವೆಂತೂ ಉಪ್ಪುನ ಹೆಚ್ಚಿ ದಾಯಪಂಡ ನಮ್ಮ ಆತ ಅಂಗಡಿಗೆ ಅದು ಬೋತ ಅಂಜ ಅವಲ್ಲ ನಂಗೆ ದೋಷ ಬರ್ಪುಂಡು ನನ್ನ ಒಂಜಿ ಪೂಜೆ ಮಲ್ಪುನಗ ತ್ರಿಕರಣ ಪೂರಕವಾದ ಮಲ್ಪೊಡು ಬಣ್ಪೇರು ಕಾಯೇನ ವಾಚ ಮನಸಾನ್ ನಮ್ಮ ಒಂಜಿ ಇಲ್ಲಡ ತೋಲಾಳ ಪೂಜೆ ಮಲ್ಪಾವ ಅಂದಾಂಡಗ ಭಟ್ರ ಪೂಜೆ ಸುರು ಮಲ್ಪೇರು ನಮ್ಮಲಕ್ಕೊಂದು ಓಲ ಬೂಪುನತ್ ನಮ್ಮ ತಿರ್ಗೊಂದು ಪುನ್ ನಮ್ಮ ಪೂಜೆಯನ್ನು ಕುದೊಂದು ತೂವಡಿಗೆ ದೇವೇರ್ನ ಪೂಜೆ ಅಂಚನೆ ನಮ್ಮ ಕಾಯ ಬಂಡ ದೇಹ ದೇವೇರ್ನ ದುಡುಪ್ಪುಡು ನನ್ನ ವಾಚ ಪಾತೆರ್ನಗಲಂಚನೆ ಭಟ್ರ ಪೂಜೆ ಮಲ್ತೊಂದು ಉಪ್ಪೇರು ನಮ್ಮ ಬೇತೆನೇ ಬಾತೇರ್ನು ಲೋಕಾಭಿರಾಮ ಬತ್ತಿನ ಕಲ್ಡಪುರ ಗೌಜಿ ಬಾತೇರ್ನು ಅವಲ ತಪ್ಪು ನಮ್ಮ ದೇವೇರ್ನ ಬಗ್ಗೆನೇ ಪಾತೇರುಡಿಗೆ ಕಾಯೇನ ವಾಚ ಮನಸ್ಸಿಡ್ಲ ಭಗವಂತನ ಬಗ್ಗೆನೇ ಚಿಂತನೆ ಮಲ್ಪುಡು ಈ ತ್ರಿಕರಣ ಪೂರಕವಾದ ಮಲ್ತನ ಮಾತ್ರ ಕರ್ತವ್ಯ ಫಲ ದಿಕ್ಕುನು ನಮ್ಮ ಏತೋ ಕಡೆ ಹಿಡಿದು ದಾದ ಕೆಂಡ ಭಟ್ರ ಜಾತಕ ದೋಜುಪಾನ ಜಾತಕ ದುಡ್ಡು ಬಂದ್ಪೇರಿ ಕಿಂಚಿಂಚಿನ ಪ್ರಾಯಶ್ಚಿತ ಮಲ್ಪುಲೇನು ನಮ್ಮ ಸಾಲನ ಸೂಲನ ಮಲ್ತದೊಂದು ಭಟ್ರ ಪನ್ಯಾತ ದುಡ್ಡು ಕೊಡ್ದು ಪೂಜೆ ಪುನಸ್ಕಾರ ಮಲ್ಪವ ನಂಗೆ ದಾಲ ಉಪಯೋಗ ಪೂಜೆ ಬೊಕ್ಕ ಇಲ್ಲಡ್ಕೋದೊಂದು ಭಟ್ರೆ ನಿರ್ಪಿನ್ ಆರು ಬಲ್ತೀರಿ ಪೂಜೆ ಮಲ್ತೀರಿ ಸರಿ ಆತು ಚಿನ್ ಭಟ್ರ ಪೂಜೆ ಮಲ್ಪುನು ಪಡ್ ನಮ್ಮ ಏತೈಟಿತ್ತ ಅಂದ್ಬೋಡತ ನಮ್ಮ ಕಾಯ ನಮ್ಮ ವಾಚ ನಮ್ಮ ಮನಸ್ಸಿಡು ದೇವರೇ ತಿರ್ತೇರು ಅಂದ್ಬೋಡತ ನಮ್ಮ ಭಟ್ರೆ ಕಾಸು ಕೊಡ್ತಾ ಆರು ಮಲ್ಪೇರು ಬಂದು ಮಲ್ಪುನತ್ ಐಟು ನಮ್ಮಲ್ಲ ಬೋಡು ಅಪನಗ ತ್ರಿಕರಣ ಪೂರಕವಾದ ನಮ್ಮ ಪೂಜೆಗೆ ಸೇರಿಯಾಡ ಮಾತ್ರ ನಂಗೆ ಐದ ಪುಣ್ಯ ದಿಕ್ಕುನು ನಂಗೆ ಆ ಪೂಜಿಂದಲ್ಲ ಜಿತ್ತ ಒಂಜಿ ಪೂಜೆ ಭಟ್ರ ಮಲ್ತೊಂದುಲ್ಲೇರಿ ಪೂಜೆ ಅನ್ನಟಿ ಅನ್ನ ಲಕ್ಕುಜಿ ಬಂದು ಹಠ ಕಡ್ದು ಒಂದು ಅರ್ಧ ಗಂಟೆ ಕುಲ್ಲೊಳಿ ನಂಗೆ ಆ ಪೂಜಿಂದ ಅಲಜ್ಜಿ ಅಂಜನೆ ಪಾತೇರ್ನಗಲ ದೇವೇರ್ನ ಪೂಜೆ ಅನ್ನಟಿ ಎರಡಲ್ಲ ಪಾತೇರ್ಜಿ ಬಂದು ಮೌನವ ದಿಪ್ಪೊಲಿ ಹಠ ಕಟ್ಟಂಡು ಆ ಪೂಜಿಂದ ಅಲಜ್ಜಿ ಮನುಷ್ಯಗೆ ನನ್ನ ಮನಸ್ಸಿಡು ಸಾಧ್ಯ ಉಂಡಕೆಂಡ ಒಂದಿತ್ತು ಒಂದು ಅರ್ಜುನ ಅಪನ ಕೃಷ್ಣಡನೆ ಬಂತಿಗೆ ಚಂಚಲಂ ಹಿಮನ ಕೃಷ್ಣ ಅಂದ್ ಯವೇನಾಂಡಲ ಪತ್ತೊಂದು ಕುಲ್ಲಲಿ ಮನಸ್ಸಿನ ಪತ್ತೊಂದು ಇಂಚ ಕುಲ್ಲು ಕುಲ್ಲುಗ ಬಂದು ದೇವನೆದ್ರು ಕಣ್ಣು ಮುಚ್ಚಿನ ಬೊರ್ಚಾಂದಿನ ಪೂರ ಬರ್ಪುಂಡು ಮಂಡೆಗೆ ಅವಳು ಅದು ಕೇಳಿ ಪೇರ್ದಿದ್ದೆ ಆರು ಬರ್ಪೆ ಅಂತೀರಿ ಅರೆ ದುಡ್ಡು ಕೊರುಡು ಎಲ್ಲಾಡೆ ಬೋರಂಡು ಮಂಡೆಡವು ಇವೇ ಇರ್ಪಿನ್ ದೇವರು ಒಂಜಿ ಪೂಜೆರೋಳು ಅವನಗ ಆ ಮನಸ್ಸಿನ ಪತ್ತೊಂದು ನಂಗೆ ದೇವರನ್ನ ಪೂಜೆ ಮಲ್ಪರ ಸಾಧ್ಯ ಹೆಚ್ಚಿ ಇಂಚ ಅಪರಾಧಗಳು ಪೂರ ಮಸ್ತಾಪುಂಡು ನಂಗೆ ಏತು ಪುಣ್ಯ ಸಂಪಾದನೆ ಮಲ್ಪನ ಅದೇ ಪಾಪಲ ನಂಗೆ ಸಂಪಾದನೆ ಅಪನಗೆ ಸುಲಭ ಇಂಚ ಪುಣ್ಯ ಸಂಪಾದನೆ ಐಕೆ ಬಂಡೀರು ದಾಸಿರು ಶ್ರವಣವೇ ಮೊದಲಾದ ನವವಿಧ ಬಕುತೀನ್ ಶ್ರವಣ ಬಂಡದಾದ ಕೆಂಡ ಕೇನು ಒಂದರ್ಥ ಶ್ರವಣ ಬಂಡ ಕೆಬಿ ಕೇನುಂದಾದೇನು ರಾಮದೇವರು ಕೃಷ್ಣದೇವರು ಪೂರ ಭೂಮಿಗೆ ಬರ್ತದೆ ದುಷ್ಟರೇನು ಪೂರ ನಾಶ ಮಲ್ದಿನಂಚಿತನ ಕಥೆಗಳು ಪೂರ ಉಂಡು ಹರಿಕಥೆ ಉಂಡು ಸತ್ಯನಾರಾಯಣ ದೇವರನ ಕಥೆ ಉಂಡು ಶನಿದೇವರನ ಕಥೆ ಉಂಡು ಭಗವಂತನ ಲೀಲೆಗಳು ಮಸ್ತುಂಡು ನಂಗೆ ಇತ್ತ ಮಾರುಡನ್ ಮನ್ಪುಣ ನಾಣ ಯಕ್ಷಗಾನ ಉಂಡು ಅವೇನು ಪೂರ ಕೇಂಡಕ್ಕೆ ನಂಗೆ ದಾಲ ಮಲ್ಪರೆಜ್ಜಿ ಕೆಬಿ ರಡ್ಡು ಸರಿ ಇತ್ತು ನಾಕು ಪನೊಂದು ಪೇರು ಕೇನೊಂದಿತ್ತು ನಾಡ ನಂಗೆ ದಾಲ ದೋಷ ಬರ್ರೆ ಸಾಧ್ಯ ಹೆಚ್ಚಿ ಅಪನಗೆ ಐಕೆ ಬಂದಿರ ಸತ್ಯನಾರಾಯಣ ದೇವನ ವಿಶೇಷದಾದ ಕೆಂಡ ಕಥಂ ಶುತ್ವಾ ಜನೈ ಸಹಾನ್ ಕಥೆ ಕೇಂಡ ಯಾವು ಅವಳ ವಿಶೇಷವಾದ ಸತ್ಯನಾರಾಯಣ ದೇವರನ್ನ ಪೂಜೆಡೆ ನಮ್ಮ ಪೂಜೆ ಒಲೆಗೆ ಹೇಳಿಕೆ ಹೊರಪುಲ್ಲಂಚನೆ ಇನ್ನು ಕಥೆ ಉಂಡು ಇಲ್ಲಗೆ ಬಲೇನ್ ಅಪನಗೆ ವಿಶೇಷದಾದ ಕೆಂಡ ನಾಡು ಸತ್ಯನಾರಾಯಣ ದೇವರನ್ನ ಪೂಜೆದ ಕಥೆ ಈತ ಪುರ ಬಣ್ಣಗ ಈ ಕಲಿಯುಗಡು ಮನುಷ್ಯಗೆ ನಮ್ಮ ಗುಣ ಎಂಚ ಕೆಂಡ ಪ್ರತಿ ಒಂಜೆಟ್ಲ ಪ್ರತಿಫಲದ ಅಪೇಕ್ಷೆ ಒಂದೇ ಮಲ್ಪುನ್ ನಮ್ಮ ಕೃಷ್ಣದೇವರು ಬಂತೀರಿ ಗೀತೆಡು ಕರ್ಮಣ್ಯ ವಾದಿ ಬಾರಸ್ತೆ ಮಾಫಲೇಶು ಕದಾಚನಾನ್ ಈ ಕರ್ತವ್ಯ ಮಾತ್ರ ಮಲ್ಪ ಆಯ್ತಾ ಪ್ರತಿಫಲದ ಅಪೇಕ್ಷೆ ದೀವೋ ನೋಡ ಬಂತೀರಿ ಅಂಡ ಕಲಿಯುಗೂಡನ ಮಂಚತ್ ನಮ್ಮ ಪ್ರತಿಯೊಂಜೆಕ್ಲ ಪ್ರತಿಫಲದ ಅಪೇಕ್ಷೆ ದೀವೊಂದೇ ಕೆಲಸ ಮಲ್ಪುನು ಒಡೆ ಮುಟ್ಟ ಬಂಡ ನಮ್ಮ ದೇವಸ್ಥಾನದೆದುರು ದೇವರನೆದುರು ಕೈ ಮುಗಿನೆಂಚನೆ ದೇವರ ಇನ್ನೊಂದು ಇಂಚಿನ ಕೆಲಸ ಉಂಡು ಅವು ಆಂಡ ನೀರಿಗೆ ಇಂಚಿನ ಸೇವೆ ಕೊರ್ಪೆ ಪೂತ ಪೂಜನ ಎಂಚಿನಾಳ ಕೊರ್ಪೆ ದಾಗೆಣ ಇನ್ನೊಂದು ಇಂಜಿಗೆ ಬೇಲೆ ಉಂಡು ಒಂದು ಬೇಲೆ ಉಡು ಅಂಚ ದೇವೇಡಲ ಮುಂಜಿಲೆ ಕೊಡು ವ್ಯವಹಾರನೇ ಮಲ್ಪುನು ಅಪನಕ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತಿನಿಂದ ಎಡ್ಡೆ ಮುನ್ನಿಗೆ ದಾದ ಉಂಡು ಆಯ್ತು ಆಧಾರ ದಾದ ಉಂಡು ಏರು ಪೂಜೆ ಮಲ್ದಿರು ಏರು ಎಡ್ಡೆ ಆತಿರು ಅಕಲ ಎಂಚಿನ ಇಷ್ಟಾರ್ಥ ತೆಗೆದನು ಹೆಂಗೈದ ಬಗ್ಗೆ ವಿಸ್ತಾರವಾದ ಪಣ್ಲೆ ಬಣ್ಣಗ ವಿಷ್ಣುದೇವರ ಕೆಲವು ಪೂರ ಕಥೆಗಳೇನು ಪೂರ ಬಣ್ಣಬೇರು ಈ ಕಾಶಿ ದೇಶ ಅಂದು ಈ ಕಾಶಿ ಬಂಡ ಇತ್ತೆಂಚ ಕೆಂಡ ನಂಗೆ ಬೋಡಾನ ಪೋದು ಬರಲಿ ಗಾಡಿದ ವ್ಯವಸ್ಥೆ ಪೂರ ಉಂಡು ಅಂಡ್ ದುಂಬೊಂಜಿ ಕಾಶಿ ಯಾತ್ರೆ ಅಂದಿತ್ತು ನಮ್ಮ ಹಿಂದೂ ಧರ್ಮಡೊಂಜಿ ಕಾಶಿ ಯಾತ್ರೆ ಅಂದುಂಡು ಅವು ಕಾಶಿ ಯಾತ್ರೆ ಏಪ ಮಲ್ಪುನ ಕೆಂಡ ಒಂಜಿ ವ್ಯಕ್ತಿನ ಜೀವನದ ಜವಾಬ್ದಾರಿ ಪುರ ಮುಗಿಬೊಕ್ಕ ಪಂಡ ಜೋಕುಲ್ ಪುರ ಮಲ್ಲಾದ ಕಲ್ಲ ಕಾರಡಕಲು ಉಂತುದು ನನ್ನದಾಲ ಎನ್ನರ್ದ ಸಂಸಾರ ಅವರ ಇಜ್ಜಿಂದ ಗೊತ್ತಾಯಿ ಬೊಕ್ಕ ಕಡೇ ತಾಯಿನ ಕಾಶಿ ಯಾತ್ರೆ ಅಂದ ಕಾಶಿಗೆ ಪೋಪೆ ಅಂದೆ ಬಂದ್ಪುನು ಪೋದು ಬರ್ಪೆ ಅಂದೆ ಬಂದ್ರೆಜ್ಜಿ ದೇಪಂಡ ಪೋಯಿನಾಯ ಪಿರ ಬರ್ಪೆ ಅಂದಿಗೆ ಅಂಟ್ಲಜ್ಜಿ ಅಂಚಿತ್ತಿನ ಸಾಧ್ಯವು ಒಂಜಿ ವೇಳೆ ಪೋಯಿನಾಯ ಪಿರ ಬತ್ತೆಂದಾಂಡ ಕಾಶಿ ಸಮಾರಾಧನೆ ಅವಡು ಅವು ಇತ್ತೆಲೆಂಕಲ್ ನೆಟ್ಟುಂಡು ಒಂಜಿ ಏರಾಳ ಕಾಶಿ ಬೋದು ಬತ್ತೇರಿಂದಾಂಡ 4 ಜನಕ್ಕೆ ನುಪ್ಪಾಟ್ರೆಂಡು ಕಾಶಿ ಸಮಾರಾಧನೆ ಅಂತ ಪಂಡ ಏನು ಪೋತಿನ ಜೀವೋಡು ಪಿರ ಬೈದೆ ಅಂತ ದುಮ್ಮದ ಕಾಲೋಡು ಕಾಶಿ ಸಮಾರಾಧನೆ ಮಲ್ಪರೆ ಅಂತನು ಇತ್ತ ನಂಗೆ ಗಾಡಿ ಪೋದು ಬರೋಲಿ ತೊಂದರೆ ಅಜ್ಜಿ ಅಣ್ಣ ತುಂಬ ಅಂಚೆತ್ತನು ಕಾಶಿ ಯಾತ್ರೆ ಕಡೇತ ಕಾಲ ಅಂತ ಅಂಚಿತ್ತಿನ ಕಾಶಿ ದೇಶಡು ಉಪ್ಪು ಏರಿಕೆಂಡ ಯಾತ್ರಿಕೇರ್ನಗಳು ಮಾತ್ರ ಬೇತೆ ಏರ್ಲ ಎತ್ತಿಚೇರೋಳು ಅವಳು ಸ್ವತಂತ್ರ ರಾಜ್ಯ ಅಂದ ಅಲಜ್ಜಿ ಅಂಚಿತ್ತಿನಲ್ಲಿ ಅವರಿ ಬ್ರಾಹ್ಮಣ ಇಪ್ಪೆ ಆಯೆ ಜೀವನ ಮಲ್ತೊಂದು ನಂಗೆ ದುಂಬುದ ಕತೆ ಪುರ ಸುರಾಪುನದ್ದು ದುಂಬುದ ಕಥೆಳು ಪುರ ಅಂಚನೆ ಎಂಚಕೆಂಡ ಒಂದು ಊರಿನಲ್ಲಿ ಒಂದು ಬಡ ಬ್ರಾಹ್ಮಣನಿದ್ದನು ದಾಯಿಗೆ ಬಡ ಬ್ರಾಹ್ಮಣ ಇದ್ದನು ಸುರಾಪುಣ ಕೆಂಡ ಬಡನಗಲೆ ಬೆನರೆ ಗೊತ್ತು ಜಿಂದತ್ತು ಏತು ಒಂಜಿ ಬ್ರಾಹ್ಮಣ ಏತು ಬನೋಡುಕೇನು ನಾಂಡ ಆಯ್ಗ ಆನಿಗೆ ಏತು ಬೋಡು ಆತ ಮಾತ್ರ ಆಯ್ಬೆ ನೋಡು
ಎಲ್ಲೆಗೆ ಪಂಡದ ದಿಯ ರೆಜ್ಜಿ ಇತ್ತದ ಬಟ್ಟಣ ಕಡೆ ಉಂಡು ಬೋಡಿತ್ತಿನ ತುಪ್ಪು ತೊಂದರೆ ಹೆಜ್ಜಿ ದುಮ್ಮದ ಕಾಲ ನಿಯಮಾಂಚ ಒಂಜಿ ಬ್ರಾಹ್ಮಣ ಏತ ಸಂಪಾದನೆ ಮಲ್ಪುಡು ಮಂಡ ಇನ್ನಿಗೇತು ಬೋಡು ಆತ ಮಾತ್ರ ಸಂಪಾದನೆ ಅಲ್ಪುಡು ಎಲ್ಲೆಗೆ ಬೋಡ್ಡ ಎಲ್ಲ ಕಾಂಡಲಕ್ಕೆ ಯೋಚನೆ ಅಲ್ಪುಡು ಇನ್ನಿದಾದ ಮಲ್ಪುನು ಆಯೆ ಬ್ರಾಹ್ಮಣೆ ಯಾತ್ರಿಕರನ ಕಡೆ ಪೂರ ಸಂಗ್ರಹ ಮಲ್ತೊಂದಿತ್ತೆ ಪಂಡ ಈ ದುಂಬು ಬಣ್ಣಗಳು ಬದುಕೊಂದಿತ್ತೀನಿ ಎಂಚಕೆಂಡಿಂದ ಅಂಡ ಒಂಜಿ ಬ್ರಾಹ್ಮಣಗೆ ಅಧಿಕಾರ ಉಂಡಿಗೆ ನಮ್ಮ ಇತ್ತ ಎಣ್ಣರ ಯಾವ ಇತ್ತ ಒಂಜಿ ಇಲ್ಲಾಗ ನಮ್ಮ ಪೂಜೆಗೆ ಲೆಪ್ಪು ಭಟ್ರು ಬರ್ಪೇರು ಪೂಜೆ ಮಲ್ಪೇರು ಆಯ್ಕೆ ಸಂಭಾವನೆ ಗೊರ್ಪುಂಡು ದಕ್ಷಿಣೆ ಗೊರ್ಪ ಕೂಡ ಅರಿತಾರ ದಾಯ ಗೊರ್ಪುಂಡು ಭಟ್ರಿಗೆ ಬರಪೇರು ಬಟ್ಟಿಡ ಅರಿಬೋಡು ತಾರಾಯಿ ಬೋಡು ಅವು ಬೋಡು ಒಂದು ಬೋಡು ಪೂರ ಬರಪೇರು ದಾಯಗೆ ಪೂಜೆ ಮಲ್ತಿನಿಗೆ ದುಡ್ಡು ಗೊರ್ಪುಂಡೆ ಕೂಡ ಅರಿತಾರಾಯಿ ದಾಯಗೆ ದವಸ ಧಾನ್ಯಗಳು ದಾಯಗೆ ಈ ದುಮ್ಮದ ನಿಯಮ ಇತ್ತು ದಾದಕೆಂಡ ಒಂಜಿ ಊರುಂದಾಂಡ ಆ ಊರಿಗೆ ಒಂಜಿ ಬ್ರಾಹ್ಮಣ ಎಪ್ಪಿ ಪ್ರತಿ ವರಿಯನ ಇಲ್ಲಾಗಲ ಆರು ಪೂಜೆ ಪೋಪೇರು ಪೂಜೆ ಪೋಯಿನಕ್ಲು ಇಲ್ಲಾಗ ಬತ್ತಿನಾರಿಗೆ ಅರಿ ತಾರಾಯಿ ದವಸ ಧಾನ್ಯ ತರಕಾರಿ ಪೂರ ಕೊರೊಂದಿತ್ತೇರು ದುಂಬುದ ಕಾಲಡು ದವಸ ಧಾನ್ಯಗಳು ಕೊರೊಂದಿತ್ತೇರು ದಾಯ ಕೊರೊಂದಿತ್ತೇರು ಕೆಂಡ ಒಂಜಿ ಬ್ರಾಹ್ಮಣಗೆ ಆಯ್ಕೆ ಜವಾಬ್ದಾರಿ ಉಂಡು ಪಂಡ ದೇವೇರ್ನ ಪೂಜೆ ವೇದ ಪಾರಾಯಣ ಜಪ ಪೂಜೆ ಪುನಸ್ಕಾರ ಇನ್ನೇನು ಪೂರಾಯ ಮಲ್ತೊಂದುಪ್ಪುಡು ಒಂಜಿ ಬ್ರಾಹ್ಮಣೆ ತಾನು ಬದುಕರಿಗೆ ಬೆನರಿಗೆ ಪಿದಾಯಿ ಪೋಯಿಂದಾಂಡ ಪೂಜೆ ಮಲ್ಪುನೇರು ದೇವರಿಗೆ ಜಪ ಮಲ್ಪುನೇರು ಜಪ ಪೂಜೆ ಭಟ್ರ ಮಲ್ತಿಜೇರಿಂದಾಂಡ ಆರು ನಮ್ಮ ಇಲ್ಲ ಬತ್ತ ಪ್ರಸಾದ ಕೊರಿಯಡವು ನಂಗೆ ಪಲಿಪು ನೆಂಚ ಹಾಗೆ ಈರು ಓಲ್ಲ ಬೆನರೆ ಪೋಪುನ್ ಬರ್ಚಿ ಈರು ದೇವಸ್ಥಾನ ಇಲ್ಲಡ ಕುದೊಂದು ದೇವರನ್ನ ಪೂಜೆ ಮಲ್ತೊಂದು ಜಪತಪ ಮಲ್ತೊಂದುಪ್ಪುಲೆ ವೇದ ಪಾರಾಯಣ ಮಲ್ತೊಂದುಪ್ಪುಲೆ ಈರು ಬೆನರೆ ಒಡೆಗ್ಲ ಪೋಪುನ್ ಬರ್ಚಿ ಮನ್ ಬಾರಿಗೆ ಕೊರ್ಪುನು ಅರಿತಾರಾಯ್ ದವಸ ಧಾನ್ಯಗಳು ಪೂರ ದಾಪಂಡ ನಂಗೆ ಕೊಂಚ ಬ್ರಾಹ್ಮಣೆ ಬತ್ತದ ಇಲ್ಲಡ ಗಂಧ ಕೊರಿಯಡ ಗಂಧ ನಂಗೆ ಪಲಿಪೋಡುಂದಾಂಡ ಐಟೊಂಜಿ ಶಕ್ತಿಯಿಂದ ಬೋಡತ ಈ ಜಡ ಗಂಧದುಂಡೆ ನಂಗೆ ಅಂಗಡು ದಿಕ್ಕುಂಡು ಕಂತು ನೀರು ಕಲತ ಅಂದ್ಬಿಟ್ಟಾರೆ ಆಪುಣ್ ಅಂಡ ಅವು ಗಂಧಾಪುಣು ಪ್ರಸಾದ ಪೂಜೆವು ನಮ್ಮತ್ತೆ ಸ್ವಾಮಿಗಳು ಬತ್ತೆರಡ ಮಂತ್ರಾಕ್ಷತೆಗೆ ತೊನ್ನುವ ಐಟು ದಾದಪ್ಪುಣು ಅರಿ ಕುಂಕುಮ ಮಂಜಲ್ ನಂಗೆ ಇಲ್ಲಡ್ಲ ಮಂತ್ರಾಕ್ಷತೆ ಮಲ್ಪರೆ ಆಪುಣು ಅರಿಕಂತದ್ದು ಕುಂಕುಮ ಮಂಜಲ್ ಮಲ್ತು ಮಿಕ್ಸ್ ಮಲ್ತಂಡ ಮಂತ್ರಾಕ್ಷತೆ ಆಪುಣು ಅಂಡ ಅವು ಪ್ರಸಾದ ಪೂಜಿ ಪ್ರಸಾದ ಒಡ್ಡ ಸ್ವಾಮಿಳೆ ಕೊರುಡು ದ್ಯಾಗ್ ಆರು ಮಲ್ತಿನ ಚಿತ್ತಿನ ಜಪ ಎಂಜಿನುಂಡ ಆರ್ನ ಅನುಷ್ಠಾನ ಎಂಜಿನುಂಡ ಅವು ನಂಗೆ ಪ್ರಸಾದ ರೂಪಡು ಗಂಧೊಡ ಮಂತ್ರಾಕ್ಷತಡ ನಮಕ ರಕ್ಷಣೆ ಆಪುಣು ಐಕೋಸ್ಕರನೇ ಬ್ರಾಹ್ಮಣರಿಗೆ ದವಸ ಧಾನ್ಯ ಹೇಳ್ಕೊರ್ಪುನ್ ದಾಯಕೆಂಡ ಇಲ್ಲಡ್ಕೊಂದೊಂದು ಪೂಜೆ ಮಲ್ಪುಲೆ ಪಿರಾಯಿ ಬೆನರೆ ಪೋಪುನ್ ಬರ್ಚಿ ನಿಕುಲು ನಿಕಲ ಅನುಷ್ಠಾನ ಮಲ್ತೊಂದುಪ್ಪುಲೆ ಅಂಚ ಬ್ರಾಹ್ಮಣೆ ದವಸ ಧಾನ್ಯ ಪುರ ಸಂಗ್ರಹ ಮಲ್ತೊಂದು ಪೂಜೆ ಮಲ್ತೊಂದು ಜೀವನ ಮಲ್ತೊಂದುಪ್ಪಿ ಆಯ್ಕೆ ಸಮಸ್ಯೆ ಆಪುಂಡು ಏಪಕೆಂಡ ಈ ಯಾತ್ರಿಕರನಗಳು ಬತ್ತೇರನ ದಂಡದಾಲ ಉಂಡಾಯಗ ಬೇತ ಇಜ್ಜಿನ ದಂಡದಾಲ ಗೊತ್ತು ಜಾಗ ಅವು ದಾದಾಪುಣ ಕೆಂಡ ಇನಿ ಉಂಡಡ ಎಲ್ಲ ಹೆಜ್ಜಿ ಎಲ್ಲ ಉಂಡಡ ಎಲ್ಲ ಅಂಜಿ ಇಜ್ಜಿನ್ ನಿಗಾಂಟ್ ಇಜ್ಜಿನ್ ಹಾಗೆ ಮಂಡೆ ಬೆಚ್ಚ ಒರಿಯಾಂಡಲ ಎಂಚಾಂಡಲ ಚಪ್ಪೆ ನೀರಾಂಡಲ ಪರದುಗುಲ್ಲೊಲಿ ಸಂಸಾರ ಉಂಡು ಅಪ್ಪಮ್ಮನಕುಲೇರು ದೇವರಿಗೆ ಪೂಜೆ ಆವಡು ಬೊಡಿದಿ ಜೋಕುಲೇರು ಈತ ಜನನ ತಾಂಗ್ ಕೊಡ ತಾಂಗ್ ಎಂಚ ತಾಂಕುನು ಮಂಡೆ ಬೆಚ್ಚಾಪುಂಡಾಯಗ ಒಂಜಿ ಕಟ್ಟೆಡ್ ಬೋದು ಕುಲ್ವೆ ನಾನು ಇಂಚನೆ ಅಂಡ ಎನ್ನ ದೇವರು ಈತ ಪುರ ಈತ ಯಾನು ಪೂಜೆ ಪುನಸ್ಕಾರ ಮಲ್ತುಂಡಲ್ಲ ದೇವರು ಹೆಂಗೊಂಜಿ ಸ್ಥಿರ ಅಂದು ಕೊರ್ತು ಜೇರ್ತ ಜೀವನೋಡು ಬಂದು ಮಂಡೆ ಬೆಚ್ಚಡ್ಕೊಲ್ನಾಗ ಒಂಜಿ ಋಷಿ ಬರ್ಪೇರು ಅಡಿಗೆ ಕೇಳ್ವೇರು ದಾಯಿಗೆ ಮೂಲ್ಕುಲ್ದ ನಿನ್ನ ಮೋನೆತೋ ನನಗೆ ಗೊತ್ತಾಪು ಮೋನೆ ನಿಲ್ಕೆ ನಿನ್ನ ತರೆ ನಿಲ್ಕೆ ಮಂಡೆ ಬೆಚ್ಚ ಉಂಡು ದಾದನಿಗೆ ಸಮಸ್ಯೆ ದಾದ ನಿನ್ನ ಸಮಸ್ಯೆಗೆ ಎಣ್ಣಗ ಬ್ರಾಹ್ಮಣೆ ಬನ್ಬೇಕು ಹೆಂಗೆ ಜೀವನೋಡು ಸ್ಥಿರ ಅಜ್ಜಿ ಸಂಪಾದನೆ ಇಜ್ಜಿ ಇನಿ ಉಂಡಡ ಎಲ್ಲ ಅಜ್ಜಿ ಒಂಜಿ ಸ್ಥಿರತೆ ಅಂದಿಜ್ಜಿ ಹೆಂಗೆ ಯಾನು ಎಂಚ ಬದುಕುನು ಅಪ್ಪಮ್ಮನ ತಾಂಗೊಡು ಬೊಡೆ ಜೋಕ್ಲೆನ್ ತಾಂಗೊಡು ದೇವೇರೇನು ಪೂಜೆ ಆವಡು ಒಂಜಿ ಬ್ರಾಹ್ಮಣೆ ತಾನು ಮನಸ್ಸು ಮಲ್ಪಡದು ಮಾಗೆ ಕೆಲವು ಪೂರ ಕೆಲಸ ಉಂಡು ಕರ್ತವ್ಯಗಳು ಪೂರ ಉಂಡು ದೇವೇರೇನು ಪೂಜೆ ಮಲ್ಪಡು ಒಂಜಿ ಪೆತ್ತಗನ ಉಪ್ಪು ಪಾಡೋಡು ಒಂಜಿ ಬ್ರಾಹ್ಮಣನ ಲೆಪ್ಪದ ಆಗ ಅಸ್ತೋದಕ ಕೊರುಡು ಅಪ್ಪಮ್ಮನಕ್ಲೆ ಮನಸ್ಸು ಪಾಡೋಡು ಕಡೆಗೆ ತಾನು ಮನಸ್ಸು ಮಲ್ಪುಡಾಯಿ ಆತ ಪೂರ ನಿಯಮ ಉಂಡಾಯಗ ಅಪನಗ ಎಂಕೆ ಇಜ್ಜಿ ಯಾನ್ ಅಕ್ಲೇನ್ ಪೂರ ಎಂಚ ತಾಂಕುನು ಮಂಡೆ ಬೆಚ್ಚ ನಂಚ ಕುಲ್ದೆ ಪನ್ನಗ ಆರು ಬಂದ್ಪೇರಿಗೆ ಈ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪು ನಿಕ್ಕ ದೇವರೇ ಬೋಡಿತ್ತಿನ ಸಂಪತ್ತು ಪುರ ನಿಕ್ಕ ಸಂಪಾದನೆ ಕೊರ್ಪೇರು ಬಣ್ಣಗ ಆಗ್ಲ ಖುಷಿ ಆಪುಂಡು ವಿಪ್ರವಾಕ್ಯೋ ವೇದವಾಕ್ಯ ನಂಗೆ ಕೊಂಚ ಕಷ್ಟೊಡಪ್ಪನ ಗೇರಳ ಬದ್ನ ಇಂಚ ಮಲ್ಪ ಎಡ್ಡೆ ಆಪಂಡ ಬಣ್ಣ ಅವು ದೇವೇರನೇ ಪಾತಿರ ಅಂದು ಅಪನಗ ಎನ್ನೆಲ್ಲ ಕಷ್ಟಪೂರ ಪರಿಹಾರ ಅಂಡ ಎಲ್ಲ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪೆ ಬಂದು ಸಂಕಲ್ಪ ಮಲ್ಪೆಗೆ ಹಾಗೆ ಸಂಕಲ್ಪಕ್ಕೂ ದೇವರ ಅನುಗ್ರಹ ಮಲ್ಪೇರಿ ಕಾಶಿ ವಿಶ್ವನಾಥನ ಕ್ಷೇತ್ರಡು ಮೂಜಿ ಪೊರ್ತುಲ ದೇವೇರನ್ನು ಪೂಜೆ ಮಲ್ಪು ನಂಚಿತ ಯೋಗ ಭಾಗ್ಯ ಬೋಡಿತಿನಾಥ ಸಂಪಾದನೆಯನ್ನು ಪೂರ ಸತ್ಯನಾರಾಯಣ ದೇವರಾಗ ಅನುಗ್ರಹ ಮಲ್ಪೇರಿಗೆ ಹಿತೋರ್ತನಗ ನಾರದಿಗೆ ಕೊಡೊಂಜಿ ಪ್ರಶ್ನೆ ಬರ್ಪುನು ಒಂಜಿ ಬ್ರಾಹ್ಮಣಗ ದೇವರ ಅನುಗ್ರಹ ಮಲ್ಪುನದಾದ ವಿಶೇಷ ಉಂಡು ಅಕಲ ಕೆಲಸನೇ ವೇದ ಪಾರಾಯಣ ಪೂಜೆ ಪುನಸ್ಕಾರ ಮಲ್ತೊಂದು ದೇವರನ ಬಗ್ಗೆನೇ ಚಿಂತನೆ ಮಲ್ತೊಂದು ಉಪ್ಪೇರು ಅವನ ಗಾಲಿ ಒಂಜಿ ವರ್ಗೋಗ ಮಾತ್ರ ಸತ್ಯನಾರಾಯಣ ದೇವರ ಅನುಗ್ರಹ ಮಲ್ಪುನ ಕೆಣ್ಣಗ ಒಂಜಿ ಕನಕಮಾರನಾಯನ ಕಥೆ ಬಂದ್ಪೇರಿಗೆ ಕಾಂಡೆರ್ದು ಬಯ್ಯ ಮುಟ್ಟ ಕಾಡಿಗೆ ಬೋದು ಕಣಕ ಪೂರ ಸಂಗ್ರಹ ಮಲ್ತೊಂದು ಅವೇನು ಬಯ್ಯದ ಪೊರ್ತು ತರೆಡ್ದಿ ಒಂದು ಕಂತು ಊರುಡು ಮಾರ್ದು ಒರಿ ವ್ಯಾಪಾರಿ ಜೀವನ ಮಲ್ತೊಂದುಪ್ಪೆ ಆಯೆ ಕಣಕ ಮಾರ್ದು ಪೋಂಡ ಮಾತ್ರ ಆಯನ ಇಲ್ಲಡಾನಿ ಅರಿಕೆ ನೀರು ದೀಪುನು ಪಣ್ಣ ಆತ ಬಡವೆ ಆಯಿ ಸಂಪಾದನೆ ಇತ್ತನ ಮಾತ್ರ ಇಲ್ಲಡ ಆನೆ ಬೆನ್ಪವನು ఆయన ಬೊಡಿ ಜೋಗಲ ಬಂಜಿಪುರ ಜಿಂಜೋಡು ಆಯ್ಗೆ ಸಮಸ್ಯೆ ಆಪುಂಡು ಏಪಗೆಂಡ ಈ ವರ್ಷಕಾಲುಡು ಆಯ್ಗೆ ಕಣಕ ದಿಕ್ಕುಜಿ ನಮ್ಮ ಪುರ ಇತ್ತ ಪಜ್ಜಿ ಮರನ್ನು ಕರ್ತು ಬಾಡುವ ಕಣಕ ಬೋಡ್ಡ ಅಂಡು ದುಮ್ಮು ಪಜ್ಜಿ ಮರ ಕಟ್ಟು ಮುಟ್ಟುಲ ಕಜ್ಜವು ರಾಜಾಜ್ಞೆ ನುಂಗುದನ್ನು ಮಾತ್ರ ಮುಟ್ಟೋಡ ಜಡ ಕೊಡಲಿ ಮುಟ್ರ ಇಜ್ಜಿ
ಆಯ್ಕೆ ಬೇಸಿಗೆಗಾಲ ಬೋಡಿತ್ತಿನ ಅದು ಕನಕ ದಿಕ್ಕುಂಡು ಕಾಡು ವರ್ಷಗಾಲಡು ದಿಕ್ಕುಜಿ ದಾದ ಮಲ್ಪನ ಗೊತ್ತಾಪುಜಿ ಇಡೀ ಕಾಡು ನಾಡುವೆ ಕಾಂಡಿದ ಒಯ್ಯ ಮುಟ್ಟ ದಾಲ ದಿಕ್ಕುಜಿ ಮಂಡೆ ಬೆಚ್ಚಾಪುಂಡ ಆಯ್ಕೆ ಎಂಚ ಇಲ್ಲ ಬೋಪಿನೆಂಚ ಇಲ್ಲ ಪೋಂಡ ಬೋಡಿ ಜೋಕಲೆ ಎದುರು ಬರ್ಪಿ ಅಗಲೆ ದಾದ ಕೊರ್ಪುನ್ ಕನಕ ದಿಕ್ಕಿಜಿಂದ ಹಣದ್ದು ಸಂಪಾದನೆ ಎಂಚ ಮಲ್ಪುನ್ ಮಂಡೆ ಬೆಚ್ಚಾಪುಂಡ ಆಯ್ಕೆ ಅವ್ನು ಆಯಾಸೋಡು ತಿರ್ಗೊಂದು ಪುನಗ ಕಾಡು ನೋಡಿ ಬಟನ್ನ ಇಲ್ಲು ತೋಜುನ್ ಅಲ್ಪೋದು ಜಗಳ್ಳಿ ಗುಲ್ವೆಗೆ ಒಂಚ ಸಮಯ ಆಯಿ ಒಕ್ಕ ಪೋಯಿ ಅವಳು ಬ್ರಾಹ್ಮಣೆ ಪೂಜೆ ಮಲ್ತು ತುಪ್ಪೇರು ಪೂಜೆ ಮಲ್ತು ಬಿದಾಯ ಬಂದಾಗ ಅಮ್ಮೆಯನ್ನು ತೂಪೇರು ಆಶ್ಚರ್ಯ ಆಪುನು ಈ ಕಾಡದು ಈ ಬಯ್ಯದ ಬಿಡ್ತಾರೆ ಈ ಮುಲ್ದಾದ ಮಲ್ಪುನು ದಾಗಿಡೆ ಬೈದ ಅಪ್ಪ ನಾನು ಪೇ ನಿಂಚಂಚ ಕಣಕ ನಾಡೋ ಬೈದಿನಿ ಓಲ್ಲ ಕಣಕ ದಿಗಿಜಿ ಕಣಕಿಜ್ಜನ್ ಇಲ್ಲ ಪೋ ದಾಲ ಪ್ರಯೋಗ ಇಜ್ಜಿ ಐಕ್ ಮಂಡೆ ಬೆಚ್ಚಣ್ಣು ದಾದ ಮಲ್ಪನು ಗೊತ್ತಾಜ ಐಕ್ ಇವತ್ತು ಮೂಲ ಕುಲ್ದೆ ಬಣ್ಣಗ ಬ್ರಾಹ್ಮಣೆ ಬನ್ಬೇಕು ಈ ಬೈದಿನ ಸಮಯ ಭಾರಿ ಎಡ್ಡಣ್ಣು ಯಾನ್ ಇತ್ತೆ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತು ಬಿದಾಯ ಬತ್ತೀನಿ ಮಾತ್ರ ಅಪನಗ ದೇವರೇ ನಿನ್ನ ನೀಡಲೆಪ್ರಾಯ ನಿನ್ನ ಕಷ್ಟಕಾಲ ಪರಿಹಾರ ಅಪನ ಸಂದರ್ಭ ಅಪನಗ ಈಲ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪುಲ ಸಂಕಲ್ಪ ಮಲ್ಪು ಪರಕೆ ಬನು ನಿಕ್ಕ ದೇವರ ಅನುಗ್ರಹ ಮಲ್ಪೇರು ಬಣ್ಣಗ ಆಯಗಲ ಖುಷಿ ಆಪುಂಡು ಅವು ಏವಲ್ಲ ಎನ್ನ ಕಷ್ಟ ಪರಿಹಾರ ಅಂಡ ಯಾನ್ಲ ಪೂಜೆ ಮಲ್ಪೆ ಪರಕೆ ಮನ್ಪೆಗೆ ದೇವರ ಆಗ ಅನುಗ್ರಹ ಮಲ್ಪೇರು ಅವೇ ಊರುಡು 4 ಜನ ಬೇಲೆದಕ್ಲೆಂದು ಒಂದು ಕಲ್ನ ಮಲ್ಲ ಕಣಕದ ವ್ಯಾಪಾರಿ ಅದು ಶ್ರೀಮಂತೆ ಆದ ಬದುಕು ನಂಜಿನ ಯೋಗ ಭಾಗ್ಯನ ಪೂರ ದೇವರ ಆಗ ಅನುಗ್ರಹ ಮಲ್ಪೇರಿಗೆ ಇದೋರ್ತ ನಾನು ನಾರದೇರಿ ಕೊಡೊಂಜಿ ಪ್ರಶ್ನೆ ಅರ್ಪುಂಡು ನಮ್ಮ ಪೂರ ಈ ಸಂಪತ್ತು ಬಂಡಿಕೊಳ್ಳೆ ದಾದ ಹೆಣ್ಣು ಕೆಂಡ ದುಡ್ಡು ಮಾತ್ರ ನಮ್ಮ ಹೆಣ್ಣು ದಾದ ಕೆಂಡ ಖರ್ಚಿಗೆ ಬೋಡಿತ್ತಿನ ಅದು ದುಡ್ಡು ಮೈನಿಲ್ಕೆ ಬರ್ರೆ ಬಂಗಾರ ಪೋದು ಬರ್ರೆ ಮಲ್ಲ ಗಾಡಿ ಇಪ್ಪರೆಂಜ್ ಮಲ್ಲ ಇಲ್ಲು ಕೈಕಾರ್ಗು ಬೇಲೆಗೆ ಜನ ಪೂರ ಎತ್ತಿರಂದಣೆನ್ವಾ ದೇವರೆಂಗ್ಲೆ ಬೋಡಿತ್ತಿನ ಸ್ವರ್ಗ ಸುಖ ಪೂರ ಕೊಡ್ತೀರು ಆಂಡ ಸಂಪತ್ತು ಬಂದ್ಪು ನೀನು ಎಡಮವಿದಟ್ಟು ಪನ್ನೊಂದು ಒಪ್ಪೇರು ನಂಗೆ ದುಡ್ಡುಲ ಒಂಜಿ ಸಂಪತ್ತು ಆಂಡ ದುಡ್ಡೇ ಸಂಪತ್ತತ್ತು ದೇವಂಡ ದೇವೇರು ನಂಗೆ ಧರ್ಮಗೂ ಕೊಡ್ತೀನಿ ಮಲ್ಲ ಸಂಪತ್ತು ಕೇಳಿದಂಡ ನಮ್ಮ ದೇಹ ಅವು ವರ ಪೋಂಡ ಕುಡರ ನಂಗೆ ಸಂಪಾದನೆ ಮಲ್ಪರ ಆಪುಜಿ ನಮ್ಮ ವರ ವರ ಸಂಪಾದನೆ ಮಲ್ತಿನಿಂದ ಹಣ ಕಾರ ಬಂಗಾರ ಮಲ್ಪಾದಿನ ಬಂಗಾರ ಕಡದಿನ ಇಲ್ಲ ವರ ನಮ್ಮ ಕಷ್ಟಕಾಲಡು ಪೋಂಡಲ ದೇವರ ಅನುಗ್ರಹ ಮಲ್ತೇಡ ಹಿಡಿದು ಮಲ್ಲ ಗೆತೋನೊಲಿ ನಂಗೆ ಸಾಧ್ಯ ಉಂಡು ಆಪುಜಿಂದ ಅಲಚ್ಚಿ ಆಂಡ ವರ ದೇಹ ನಾಶ ಅಂಡ ಕುಡೋರ ನಂಗೆ ಸಂಪಾದನೆ ಮಲ್ಪರ ಸಾಧ್ಯ ಅಜ್ಜಿ ಒಂಜಿ ದೇಹದ ಅಂಗಾಂಗಗಳು ಪಂಚ ಇಂದ್ರಿಯ ಉಂಡು ಕಣ್ಣು ಕೆಬಿ ಮೂಗು ನಾಲಗೆ ಚರ್ಮ ನೆಟ್ಟು ಒಂಜಿ ಪೋಂಡಲ ನಂಗೆ ಕುಡೋರ ಸಂಪಾದನೆ ಮಲ್ಪರ ಆಪುಜಿ ದೇವಣ್ಣ ನಂಗೆ ದೇವರ ಪೂರ ಕೊಡ್ತೇರಿ ಗೊತ್ತಾಪುಜಿ ಕಣ್ಣಿಪ್ಪಂದಿನ ಕಳ್ಳ ಕೇಂಡ ಗೊತ್ತಾಪ ಬದುಕರ ಏದು ಕಷ್ಟ ಉಂಡು ಕೈಕಾರು ಸರಿಪ್ಪಂದಿನ ಕಳ್ಳ ಕೇಂಡ ಗೊತ್ತಾಪ ಬದುಕರ ಏದು ಕಷ್ಟ ಉಂಡು ದೇವಣ್ಣ ನಂಗೆ ದೇವರ ಪೂರ ಕೊಡ್ತೇರಿ ಗೊತ್ತಾಪುಜಿ ಅಕಲೇ ಗೊತ್ತುಂಡ ಇತ ಕಷ್ಟ ಎಂಚ ನಂಗೆ ಇತ ಡಾಕ್ಟರ್ ನಕಲ್ ಪೂರ ದೀಪೇರು ಕಣ್ಣು ಪೋಂಡ ಕೆಬಿ ಪೋಂಡ ಕಿಡ್ನಿ ಪೋಂಡ ಪೂರ ಒಂಜಿ ಪೋಂಡ ಒಂಜಿ ರಿಪ್ಲೇಸ್ಮೆಂಟ್ ಮಲ್ಪುನ ಒಂದುಂಡು ಅಂಡ ಮಸ್ತ್ ವರ್ಷ ಗ್ಯಾರಂಟಿ ಅತ್ತಲ್ಲ ಒಂಚೂರು ವರ್ಷ ಅಂಡ್ಲ ಬದುಕೋಲಿ ಅಂಡ ಈಗ ನಮ್ಮ ಕೋಟಿಗಟ್ಟಲೆ ಲಕ್ಷ ಗಟ್ಟಲೆ ಖರ್ಚು ಮಲ್ಪುಡು ಆಂಡ ದೇವರ ನಂಗೆ ಬೋಡಿದಿನ ಕಣ್ಣು ಕೆಬಿ ಮೂಗು ಪೂರ ಧರ್ಮಗು ನಮ್ಮ ದೇಹಡು ದೀದು ಭೂಮಿಗೆ ಗಡಪಾದಿರು ಅಪ್ಪ ನಂಗೆ ಅವು ಒಂಜಿ ಮಲ್ಲ ಸಂಪತ್ತು ದೇವರ ಧರ್ಮ ಕೊಡ್ತೀನಿ ದೇವರ ತಲೆಗೆ ದುಡ್ಡುಗೆ ಎಂದು ಜೇರು ಧರ್ಮ ಕೊಡ್ತೀರಿ ನಂಗೆ ಅವು ಸರಿ ಇತ್ತಂಡ ಬಾಗಿದ ಸಂಪತ್ತು ನಮ್ಮ ಏತ್ಲ ಸಂಪಾದನೆ ಮಲ್ಪುಲಿ ಅಪ್ಪ ನಂಗೆ ದೇಹ ಒಂಜಿ ಮಲ್ಲ ಸಂಪತ್ತು ನನ್ನ ಆರೋಗ್ಯ ಬೋಡು ಆರೋಗ್ಯ ಅಲ್ಲ ಒಂಜಿ ಸಂಪತ್ತು ಬಂಡೇರು ನಮ್ಮ ಏತು ಬೆಂಡಲ ನಂಗೆ ಬೋಡಿತ್ತಿನ ತಿಂದ್ರೆ ಇಜ್ಜಿಂದಾಂಡ ನಂಗೆ ವಾ ಸಂಪತ್ತಿದ್ದು ದಾದ ಪ್ರಯೋಜನ ಮೇನಿಲ್ಕೆ ರೋಗ ಶುಗರ್ TB BP ಅವು ಒಂದು ಪೂರ ಇಪ್ಪುಂಡು ಡಾಕ್ಟರ್ ಸುರುಟು ಅನ್ಪೇರು ತೀಪೆ ತಿನ್ನೊಚ್ಚಿ ಎಣ್ಣೆದ ತಿನ್ನೊಚ್ಚಿ ಕೈಪದೆ ತಿನ್ನೊಚ್ಚಿ ಅವು ತಿನ್ನೊಚ್ಚಿ ಒಂದು ತಿನ್ನೊಚ್ಚಿ ಅವು ತಿನ್ನೊಚ್ಚಿ ಒಂದು ತಿನ್ನೊಚ್ಚಿಂದ ಅಣ್ಣ ಬಗ್ಗೆ ಬದುಕು ನೆಂಜಿನೇಕು ನಂಗೆ ಆರೋಗ್ಯ ಸರಿ ಇರ್ತದೆ ನಮ್ಮ ಬೆನ್ನೆ ನಂಗೆ ಬೋಡಿತಿನ ತಿನ್ಪಿನ ಯೋಗ ಇತ್ತಿನಿಂದ ಐದು ಮಲ್ಲ ಸಂಪತ್ತು ನಂಗೆ ಬೋಡೊಂದು ಇಜ್ಜಿ ಇಜ್ಜಡಿಂದಾಣ ನಂಗೆ ದಾದ ನಂಗೆ ಬೋಡಿತಿನ ತಿನ್ರೆ ಇಜ್ಜಿಂದಾಂಡ ಏತು ಕೋಟಿ ದಾದ ಪ್ರಯೋಜನ ತೂಡಾತೆ ನೋಟುನ್ ಕುದೊಂದು ಅಪ್ಪ ನಂಗೆ ಆರೋಗ್ಯ ಎಲ್ಲ ಒಂಜಿ ಸಂಪತ್ತು ನನ್ನ ಮನಸ್ಸಿಗೆ ನೆಮ್ಮದಿ ಬೋಡು ನಂಗೆ ಇತ್ತ ಪೂರ ಮೊಬೈಲ್ ಉಂಡು ಆ್ಯಪ್ ಎಂಜುಂಡು ಎಂಚಕೆಂಡ ಕಾಂಡೆ ನಮ್ಮ ಇಂಚಿನ ಬೋರ್ಡ್ ಬರೆ ಪಂಡಾನ್ ಬಯ್ಯಡ್ ಇಲ್ಲಗೆ ಕಂದು ಕೊಡ್ಪೇರು ಹೋಮ್ ಡೆಲಿವರಿನ್ ಅಂಡ ಪೀಸ್ ಆಫ್ ಮೈಂಡ್ ಬೋರ್ಡ್ ಬಂದು ನಮ್ಮ ಬರೆ ಪಾಡಿ ಅಡು ಏರ್ಲ ಕಂತು ಕೊರ್ಪುಜೇರು ನಂಗೆ ಮನಸ್ಸಿಗೆ ನೆಮ್ಮದಿ ಬೋಡು ಒಂಚೂರು ಕಂತು ಕೊರ್ಲೆ ಬಂಡ ಏರ್ಲ ಕಂತು ಕೊರ್ಪುಜೇರು ಅವೇ ನಂಗೆ ದೇವರೇ ಕೊರೋಡು ಬೇತೆ ಏರ್ಲ ಕೊರ್ರೆ ಸಾಧ್ಯ ಹೆಚ್ಚಿ ನಮ್ಮಟ ಇಲ್ಲಡು ಜೆಪ್ಪರಗೆ ಲಕ್ಷಗಟ್ಲೆದ ಬೆಡ್ ಉಪ್ಪಡು ಲಕ್ಷಗಟ್ಲೆದ ದಿಂಬುಪ್ಪಡು ಕೋಟಿಗಟ್ಲೆದ ಪಜೆಪ್ಪಡು ವ್ಯವಸ್ಥೆ ಎಪ್ಪಡು ಜೆಪ್ಪೋಡು ನಿದ್ರೆ ಮಾತ್ರ ಗೆತ್ತೊಂದು ಬಕ ಆತುಪುರದ ಕ್ರಾಯ್ಕೆ ಅಂಡ ದಾಲ ಇಜ್ಜಿಂದ ಮಲ್ಲೆಜ್ಜಿ ಒಂಜಿಕ್ಕೆ ಪಜಪಾರ್ದು ಜೆತ್ತಂಡ ಗಟ್ಟಿ ನಿದ್ರೆ ಬರ್ಪುಂಡು ಐದಾರ್ದು ಮಲ್ಲ ಸುಖವೂ ಉಂಡು ಅಪ್ಪನಾಗ ನಂಗೆ ಮನಸ್ಸಿಗೆ ನೆಮ್ಮದಿತ್ತಿನಿಂದ ನಿದ್ರೆ ಸರಿ ಬರ್ಪುಂಡು ನಿದ್ರೆ ಮಾತ್ರ ಗೆತ್ತೊಂದು ನಿದ್ರೆ ಮಲ್ತದ ನಂಗೆ ಓಲ್ ಚಿತ್ರ ಬಲ್ತಿನದಾನೆ ಬಸ್ ಸ್ಟ್ಯಾಂಡ್ ಆಡದಾನೆ ಕೋಟಿಗಟ್ಲೆ ಎತ್ತಿನದಾನೆ ಅಪ್ಪನಾಗ ಮನಸ್ಸಿಗೆ ನೆಮ್ಮದಿ ಬೋಡು ನಮ್ಮಲಂಚನೆ ಪ್ರತಿಯೊಂಜಿ ಪ್ರಪಂಚೋಡು ಸಾಧನೆ ಮಲ್ಪುಡು ದಾಂಡ ಎಂಚಿನ ವ್ಯವಸ್ಥೆ ಇತ್ತುಂಡಲ್ಲ ಸಾಧನೆಗೆ ಸುರುಟು ಮೂಲದಾದ ಕೇಳಿದಾಂಡ ಮನಸ್ಸು ನಮ್ಮ ಮನಸ್ಸು ಮಲ್ಪುಡು ಯಾನು ಇಂಚಿನೇನು ಸಾಧನೆ ಮಲ್ಪುವೆ ಅಂದೆ ಮನಸ್ಸು ಸ್ಥಿರವಾದಿತ್ತದೆ ಯಾನು ಸಾಧನೆ ಮಲ್ಪ ಬಂದು ಸಂಕಲ್ಪ ಮಲ್ತನಿಂದಾಂಡ ಖಂಡಿತವಾದ್ಲ ನಮ್ಮರ್ದ ಆಪುಡು ಅಪ್ಪನಾಗ ಆ ಮಾನಸಿಗೆ ನೆಮ್ಮದಿ ಕೊರಡು ದಾಂಡ ಅವು ದೇವರೇ ಕೊರಡು ಬೇತೆರಡ್ಲ ಕೊರ್ರೆ ಸಾಧ್ಯಜ್ಜಿ ಅವಲ್ಲ ಒಂಜಿ ಸಂಪತ್ತು ಬಂಡೇರು ನನ್ನೊಂಜಿ ಪುತ್ರ ಸಂಪತ್ತು ಬಂಡೇರು ಇತ್ತ ನಮ್ಮ ಮಸ್ತ್ ತೂಂದು ಪೇಪರ್ ಪೂರ ದಾದಗಿಣ್ಣ ದಾಂಡ ಅಕಲ್ನ ಹಿರಿಯರ್ ನಕಲ್ ಪೂರ ಎಡೆಡ್ಡೆ ಕೆಲಸ ಮಲ್ ತುಪ್ಪೇರು ಮಲ್ಲ ಸಾಧನೆ ಮಲ್ತದ ಮಲ್ಲ ಮಲ್ಲ ಪುದಾರು ಕುಟುಂಬ ಮನೆತನ ಪುರ ಅಕಲ್ನ ಜೋಕುಲ್ ದಾದ ಮಲ್ಪುನ್ ಕೇಂದ್ರ ದಾಂಡ ಬೊರ್ಚಾಂದಿ ನೆನೆ ಮಲ್ಪುನ್
ಡ್ರಗ್ಸ ಬೊರ್ಚಾಂದಿನ ಆತ ಅಡೆಗ್ ಇಡೆಗ್ ಮೂಲು ತಿಕ್ಕು ಬೂರಿಯರ್ ಅವಳು ತಿಕ್ಕು ಬೂರಿಯರ್ ಪಣದು ಬೊರ್ಚಾಂದಿನ ಕೆಲಸ ಮಲ್ತದು ಇಡೀ ಮನೆತನದ ಮರ್ಯಾದಿನ ಪೂರದೇ ತೊಂದುಲ್ಲೇರು. ನಂಗೆ ಜೋಕುಲು ದಾಯಕೇಂಡ ನಮ್ಮರ್ದ ಬೊಕ್ಕ ನಮ್ಮ ಮರೆತನ ಮುಂದುವರ್ಸ ಅವರಿಗೆ ಉಪ್ಪು ನಕಲು ಇಂಚಿನ ಪೂರ ಮಲ್ತದೆ ಬೊರ್ಚಾಂದಿನ ಪುದರ್ಗೆತ್ತೇರು ನನ್ನ ಬೊಕ್ಕ ನಂಗೆ ಏನು ದಾಯಕಪ್ಪ ದೇವರಿಂಕ್ಲೆ ಇಂಚಿನ ಜೋಕುಲು ಕೊರಿಯರು ನೆರ್ದಿಪ್ಪಂದಿನ ಇಷ್ಟೊಂದು ತೊಂದರೆ ಎತ್ತು ಜೀನ್ ಏರ್ಲಾಕಲ್ನ ಜೋಕುಲು ಹಾಳಾತೇರು ಬೊರ್ಚಾಂದಿನ ಕೆಲಸ ಮಲ್ಪೇರಿಂದ ನನಗೆ ಹೆಮ್ಮೆ ಬಿಡು ಪೂಜೇರು ಮಂಡೆನೆ ಬೆಚ್ಚ ಮಲ್ತನು ದಾಯಕ ಎಂಕ್ ದೇವರು ಕೊರಿಯರು ಅಪ್ಪನಗ ನಂಗೊಂಜಿ ಜೋಕುಲು ಬೋಡು ಎಂಚಕೆಂಡ ನಮ್ಮ ಎಂಚಿನ ಹಿರಿಯರ ನಕಲು ಮುಂದುವರ್ಸ ಮೈದಿನ ಮನೆತನದ ಗೌರವ ಮರ್ಯಾದಿಂದ ಅವೆರ್ದು ಬೊಕ್ಕ ನಮ್ಮರ್ದು ಬೊಕ್ಕ ನಮ್ಮರ್ದು ಮುಖ ನೋಡು ನಂಗೆ ಹೆಮ್ಮೆ ಅವಡು ಇಂಚಿನಕಲು ಎನ್ನ ಜೋಕುಲು ಬಂಡ್ರೆಗ ಅಂಚಿತ್ತಿನ ಎಡ್ಡೆ ಜೋಕುಲು ತಿಕ್ಕೇರಿಂದ ಅವಲ ಒಂಜಿ ಮಲ್ಲ ಸಂಪತ್ತೇ ನಂಗೆ ನನಂಜಿ ಪ್ರಜಾ ಸಂಪತ್ತು ಬಂದಿರು ಸಮಾಜಡು ಒರಿಯಾಗಿ ನಂಗೆ ಬದುಕರ ಸಾಧ್ಯಜಿ ನಂಗೊಂಜಿ ಬಂಗಾನಗ ನಮ್ಮ ಕುಟುಂಬನ ಸಂಸಾರನ ಬಂಧುವರ್ಗದ ಕುಲ ಊರ್ದ ಕುಲ ಪುರ ಲೆಪ್ಪಂದ ನಂಗೆ ಸಹಾಯ ಬತ್ತೇರಿಂದ ಅವಲ ಒಂಜಿ ಸಂಪತ್ತೇ ನಮ್ಮನೆ ಬನ್ಪ ಕಷ್ಟಕಾಲಡು ದೇವೇರ್ಲಕ ಬತ್ತೇರೆಂಗೆ ಉಪಕಾರಗು ಅಂಚಿತ್ತಿನ ಉಪಕಾರ ನಮ್ಮ ಸಮಯಕ್ಕೆ ಬೋಡಾರಗ ತಿಕ್ಕನಿಂದ ಅವಲ ಒಂಜಿ ಸಲ ಸಂಪತ್ತೇ ಅಪನಗ ಖಾಲಿ ದುಡ್ಡು ಮಾತ್ರ ಸಂಪಾದನೆ ಎತ್ತು ಸಂಪತ್ತತ್ತು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತನ ದುಡ್ಡು ಮಾತ್ರ ನಂಗೆ ತಿಕ್ಕುನ ಶ್ರೀಮಂತಿಕೆ ಮಾತ್ರ ತಿಕ್ಕುನ ಕೆಣ್ಣಗ ಒಂಜಿ ರಾಜನ ಕಥೆ ಬನ್ಪೇರು ಆಯ್ ರಾಜ್ಯಭಾರ ಮಲ್ತೊಂದುಪ್ಪಿ ಆಯ್ಕೆ ದೇವರ ಬೋಡಿತ್ತಿನ ಆತ ಸಂಪತ್ತು ಕೊರ್ಪಿರ ಅಂಡ್ ಆಯ್ಕೆ ಜೋಕುಲು ಪೂಜಿ ಅಪುತ್ರಸ್ಯ ಗತಿರ್ನಾಸ್ತಿ ಬನ್ಪಿರಿ ಏರೇ ಜೋಕುಲು ಇಜ್ಜಾಕಲೆ ಗತಿ ಇಜ್ಜಿನ್ ಅವಲ ಒಂಜಿ ರಾಜಗ ಜೋಕುಲು ಇಜ್ಜಿ ಬಂಡ ಆಯಡ್ದು ಬೊಕ್ಕ ಏನ ರಾಜ್ಯ ಬನ್ ಪುನಃ ರಾಜ ಕಥೆ ಅದು ಬೊಪ್ಪು ಅಪನಗ ದಾದ ಮಲ್ಪುನು ಪ್ರಜೆಗಳು ಪೂರ ಯೋಚನೆ ಮಲ್ಪಿರ ರಾಜಗ ಜೋಕುಲು ದಾಯಗ ಪೂಜಿ ಪ್ರಶ್ನೆ ಚಿಂತನೆ ಮಲ್ಪುಗ ಬಂದೆ ಚಿಂತನೆ ಮಲ್ಪುನಾಗ ಶಾಸ್ತ್ರೋಡು ಬಂಡೇರು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತಂಡ ಬೋಡಿತ್ತಿನ ಸಂಪತ್ತು ದಿಕ್ಕುಣು ಅಪನ ರಾಜಡ ಬೋದು ಬನ್ಪೇರು ಈರು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪುಲೆ ಈರ್ನ ಕಷ್ಟ ಪೂರ ಪರಿಹಾರ ಆಪುಂಡು ಖಂಡಿತವಾದ್ಲ ಈರ ಜೋಕುಲು ಆಪುಂಡು ಬಂಡಾಗ ರಾಜಗಳ ಖುಷಿ ಆಪುಂಡು ಜೋಕುಲು ಆಪುಂಡ ಇಜ್ಜ ಬೊಕ್ಕದ ಪ್ರಶ್ನೆ ಅಂಡ ಎನ್ನ ಪ್ರಜೆಗಳಿಗೆ ಪೂರ ರಾಜಗ ಜೋಕುಲಾಡು ಬಂದ್ಬುನಂಜಿನ ಮನೋಭಾವ ಉಂಡತ ಖುಷಿ ಆಪುಂಡಾಗ ಎನ್ನ ಪ್ರಜೆಗಳು ಈತ ಎಡ್ಡೆಂದಿನಕುಲು ಎಂಕ್ ತಿಕ್ಕೇರು ಜೋಕುಳ್ಳಕನೆ ಮುಕುಳು ಪೂರ ಮುಕುಳ್ನ ಮನಸ್ಸಿಗೆ ಬೇಜಾರು ಮಲ್ಪರೆ ಬಳ್ಳಿ ಬಂದಿದೆ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಸುರು ಮಲ್ಪಿಗೆ ದೇವರಾಗ ಅನುಗ್ರಹ ಮಲ್ಪೇರು ಆನು ಜೋಕುಲು ಆಪುಂಡಾಗ ಖುಷಿ ಆಪುಂಡಾಗ ಒಂಜಿ ಮಂಡಲ ಪೂಜೆ ಮಲ್ಪಿಗೆ ಒಂಜಿ ಮಂಡಲ ಬಂಡ 42 ಪೂಜೆ 42 ಮನೆ ಪೂಜೆ ಮಲ್ತದೆ ಕಡೇತ ಪೂಜೆ ಮಲ್ಪುಂಡ್ಕೆಂಡ ರಾತ್ರಿ ಪೂರ ಕಲಶದಿ ಓಡು ಕಲಶದಿದ್ದು ಇಡೀ ರಾತ್ರಿ ಜಾಗರಣೆ ದೇವನ ಬಗ್ಗೆ ಸ್ಮರಣೆ ಮಲ್ತೊಂದು ರಾತ್ರಿ ಜಾಗರಣೆ ಮಲ್ತದೆ ಪುಲ್ಯಕಾಂಡೆ ಉದ್ಯಾಪನ ಹೋಮ ಅಂದುಂಡು ಆ ಹೋಮ ಮಲ್ತದೆ ಸತ್ಯನಾರಾಯಣ ದೇವರನ್ನ ಕಲ್ಪೋಕ್ತ ಪೂಜೆ ಮಲ್ತಂಡು ಆಯ್ಕೆ ಒಂಜಿ ಮಂಡಲ ಪೂಜೆ ಅಂದು ಆ ಯೋಚನೆ ಮಲ್ಪೆ ಮಂಡಲ ಪೂಜೆನ ಗೌಜಿಡು ಮಲ್ಪುಡು ದಯಪಂಡ ಎಂಕ್ ಜೋಕುಲಾವುಡ್ಡ ಐಕ್ ಎಂಕ್ ಸಲಹೆ ಕೊಡ್ತೀನಿ ಏರ್ಕೆಂಡ ಊರ್ದ ಜನಕುಲು ಅಕಲೆಗ್ಲಾಯ್ತ ಋಣ ಉಂಡು ಪರಿಹಾರ ಮಲ್ತೊಂಡು ಪಂಡದೆ ಇಡೀ ಊರ್ದ ಗ್ರಾಮದ ಅಕಲೆನ್ ಪೂರ ಲೆಪಡಾದೆ ದೇವರನ್ನ ಪೂಜೆ ಮಲ್ತೊಂದು ನದಿ ತೀರಡು ಬತ್ತಿನಕ್ಲೆ ಪೂರ ಯಥೇಷ್ಟವಾದ ಅನ್ನದಾನ ವಸ್ತ್ರದಾನ ಪೂರ ಮಲ್ತೊಂದು ಉತ್ಪೇಗೆ ಇತೋರ್ದನಗ ಆ ನದಿ ತೀರಡು ಒಂಜಿ ವ್ಯಾಪಾರಗೋಸ್ಕರ ಹಡಗುಡು ಬೋಡಿತ್ತಿನಾತ್ ವಜ್ರವೈಡೂರ್ಯ ಚಿನ್ನಾಭರಣ ಪೂರ ಜಿಂಜ ಒಂದು ಪೋಂದು ಉಪ್ಪಿಗೆ ಈ ದುಂಬು ಪೂರ ಒಂಜಿ ಊರುಡ್ದು ಕುಡೊಂಜಿ ಊರಿಗೂ ಬೋಡ ಒಂಜಿ ರಾಜ್ಯರ್ದು ಕುಡೊಂಜಿ ರಾಜ್ಯಗೂ ಬೋಡು ರಸ್ತೆ ಮಾರ್ಗ ಇತ್ತುಜಿ ನದಿಯ ಮಾರ್ಗವಾದ ಉಪಯೋಗ ಮಲ್ತೊಂದಿತ್ತೇರು ಆ ನದಿ ಮಾರ್ಗೋಡು ಪೋನಾಗ ನದಿ ತೀರೋಡು ಜನ ತೋಜುಂಡು ಮಸ್ತ್ ಜನ ಸೇರ್ತಾರೆ ಖುಷಿ ಆಪಂಡಾಗೆ ಆನೊಂಚೂರು ಮೂಲ ವ್ಯಾಪಾರ ಮಲ್ತು ಪೋಯಿ ಪಣದೆ ತನ್ನ ಹಡಗನು ಉಂತಾದ ಸೀದಾ ಉಲಾಯಿ ಪೋಪೆಗೆ ನದಿ ತೀರೋಗಿ ಬೋದು ಅವಳು ಪೋನಾಗ ಜನಗಳು ಪೂರ ಸೇರ್ತಾರೆ ಪೂಜೆ ಒಂದುಂಡು ಪೂರ ಪೂಜೆ ತೂಪೆ ಕಡೆಗೆ ಬೋದು ರಾಜಡಕೇನುಗೆ ಒಂದು ಊರು ಮೂಲದಾದ ವಿಶೇಷ ಮೂಲದಾಗಿ ಈತ ಪೂರ ಜನ ಸೇರ್ತಾರೆ ಮೂಲದಾದವಿನಿ ಜಾತ್ರೆನ ಕೆನ್ನಗ ರಾಜ ಬನ್ಪೆಗೆ ಒಂದು ಎನ್ನ ರಾಜ್ಯ ಯಾನಿ ಊರ್ದ ಅರಸೆ ಎಂಕ್ ಜೋಕುಲ ಪಂದಿನ ಸಂದರ್ಭಡು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತೊಂಡ ಜೋಕುಲಾಪುಂಡು ಬಂಡೇರು ಅಂಚ ಎಂಕ್ ದೇವರನ್ನ ಪೂಜೆ ಮಲ್ತೆ ದೇವರ ಎಂಕ್ ಜೋಕುಲೆನ ಅನುಗ್ರಹ ಮಲ್ತಿರು ಐಕೋಸ್ಕರ ಯಾನು ವಿಶೇಷವಾದ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತೆ ಬತ್ತಿನಕ್ಲೆ ಪೂರ ಅನ್ನದಾನ ವಸ್ತ್ರದಾನ ಪೂರ ಮಲ್ತೊಂದಿಲ್ಲ ಬಣ್ಣಗ ವ್ಯಾಪಾರಿಗಳ ಖುಷಿ ಆಪುಂಡು ದೇಪಂಡ ನಾಯಗ್ಲ ಬೋಡಿತ್ತಿನಾಥ ಸಂಪತ್ತುಂಡ ನಾಯಗ್ಲ ಜೋಕುಲು ಪೂಜಿ ಕಡೆಗೆ ರಾಜಡ ಕುಡಗೇನ್ವೆ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಖಂಡಿತ ಜೋಕುಲು ಆಪುಂಡ ಅಂದು ಅಯ್ಯ ಖಂಡಿತವಾದ ಆಪುಂಡ ಈಗ ಯಾನೇ ಉದಾಹರಣೆ ಬಂದು ಆಯ್ಕೆ ಪ್ರಸಾದ ಕೊರ್ಪೆಗೆ ವ್ಯಾಪಾರಿ ಖುಷಿ ಆಪುಂಡು ನನ್ನ ವ್ಯಾಪಾರ ಪೋರೆ ಬಲ್ಲಿ ಬಂದು ಸೀದಾ ಹಡಗನು ತಿರ್ಗಾದು ಇಲ್ಲಗೆ ಬರ್ಪೆಗೆ ಇಲ್ಲ ಬದದೆ ಬೊಡೆದೇ ಅಂಚಿತ್ತಿನ ಲೀಲಾವತಿನ ಲೆಪುಡಾವೆ ರಡ್ಡು ಜನಲ ದೇವರನ್ನೆದುರಂತ ಕೈ ಮುಗಿಯುವರು ಎಂಕ್ಲೆಗ್ಲ ದೇವರ ಸಂತಾನ ಅನುಗ್ರಹ ಮಲ್ತಿರಿಂದಾಂಡ ಎಂಕುಲ್ಲ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪ ಪಣದೆ ರಡ್ಡು ಜನಲ ಭಕ್ತರು ಕೈ ಮುಗಿದೆ ಪ್ರಸಾದನ್ಗೆ ತೊನುವೇರಿ ದೇವರ ಅನುಗ್ರಹ ಮಲ್ಪೇರು ಆಯನ ಬೊಡೆದಿ ಮೂಜಿ ತಿಂಗಳು ಬಂಜಿನ ಆಲಾಪೋನು ಅಪನಗ ಕಣ್ಣನ ಬಂದ್ಪೋಲು ಎಂಕ್ ದೇವರ ನಂಗೆ ಅನುಗ್ರಹ ಮಲ್ದೇರು ಯಾನಿತ್ತೆ ಮೂಜಿ ತಿಂಗಳು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪಗ ಬಣ್ಣಗ ಅಂಚೂರು ಉದಾಸೀನ ಮಲ್ಪೆ ನಮ್ಮ ಪೂಜೆ ಮಲ್ಪು ನೇರಿಗೋಸ್ಕರ ಬಾಲೆ ನನ್ನ ಬಂಜಿಡೆ ಉಂಟು ಬಾಲೆಲ್ಲ ಬರಡು ಬಾಲೆಲ್ಲ ಕುಲ್ಲಾದ ಗೌಜಿಡು ಮಲ್ಪಗ ಬಣದೆ ಪೂಜೆಯನ್ನು ಪಿರಬಾಡುವೆ 9 ತಿಂಗಳು ಆಪುಣು ಅನ ಬೊಡೆದಿ ಲೀಲಾವತಿ ಒಂಜಿ ಪೊಣ್ಣ ಬಾಲೆಗೆ ಜನ್ಮ ಕೊರ್ಪೋಲಿಗೆ ಆಲೆಗೆ ನಾಮಕರಣ ಮಲ್ಪೇರು ಆಲೆಗೆ ಕಲಾವತಿ ಬಂದು ಪುದರ್ದೀಪೇರಿಗೆ ಆ ನಾಮಕರಣ ಮಲ್ಪನಾಗ ಬೊಡೆದಿ ಕೂಡ ನೆನಪು ಮಲ್ಪೋಲು ನಮ್ಮ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ದಿಜ್ಜ ಬಾಕಿ ಆತನು
ಅಪನಗಲ ಉದಾಸೀನ ಮಲ್ಪೆ ನಮ್ಮ ಪೂಜೆ ಮಲ್ಪುನ ಬಂಡ ಮಾತಿರ್ಲಕ್ಕೆ ಮಲ್ಪುನತ್ತು ನಮ್ಮ ಊರು ಮಲ್ಲ ಧನಿಕೇರು ಶ್ರೀಮಂತರು ನಮ್ಮ ಪೂಜೆ ಮಲ್ಪ ಅಂದ್ ಗೊತ್ತಾಂಡ ಸಾವಿರಗಟ್ಟಲೆ ಜನ ಬರ್ಪೇರು ಐಕ್ ಒಂಜಿ ದಿನ 2 ದಿನ ಯಾವುಜಿ ಐಕ್ ಆತ ವ್ಯವಸ್ಥೆ ಪೂರ ಆವುಡು ಬೊಕ ಬಾಲೆ ನನ್ಲ ಎಲ್ಯವು ಆ ಬಾಲೆನ ಕೈಟ್ ಬತ್ತೊಂದು ಒಡೆಗೊಂದು ತಿರ್ಗುನು ಬಾಲೆಲ್ಲ ಮಲ್ಲೆ ಆವಿಡು ಅಲ್ಲೆಲ್ಲ ಕುಲ್ಲಾದ ಒಟ್ಟು ಗೌಜಿಡು ಪೂಜೆ 14 ವರ್ಷ ಆಪುನು ಮಗಲ ಮಲ್ಲೆ ಆಪುಲು ಅಪ್ಪನಾಗ ವ್ಯಾಪಾರ ಯೋಚನೆ ಅಲ್ಪೆ ಒರ್ತಿಪ್ಪುನ್ ಮಗಲ್ ಅಲ್ಲೇನು ಇಲ್ಲಾಡು ಕುಲ್ಲವ್ರೆ ಆಪಣ ಮದ್ಮೆ ಮಲ್ತು ಕೊರುಡೆ ಮದ್ಮೆ ಮಲ್ತು ಕೊರನ ಕೂಡ ಹೆಂಗೆ ರಡ್ಡೆ ಜನ ಆಪುನು ಕಡೆಗೆ ಯೋಚನೆ ಮಲ್ಪೆ ಮಗಲಿಗೆ ಯೋಗ್ಯವಾಂಚಿತನ ಆನಂದ ಮದ್ಮೆ ಮಲ್ತದ ಆನಂದ್ಲ ಇಲ್ಲಡೆ ಕುಲ್ಲ ಅವನು ಮನೆ ಅಳಿ ಆದನು ಕಡೆಗೆ ಜನ ಕಡಬಾವೆ ಯೋಗ್ಯ ವಾಂಚಿತನ ಆಣಿತ್ತಿನ ಬನ್ಲೇನು ಈ ಕಾಂಚನ ಪನ್ಪಿನಂಜಿ ನಗರ ಒಪ್ಪುಂಡು ಅವರೋಜಿ ವ್ಯಾಪಾರಿನ ಮಗೆಪ್ಪು ಆಗ ಅಪ್ಪ ಅಮ್ಮ ಏರ್ಲ ಪೂಜೆರು ಪೊರ್ಲಗಂಟು ಮಾನು ಬೋಡಿತ್ತಿನ ಆತ ಸಂಪಾದನೆ ಉಂಡು ಕಡೆಗೆ ಆಯನೆ ಯೋಗ್ಯವಾಂಜಿನ ವರೆ ಬಣದೆ ತನ್ನ ಮಗಲಿನ ಆಯ್ಕೆ ಕನ್ಯಾದಾನ ಮಲ್ತು ಕೊರ್ದು 60 ತನ್ನ ಇಲ್ಲಡೆ ಇಲ್ಲ ಕುಲ್ಲಾವೇಗೆ ಅಥೋರ್ ತನಗೆ ಇರುವೇರೆಗ್ಲ ಮದ ತೋಪುಂಡು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಬಾಕಿ ಉಂಡು ಇತೋರ್ ತನ್ನ ದೇವರ ಯೋಚನೆ ಅಲ್ಪೇರು ಈ ಪರಕೆ ಪನ್ಪಿನ ಬಣ್ಣದಾದ ಕಾಲಿ ನಮ್ಮ ಬಾಯಿಡ್ ಬಂದ್ಪು ನಾನಿಂಚ ಪೂಜೆ ಮಲ್ಪ ದೇವರೇ ಅಂದ ఆయన కాలి బాయిద పాత్ರದ ಮಿತ್ತ ವಿಶ್ವಾಸದಿಂದ ಆಯ್ಕೆ ಅನುಗ್ರಹ ಮಲ್ತಿದೆ ಆಂಡ ಆಯವಿನ ಮದತದೇತ ಕೃತಜ್ಞತೆ ಐತ ದೋಷದಾದ ತೊಜಿಬಾವುಡು ಪಣದು ಆಯ್ಕೆ ಶಾಪ ಕೊರ್ಪೇರಿಗೆ ಇತೋರ್ ತನಕ ವ್ಯಾಪಾರ ಯೋಚನೆ ಅಲ್ಪೆ ಇತೋರ್ತು ಯಾನು ಬೊಡಿದಿತ್ತು ಐದು ಬೊಕ್ಕ ಜೋಕುಲಾಂಡು ಮಗಲಾಯಲು ಬೊಕ್ಕ ಮಗಲೇ ಮದ್ಮ್ಯಾಂಡು ನನ್ನ ಕೂಡ ಅಕಲೇ ಜೋಕುಲಾಪುಂಡು ಸಂಸಾರ ಮಲ್ಲೆ ಆಪುಂಡು ಯಾನು ಒರಿ ಬೆಂಡ ಯಾವುಜಿ ಪಣದು ರಡ್ಡು ಹಡಗ ಕಂತದು ತನ್ನ 60 ಒಟ್ಟುಲೆ ತಂದು ವ್ಯಾಪಾರಕ್ಕೆ ಒಪ್ಪೆಗೆ ಈ ನದಿ ತೀರೋಡು ವ್ಯಾಪಾರ ಪೋನಾಗ ಕತ್ತಲೆ ಆಪುಂಡು ಕತ್ತಲೆ ಅಂಡ ದುಂಪೋರ ಸಾಧ್ಯಜ್ಜಿ ನದಿ ಕಡೆಗೆ ಯೋಚನೆ ನದಿ ತೀರೋಡೆ ಡೇರೆ ಬರ್ಜಿತ್ತದ ಪುಲ್ಲೆಕಾಂಡೆಲ್ಲ ಕೊಂದು ಪೋಯಿ ಬಂದು 60 20 ಕಂದು ರಡ್ಡು ಹಡಗಲ್ಲ ಉಂತಾದ ಅವಲ್ಪನೆ ಡೇರೆ ಬಾರ್ದು ಜಪ್ಪೇರಿಗೆ ಆ ಊರ್ದ ಅರಸೆ ಚಂದ್ರಸೇನೆ ಆಗ ಮಧ್ಯರಾತ್ರಿ ಪೊರ್ತರು ಎಚ್ಚರಿಕೆ ಆಪುಂಡು ಆಶ್ಚರ್ಯ ಆಪುಂಡು ದಾಗೆ ಎಚ್ಚರಿಕೆ ಆಡು ಅಂಚಿಂಚಿ ತೂನಗ ಬಂಡಾರದ ಕೊಂಡಿಡು ಶಬ್ದಕ್ಕೇನುಂಡು ಗೊತ್ತಾಪುಂಡು ಏರ ಕಳುವೇರು ಪೊಗ್ಗುದೇರು ತನ್ನ ಸೇನೆನ ಕಡಪಾವೆ ಏರು ತೂಲೇನು ಸೈನಿಕರನಗಳು ಬರ್ಪಿನಿ ಅಂತದ್ದು ಕಲ್ವೇರ್ನಗಳು ಪಾರ್ದು ಬಪ್ಪೇರು ಗಿಡ ತಂದು ಬರ್ಪೇರು ಸೈನಿಕರನಗಳು ಪಾರೊಂದು ನದಿ ತೀರೋgu ಬಂದಾಗ ದುಂಬೋರ ಸಾಧ್ಯಜ್ಜಿ ನದಿ ಉಂಡು ಪಿರ ಪೊಂಡ ಸೈನಿಕರನಗಳು ಗಿಡ ತಂದು ಬಲ್ಲದೆ ದಾದ ಮಲ್ಪುನು ಕೈಟಿಗೆ ನಿಲ್ಕೆ ಗಂಟುಂಡು ಸಂಪತ್ತದ ಕಡೆಗೆ ದೂರ ಹೊಡೆದವನಾಗ ಹಡಗ ತೂಚುಂಡು ಆ ಹಡಗ ರಡ್ಡು ಸಂಪತ್ತನ್ನು ಪಾರ್ದು ಕತ್ತಲೆಡೆ ದೆಂಗದು ಗುಲ್ವೇರಿಗೆ ಇತೋರ್ ತನಕ ಸೈನಿಕರನಗಳು ನಾಡೋದು ಬರ್ಪೇರು ಏತು ನಾಂಡಲ ಕಲ್ವೇರು ದಿಕ್ಕುಜೇರು ದುಂಬೋರ ಸಾಧ್ಯಜ್ಜಿ ನದಿ ಉಂಡು ಕಡೆಗೆ ಓಲು ಅಂಚಿಂಚಿ ತೂನಗ ಒಂಜಿ ಡೇರೆ ತೋಜುಂಡು ಏರ 2 ಜನ ಜೈದಿಲಕ ತೋಜುಂಡು ಅಕಲ್ಡ ಕೇನ್ಗ ಇಡ ಗೇರಣ್ಣ ಬೈದೇರದ ವಿಚಾರಪಗ ಬಣದೆ ಅಕಲೇನು ಮೆನ್ಪೇರಿಗೆ ಏತು ಮೆಂತಂಡಲ ಅಕಲು ಎಚ್ಚರಿಕೆ ಆಪುಜಕ್ಲೆ ಕಡೆಗೆ ಮುಕಲ್ಡ ಪಾತಿರ ನಾಯಿಜಿ ಬಂದು ಪಿದಾಯ ಬನ್ನಾಗ ಹಡಗು ತೋಜುಂಡು ಹಡಗು ನಿಲ್ಕೆ ಸಂಪತ್ತುಂಡು ಅಕಲೆ ಗೊತ್ತಾಪು ಮುಂದು ಹಡಗಡುಪ್ಪುನ ಸಂಪತ್ತು ಪೂರ ಕಂಡು ದಿನನಿ ಮುಕುಲೇ ಕಳುವೇರು ನಿದ್ರೆ ಬೈದಿನಕ್ಲೇನು ಲಕಡಾವಲಿ ನಿದ್ರೆ ಬೈದಿಲಕ ನಾಟಕ ಮಲ್ಪುನಕ್ಲೆ ಎಂಚ ಲಕಡಾವನು ಮುಕುಲು ನಿದ್ರೆ ಬೈದಿಲಕ ನಾಟಕ ಮಲ್ಪುನು ನನ್ನ ಓಲ್ ಲಕ್ಕೇಡ ಎಂಕುಲು ತಿಕ್ಕುಬೂರುವನ ಪಣದು ಪೋಡಿಗೇಡು ಪಣದು ಇರುವೆರೆಗ್ಲ ಹಾಕದು ಸೀದಲಕಂದು ಚಂದ್ರಸೇನೆ ಎದುರು ಉಂತಾವೇರಿಗೆ ಆಯಲ ವಿಚಾರಣೆ ಮಲ್ಪುಜೆ ಹಡಗೇಡು ಸಂಪತ್ತುಂಡು ಕಲ್ವೇರ್ನಕ್ಲು ಬೈದಿನ್ಲ ಅಂದು ಸೈನಿಕರನಕ್ಲೆ ಮುಕುಲು ತಿಕ್ಕದಿನ್ಲ ಅಂದು ಕಡೆಗೆ ಮುಕುಲೆ ಕಲ್ವೇರು ಬಂದು ನಿಗಂಡು ಮಲ್ತದೆ ಕತ್ತಲಗೊಂಡೆ ಪಾಡ್ಲೆ ವನ್ಪಿಗೆ ಅಂಚ 2 ಜನಲ ಸೆರೆಮನೆಗೆ ಸೇರುವೇರು ಮೂಲ ಅಪ್ಪೆ ಮಗಳು 2 ಜನ ನಮ್ಮಿಟ್ಟೊಂಜಿ ಗಾದೆನುಂಡು ಕೂತು ತಿಂದರೆ ಹೊನ್ನ ಕುಟಿಕೆಯ ಸಾಲದೊಂದು ಸಂಪಾದನೆ ಇಪ್ಪಂದೆ ಬಜ್ಜಿ ತಿನ್ನೊಂದಿತ್ತು ನಾಡು ಏತು ಸಮಯ ಬರು ಮುಕಲ್ ನಿಲಡಿತಿನ ದವಸ ಧಾನ್ಯ ಪೂರ ಖಾಲಿ ಆಪುಂಡು ಕಡೆಗೆ ಸಾಲಕ್ಕೆ ತೊಂದರೆ ಶುರು ಮಲ್ತೇರು ಅಕುಲ್ಲ 1 ದಿನ 2 ದಿನ ಕೊರಿಯೇರು ಬೊಕ ಬಾಕಿದಿಲ್ಲದಕ್ಕಲು ಯೋಚನೆ ಮಲ್ಪಾರ ಶುರು ಮಲ್ತೇರು ಮುಕಲ ಕಂಡನಾಕಲು ಪೋತಿನ ವೈಟಿಗೆಂಡ ನದಿ ತೀರೋಡು ನದಿಟಿ ಪೋತೀನಿ ದೋಣಿಟಿ ಪೋತಿನ ಅಕಲು ಬದುಕುದುಲ್ಲೇರ ಸೈದಾರ ಅಂದ್ ಗೊತ್ತುಜ್ಜಿ ಅಕಲು ಪಿರ ಬತ್ತದ ಸಾಲ ಕೊಂಡು ಪಿರ ಎಲ್ಲ ಅಕಲು ಪಿರ ಬೈಜಡ ಪಿರ ಕೊರ್ಪುನೇರು ಕಡೆಗೆ ಇಜ್ಜಿ ಬಂದ್ರೆ ಶುರು ಮಲ್ತೇರು ಸಾಲಗೆಂಡಾಗ ಕಡೆಗೆ ದಾದ ಮಲ್ಪುನ ಗೊತ್ತಾಪ್ಜಿ ಅಪ್ಪೆಗೆಲ್ಲ ಪ್ರಾಯ ಆಪುಂಡು ಆಲೆಗ್ಲ ಅನಾರೋಗ್ಯ ಬರ್ಪುಂಡು ಕಡೆಗೆ ಮಗಲ ಯೋಚನೆ ಅಲ್ಪ ಹೆಂಚಿನ ಬದುಕೊಡತ ಬಣ್ಣದ ಅಪ್ಪೇನು ಇಲ್ಲಾಡಕುಲ್ಲಾದೆ ಭವತಿ ಭಿಕ್ಷಾಂ ದೇಹಿ ಬಣ್ಣದ ಇಡೀ ಊರು ನಟ್ಟರ ಶುರು ಮಲ್ಪೋಲ್ಗೆ ನಮ್ಮಲ್ಲಂಜನೆ 1 ದಿನ 2 ದಿನ ಏರಣ್ಣ ಬತ್ತೇರು ದಾದಾಣ ಇಲ್ಲಾಡಿತೀನಿ ನಾನು ಕೊಡ್ದು ಕಡಬಾವ ದಿನಾಲ ಬರ ಶುರು ಮಲ್ತಾನೆ ಬಾಗಿಲು ಬಾಡಿದ್ರು ಅಲ್ಪ ಅಂಜನೆ ಮುಗಲ್ನ ಮೋನೆ ತೂಗಿ ಕೂಡಲೇ ಇಡೀ ಊರು ಬಾಗಿಲು ಬಾಡಿದ್ರು ಅಲ್ಪೇರು 1 ದಿನ ಮಧ್ಯರಾತ್ರಿ ಬರ್ತರು ಭಿಕ್ಷಕಂದು ಬೋಪೆ ಅಂದಿನ ಮಗಲ್ ಬೈಜೋಲು ಇಲ್ಲಾಗ ಅಪ್ಪೆಗೆ ಮಂಡ ಬೆಚ್ಚಾಪು ಕಡೆಗೆ ಮಧ್ಯರಾತ್ರಿ ಬರ್ತಡು ಮಗಲ್ ಇಲ್ಲಾಗ ಬರ್ಪೋಲ್ಗೆ ಅವೆಂತೂದು ಅಪ್ಪೆ ನೆರ ಶುರು ಮಲ್ಪೋಲು ನಮ್ಮ ಈತ್ ಬರ್ತು ನಂಗೆ ಈತ ದಿನ ಊರುಡೊಂಜಿ ಪುದರಿತ್ತು ನಟ್ಟು ನಕ್ಲು ಗತಿದಾಂತಿ ನಕ್ಲು ಈ ರಾತ್ರಿದ ಬರ್ತು ಬರೋ ಇಂಚೆ ತಿರ್ಗಿ ಬೊಕ್ಕ ಬೇತಿನ ಪುದರ್ ಬರ್ಪುಂಡು ಬಂದು ಮಗಲಿಗೆ ನೆರ್ರಸು ನಲ್ಪೋಲ್ಗೆ ಮಗಲ ಬುಲ್ಪೋಲಿ ಆ ನಂಚದಾಲ ಪೋತಿನ ಹತ್ತು ಹೆಂಗೆ ಈ ಊರುಡು ಒಲ್ಲ ಭಿಕ್ಷೆ ತಿಗುಜಿ ಕಡೆಗೆ ಬೇತವ ರಾಜ್ಯಕ್ಕೆ ಪೋಯ ಅವಳೊಂಜಿ ರಾಜ್ಯದ ಪೂಜೆ ಒಂದಿತ್ತು ಒವೇಂಜಿ ಇಲ್ಲಡ ಪೂಜೆ ಅಣ್ಣಲ್ಲ ಕಡೆಗೆ ಒಂಜಿ ದಾದಾಂಡಲ ಪ್ರಸಾದ ಅಂದ್ ಕೊರ್ಪೇರು ಆ ಪ್ರಸಾದ ತಿಂದ ದಾಂಡಲ ಇನ್ನಿದ್ದ ಬಡವ ತೆಕ್ಕಾಗ ಬಣ್ಣದು ಪೂಜೆ ಪೂರ ಆನಾಟು ಕುಳ್ಳುದು ಬತ್ತೀನಿ ಒಂದು ಸತ್ಯನಾರಾಯಣ ದೇವರನ್ನ ಪೂಜೆದ ಪ್ರಸಾದ ಸಪಾದ ಪಕ್ಷ ಬಣ್ಣಗ ಅಪ್ಪೆಗೆ ಕೆಪ್ಪೆಗೆ ಹಾಕಿಲ್ಲ ಕಾಪನಿಗೆ ವಾ ಮಗಲ್ ಬಿಟ್ರೆ ವಾ ಪ್ರಸಾದ ಕಾರಣ ಅವೇ ಪ್ರಸಾದ ಅವೇ ಮಗಲ್ನ ಕೈಟುಂಡು ಬಣ್ಣಗ ಅಲ್ಲಿಗೆ ಪೂರ ಗೊತ್ತಾಪ ಒಂದು ಎಂಗ್ಲ ಈತ ಕಷ್ಟ ಬರೋಡೊಂದು ದಾಂಡ ಅವು ಪರಕೆ ಬಾಕಿದೀತೇನೆ ಕಾರಣ ಬಂದು ಮಗಳ ವಿಷಯ ಪೂರ ಬಂದು ಬಿಲ್ಪೋಲ್ಗೆ ಈ ಪುಟ್ಟೋಡೊಂದು ದಾಂಡ ಅವೇ ಪ್ರಸಾದ ಕಾರಣ ಮಗಳ ಅಪ್ಪಿನ ಸಮಾಧಾನ ಮಲ್ಪೋಲ್ ದೇವರಿಗೆ ಪುದರುಂಡು ಶೀಘ್ರ ಕೋಪಿಂದ ಅಣ್ಣಲ್ಲ ದೀರ್ಘ ದ್ವೇಷಿಯತ್ತು ದೇವರೇ ಕೋಪ ಬರು ಪಂಚ ಒಂದು ಪಗೆ ಸಾಧುಜೇರು ಅರೆ ಪುದರೇ ಕ್ಷಮಾ ಸಮುದ್ರೇನ್
ನಮ್ಮ ತಪ್ಪು ಮಲ್ದಿನ ನಂಗೆ ಅರ್ಥ ಆದ ದೇವರ ತಪ್ಪಾಂಡು ಬಂದ ತಪ್ಪು ನಟ್ಟಿ ಅಂದಾಣ ದೇವರ ಕ್ಷಮಿಪುವಿರಿ. ನಮ್ಮ ದೇವಡನೆ ತಪ್ಪು ನಟ್ಟಿಗೆ ಬಂದದು ಅಪ್ಪೇನಲ್ಲಿ ತಂದು ಸೀದ ಪೋ ದೇವರ ಎದುರು ಕೈ ಮುಗಿಯೋಲಿಗೆ ಎಂಗುಲು ಪರಕ್ಕೆ ಬಾಗಿದಿತ್ತ ಅವೇನು ಮದತ್ತು ಬಡ್ದಿತ್ತ ಎಂಗೆಲ್ಲ ತಪ್ಪಾಂಡು ಎಂಗೆಲ್ಲ ಕಷ್ಟಪೂರ ಪರಿಹಾರ ಮಲ್ಪಲಿ ಎಂಗುಲು ಎಲ್ಲೇನೆ ಸತ್ಯಾನ ದೇವರನ್ನ ಪೂಜೆ ಮಲ್ಪ ಬಂದದೆ ಇರುವೆಲ್ಲ ಸಂಕಲ್ಪ ಮಲ್ಪೇರಿಗೆ ಇತೋರ್ ತನ್ನ ದೇವರಿಗೆಲ್ಲ ಸಮಾಧಾನ ಮಧ್ಯರಾತ್ರಿ ಮುಗಿದು ನನ್ನ ಬ್ರಾಹ್ಮಿ ಮುಹೂರ್ತ ಪಂಡ ಪುಲ್ಯಗಾಂಡ ಆಪಿನ ಸಂದರ್ಭಡು ಚಂದ್ರಸೇನನ ಕನಟು ಬೋಪೇರಿಗೆ ಕನಟು ಬೋದು ಆಯ್ನ ಪೋಡಿಗೆಟ್ಟಾವೇರು ಈ ಏರೇನು ಕಳುವೇರು ಬಂದು ಕತ್ತಲೆಗೊಣೆ ಬಾರ್ದು ನಕಲು ಕಳುವೇರುತ್ತ ಅಕ್ಲೇನು ಈ ಬುಡೋಡು ಇಜಿಂದಾಣ ನೀನು ರಾಜ್ಯಪುರ ನಾಶ ಮಲ್ಪ ಬಂದು ಪೋಡಿಗಟ್ಟಾವೇರು ಆಯ್ಕೆ ಪೋಡಿಗೆ ಹೊರನ ಎಚ್ಚರಿಕೆ ಆಪು ತೂನಗ ಬ್ರಾಹ್ಮಿ ಮುಹೂರ್ತ ಸೂರ್ಯೋದಯದ ಬುರ್ತು ಪುಲ್ಯಗಾಂಡ ಕನಕಟ್ಟಂಡ ಸತ್ಯ ಆಪುಣು ಅನ್ಪೇರು ಹಾಗೆ ಮಂಡೆ ಬೆಚ್ಚಾಪು ದಾದ ಮಲ್ಪುನು ಕಡೆಗೆ ತನ್ನ ಆಸ್ಥಾನಪುನ ವಿದ್ವಾಂಸರೇನು ಲೆಪಡಾದ ಆರ್ಡನಿಗೇನು ಯಾನು ದಾದ ಮಲ್ಪುಡು ಅಕಲ್ ಪೂರ ಯೋಚನೆ ಮಲ್ತು ಅನ್ಪೇರಿ ಈ ವೈಕ್ಲ ಅಕಲೇನು ಪಿದಾಯಿ ಲೆಪಡಾದ ಅಕಳನೆ ವಿಚಾರಣೆ ಮಲ್ಪುಲ ಅಂದ ರಾಜಾಗಲ ಸರಿ ತೋಜುನು ಇರುವೆರೆಲ್ಲ ಲೆಪಡಾವೆ ಬಿರ ಲೆಪಡಾದಿಗೇನು ನಿಕಲು ಒಲ್ತಾಕುಲು ದಾಯ ಬೈದಾರೆ ನಿಕಲ ಊರುದಾದ ಓ ಅವ್ಲು ದಾಯಿಗೆ ಜೆತ್ತಿತ್ತಾರೆ ನಿಕಲು ಪೂರ ವಿಷಯ ಬಣ್ಣೆ ಬಣ್ಣಗ ವ್ಯಾಪಾರಿ ತನ್ನ ವಿಳಾಸ ಪೂರ ಗೊರ್ಪೆಗೆ ಯಾನು ಇಂಚಿಂಚ ಊರುಡ್ದೂರಿಗೂ ವ್ಯಾಪಾರ ಮಲ್ಪು ನಂಚಿತ್ತಿನ ವ್ಯಾಪಾರಿ ಇಂಚಿನ ಊರ್ದಾಯ ಇಂಚಿನ ಗ್ರಾಮದಾಯ ಬಣ್ಣ ತನ್ನ ವಿಳಾಸ ಪೂರ ಕೊನ್ನಾಗ ರಾಜ ಗೊತ್ತಪ್ಪಣೆ ನಾನು ವಿಚಾರಣೆ ಆನಿ ಮಲ್ದುಡು ತಪ್ಪು ಮಲ್ತೆ ಕಡೆಗೆ ಯೋಚನೆ ಮಲ್ತಿ ದಾದಲಾವಡ ಆಯ್ನ ತಪ್ಪ ಆದ ಬೋಂಡು ಪಣಿದೆ ಇರುವೆರಡೆಲ್ಲ ಕ್ಷಮೆಗೆ ಎಂಡು ಅಕಲು ಬನ್ನಾಗ ಏತು ಸಂಪತ್ತಿತ್ತು ಐದು ರಡ್ಡುಪಟ್ಟ ಸಂಪತ್ತು ಕೊರ್ದು ಪಿರ ಕಡಪವೆಗೆ ಇದೊತ್ತು ನನಗೆ ವ್ಯಾಪಾರ ಯೋಚನೆ ಅಲ್ಪೆ ಕತ್ತಲೆಗೊಣೆ ಪೋದು ಏತು ಸಮಯ ಅಂಡು ಗೊತ್ತುಜ್ಜಿ ನಮ್ಮ ಇತ್ತೆದ ಜೈಲ್ದೆಲ್ಲ ಕತ್ತ ದುಮ್ಮದ ಕತ್ತಲೆಗೊಣ ಇತ್ತೆದ ಜೈಲ್ಡ್ ಪೂರ ನಂಗೆ ಗೊತ್ತಾಪುಂಡು ಲೋಕಡಾಪಿನ ಪೂರಕ ಗೊತ್ತಾಪು ಆಣ ದುಮ್ಮದ ಕತ್ತಲೆಗೊಂಡ ಬಂಡ ಕತ್ತಲೆನೆ ಅವಳು ದಿನ ಪೋಯಿನೆಲ್ಲ ಗೊತ್ತಾಪುಜಿ ತಿಂಗೋಲ್ ಪೋಯಿನ ಗೊತ್ತಾಪುಜಿ ವಾರ ಪೋಯಿನೆಲ್ಲ ಗೊತ್ತಾಪುಜಿ ಬಜಿ ಕತ್ತಲೆ ಮಾತ್ರ ಅವಳು ಯಾನ ಕತ್ತಲೆ ಪೋದು ಏತು ಸಮಯ ಅಂಡು ಗೊತ್ತು ಅವಳು ಅಪ್ಪೆ ಮಗಲ್ ರಡೇ ಜನ ಒಳ್ಳೆರು ನಮ್ಮ ವೈಕ್ಲ ಸುರುಟು ಊರಿಗೆ ಪೋಯಿ ಬಂಡದೆ 60 ಲೆಪ್ಪಡಾದ 2 ಜನ ಅಲ್ಲ ಊರಿಗೂ ತಿರುಗುವರಿಗೆ ಊರಿಗೂ ತಿರುಗದು ಊರಿಗೂ ಮುಟ್ಟ ಬರ್ರೆ ಅನಗ ಇಲ್ಲಾಗ ಜನ ಕಡಪವೇರು ಮೂಲ ಅಪ್ಪೆಲ್ಲ ಮಗಲ್ಲ ದೇವರನ್ನ ಪೂಜೆ ಮಲ್ತೊಂದು ಉಪ್ಪೇರು ಇಲ್ಲಾಗ ಜನ ಒಪ್ಪುಂಡು ನಿಕಲ ಕಣ್ಣನಗಳು ಬೈದಿರು ಪೂ ಹುಡುಗಿ ಅಂದು ಇರುವೆರೆಗ್ಲ ಖುಷಿ ಆಪುಂಡು ಕಡೆಗೆ ಅಪ್ಪೆ ಬಂದ್ಪೋಲು ಮಗಳ್ಡ ಈ ಪೂಜೆ ಪೂರ ಆದ ಬಲ ಯಾನ್ ದುಂಪೋಪೆ ಬಂದದೆ ಸೀದಾ ದುಂಬರ್ಪೋಲಿಗೆ ಮಗಲೆಗ್ಲ ಮಸ್ತ್ ಸಮಯ ಕುಲ್ಲರ ಮದ್ಮೆ ಅದೊಂತ ಸಮಯನೇ ಅಮ್ಮೇಲೆ ತೊಂಬೋತೀರಿ ಕಣ್ಣನ 5 ಬೊಕ್ಕ ಮೋನೆ ತೂತುಚಿ ಕಡೆಗೆ ಆಲೆಗ್ಲ ಕುತೂಹಲ ತಡೆಯವರ ಅಂದೆ ಪೂಜೆ ಆಗಿ ಕೂಡಲೇ ಅಲ್ಲಲ್ಲಿ ಸೀದಲ್ಲ ಕಂಬರ್ಪೋಲು ಅಪ್ಪನ ದೇವರ ಯೋಚನೆ ಅಲ್ಪ ನಮ್ಮ ಓಂಜಿ ಪೂಜೆ ಆವಡು ಆಯ್ತಪ್ಪ ನಂಗೆ ಪುಣ್ಯ ದಿಕ್ಕು ನೇಪಗೆಂಡ ಬ್ರಹ್ಮಾರ್ಪಣ ಬುಡ್ದು ತೀರ್ಥ ಪ್ರಸಾದಕ್ಕೆ ತೊನೋಡು ಮುಗುಲು ಅವೇನೇ ಬುಡ್ದು ಬೈದಿರ ಅವೇನೇ ತಿರಸ್ಕಾರ ಮಲ್ದಿರತ್ತ ಪಂಡದೆ ಮಗಳ ನದಿ ತೀರಕ್ಕೆ ಬರ್ಪುನೆಗ್ಲ ಅಲ್ಲ ಕಂಡನನ್ನು ಹಡ ಗಡೆಗೆ ನೀರಿಡ ಮುರ್ಕುದು ಆಯ ಪಾಡ್ದಿನ ಪಾದಕ್ಕೆ ತೇಲೊಂದು ನೀರ ಮುದೆ ಕಾರ ಮುದೆಯಲ್ಲಿ ಬರ್ಪುಣ್ಗೆ ಅಲ್ಲ ಅಲ್ಲಿ ತೂಪೋಲು ಗೊತ್ತಾಪಣಲೆ ಕಣ್ಣನ ಪಾದಕ್ಕೆ ಅಂತ ಮಂಡೆ ಬೆಚ್ಚಾಪಣಲೆ ಇನಿಯತ್ತೆಲ್ಲ ಈ ಕಣ್ಣನೆ ಬರುವಿರು ಎಂಕುಲು ಎಡ್ಡ ದುಂಬುದಲಕನೆ ಜೀವನ ಒಟ್ಟುಗಾವು ಪಂಡದು ಈತ ದಿನ ಕಷ್ಟ ಬತ್ತನಲೆ ಅನ್ನ ಜೀವನ ಮಲ್ತೆ ಅಣ್ಣ ಇನ್ನಿಯನ್ನ ಕಣ್ಣ ಎದುರುಡೆ ಕಂಡನೆ ಜನ ಸಮಾಧಿ ಆಯಿರು ಎನ್ನ ಮಾಂಗಲ್ಯ ಬಗ್ಗೆ ಪೋಣು ನನಗೆ ನೀರಿಗೋಸ್ಕರ ಬದುಕುನು ಆಲ ನೀರಿಲಾಗರೆ ಬೂಪೋಲ್ಗೆ ಆ ತನಕ ಆಕಾಶವಾಣಿ ಆಪುಂಡು ಈ ಸತ್ಯನಾರಾಯಣ ದೇವರನ್ನ ಪೂಜೆದ ಪ್ರಸಾದನ ಬುಡ್ದು ಬೈದ ಆ ದೋಷ ನಿಕ್ಕುಂಡು ಈ ಪೋದು ದೇವರ ಕ್ಷಮೆಗೆ ಎಂದು ಪ್ರಸಾದಕ್ಕೆ ತುಂಬಲ್ಲ ಇನ್ನ ಕಷ್ಟಪೂರ ಪರಿಹಾರ ಆಪುಂಡು ಬಣ್ಣಗ ಅಲ್ಲಿಗೆ ಸೀದಾ ಇಲ್ಲ ಬೋಪೋಲು ಇಲ್ಲ ಬೋದು ದೇವರ ಕ್ಷಮೆಗೆ ಎಂದು ಬ್ರಹ್ಮಾರ್ಪಣ ಬುಡ್ದು ತೀರ್ಥ ಪ್ರಸಾದಕ್ಕೆ ತಂದು ಪಿರ ಬರ್ಪೋಲ್ಗೆ ಪಿರ ಬಣ್ಣಗ ಅಲ್ಲ ಕಣ್ಣ ಎದುರು ಎಂಚ ಮುರ್ಕುದನ ಅಂಚನೆ ಪಿರ ಲಕ್ಕುಂಡು ಈ ತೋರ್ ತನ್ನ ವ್ಯಾಪಾರ ಯೋಚನೆ ಅಲ್ಪ ಯಾನ್ ಒರಿಮಲ್ತಿನ ತಪ್ಪುಡ್ದ ಇಡೀ ಸಂಸಾರ ಎಂಗುಲು ಕಷ್ಟಪಡೋಡ ನನ್ನ ಕಷ್ಟಪಟ್ರೆ ನನ್ನ ದೇವರನ್ನ ಪೂಜೆ ಮಲ್ತೆ ನಾನು ಇಲ್ಲಾಗ ಬೋಪನ್ ಬಂದಿದೆ ಅವೇ ನದಿ ತೀರಡು ಊರ್ದಗ್ಲಿಂಪುರ ಲೆಪಡಾದ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತಿದೆ ಮಾತೆರೊಟ್ಟಿಗೆ ಇಲ್ಲಾಗ ಬೋಪೇರಿಗೆ ದೇವರನ್ನ ಅನುಗ್ರಹದ ಅವರ ಕಡೆ ಮುಟ ಆಗಲ್ಲ ಮನೆತನ ಪೂರ ನಂದಾದೀಪ ಮುಖೇನವಾದ ಕ್ಷೀರಾನ್ನ ಭೋಜನ ಮಲ್ಪನ ಯೋಗ ಭಾಗ್ಯನ ಪೂರ ಸತ್ಯನಾರಾಯಣ ದೇವರಕ್ಲೆ ಅನುಗ್ರಹ ಮಲ್ತೀರಿ ಅಂಚ ನಮ್ಮ ಓಯಂಜಿ ಪೂಜೆ ಅಂದಣ್ಣಲ್ಲ ಐಕ್ ಪ್ರಸಾದ ನಂಗೆ ದಿಕ್ಕುಂಡು ಕೇಂದ್ರ ಪ್ರಸಾದ ತೀರ್ಥ ಪ್ರಸಾದಕ್ಕೆ ತೊಂಡ ಮಾತ್ರ ಆಯ್ತು ಅನುಗ್ರಹ ದಿಕ್ಕುನು ಐಕ್ ಒಂಜಿ ರಾಜನ ಕತೆಲೆ ಬಂದ್ಪೇರಿಗೆ ಒಂಜಿ ರಾಜ್ಯಭಾರ ಮಲ್ತೊಂದುಪ್ಪೆ ಈ ಕಾಡದ ಜನಕುಲು ಪೂರ ಬತ್ತದ ರಾಜಡ ದೂರು ಕೊರ್ಪೇರು ಈ ನಮ್ಮ ಎಂಕುಲ್ ಮಲ್ತಿನ ಕೃಷಿನ್ ಪೂರ ಕಾಡದ ಪ್ರಾಣಿ ಪಕ್ಷಿಗಳು ಪೂರ ನಾಶ ಮಲ್ತೊಂದುಂಡು ಈರೊಂಚೂರು ಬೇಟೆಗೆ ಬರುಡು ರಾಜನ ಕೆಲಸನೇ ಬೇ ಆಯೆ ಬೇಟೆಗೆ ಬೋಪೆಗೆ ತನ್ನ ಸೈನ್ಯನ ಪತ್ತೊಂದು ಕಾಡಿಗೆ ಬೇಟೆ ಬೋಪೆ ಕಾಂಡ ಹಿಡಿದ ಬಯ್ಯ ಮುಟ್ಟ ಬೇಟೆ ಆಡುವೆಗೆ ಆಯೆ ಒಂಜಿ ದಿಕ್ಕ ಆಯನ ಸೈನ್ಯ ಒಂಜಿ ದಿಕ್ಕ ಹಾಗೆ ಪೂರ ಬೇಟೆ ಆಡ್ದು ಪಿರ ಊರಿಗೆ ಬಂದಾಗ ಸಾದೆ ಅಂದ ಅಜಾಪುಜಾಗಿ ಅವೇ ಕಾಡು ಹಿಡಿದು ತಿರ್ಗೊಂದುಪ್ಪೆ ಸುಸ್ತಾಪುಂಡು ಒಂಜಿ ಕಟ್ಟೆಡ ಬೋದು ಕುಲ್ವೆಗೆ ಆ ಕಟ್ಟೆದ ಬದಿಟ್ಟು ಒಂಜಿ ಕಟ್ಟೆ ಪುಂಡು ಆ ಕಟ್ಟೆಡು ಜೋಕುಲು ಪೂರ ಗೊಬ್ಬೊಂದು ಉಪ್ಪೇರಿಗೆ ಈ ದುಮ್ಮದ ಕಾಡು ಕಾಡು ಜೋಕುಳು ಏರ್ಕೆಂಡು ಅಣ್ಣ ಗೋವಳೇರಿಂದು ಈ ಗೋಪಾಲಕೇರಿಂದು ಅಕಲೆ ಬೇಲದಾದ ಕೆಂಡ ಕಾಂಡ ಪೆತ್ತ ಕೈ ಕಂಜಿಲೇನು ಪೂರ ಪತ್ತೊಂದು ಕಾಡು ಬೂಪುನ್ ಬಯ್ಯ ಮುಟ ಮೇಪವನು ಕೂಡ ಬಯ್ಯಡ್ ಪೂರ ಒಟ್ಟು ಮಲ್ತೊಂದು ವಿದಯ ಬರ್ಪುನ್ ಊರಿಗೆ ಬರ್ಪಿನ್ ನಮ್ಮೆಟ್ಟೊಂಜಿ ಗೋಧೂಳಿ ಲಗ್ನ ಅಂದುಂಡು ಈ ಬಯ್ಯದ ಬರ್ತಾರೆ ಅವು ಕಾಂಡದ ಬಯ್ಯಡೇನು ಸೂರ್ಯಾಸ್ತಾಪಿನ ಸಂದರ್ಭ ಅಂತ ಗೋಧೂಳಿ ಲಗ್ನ ಅಂತ ಆ ಗೋಧೂಳಿ ಬಣ್ಣ ಶಬ್ದಕ್ಕೆ ಅರ್ಥದಾದ ಕೆಂಡ ಪೆತ್ತದ ಧೂಳು ಒಂದು ಪಂಡ ಬಯ್ಯಡ್ ಊರುಗು ಲೆತ್ತೊಂಬರ್ಪುನಂಚಿನ ಸಮಯ ಅಂದರ್ಥ ಅವು ಭಾರಿ ಎಡ್ಡೆ ಲಗ್ನ ಅಂದ ಐಕದಾಲ ನಂಗೆ ಮುಹೂರ್ತ ತೂವರೆಜ್ಜ ಗೋಧೂಳಿ ಲಗ್ನ ಬಂಡವು ಕೇಂದ್ರ ನೆಜ್ಬೇಕ ಐತ ಬಗ್ಗೆ ತೂವರ್ ನೆಜ್ಜಿ ಆತ ಪವಿತ್ರವಾಯಿನ ಲಗ್ನ ಅವು ಪೆತ್ತ ಪೂರ ಊರಿಗೆ ಬರ್ಪಿನಂಚಿತ್ತಿನ ಆ ಪೆತ್ತದ ಧೂಳು ಪಾದರ್ದ ಅವರ ಧೂಳು ಲಕ್ಕುನಂಚಿತ್ತಿನ ಸಂದರ್ಭ ಅಂದು ಸೂರ್ಯಾಸ್ತ ಅಂದ್
ಅಂಚಿತ್ತಿನ ಆ ಲಗ್ನಗೂ ಗೋಧೂಳಿ ಲಗ್ನ ಅಂದ ಅಪನ ಪೂರಗಳು ಪೆತ್ತಲ್ಲೇ ತಂಬರ್ಪಿನ ಊರಿಗೂ ಅಕಲ ಕೆಲಸನೇ ಬೇ ಕಾಂಡೇರ್ದು ಬಯ್ಯ ಮಠ ಕಾಡು ಉಪ್ಪುನು ಪೆತ್ತಲ್ಲೇ ತಂಬರ್ಪುನು ಅಕಲು ಗೊಬ್ಬೊಂದು ಪೇರು ಕಾಂಡೇರ್ದು ಬಯ್ಯ ಮಠ ಪುರ್ಸೋತುಂಡತ ಪೆತ್ತ ಮೇ ನಾಟಕ ದಾದ ಮಲ್ಪುನು ಗೊಬ್ಬುನು ನಮ್ಮ ಇತ್ತೆದ ಜೋಕುಲು ಪುರ ಗೊಬ್ಬಿರು ಮೊಬೈಲ್ ಒಂಜಿ 5 ನಿಮಿಷ ಪುರ್ಸೋತಿತ್ತು ನಡಲ ಮೊಬೈಲ್ ಬರ್ತದೆ ಗೊಬ್ಬರದು ನಲ್ಪೀರು ದುಮ್ಮದಾಗಲೇ ಮೊಬೈಲ್ ಇತ್ತಿಜಿ ಅಂಚ ಗೊಬ್ಬುನು ಈ ದುಮ್ಮು ಪುರ ಎತ್ತನು ಎಂಕುಲ್ ಪುರ ಎಲ್ಲಿ ಪುನಗ ದಾದ ಗೆಂಡ ದಾಂಡ ಈ ಮೈ ದೇವಾತ್ಮ ಆಟ ತೊಗೊಂಡು ದಾಂಡ ಮನದ ನಿಲ್ಲಡ ಮುಂಡಾಸ್ ಕಟ್ ಒಂದು ರಡ್ಡು ಕೊರ್ನುದಿ ಒಂದು ಮಹಿಷಾಸುರ ಒಂದಿತ್ತು ಎಂಕುಲೆ ಗಂಡ ಗೊಬ್ಬುನು ಜೋಕುಲು ಅಪನ ಪುರ ಬೇತದಾಲ ವ್ಯವಸ್ಥೆ ಎತ್ತಿಜಿ ಅವೇ ಗೊಬ್ಬುನು ಅಂಚ ದುಮ್ಮದ ಕಾಳು ದಾದ ಬಂಡ ದೇವರನ ಪೂಜೆನೆ ಒಂಜಿ ಗೊಬ್ಬುನು ಐಟೆನೆ ತಿಕ್ಕಿನ ಕಲ್ಲು ಪುರ ಒಟ್ಟು ಮಲ್ಪುನು ಅವೇನೆ ದೀಪಿನಿ ತಿಕ್ಕಿನ ಪೂ ಪಾಡುನು ಐಟೆ ಒರಿ ಪೂಜೆ ಮಲ್ಪುನು ಮಂತ್ರ ಬುರ್ಚಿ ಶುದ್ಧ ಬುರ್ಚಿ ಆಚಾರ ಬುರ್ಚಿ ಐಟು ಉಪ್ಪುನು ದಾದ ಗೆಂಡ ದಾಂಡ ಒಂಜಿ ಗೊಬ್ಬುನು ದೇವೇರ್ನ ಪೂಜೆ ಅಂಚ ಜೋಕುಲ್ ಪೂರ ಗೊಬ್ಬೊಂದು ಉಪ್ಪೇರಿಗೆ ಆನೆ ಸತ್ಯನಾರಾಯಣ ದೇವೇರ್ನ ಪೂಜೆ ಮಲ್ಪುಗ ಅಥೋರ್ ತನಕ ರಾಜಪಥ ಕಟ್ಟೆಡ್ಕೊಲ್ನಾಗ ಜೋಗುಲೆ ಖುಷಿ ಆಪುಂಡು ರಾಜ ಪ್ರತ್ಯಕ್ಷ ದೇವತ ಬಂಡೇರು ಒಂಜಿ ಊರ್ದ ಅರಸೆ ಬಂಡ ಪ್ರಜೆಗಳೇ ಪುರ ದೇವೇರ್ಲಕ ಅಂಚಿತ್ತಿನಾಲು ಅರಸರೇ ಬತ್ತದ ಎಂಗೆಲ್ಲ ಪೂಜೆ ಬೈದೇರು ಬಂಡ ಖುಷಿ ಆಪಣಕ್ಲೆಗೆ ದೇವೇರೇ ಬತ್ತಿಲ್ಲ ಕಾಣ್ ಬಂಡದು ಪೂಜೆ ಮಲ್ಪೇರಿಗೆ ರಾಜಡ ಬೋದು ಅನ್ಪೇರು ಎಂಗುಲಿಂಚ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತುಂದು ನೀರು ಬರೋಡು ರಾಜ ಗರೋ ಅರ್ಪುಂಡು ಗೋಬಳೇರು ಬಂಡ ಪಂಚಮ ವರ್ಗದಕ್ಲೇನು ಅಕ್ಲೇನು ಮುಟ್ಟಜ್ಜಿ ಊರುಡು ಅಕ್ಲು ಪಿದಾಯಿ ಅಂಚಿತ್ತಿನ ಅಕ್ಲು ಏನನ್ನು ಪೂಜೆಯಲ್ಲಿ ಎತ್ತೇರು ಬಂದು ಯಾನು ಪೋಯಡ ಬಕ ಊರುಡು ಹೆಂಗೆ ಮರ್ಯಾದಿಪ್ಪ ಯಾಂಬಾರ್ ಪೂಜೆ ನಿಕುಲು ಪೋಲೆ ಬಂದು ಜೋಕ್ಲೆ ನೆಡ್ದು ಪಿರಗಡಪ ಜೋಕ್ಲೆ ಬೇಜಾರಪ್ಪ ಅಣ್ಣ ಮಲ್ಲಿಜಿ ರಾಜ ಉಳ್ಳೇರ್ದೆ ಕಟ್ಟೆಡಿ ಆರು ಇಪ್ಪುಲಕ್ಕನೆ ಪೂಜೆ ಮಲ್ಪಕ ಬಂದಿದೆ ಪೂಜೆ ಪೂರ ಮಲ್ತದೆ ಕಡೆಗೆ ಯೋಚನೆ ಸುರತ ಪ್ರಸಾದ ಅಂಡಲ ರಾಜ ಗುರ್ಕಾನ್ ಕಂದದ ರಾಜನ ಎದುರು ದೀಪೇರಿಗೆ ರಾಜವೇನ್ ತೂಪೆ ಗರ್ವಾರ್ ಪುಂಡಾಗಿ ಯಾನೊಂಜಿ ಊರ್ದ ಅರಸೆ ಮುಕುಲ್ ಮಲ್ತಿನೇನು ಯಾನ್ ತಿನ್ಪೇನೆ ಯಾನ್ ಮುಟ್ಟ್ರೆ ಪುಂಡ ಈಗಲೇ ಭಾಷೆ ಅಜ್ಜಿ ಬಂದು ನೇರ್ದು ಪ್ರಸಾದ ನಡಿಗೆ ಬುರ್ದು ಸೀದಾ ಊರಿಗೆ ಬೋಪೆಗೆ ಊರಿಗೆ ಪೋರೆ ಅನಗ ಮುಟ್ಟ ಅನಗ ಊರ್ದ ಜನಕುಲು ಪೂರ ಪಾರೊಂದು ಬರ್ಪೇರಿ ಈರು ಅರಮನೆಗೆ ಪೋರ್ಚಿನ್ ದಾಯಗೇಂಡ ಈರ ಅರಮನೆ ಹಿಡಿದು ಬೇಂಟೆಗಿಂದ ಕಾಡು ಬೈದಿನ ಸಂದರ್ಭದುದು ಈರ್ನ ಶತ್ರುಲ್ಪುರ ರಾಜ್ಯನಗಳು ಒಟ್ಟುಗಾದ ಈರ್ನ ಅರಮನೆಗೆ ದಾಳಿ ದಿತ್ತೀರಿ ಈರ್ನ ಬೋಡಿದ ಜೋಕುಲ ಪೂರ ತರ ಕರ್ತ ಬಾರ್ದಿರು ಅರಮನೆಗೆ ತೂದೀತೀರಿ ಈರು ಪೋಯರಿಂದ ಈರೆಲ್ಲ ಕರ್ತ ಕೆರ್ದು ಬಾಡುವೇರು ರಾಜಗೆ ಮರಳು ಕಡೆ ಕೊಂಚ ಋಷಿ ತಪಸ್ಸು ಮಲ್ತೊಂದು ಆರ್ನ ಕಾರ ಮುದ್ದು ಹೇಳ್ಬೋದು ಆರ್ನ ಸೇವೆ ಮಲ್ಪರ್ದು ನಲ್ಪಗೆ ರಡ್ಡು ದಿನ ನನಗೆ ಎಚ್ಚರಿಕೆ ಹಾಪುಂಡು ತೂನಗ ರಾಜವರಿ ಸೇವೆ ಮಲ್ತೊಂದುಲ್ಲೆ ಕೇನುಗಿ ಇವು ದಾಯ ಮುಲ್ಪದ್ದ ಎನ್ನದೇನದೆ ಸೇವೆ ದಾಯ ಮಲ್ತೊಂದುಲ್ಲ ಗೆಣ್ಣಗ ರಾಜ ಬನ್ಪೆ ಯಾನ ಈ ಊರ್ದ ಅರಸೆ ಎಂಗಿಂಚಿನ ಪೂರ ಕಷ್ಟ ಬತ್ತ ಪೋಂಡು ಎಂಗ ಊರು ಪೋರ್ಲಕ್ಕೆ ಎನ್ನ ಬೊಡೆದಿ ಜೋಗುಲು ಸಂಸಾರ ರಾಜ್ಯ ಪೂರ ಪೋಂಡು ಯಾನಿತ್ತೆ ಮರ್ಲೇರ್ಲಕ ತಿರ್ಗೊಂದುಲ್ಲ ಅವನ್ಪೆ ಅಪನಗ ಋಷಿ ಬನ್ಪೆಗೆ ನಿಕ್ಕು ದೇವೇರ್ನ ಕೋಪ ಉಂಡು ದೇವೇರ್ನ ಶಾಪ ಉಂಡು ಈ ಪ್ರಸಾದ ತಿರಸ್ಕಾರ ಮಲ್ದ ಐಡ್ದಾವ್ರೆ ನಿಕ್ಕು ಇದು ಕಷ್ಟ ಬೈದಿನಿ ಅವನೇನ್ಪೆ ಯಾನದಾಲ ತಿರಿದಾಲ ತಪ್ಪು ಮಲ್ದಿಜಿ ಎಂಗಲ್ಲ ಊರುಡು ಏತೋ ದೇವಸ್ಥಾನ ಎನ್ನಲೆ ಕೊಡಿತ್ತೆಲ್ಲ ಅನ್ನದಾನ ಪುರ ಒಂದುಂಡು ಏತೋ ಧಾರ್ಮಿಕ ಕ್ಷೇತ್ರ ಪುರ ಯಾನ ನಿರ್ಮಾಣ ಮಲ್ತದೆ ಎನ್ನಡ್ದು ಆಪಿನಾಥ ಸಹಕಾರ ಮಲ್ತದೆ ದೇವರ ದಾಯಿಗೆ ಈ ಕಾಲಡು ಇಂಚ ಕಷ್ಟ ಕೊರಿಯರಿಗೆ ಎಣ್ಣಗ ಆಯ್ ಬನ್ಪೆಗೆ ಈ ಜೋಕುಲ್ನ ಮನಸ್ಸಿಗೆ ಬೇಜಾರು ಮಲ್ತದ ಒಂಜಿ ವ್ಯಕ್ತಿ ಎಂಚಗೆಣಿಂದಾಂಡ ಒಂಜಿ ಬಾಲೆಡುಪ್ಪುನ ಗಾಯಿಗೆ ವೌ ಕ್ರೋಧಲಪ್ಪುಜಿ ಲೋಭ ಮೋಹ ಮದ ಮತ್ಸರ ಬನ್ಪುನ ಈ ಅರಿಷಡ್ವರ್ಗಳು ಪೂರ ಬರ್ಪುನ ಏಪಗೆಣಿಂದಾಂಡ ಮನುಷ್ಯ ಮನ್ನಾಯಿಲಕ್ಕಿದಕ್ಕ ರಡ್ಡು ಜನ ಮಲ್ಲಕಲು ಪಗನಾಕಲು ಎದುರೆದುರು ಒಂದು ಹಾಕೊಂದು ಉಪ್ಪಿರು ಅವೇ ಹಾಕಲ್ಲ ಜೋಕುಲು ರಡ್ಡು ಜನ ಒಟ್ಟಿಗಿತ್ತೀರಂದಾಂಡ ಗೊಬ್ಬೊಂದು ಉಪ್ಪಿರು ದಾಯಕೆಂಡ ಆ ಜೋಕುಲ ಮನಸ್ಸು ದಾಲ ಕಲ್ಮಶ ಇಜ್ಜಿ ಅಕಲೆ ಗೊತ್ತುಜಿ ಎನ್ನಮ್ಮೆರೆಗ್ಲ ನಿನ್ನಮ್ಮೆರೆಗ್ಲ ಆಪುಜಿ ಎಂಕುಲ್ ಲಡೈ ಮಲ್ಪುಡು ಆ ಜೋಕಲೆ ಗೊತ್ತುಜಿ ಅವು ಬಾಲ ಸ್ವಭಾವ ಅಕಲು ಗೊಬ್ಬೊಂದು ಎಪ್ಪು ಅಂಚಿತ್ತಿನ ನಿರ್ಮಲವಾಂಚಿತ್ತಿನ ಜೋಕುಳ ಮನಸ್ಸು ಬೇಜಾರು ಮಲ್ತ ಅವು ದೇವರಿಗೆ ಬೇಜಾರಾತನು ದೇವೇರ್ನ ಪ್ರಸಾದ ತಿರಸ್ಕಾರ ಮಲ್ತದ ಅವಮಾನ ಮಲ್ತದ ಐಡ್ದಾವ್ರ ನಿಕ್ಕಿ ಕಷ್ಟ ಬತ್ತನು ರಾಜ ಗೊತ್ತಾಪಣೆ ಅನ್ನ ತಪ್ಪು ಮಲ್ತಾನ್ ಕಡೆಗೆ ನನ್ನದಾದ ಮಲ್ಪುನ್ ಕಡೆಗೆ ಬಂಡೆಗೆ ಅಕಲೇನೆ ಜೋಕ್ಲೇನೆ ಒಟ್ಟು ಮಲ್ಪು ಅಕಳ್ಳನೆ ತಪ್ಪುಗೇನು ಅಕಳ್ಳನೆಗೆ ಅಂದದೆ ಪೂಜೆ ಮಲ್ಪಾದ ಪ್ರಸಾದಕ್ಕೆ ತಂದು ಇನ್ನ ಕಷ್ಟ ಪೂರ ಪರಿಹಾರ ಆಪುಣು ರಾಜ ನಾಡು ಆ ಕಾಡಿಡೆ ನಾಡ್ದು ಅವೇ ಜೋಕ್ಲೇನೆ ಒಟ್ಟು ಮಲ್ತದೆ ಅಕಳ್ಳನೆ ಪೂಜೆ ಮಲ್ಪಾದ ಪ್ರಸಾದಕ್ಕೆ ತೊನೆ ಆಯ್ಕೆ ವೈದಿನ ಸುದ್ದಿಪೂರ ಸುಳ್ಳೊಂದು ಗೊತ್ತಾಪ ఆయన ರಾಜ್ಯಕ್ಕೂ ದಾಳಿಲಾಯ್ತಿರು ఆయన ಬೊಡೆ ಜೋಕುಲು ನಾಶಲಾತುಜಿರು ಆಯ್ಕೆ ದೇವರು ಸೂಕ್ಷ್ಮವಾದ ತುಜಬಾಗೊರಿಯರು ಡಿ ಮಲ್ತಿನ ತಪ್ಪುಗೂ ಪ್ರಾಯಶ್ಚಿತ್ತ ಐಕೆ ದೋಷಗೂ ಈತ ಮಲ್ಲ ಪರಿಹಾರ ಉಂಡು ಅಪನಗೆ ಎಂಚಿನ ತಪ್ಪು ಮಲ್ಪರೆ ಬಲ್ಲಿ ಪನ್ಪುನ ಜ್ಞಾನನು ದೇವರೇ ಆಗೊರಿಯರಿಗೆ ಅಂಚ ದೇವರು ನಂಗೆ ಒಯ್ಕೆ ಒಲಿಪೇರಿಕೆಂಡ ನಮ್ಮ ಏತ ಖರ್ಚು ಮಲ್ದ ಏತ ಆಡಂಬರ ಮಲ್ದ ಏತ ಗೌಜಿ ಮಲ್ದ ಅಂತ ದೇವರು ತೂಪುಜೇರು ದೇವರು ದಾದ ತೂಪೇರಿಕೆಂಡ ನಮ್ಮ ಮನಸ್ಸು ಏತ ಭಕ್ತಿ ಉಂಡು ಆ ಭಕ್ತಿಗೆ ನಂಗೆ ದೇವರ ಅನುಗ್ರಹ ಮಲ್ಪೇರು ಐಕೆ ಕೃಷ್ಣನ ಕುಚೇಲನ ಒಂಜಿ ಕಥೆ ಬನ್ಪೇರಿ ಕೃಷ್ಣ ಕುಚೇಲೆ ಪಂಡ ಏರಿಕೆಂಡ ಸ್ನೇಹ ಕೊಂಜಿ ಉದಾಹರಣೆ ಕೊರ್ಪುಂಡವು ಅಕುಲು ರಡ್ಡು ಜನ ಮಾತ್ರ ಆಗ ಕುಚೇಲಗ ಪುದರು ಸುಧಾಮೇಂದು ಆಗ ಕುಚೇಲ ಪಂಡ ಅಡ್ಡ ಪುದರವು ಕುಚೇಲ ಪಂಡ ಪರ್ಕಟ್ಕುಂಟುಂದು ఆయన ಜೀವನುಡು ಆಗ ಸಂಪಾದನೆ ಮಲ್ದು ಹಿರಿಯರ್ನ ಕುಲ್ ದೀತಿಂದಾದ ಕೆಂಡ ಪರ್ಕಟ್ಕುಂಟು ಮಾತ್ರ ಪಂಡ ಆತ ಬಡವೇ ಶ್ರೀಕೃಷ್ಣ ಅಂಜತ್ ಆಯೆ ರಾಜವಂಶಸ್ಥೆ ಯದುವಂಶದಾಯೆ ಅಕುಲು ರಡ್ಡು ಜನ ಆತ್ಮೀಯ ಸ್ನೇಹಿತರಾದಿಪ್ಪೇರು ಸಾಂದೀಪಿನ ಬನ್ಪೇನೆ ಋಷಿನೊಟ್ಟಿಗೆ ರಡ್ಡು ಜನ ಕಲ್ತೊಂದುಪ್ಪೇರು ಆತ ಸ್ನೇಹಿತರಾದಿದ್ದನಗಲು ಕಡೇತ ದಿನ ವಿದ್ಯಾಭ್ಯಾಸ ಪುರ ನನ್ನ ಊರೂರಿಗೆ ಪಿದಾಡ್ನಾಗ ಅರಂಟು ಬತ್ತುವರಿಗೆ ಅಪನಗ ಕುಚೇಲೆ ಬನ್ಪೆ ಕೃಷ್ಣಡ ನಿನ್ನ ಬುಡ್ದೆ ನನ್ನ ಎಂಚೊಪ್ಪುನು
ಈ ಏಪ ಬೋಡ್ಲ ಬಲ ದ್ವಾರಕ್ಕೆ ಬಲ ಯಾನ್ ಏಪನಿಕ್ ಬೋಡ್ಲ ತಿಕ್ಕು ಬಂದು ಆಲಿಂಗನ ಮಲ್ತು ಕಡಪಾಬೇಕೆ ಇರುವೆರ್ಲ ಊರು ಬರ್ಪೇರಿ ಊರು ಬರ್ತದೆ ಅಕಲ ಕೆಲಸ ಮಲ್ತೊಂದು ಇರುವೆರೆಗ್ಲ ಮದ್ಮೆ ಹಾಪುಂಡು ಕುಚೇಲ ಆಯಗೆ ತಿನ್ರೆ ಅಜ್ಜಿ ಆಗ ಬೊಡೆದಿ ಕೂಡ ಇನ್ನಿಲ್ಕೆ ಜೋಕುಲ ಆಗ ಒಂಜಿ ದಿನ ಉಂಡಡ ಕೊಡೊಂದಿನ ವನಸ್ಗಿಜ್ಜಿ ಇನಿ ಉಂಡಡ ಎಲ್ಲೆಜ್ಜಿ ಎಲ್ಲಂಜಿ ದಾದ ಅಂತ ನಿಗಂಟೆಜ್ಜಿ ಅಂಚಿತ್ತಿನ ಅಸ್ಥಿರವಾಂಚಿತ್ತಿನ ಜೀವನಾಯನ ಆಂಡಲ ದಿನಾಲ ಕೃಷ್ಣನ ಬಗ್ಗೆ ಪನೊಂದೆಪ್ಪಿ ಕೃಷ್ಣ ಅಂಚ ಮಲ್ದೆ ಕೃಷ್ಣ ಇಂಚ ಮಲ್ದೆ ಕೃಷ್ಣ ಎನ್ನ ಸ್ನೇಹಿತೆ ಅಂಚ ಇಂಚ ಬಂದು ಬೊಡೆ ಜೋಕುಲ್ ಎದುರು ಪನೊಂದೆಪ್ಪಿಗೆ ಬೊಡಿದಿಲ್ಲ ಕೇಂಡೋಲು ಕಡೆಗೊಂದಿನ ಬಂಡೋಲು ಈರಿ ಏಪಲ ಪನ್ಪರ್ ಕೃಷ್ಣ ಅಂಚ ಕೃಷ್ಣ ಇಂಚ ದ್ವಾರದ ಅಧಿಕಾರಿ ಎನಕ ಆತ ಸ್ನೇಹಿತೆ ಪನ್ಪರ್ ಆಯ್ಡ ಆತುಂಡು ಈರೆ ಪೋದು ಕೇಂದ್ರ ಯಾನ್ ಈತ ಬಂಗೋಡುಲ್ಲ ಹೆಂಗೆ ಬೊಡಿ ಜೋಕ್ಲೇನ್ ತಾಂಕರ ಕಷ್ಟ ಒಂದು ದಾಲ ಸಹಾಯ ಮಲ್ಪು ಕೃಷ್ಣ ಅಂತ ಆಂಡ ಆಯ್ ಕೇನುಜಿ ದಯಪಂಡ ಒಂಜಿ ಸ್ನೇಹನ ನಮ್ಮ ಸಂಬಂಧನ ಪೂರ ನಮ್ಮ ಸ್ವಾರ್ಥಕ್ಕೆ ಉಪಯೋಗ ಮಲ್ಪರೆ ಬಲ್ಲಿ ಯಾನು ಪೋಪು ಜನ್ಬೇಕು ಕಡೆಗೆ ಬೊಡೆ ಜೋಕ್ಲೇನ್ ಪೂರ ಕಂತ ಎದುರುಂತಾವಲ್ ದಾದ ಮಲ್ಪುಡು ಮುಕ್ಲೇನು ಕಡೆಗೆ ದಾದ ಮಲ್ಪು ನಾಡು ಬೊಡೆ ಜೋಕ್ಲ ಒತ್ತಾಯಗು ಪಿದಾಡುವೆಗೆ ಪಿದಾಡ್ನಾಗ ಯೋಚನೆ ಅಲ್ಪ ಒಂಜಿ ನಮ್ಮ ಸ್ನೇಹಿತರೇನು ತೂವರೆ ಪೋನಗ ದೇವೇರ್ನದ್ರೆ ಪೋನಗ ನಮ್ಗೆ ಕಲ್ಪಾದಿನ ಗುರುಕುಲ್ ನಡೆ ಪೋನಗ ಒರಿ ಅನಾರೋಗ್ಯ ಡುಪ್ಪುನಗ ಆಸ್ಪತ್ರೆ ಡುಪ್ಪುನ ಅದು ಅನಾರೋಗ್ಯ ಡುಲ್ಲೆಡ ಆಯನ ತೂವರೆ ಪೋನಗ ಸ್ನೇಹಿತರೇನು ತೂವರೆ ಪೋನಗ ಕಾಲಿ ಕೈಟಿ ಪೋರೆ ಬಲ್ಲಿ ದಾದಾಂಡಲಕ್ಲೆ ಪತೊಂಪೋಡು ಬೇಡನೇ ದಾಲಜಿ ದಾದ ಮಲ್ಪುನು ಎಂಜಿನೇನು ಪತೊಂಪುನು ಕಡೆಗೆ ಇಡೀ ಇಲ್ಲಿ ನಾಟಕ ಮೂಜಿ ಪುಂಡಿ ಬಜ್ಜಿಲ್ ತಿಕ್ಕುನು ಆ ಪೊಟ್ಟು ಬಜ್ಜಿಲ್ ತನ್ನ ಪುಂಟುಡು ಕಡೊಂದು ಪುಗೇಲು ಪಡೊಂದು ದ್ವಾರಕ್ಕೆ ಉಪ್ಪೆ ಕೃಷ್ಣ ಅಂತ ಉಪ್ಪೆ ದ್ವಾರಡು ಬೋದು ಉಂತುಗೆ ಯಾಮನ್ಪೆ ಯಾನು ಕೃಷ್ಣನ ಸ್ನೇಹಿತೆ ಹೆಂಗೆ ಕೃಷ್ಣ ಅಂತ ಊಡು ಅಕುಲುಲಾಯಿ ಬಿಡು ಪೂಜೇರು ಮೇ ನಟ್ಟು ನಾಯಲ ಕೊಲ್ಲಿ ಕಡೆಗೆ ದ್ವಾರೋಡು ಕುಚೇಲೆ ಉಳ್ಳೆಂದು ಗೊತ್ತಾಯಿ ಕೂಡಲೇ ಕೃಷ್ಣ ಅಂತಪುರದ್ದು ಬಲ್ತೊಂಬತ್ತು ತಾನು ಪೋಪಿನಂಚಿನ ಪಲ್ಲಂಗಿಟ್ಟು ಕುಚೇಲನ್ನು ಕುಳ್ಳಾದು ಉಲಾಯಿ ಲೆತೊಂದು ಪೋಪಿ ಲೆತಂಬೋದು ತಾನು ಎಂಚಿನ ಮಾತ ಕುಂಟು ಬಂಗಾರ ಬರಬಾರ್ದು ನವೇನು ಪೂರ ಕೃಷ್ಣಗಲ ಕುಚೇಲಗೆ ಪಾಡ್ದು ತಾನು ಕೊಲ್ಲುನ ಸಿಂಹಾಸನ ಆಯನ ಕುಳ್ಳಾದು ಆಯನ ಸೇವೆ ಮಲ್ಪೆಗೆ ಮೃಷ್ಟಾನ್ನ ಭೋಜನ ಬಾಡುವೆ ರಾಜಮನತನ ವನಸಬೂರ ಬಾಡುವೆ ಕಡೆಗೆ ಪೂರ ಆಯ್ಬೊಕ್ಕ ಕುಶಲ ಕೇಣುವೆಗೆ ಎಂಕದಾಲ ಕಂದು ಜನ ಸ್ನೇಹಿತಾನ್ ಕುಚೇಲಗೆ ನಾಚಿಗೆ ಹಾಪುಂಡು ಎಂಬೆ ರಾಜಮನತನದ ಮನಸ್ಸು ಬಾರ್ದೆ ಮೃಷ್ಟಾನ್ನ ಭೋಜನ ಬಾರ್ದೆ ಯಾನೆ ಮೆಗೆಂಚೆ ಈ ಪೊಟ್ಟು ಬಜಿಲ್ ಕೊರ್ಪುಂಡು ದೆಂಗಾದಿ ಎರದುಪ್ಪೆಗೆ ಅಪನಗ ಕೃಷ್ಣ ವೈತಿಗೆ ತೊನೆವೆನ್ ತೂದು ಮೂಜಿ ಪುಂಡಿ ಬಜಿಲಡು ರಡ್ಡು ಪುಂಡಿ ಬಜಿಲನು ಬಂಜಿ ಬಾಯಿ ಬಡೋನೆಗೆ ಅವೆಂತೂದು ಕೃಷ್ಣಗ ಅಷ್ಟಮೈಷಿ ಎಡಮ್ಮ ಜನ ಬೊಡಿದಿನ ಕುಲ್ಪೇರು ಅಕುಲು ಪಾರ ಬರ್ದು ಪೂರ ಒರಿ ಮಾತೆಲ್ಲ ಗೆತ್ತೊಂದು ಪಟ್ಟ ದಿನಪೇರಿಗೆ ಅವೆಂತೂನಾಗ ಆಯ್ಗೆ ಕಣ್ಣು ನೀರು ಜಿಂಜುಂಡು ಒಂಜಿ ದಿನ ಹಾಪುಂಡು ರಡ್ಡು ದಿನ ಹಾಪುಂಡು ಇಂಬ್ಯಾಗೆ ಬಾಯಿ ಬುಡ್ದು ಕೇಂದ್ರ ಸಂಕೋಚ ಬಿಡ್ಪುಜಿ ಕೃಷ್ಣ ಹಿಂಗೆ ಕಷ್ಟ ಉಂಡು ದಾಲ ಸಹಾಯ ಮಲ್ಪುಲ ಆಯಾದಕ್ಕೇನುಜೆ ದಾಯಿ ಬೈದ ಕುಚೆಲ ದಾದ ಉಡ್ನಿಕ್ಕು ದಾದ ಸಹಾಯ ಅವಡುಂದು ರಡ್ಡು ದಿನ ಹಾಪುಂಡು ಮೂಜಿ ದಿನ ಹಾಪುಂಡು ಮಂಡೆ ವೆಚ್ಚ ಹಾಪುಂಡು ಆಗ ಇಂಚನೆ ದಿನ ಪುಂಡು ಅವಳು ಬೊಡೆ ಜೋಕಲು ಬಂಜಿಗಿಜ್ಜಂದ ಸೈಯೋಡವು ಕಡೆಗೆ ಕೃಷ್ಣ ಬನ್ಪಿಗೆ ಯಾನು ಪಿದಾಡುವೆ ಪೋದು ಬರ್ಪೇನ್ ಅಂಚ ಪೋನ ಗಾಂಡಲ ದಾಲ ಕುರುವೆ ತಾನು ಕೃಷ್ಣ ಬನ್ಪಿಗೆ ಅಂದ ಅವು ಪೋಲಾನ್ ಕುಚೆಲ ಪಿದಾಡುವೆ ಪಿದಾಡ್ದು ದ್ವಾರ ಮಠ ಬರ್ಪೆ ಯೋಚನೆ ಮಲ್ಪೆ ದಾಲ ಕೃಷ್ಣ ಕೊರ್ಜೆಡ್ಲ ಮಲ್ಲೇಜ್ ಮೈನಿಲ್ಕೆ ಬಂಗಾರ ಬಾರ್ದು ಎಂಕೆ ಯಾವ ಈತು ಮೇ ದ್ವಾರಗ ಬೋದು ಪಿದಾಯಿ ಪೋಡು ನಾನಾಗ ಕೃಷ್ಣ ಕೊಡಲೆಪ್ಪಿಗೆ ಮೇ ಖುಷಿ ದಾಲ ಕುರುವೆ ಪೋನಾಗ ಬಂದೆ ಪಾರೊಂದು ಬರ್ಪೆ ಪಾರೊಂದು ಬಣ್ಣ ಬನ್ಪೆಗೆ ಈ ಪೋಪುನ ಸಾದಿ ಕಾಡ್ದು ಸಾದಿ ನಿನ್ನ ಮೇಡಿ ಈದು ಬಂಗಾರ ಉಂಡು ಇಂದೇನು ಪಾಡಂ ಪೋಯಡ ಕಲ್ವೇರಿ ನಾನು ಬಿಡ್ಪೇರ ನಿನ್ನ ಜೀವ ಹೆಚ್ಚು ಕಮ್ಮಿ ಅಂಡ ಬಗ್ಗೆ ಹೆಂಗೆ ಏರುಲ್ಲಿರು ಈ ಇಂಚ ಪೋಯಂದಾಣ ನಿನ್ನ ಜೀವ ಗೆಡ್ಡೆತ್ತು ಬಣ್ಣದ ಆ ಬಣ್ಣ ಗೆಂಜಿನ ಪರ್ಕಾಟ್ಕೊಂಡು ತುತ್ತೊಂದಿತ್ತೇನ ಅವೇ ಪರ್ಕಾಟ್ಕೊಂಡು ತುತ್ತಾದೆ ಬಾಕಿದ ಪೂರಗೆ ತೊಂದು ಪಿರ ಕಡಪಬೇಕು ನಮಾಂಡ ನಿರ್ತ್ವ ಒಂಜಿ ಕೊರ್ತಿನಾಯೇ ಪಿರ ಕೇಂಡೆ ಅಂದಾಣ ಆಗ ದಾನೆ ಆತು ಮಂಡೆ ಬರಿ ಆತು ಕುರಿಯು ನಾತುಂಡು ಇತ್ತಗೇನು ಅಂಡ ಕುಚೇಲೆ ಕೃಷ್ಣಗೆ ನೆರ್ಪುಜೆಗೆ ಆ ಖುಷಿ ಆಪುಂಡು ಒಂಜಿ ರಾಜಮನೆ ತಡುಪುನ ಕೃಷ್ಣ ಇತ್ತೆಲ್ಲ ಸುಧಾಮೆ ಬಣ್ಣದಾಣ ಏತು ಪ್ರೀತಿ ಎನ್ನಮಿತ್ ಏತು ಪ್ರೀತಿ ಕೃಷ್ಣಗೆ ಬಣ್ಣದ ಖುಷಿ ಆಪುಂಡ ಕೃಷ್ಣನ ಸ್ಮರಣೆ ಮಲ್ತೊಂದೆ ತನ್ನ ಇಲ್ಲಾಗಿ ಬೋಪಿಗೆ ಆಯ್ನ ಇಲ್ಲದ ಬೈಟೆ ಒಂಜಿ ಪೇರ್ದ ಮರ ಅಪ್ಪುಂಡು ಆ ಮರ ಅಂತದ್ದು ಗುರ್ತ ಬತ್ತು ಒಂದು ಎನ್ನ ಇಲ್ಲ ದೇಪಂಡ ಆಯ ಪೋನಗ ಬೂರ್ನ ಗಾಳಿ ಬತ್ತಂಡ ಬೂರ್ನ ಸ್ಥಿತಿರ್ತಾನೆ ಇಲ್ಲಿ ಇತ್ತ ಅರಮನೆ ಆತುಂಡು ಆಯ್ನ ಬೊಡೆ ಜೋಕಲ್ ಪೂರ ಮೈನಿಲ್ಕೆ ಬಂಗಾರ ಬಾರ್ದು ತಿರ್ಗೊಂದುಲ್ಲೇರು ಆಗ ಆಶ್ಚರ್ಯ ಆಪುಂಡು ಆಯ್ ಬತ್ತಿನ ಎಂತದ್ದು ಬೊಡಿದಿ ರಡ್ಡು ಬೊಳ್ಳಿದು ಚಂಬುಡು ನೀರು ಕಂತದ ಕೃಷ್ಣನ ಕುಚೇಲನ ಕಾರ್ ದಿಕ್ಕೋಳು ಆಗ ಆಶ್ಚರ್ಯ ಆಪುಂಡು ಯಾನು ಒಂದು ಪೂರ ಒಲ್ತುರ್ದು ಮುಂದೆ ಪೂರ ಕೃಷ್ಣದೇವಿಯರು ದ್ವಾರಕಡು ಕಡಪಾಯಿ ನೀನು ಬೇದಾಲ ಬಾಯಿ ಬುಡ್ದು ಬಂತುಜೆ ಕೃಷ್ಣ ಹಿಂಗೆ ಕಷ್ಟ ಉಂಡು ಕೃಷ್ಣ ಅದಕ್ಕೆ ಅಂತ ಜನಿಕದಾದ ಕೃಷ್ಣನು ಇದಾಯ ಬೈದಾನ್ ಅಪನಗ ಆ ಸುಧಾಮನ ಭಕ್ತಿ ಕೃಷ್ಣದೇವರು ಮೆಚ್ಚಿರು ಏಪ ಮೂಜಿ ಪುಂಡಿ ಬಜಲಿಡು ರಡ್ಡು ಪುಂಡಿ ಬಜಲಿ ಕೃಷ್ಣದೇವರು ತಿಂದರ ಮೂಜಿ ಪಟ್ಟ ಸಂಪತ್ತು ರಡ್ಡು ಪಟ್ಟ ಸಂಪತ್ತು ಕುಚೇಲನ ಇಲ್ಲಾಗ ಬತ್ತು ಬೂರ್ದಾತನು ಮೂಜಿನೇ ಪುಂಡಿಲ ದೇವೇರ ತಿನ್ಪೇರ ಪೂರ ಸಂಪತ್ತು ಬತ್ತು ಬೂರುಂಡು ಐಕೆ ಆಕಲು ಎಡ್ಮ ಜನ ಬತ್ತು ಪಾಲ್ ಮಲ್ ತಿಂದಿ ಕೃಷ್ಣ ಪೂರ ಕೊರ್ಪುನ್ ಬುಡ್ಚೀನ್ ದೇವೇರ ನಗಲಂಜರಿಗೆ ಮನಸ್ಸು ಮಲ್ತೇರಂದಾಂಡ ಇಂಚಿನಲ್ಲ ಕೊರ್ಪಿರು ಈ ನಂಗೆ ಪೂರ ಕತೆಟ್ ಪೂರ ಬರ್ಪುಂಡು ಈ ಆಟೋಡು ಪೂರ ತುಂಬನಮ್ಮ ರಕ್ಕಸರ ನಕಲು ತಪಸ್ಸು ಮಲ್ಪಿರು ದೇವೇರ ನಕಲು ಪ್ರತ್ಯಕ್ಷ ಹೊರ ಕೊರ್ಪಿರಿ ನಮ್ಮ ಇತ್ತೆದ ಬುದ್ಧಿಜೀವಿಳು ಪೂರ ಅಪನ ಇತ್ತಿದ್ದು ಕೇಂದುವೇರ ಅಂದು ದೇವರೇ ಮಂಡ್ಯ ಸಮಾಜ ಆಯ ರಕ್ಕಸ ಎಂದು ಗೊತ್ತುಜ್ಜ ಆಯ ಲೋಕ ಹಾಳು ಮಲ್ಪ ಎಂದು ಗೊತ್ತುಜ್ಜ ಹಾಗೆ ದೇ ಹೊರ ಕೊಡ್ತೀನಿ ದೇವರೇ ಮಂಡ್ಯ ಸಮಂಡ ಅವನದಾದನ ಸಂಬಂಧ ಒಪ್ಪುಂದು ಇತ್ತೆದ ಬುದ್ಧಿಜೀವಿಳು ಪೂರ ಪಾತಿರ್ರೇವು ಅಂಡ ದೇವರ ನಕಲಿಗೆ ಸ್ವಾತಂತ್ರ್ಯ ಹೆಜ್ಜಿಗೆ ದೈವಾಧೀನಂ ಜಗತ್ ಸರ್ವಂ ಬಂಡೆ ಇಡೀ ಪ್ರಪಂಚ ಏರ್ನ ಅಧೀನ ಕೆಂಡ ದೇವೇರ್ನ ಅಧೀನ ಅಂಚ ಬಂಡದ ದೇವೇರ್ಲ ಸ್ವಾತಂತ್ರ್ಯತ್ ಮಂತ್ರಾಧೀನಂತು ದೈವತಂ ಮಂತ್ರ ಪಂಡದಾದ ಮನನಾತ್ರಾಯತೆ ಇದು ಮಂತ್ರ ನಮ್ಮ ಭಕ್ತಿಪೂರ್ವಕವಾದ ದೇವರ ಪಂಡೆತ್ತ ಅಂದಾಣ ದೇವರ್ಲ ಬರೋಡೆ
ರಕ್ಕ ಸೇರಿಂದಾಂಡಲ ಅಕಲ್ನ ಮನಸ್ಸಿಡುಪುನ ಭಕ್ತಿ ಆತ ನಿರ್ಮಲ ಇತ್ತುಂಡು ಅಕುಲು ಬೊಕ್ಕ ಎಂಚಿನನೇ ಮಲ್ಪಡು ಆಂಡ ಆ ಕ್ಷಣಕ್ಕೆ ಅಕಲ್ನ ಭಕ್ತಿಗೆ ದೇವರು ಒಲಿಯೋಡೆ ಹೊರ ಕೊರೋಡೆ ಅಕಲ್ನ ಭಕ್ತಿದ ಮನಸ್ಸಿಗೆ ದೇವರು ಹೊರ ಕೊರಂದಿತ್ತೀರು ಅಕಲು ರಕ್ಕ ಸೇರಿನ ದೇವರಿಗೆ ಗೊತ್ತು ಅಕಲು ಹೊರ ಕೊರಂದಾಂಡ ಅಕಲು ಹಾಳು ಮಲ್ಪುನುಂದ ದೇವರೇ ಗೊತ್ತು ಆಂಡಲ ಅಕಲ್ನ ಭಕ್ತಿಗೆ ದೇವರ ಹೊರ ಕೊರಿಯರು ನಮ್ಮ ರಾವಣೆ ಬನ್ಪ ಮಲ್ಲ ರಕ್ಕ ಸೇರಿನ್ ಆಯೆ ಬ್ರಹ್ಮದೇವರನ್ನು ಹೊರಪಡೆಯವರಿಗೋಸ್ಕರ ತಪಸ್ಸು ಮಲ್ದೆ ಎಂಚಕೆಂಡ 10,000 ವರ್ಷ ತಪಸ್ಸು ಮಲ್ದೆಗೆ 1,000 ವರ್ಷ ತಪಸ್ಸು ಮಲ್ತೆ ದೇವರು ಒಲಿಜಿರು ಒಂಜಿ ತರ ಕರ್ತು ಬಾಡಿ ಹಾಗೆ ದಶಕಂಟೆ 10 ತರ ಏನ ಅಂಚ 9,000 ವರ್ಷ ಮಲ್ತು ತಪಸ್ಸು ಮಲ್ತದ ವರ್ಮ ತರ ಕರ್ತು ಬಾಡುವೆಗೆ ಕೂಡ 1,000 ವರ್ಷ ಅಲ್ಪೆ ದೇವರು ಪ್ರತ್ಯಕ್ಷ ಆಪುಜೇರು ನನ್ನ ಬದುಕನ್ನು ಬೊರ್ಚಿ ಬಂದದು ಕಡೆತ ತರ ಎಲ್ಲ ಕಡ್ಪರ ಬಿದ್ದಾಡ್ನಾಗ ದೇವರು ಪ್ರತ್ಯಕ್ಷ ಆಯಿರು ನಮಲೈತೆ ದೇವರಿಗೆ ಸೇವೆ ಕೊರ್ಪ ದಾದಕೆಂಡ ಮುಡಿ ಸೇವೆ ದಾಕೆಂಡ ವರಪೊಂಡ ಕುಡರ ಬರ್ಪುಂಡು ನಂಗೆ ನಿಘಂಟುಂಡು ತರೆ ಕೊರ್ಕನ ಕೆಂಡ ಕೊರ್ಪುಜ ದಾಯಪಂಡ ಅವು ವರಪೊಂಡ ಬರ್ಪುಜಿ ಬೊಕ್ಕ ಆಂಡ ರಾವಣಂಚತ್ ಯಾನ ಎನ್ನ ತರೆ ಪೊಂಡಲ ಬಲ್ಲೆಜ್ಜಿ ಬಂದು ತರೆ ಕೊರ್ರೆಸಿರಾಯರು ಅಪನಗ ದೇವರು ಪ್ರತ್ಯಕ್ಷ ಆಯಿರು ಆತ್ಮಲ್ಲ ಭಕ್ತಿ ಆಯಿ ಅಂಚ ದೇವರು ನಂಗೆ ಒಲಿಪು ನೊಯ್ಕೆಂಡು ನನ್ನ ಭಕ್ತಿಗೆ ಅವಳ ವಿಶೇಷವಾದ ನಂಗೆ ಕಲಿಯುಗೋಡು ಅಂಚನೆ ಒಂಜಿ ಕಲವು ಸಂಘೇ ಪರಿಶ್ರಾಂತ ಕಲಿಯುಗೋಡು ದೇವರು ನಂಗೆ ಒಲಿಪುನ್ ಕೇಂದ್ರ ಸಂಘ ಶಕ್ತಿಗೆ ನಮ್ಮ ಸಾರ್ವಜನಿಕವಾದ ದೇವರೇನ ಆರಾಧನೆ ಮಲ್ದ ಅವಳ ನಮ್ಮ ಪುನಃ ಕ್ಷೇತ್ರನೇ ಕಟೀಲು ನಂಗೆ ವಿಶೇಷವಾದ ಏಪಲ ನಮ್ಮ ತೂಪುಂದಾದ ಕೆಂಡ ದೇವಿ ಮಾತ್ಮೇನೆ ನಂಗೆ ಐಟು ಒಂಜಿ ಜ್ಞಾನದಾದ ಕೆಂಡ ದಾಂಡ ದೇವಿ ಪ್ರತ್ಯಕ್ಷ ಆಪುನ ಏಪ ಕೆಂಡ ದಾಂಡಗ ಮಹಿಷಾಸುರೆ ದಾಳಿ ಮಲ್ದಿನ ಒಡೆ ಕೆಂಡ ದೇವಲೋಕಕ್ಕೆ ಮಾತ್ರ ಅಂಚ ಬಂದು ದೇವೇಂದ್ರ ಒರಿಯ ಪ್ರಾರ್ಥನೆ ಮಲ್ದಿನತ್ತು ಮೂಜಿ ಮೂರ್ತಿಳು ಋಷಿಮುನಿಗಳು ದೇವಾದಿ ದೇವತೆಗಳು ಮುಕ್ಕೋಟಿ ದೇವತೆಗಳು ಪೂರ ಒಟ್ಟುಗಾದಿತ್ತೊಂದು ಪತ್ತಪ್ಪನ ಜೋಕುಲು ಒಂಜಪ್ಪನ ಜೋಕುಲ್ಲಾಗ ಒಂಜೇ ಮನಸ್ಸು ಪ್ರಾರ್ಥನೆ ಮಲ್ಪನಾಗ ಶ್ರೀದೇವಿ ಪನ ಸ್ವರೂಪೋಡ ಅವತಾರ ಮಲ್ತೀನಿ ಅಪ್ಪನ ನಂಕಲಂಚನೆಗೆ ನಮ್ಮ ಇಲ್ಲಡ ನಮ್ಮ ದೇವರೇನು ಆರಾಧನೆ ಮಲ್ಪುವ ಪ್ರತಿಯೊರು ಇಲ್ಲಿ ಇಲ್ಲಡ ದೇವರೇನು ಪೂಜೆ ಮಲ್ಪುವ ನಮ್ಮ ಶಾಸ್ತ್ರ ಪ್ರಕಾರ ಯಥಾಶಕ್ತಿಯಾದ ದೇವರೇನು ಆರಾಧನೆ ಮಲ್ಪ ಆಂಡ ಸಾರ್ವಜನಿಕವಾದ ಪತ್ತಪ್ಪನ ಜೋಕುಲು ಒಂಜಪ್ಪನ ಜೋಕುಳಕ್ಕೆ ಒಂಜಿ ದಿಕ್ಕಡು ಅಂತೊಂದು ದೇವರೇನು ಸ್ವರೂಪ ಮಲ್ತಿನಂದಾಂಡ ಯಾನೇ ಪ್ರತ್ಯಕ್ಷ ಬಂದ ದೇವಿಯೇ ಬಂತಿನ ಪಾತಿರ ನನಗ ಆ ಉದ್ದೇಶವಾದ ಸಾರ್ವಜನಿಕವಾದ ಅವಲ ನಮ್ಮ ಸುರೂತ ಪ್ರಾರಂಭದ ಹೆಜ್ಜೆ ಒಂದು ಅವಲ ವಿಶೇಷವಾದ ಮಾಘ ಹುಣ್ಣಮೆ ಆ ದೇವಿ ನಂದಿನಿ ನದಿ ಅವತಾರ ಆತಿನಂಚಿತ್ತಿನ ದಿನ ಆ ಶುದ್ಧ ದಿನ ತಾನೇ ನಮ್ಮ ದೇವರನ್ನ ಸುರೂತ ವರ್ಷ ಪ್ರಥಮ ಹೆಜ್ಜೆನ ನಮ್ಮ ದೀತ ಅವೇನು ಆ ದೇವರ ಹೆಂಚಿನ ಮಾತ ತಪ್ಪಿತ್ತನ ಅವೇನು ಪೂರ ಪರಿಹಾರ ಮಲ್ತು ಕೊಡ್ತು ವಾ ಉದ್ದೇಶದ ಈ ಒಂದು ಇಡಬತ್ತು ನಮ್ಮ ದೇವರನ್ನ ಸೇವೆಡ್ ಭಾಗಿಯಾತನ ನಮ್ಮ ಉದ್ದೇಶ ಪೂರ ಆ ದೇವರ ಸತ್ಯ ಮಲ್ಪುನ ಮುಖೇನವಾದ ಮಲ್ಪುನ ಪ್ರತಿಯೊಂದು ಕಲ್ಪೋಕ್ತ ಪೂಜೆದ ಸಂಪೂರ್ಣ ಫಲನ ದೇವರು ನಂಗೆ ಅನುಗ್ರಹ ಮಲ್ಪಟ್ಟು ಬಂದಿದೆ ದೇವರೆಡ ಪ್ರಾರ್ಥನೆ ಮಲ್ತೊಲ್ಲಿ ಕೇಶವೇರು ಶ್ರೀಕೃಷ್ಣ ಕಮಲಾನಾಥೋ ವಾಸುದೇವ ಸನಾತನಃ ಲೀಲಾ ಮಾನುಷ ವಿಗ್ರಹ ಶ್ರೀವತ್ಸಗೌ ಸ್ವದರಶೋಧ ವತ್ಸಲೋ ಹರಿ ಚತುರ್ಭುಜ ಚಕ್ರಾಸಿ ಗದಾಶಂಕಾದಿದಾಯುಧ ದೇವಕೀ ನಂದನ ಶ್ರೇಷೋ ನಂದಗೋಪಪ್ರಿಯಾತ್ಮಜಃ ಯಮುನಾ ವೇಗ ಸಂಹಾರಿ ಬಲಭದ್ರ ಪ್ರಿಯಾನುಜಃ ಪೂತನಾ ಜೀವಿತಹರ ಶಕಟಾಸುರಭಂಜನಃ ನಂದವ್ರಜದ ಆನಂದ ಸಚ್ಚಿದಾನಂದ ವಿಗ್ರಹ ನವನೀತ ವಿಲಿಪ್ತಾಂಗೋ ನವನೀತ ನಟೋನಗಃ ನವನೇತನ ಬಾಹಾರೋ ಮುಚುಕುಂದ ಪ್ರಸಾದಕೃತ ಷೋಡಶಸ್ಥಿತ ಹತ್ರೇ ಚತುರ್ಭಂಗಿ ಮಧುರಾಕೃತೆ ಶುಕವಾಗರುದಾಬ್ದಿಂದುರು ಗೋವಿಂದೋ ಯೋಗಿನಾಂಬದೆ ವತ್ಸಪಾದಹರೋ ಅನಂತೋ ಧೇನುಕಾ ಸುರಭಂಜನ ತೃಣೀಕೃತರಾವರ್ತೋ ಯಮಳಾರ್ಜುನಭಂಜನ ಶಮಾಲ ಶ್ಯಾಮಲಾಕೃತೆ ಗೋಪಗೋಪೀಶ್ವರೋ ಯೋಗಿ ಕೋಟಿಸೂರ್ಯಸಮಪ್ರಭ ಇಳಾಪತಿ ಪರಂಜ್ಯೋತಿರ್ಯಾದವೇಂದ್ರೋ ಇದೋದ್ಭಃ ವನಮಾಲೀಪೀತವಾಸಾ ಪಾರಿಜಾತಾಪಹಾರಕಃ ಗೋವರ್ಧನ ಜಲೋಧರ್ತಾ ಗೋಪಾಲ ಸರ್ವಪಾಲಕಃ ಅಜೋ ನಿರಂಜನ ಕಾಮಾಜನಕ ಕಂಜಲೋಚನಃ ಮಧುಹ ಮಧುರಾನಾಥದ್ವಾರಕಾ ನಾಯಕೋ ಬಲಿಂ ವೃಂದಾವನಾಂತ ಸಂಚಾರಿಂದಲಸಿ ಧಾಮಭೂಷಣಃ ಸಮಂದಗಮನೇರ್ಹತ್ತಾ ನರನಾರಾಯಣಾತ್ಮಕಃ ವಿದ್ಯಾಗಂಧಾನಿಯುಕ್ತಾಂಜೋಮಾಯೀ ಪರಮಪೂರುಷಃ ಮುಷ್ಟಿಕಾಸುರಚಾಣೂರಮಲ್ಲಯುದ್ಧವಿಶಾರದಃ ಸಂಸಾರವೈರಿಕಂಸಾರಿ ಮುರಾರೇ ನರಕಾಂತಕ ಅನಾದಿ ಬ್ರಹ್ಮಚಾರಿ ಚ ಕೃಷ್ಣಾವ್ಯಸನಕರ್ಷಕಃ ಶಿಶುಪಾಲಶಿರಶ್ಚೇತ್ತಾದುರ್ಯೋಧನಕುಲಾಂತಕ ವಿದುರಾಕ್ರೂರವರದಾ ವಿಶ್ವರೂಪಪ್ರದರ್ಶಕಃ ಸತ್ಯವಾಕ್ ಸತ್ಯಸಂಕಲ್ಪ ಸತ್ಯಭಾಮಾರತೋ ಜೈನ್ ಭದ್ರಾಪುರಜೋ ವಿಷ್ಣು ಭೀಷ್ಮಮುಕ್ತಿಪ್ರದಾಯಕಃ ಜಗದ್ಗುರುರ್ಜಗನ್ನಾಥೋ ವೇಣುನಾಥ ವಿಶಾರದಃ
वृषभासुरविध्वंसी भाणासुरकरान्तकः युधिष्ठिरप्रतिष्ठाता बर्हिबर्हावतंसकः पार्थसारथिरव्यक्तो गीतामृतमहोदधीं काळीयवनमाणिक्यरञ्जतश्रीपदाम्बुजा दामोदरो यज्ञभोक्ता दानवेन्द्रविनाशनः नारायणपरं ब्रह्मा पन्नगाशनवाहन जलक्रीडा समासक्ता गोपीवस्त्रापहारकः पुण्यश्लोकस्तीर्थपादो वेदवेद्योदयोनिधिः सर्वतीर्थात्मकस्वर्भाग्रहरूपी परात्परः एवं श्रीकृष्णदेवस्य नाम्नामष्टोत्तरं शतम्।
आपादमौलिपर्यन्तं गुरूणामाग्रं धरे तेन विघ्नाः प्रणश्यन्ते सिद्ध्यन्ति च मनोरथः गुरुभ्यो नमः प्रार्थनां समर्पयामि अभीप्सा सिद्ध्यार्थं भोजितो सुरैर्भयं सर्वविघ्नचिते पद्मे गणाधिपतये नमः महागणपतये नमः प्रार्थनां समर्पयामि ध्याये सत्यं गुणातीतं गुणत्रयसमन्वितं लोकनाथं लोकेशं कौस्तुभाभरणं हरिं नीलवर्णं वेदवस्त्रं रेवत्सपरिभूषितं गोविन्दं गोकुलानन्दं ब्रह्मादेरपि पूजितं लक्ष्मीतृणस्वामिने नमः प्रार्थनां समर्पयामि गङ्गे च यमुने चैव गोदावरे सरस्वते नर्मदा सिन्धु कावेरी जले अस्मिन् सन्निधिं कुरु गङ्गा भागीरथ्यै नमः प्रार्थनां समर्पयामि आवड ಮಾತಿರ್ಲ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ದೇವಿಯರುಡ ಪ್ರಾರ್ಥನೆ ಮಲ್ತೊನ್ಗ ಪೂಜಾ ಅಂತೆ ದೇವ ಪ್ರಸನ್ನಹಾನ್ ಆ ಪೂಜಾವಸಾನ ಕಾಲ ಪಂಡ ದೇವರನ್ನ ಪೂರ ಪ್ರಸನ್ನ ಕಾಲಗೆ ವಿಶೇಷವಾದ ಬಿಂಬೋಸಿ ಪ್ರತಿಬಿಂಬೋಸ್ಮಿ ತವ ಯದ್ಯಪಿ ಚಾಂತರಂ ಪಂಡಿರಿ ನಂಕಲ ದೇವರಗಳ ಏತ್ ಅಂತರ ಕೆಂಡ ಬಿಂಬಲ ಪ್ರತಿಬಿಂಬಲ ಇತ್ತಿಲಕಾನ್ ನಂಗೆ ನಮ್ಮ ದೇಹದ ಅಂಗಾಂಗಳೇನು ಪೂರ ತೂಲಿಗೆ ಕೈ ಎಂಚುಂಡು ಕಾರು ಎಂಚುಂಡು ಬೆರಳೆಂಚುಂಡು ಒಂದೇನು ಪೂರ ತೂಲಿ ಅಂಡ ನಮ್ಮ ಮೋನೆ ನಂಗೆ ತೂವರ ಸಾಧ್ಯ ಅಜ್ಜಿ ನಂಗೆ ನಮ್ಮ ಮೋನೆ ತೋಡುಂದಾಂಡ ಒಂಜಿ ಕನ್ನಡಿ ತೋಡು ಇಜಡ ಏರಾಂಡಲ ಪನುಡು ನಿನ್ನ ಮೂಂಕು ಇಂಚುಂಡು ಕಣ್ಣು ಇಂಚುಂಡು ಕೆಬಿ ಇಂಚುಂಡು ನಂಗೆ ಜೀವಮಾನುಡು ನಮ್ಮ ಮೋನೆನು ನಂಗೆ ತೂವರ ಸಾಧ್ಯ ಅಜ್ಜಿ ಅಂಚನೆ ಕಲಿಯುಗಡು ನಂಗೆ ಪ್ರತ್ಯಕ್ಷವಾದ ದೇವರೆಂದು ತೂವರ ಸಾಧ್ಯ ಅಜ್ಜಿ ನಮ್ಮ ಎಂಚ ಮೋನೆ ತೂವರ ಕನ್ನಡಿನ ಮಾಧ್ಯಮವಾದ ಉಪಯೋಗ ಮಲ್ತೋನ ಅಂಚನೆ ನಮ್ಮ ಹಿರಿಯರ ನಗಲು ಋಷಿಮಣ್ಣಗಳು ಪೂರ ಒಂಜೊಂಜಿ ಸಾಧಿ ಬಂದು ಕೊಡ್ತೀರು ದೇವೇರನ್ನ ಆರಾಧನೆ ಮಲ್ಪರೆಗೆ ಇಂಚಿಂಚಿನ ದೇವೇರನ್ನ ಅನುಗ್ರಹ ಪಡೆಯವರೆಗೆ ಇಂಚಿಂಚಿನ ಕರ್ತವ್ಯನ ಪೂರ ಮಲ್ಪುಲೆ ದೇವೇರನ್ನ ಪೂಜೆ ಮಲ್ಪುಲೆ ಯಾಗ ಮಲ್ಪುಲೆ ಅನ್ನದಾನಾದಿ ಸತ್ಕರ್ಮಗಳನ್ನು ಮಲ್ಪುಲೆ ಸಮಾಜ 4 ಜನಕ್ಕೆ ಉಪಕಾರ ಪಿನಂಚಿತ್ತಿನ ಕೆಲಸನ ಪೂರ ಮಲ್ಪುಲೆ ಅವಳು ದೇವೇರನ್ನ ಅನುಗ್ರಹ ಪಡೆಯಲೇ ಬಂದು ನಂಗೆ ಮಾರ್ಗದರ್ಶನ ಮಲ್ತೇರಿಗೆ ಅಪನಗ ನಂಕಲ ದೇವರಿಗಳ ಅಂತರ ಏತು ಕೆಂಡ ಆತೇನ್ ಬಿಂಬೋಸಿ ಪ್ರತಿಬಿಂಬೋಸ್ಮಿನ್ ನಮ್ಮ ಕನ್ನಡದ ಎದುರು ಉಂತೊಂದು ಏತು ನಮ್ಮ ಮೋನೇನ ಪೊರ್ಲು ಮಲ್ತೋನ ಆತೇ ಪೊರ್ಲು ಪ್ರತಿಬಿಂಬಲ ತೋಜುಂಡು ಪ್ರತಿಬಿಂಬದ ಉಲಾಯಿ ಕೈಪಾಡ್ದು ನಂಗೆ ಪ್ರತಿಬಿಂಬನ ಮಾತ್ರ ಪುರ್ಲು ಮಲ್ಪರ ಸಾಧ್ಯ ಅಜ್ಜಿ ಅಂಚನೆ ದೇವರೇ ಮಲ್ಪುನಂಚಿತ್ತಿನ ಕರ್ತವ್ಯನ್ ಪುರ ಸತತಂ ಚಿಂತೆಯೇನಂತಂ ಅಂತಕಾಲೇ ವಿಶೇಷದಾನ್ ಪ್ರತಿ ಒಂಜಿ ಕ್ಷಣಲ ದೇವರನ ಬಗ್ಗೆನೇ ಚಿಂತನೆ ಮಲ್ತೊಂದಿತ್ತ ಅಂದಾಂಡ ನಮ್ಮ ಜೀವನದ ಪ್ರತಿ ಕ್ಷಣಲ ದೇವರು ನಮ್ಮ ಒಟ್ಟಿಗೆ ಎಪ್ಪಿರನ್ ನಂಗೆ ಕನ್ನಡ ಅಂಚನೆ ನಮ್ಮ ಏತು ಮುಟ್ಟ ಬರ್ಪನ ಪ್ರತಿಬಿಂಬಲ ಆತೇ ಮುಟ್ಟ ಬರ್ಪುನ್ ನಮ್ಮ ಏತು ಪಿರ ಪಿರ ಬೋಪನ ಪ್ರತಿಬಿಂಬಲ ಆತೇ ಪಿರ ಬೋಪುನ್ಗೆ ನಂಕಲ ದೇವರ ಸಂಬಂಧಲ ಆತೆಗೆ ನಮ್ಮ ಭಗವಂತನ ಚಿಂತನೆ ಮಲ್ತೊಂದು ಕರ್ಮಾಂಗ ಮಲ್ತ ಅಂದಾಂಡ ಅವಳು ದೇವರೇ ನಮ್ಮ ಒಟ್ಟಿಗೆ ಎಪ್ಪುವರಿಗೆ ನಮ್ಮ ದೇವರೇನು ಮದತದು ಲೌಕಿಕ ಜೀವನನೇ ಪ್ರಪಂಚ ಪನ್ಪುನಂಚಿನ ಲೌಕಿಕಡೆ ಜೀವನ ಮಲ್ತೊಂದು ಪೋಯ ಅಂದಾಂಡ ಪ್ರತಿಬಿಂಬ ನಮ್ಮ ಪಿರ ಪೋಯಲಕ್ಕ ಪ್ರತಿಬಿಂಬ ಪುರ ಇಲಕ್ಕನೆ ದೇವೆಲ್ಲ ನಮ್ಮ ಕೈ ಬಿಡ್ದು ಉಡುಪೇರಿಗೆ ಅಪನಗ ದೇವರನ್ನ ಕರ್ಮಾಂಗ ಮಲ್ಪುಲೇನು ಅಂಚ ಪಂಡದು 24 ಗಂಟೆಲ ದೇವರನೆದುರೇ ಕುಲ್ಲೆಂದರ್ಥ ಮಲ್ಪುನ ಕರ್ತವ್ಯಡೆ ಭಗವಂತನ ಪೂಜೆ ಪನ್ಪುನಂಚಿತ್ನ ಜಾನೋಡು ಮಲ್ತಿನಂದಾಂಡ ಅವಳು ದೇವರ ನಮ್ಮ ಸಮಯಡು ಆ ಕಾಲು ಗೆಂಚಿನ ಬೋಡ ಅವೇನು ಪೂರ ದೇವರ ಅನುಗ್ರಹ ಮಲ್ಪಿರನ್ ಅವಳ ವಿಶೇಷವಾದ ಪುರುಷಾರ್ಥಾಹ ಜಾಯಂತೆ ಅನಯ ಇತಿ ಪೂಜಾ ಪಂಡಿರು ಒಂಜಿ ಪೂಜೆರ್ದಾವರ ನಮ್ಮ ಪುರುಷಾರ್ಥ ನಮ್ಮ ಪಡೆತೊಂಡ್ರೆ ಸಾಧ್ಯ ಉಂಡಿಗೆ ಧರ್ಮ ಅರ್ಥ ಕಾಮ ಮೋಕ್ಷ ಪಂಡಿರು ಪಂಡಂದಾಂಡ ಎಡ್ಡೆ ರೀತಿ ಜೀವನ ಮಲ್ಪುನಂಚಿತ್ತಿನ ಯೋಗ ಐರ್ದಾವರ ಬೋಡಿಂಚಿತ್ತಿನ ಸಂಪಾದನೆ ಐರ್ದಾವರ ಕಾಲು ಗೆಂಚಿನ ಆವುಡ ಆ ಕಾಲುಗೂ ಸರಿಯಾದ ಆಪಿನಂಚಿತ್ತಿನ ಕೆಲಸೊಳೆನ್ ಪೂರ ದೇವಿರ ನಂಗೆ ಅನುಗ್ರಹ ಮಲ್ಪೇರು ಕಡೆಗೆ ಮೋಕ್ಷ ಪಂಡಿರು ಪಂಡ ಸುಖ ಜೀವನ ಮಲ್ಪುನ ಯೋಗ ಭಾಗ್ಯನ ಪೂರ ದೇವಿರ ಅನುಗ್ರಹ ಮಲ್ಪೇರಿಗೆ ಅವಳ ವಿಶೇಷತ ಕಲಿಯುಗೆ ಸತ್ಯಪೂಜಾ ಫಲಪ್ರದ ಪಂಡಿರು ಕಲಿಯುಗದ ಯುಗಧರ್ಮಕ್ಕನುಗುಣವಾದ ಸುಲಭವಾದ ನಂಗೆ ಪುಣ್ಯ ಸಂಪಾದನೆ ಮಲ್ಪರೆಗೆ ಸತ್ಯನಾರಾಯಣ ಸ್ವರೂಪಡು ಆ ಲಕ್ಷ್ಮೀನಾರಾಯಣ ದೇವರನ್ನು ಆರಾಧನೆ ಮಲ್ತಿರಂದಾಂಡ ಇಷ್ಟಾರ್ಥನ ಪೂರ ದೇವರ ಅನುಗ್ರಹ ಮಲ್ಪೇರು ಬಂದು ದೇವರನ್ನೇ ಪಾತಿರ ನಾ ಉದ್ದೇಶದ ಈ ಒಂದು ಸಾರ್ವಜನಿಕವಾದ ಆ ದೇವರಿಗೆ ಕಲ್ಪೋಕ್ತ ಪೂಜೆನೆ ಅರ್ಪಣೆ ಮಲ್ತದ ಕಲಾಹ ಶೇರತೇತಿ ಕಲಶ ಪಂಡಿರು ಕಲಶೋಡು ಉಪ್ಪುನುದಾದ ಕೆಂಡಂದಾಂಡ ನೀರು ಮಾತ್ರ ಆ ನೀರಿಡು ದಾಯಕದಂಗೆ ದೇವರನ್ನ ಚೈತನ್ಯ ಆರಾಧನೆ ಮಲ್ಪೋಡು ಬಂತೀರು ಬಂಡಂದಾಂಡ ಪ್ರಪಂಚಡು 5 ಭೂತ ಉಂಡಿಗೆ ಪೃಥ್ವಿ ಅಪೋ ತೇಜೋ ವಾಯು ಆಕಾಶಾನ್ ಐಟ ವಿಶೇಷವಾದ ಶಕ್ತಿ ಪುನೋಯ್ಕೆಂಡಂದಾಂಡ ನೀರಿಗೆ ಐಕೆ ಪುದರೇ ಜೀವನಾನ್ ನಂಗೆ ಶಾಸ್ತ್ರದೊಂಜಿ ಪಾತ್ರೆ ಮನ್ಪೇರು ಯಾನಿ ನಾಮಾನಿ ಗೌಣಾನಿ ವಿಖ್ಯಾತಾನಿ ಮಾತ್ಮನಾನ್ ನಂಗೆ ಮಾತ್ರೆಗಳ ಒಂಜೊಂಜಿ ನಾಮಕರಣ ಮಲ್ಪೇರು ಒರಿಯರಿಗೆ ಒಂಜೊಂಜಿ ಪುದರ್ ದೀಪೇರು ಆ ಪುದರ್ಗಳ ನಂಕ್ಲ ನಮ್ಮ ಸ್ವಭಾವಗಳ ದಾದ ಸಂಬಂಧ ಕೆಂಡ ದಾಲ ಪೂಜಿನ್ ಕೆಲವರೆ ಪುದರ್ ಉಪ್ಪುಂಡು ಸೌಂದರ್ಯ ಅಂದ್ ಮೋನೆ ತುಂಡ ನಂಗೆ ಮೂಜಿ ದಿನ ಉಪ್ಪು ಸೇರುಜಿನ್ ಕೆಲವರೆ ಪುದರ್ ಭಗವಾನಂದು ಉಪ್ಪುಂಡು ಏಪ ತುಂಡಲ ದೇವನ ಬಗ್ಗೆ ದೂಷಣೆ ಮಲ್ತೊಂದು ಎಪ್ಪಿರು ಅಪನ ನಂಕಲ ಪುದರ್ಗಳ ಆ ಶಬ್ದದ ಅರ್ಥೋಗ್ಲ ನಮ್ಮ ಆಚಾರ ವಿಚಾರಗಳ ಸಂಬಂಧ ಪೂಜೆಗೆ ಆಂಡ ದೇವರ ಗಂಚತಿಗೆ ಋಷಿಬಿಹಿ ಪರಿಗೀತಾನಿನ್ ವಾವಾ ಸ್ವರೂಪಡು ದೇವರೇನು ಆರಾಧನೆ ಮಲ್ತಾನೆ ಹೆಂಚಿನ ಮಾತು ಇಷ್ಟಾರ್ಥನ ಅನುಗ್ರಹ ಮಲ್ಪೇರ ಐಕ ಸರಿಯಾದ ಒಂಜೊಂಜಿ ಪುದರ್ ಅಂಚ ಲಕ್ಷ್ಮೀನಾರಾಯಣ ಲಕ್ಷ್ಮೀ ಪಂಡ ಶಬ್ದ ಐಕ ಅಭಿಮಾನಿ ಕೆಂಡ ಸಂಪತ್ಗೆ ನಂಗೆ ಅಷ್ಟವಿಧದ ಸಂಪತ್ಗೆ ಅಭಿಮಾನಿ ಏರಿಕೆಂಡ ಲಕ್ಷ್ಮಿಗೆ ಆಂಡ ಲಕ್ಷ್ಮಿಗೊಂಜಿ ಗುಣದಾದ ಕೆಂಡ ಆಲು ಚಂಚಲ ಒಂಜೇ ದಿಕ್ಕುಡು ಉಪ್ಪು ಹೊಂದಿಜ್ಜಾಲ್ ನಂಕಲಂಚನೆ ಕಾಸು ಸಂಪಾದನೆ ಆದ ಕಾಸು ಇಲ್ಲ ಬತ್ತಿನ ಗೊತ್ತಾಪ ಖರ್ಚೆಂಚಾಪನು ಗೊತ್ತಾಪುಜಿ ಲಕ್ಷಿನ ಸ್ವಭಾವನೆಂಚಗೆ ಒಂಜಿ ಇತ್ತಿನ ಉಲುಪ್ಪುನ ಆಲತ್ತು
ಅಪನಗ ಒಟ್ಟುಗು ನಾರಾಯಣೇನ್ ನಾರಮ್ಮಯನಂ ಯಸ್ಯ ಸಹ ಬಂಡೇರು ಎಡ್ಡ ಜ್ಞಾನ ನಂಗೆ ತೋಜಿಪಾವು ನಾರನ್ ಅಪನಗ ಆ ಲಕ್ಷ್ಮೀ ನಂಗೆ ಸ್ಥಿರವಾದ ಉಪ್ಪುನೋಳಿಕೆಂದಾಂಡ ಸ್ಥಿರಂ ಶ್ರೀ ವಿಷ್ಣುನಾ ಸಹನ್ ನಾರಾಯಣ ದೇವರನ್ನ ಹೃದಯಡು ಲಕ್ಷ್ಮೀ ಏಪಲ ಶಾಶ್ವತವಾದ ಉಪ್ಪುಲ್ಗೆ ಅಂಚ ಲಕ್ಷ್ಮೀನಾರಾಯಣ ದೇವರನ್ನು ನಮ್ಮ ಆರಾಧನೆ ಮಲ್ತಂದಾಂಡ ಬೋಡಿತ್ತಿನ ಸಂಪತ್ತು ಅಂಚನೆ ಎಡ್ಡೆ ಜ್ಞಾನ ಎಡ್ಡೆ ಭವಿಷ್ಯತ್ತನ್ನು ಪೂರ ಲಕ್ಷ್ಮೀನಾರಾಯಣ ದೇವರು ನಂಗೆ ಅನುಗ್ರಹ ಮಲ್ಪೇರು ಪುನಃ ಶಾಸ್ತ್ರ ನಿರ್ಣಯ ಆ ಉದ್ದೇಶದ ಈ ಒಂದು ಆ ಸತ್ಯನಾರಾಯಣ ಸ್ವರೂಪಡು ದೇವರನ್ನು ಕಲಶ ಮಧ್ಯೋಡು ಆವಾಹನೆ ಮಲ್ತೊಂದು ದೇವರಿಗೆ ಬೋಡಿನ ಧ್ಯಾನಾವಾಹನದಿ ಪದ್ನಾಜಿ ಉಪಚಾರಾರ್ಧಾವರ ದೇವರನ್ನು ಆರಾಧನೆ ಮಲ್ತದ ವಾವ ಉದ್ದೇಶದ ಈ ಒಂದು ಆ ಪೂಜೆ ನಮ್ಮ ಭಾಗ್ಯಾತನ ನಮ್ಮ ಹೆಂಚಿನ ಇಷ್ಟಾರ್ಥ ಉಂಡ ಅವೇನು ಪೂರ ದೇವರ ಅನುಗ್ರಹ ಮಲ್ಪನ ಮುಖೇನವಾದ ಆ ದೇವರನ್ನ ಕಲ್ಪೋಕ್ತ ಪೂಜೆ ಹೆಂಚಿನ ಮಾತ ಕಲ್ಪೋಕ್ತ ಫಲವನ್ ಪೇರ ಅವೇನು ಪೂರ ನಂಗೆ ದೇವರ ಜೀವನಡು ಅನುಭವ ವರ್ಪಲಕ ಮಲ್ಪಡು ಆ ಪೂಜೆ ಅವರ ಎಂಗುಲು ಭಾಗ್ಯ ಸೇವೆಡು ಭಾಗ್ಯಾಯ ಎಂಗಲ ಕಷ್ಟಪೂರ ದೇವರು ಪರಿಹಾರ ಮಲ್ತೀರ ಬಂದ್ಪುನ ಎಡ್ಡೆ ಪಾತೆರನೆ ನಮ್ಮ ಬಾಯಿದ ಮುಖೇನವಾದ ದೇವರು ಬರ್ಪಾವಡು ಬಂಡದು ಮಾತಿರಿಟ್ಟೊಂದು ಭಕ್ತಿ ಶ್ರದ್ಧಾಪೂರ್ವಕವಾದ ದೇವರನ್ನ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತೊನ್ಲಿ ವಿಷ್ಣುಂ ಜ್ಯೇಷ್ಠಂ ಮಹಾವಿಷ್ಣುಂ ಪ್ರಭವಿಷ್ಣುಂ ಮಹೇಶ್ವರಂ ಅನೇಕ ರೂಪದೈತ್ಯಾಂತಂ ನಮಾಮಿ ವೃಷೋತ್ತಮಂ ಲಕ್ಷ್ಮೀಧನಸ್ವಾಮಿನೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ ಯಾನಿಗಾನಿ ಚ ಪಾಪಾನಿ ಜನ್ಮಾಂತರಕೃತಾನಿ ಜಾತಾನಿ ತಾನಿ ವಿನಶ್ಯಂತೆ ಪ್ರದಕ್ಷಿಣಂ ಪದೇ ಪದೇ ಪುನಃ ಪೂಜಾಂಗರಿಷ್ಯೆ ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ ಆವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ ಸ್ವಾಗತಂ ಸಮರ್ಪಯಾಮಿ ಪಾದ್ಯಂ ಸಮರ್ಪಯಾಮಿ ಆಚಮನಂ ಸಮರ್ಪಯಾಮಿ ಮಧುವರ್ಕಂ ಸಮರ್ಪಯಾಮಿ ಗಂಧಪುಷ್ಪಾಣಿ ಸಮರ್ಪಯಾಮಿ ಧೂಪಮಾಗ್ರಾಪಯಾಮಿ ದೀಪಂ ದರ್ಶಯಾಮಿ ಕೋಮಲನಾರಿಕೇಳಫಲಮಹಾನೈವೇದ್ಯಂ ಸಮರ್ಪಯಾಮಿ ಅಮೃತಾಪಿದಾನಮಸಿ ಸ್ವಾಹ ಮಹಾನೈವೇದ್ಯಂ ವಿಸರ್ಜಯಾಮಿ ಘಂಟಾನಾದಂ ಕೃತ್ವಾ ಮಂಗಳನೀರಾಜನಂಗರಿಷ್ಯೆ ಜಯತ್ಯಜೋ ಖಂಡಗುಣೋರ್ಮಂಡಲ ಸದೋತಿದೋ ಜ್ಞಾನಮರೇಚ ಮಾಲೇಶ ಭಕ್ತಹಾರ್ದಚನೋನಿ ಹಂತೋ ವ್ಯಾಸಾವತಾರೋ ಹರಿರಾತ್ಮ ಭಾಸ್ಕರಃ ಜಯತಿ ಹರಿರಚಿಂತ್ಯಃ ಸರ್ವದೇವೀಷ್ಟಾವಾಪ್ತ ಸಜ್ಜನಾನಾಂ ನಿಖಿಲ ಗಣಗಣಾರ್ಣೋ ನಿತ್ಯನಿರ್ಮೋಕ್ತದೋಷಃ ಸರಸೇನೋಸೋ ಶ್ರೀಪತಿರ್ಮಾನದೋ ನಃ ಕಾಯೇನ ವಾಚ ಮನಸೇಂದ್ರಿಯರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತೇದ್ ಭಾವಾತ್ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣ ಸಮರ್ಪಯಾಮಿ ವರ್ತಮಾನೆ ವ್ಯಾವಹಾರಿಕ ಯಜಮಾನುದ್ದಿಶ್ಯ ಭಕ್ತಜನಾನಾಮುದ್ದಿಶ್ಯ ಆಚರಿತ ಸತ್ಯನಾರಾಯಣ ವ್ರತಕಲ್ಪೋಕ್ತ ಪೂಜಾಕರಣೇನ ಭಗವಾನ್ ಮಾಂಗಲ್ಯಮೂರ್ತಿ ಶ್ರೀ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿ ಪ್ರಿಯತಾಂ ಮಧ್ವಪತಿ ಶ್ರೀ ಗೋಪಾಲಕೃಷ್ಣ ಪ್ರಿಯತಾಂ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ನಾರಾಯಣಾಯ ನಮಃ ಅಪರಾಧ ಸಹಸ್ರಾಣಿ ಕೇಂತೆ ನಾಹಂ ದತ್ತ ಹರಿಕಥಾ ಪ್ರಸಾದೇನ ನಾನ್ಯಥಾ
ಸತ್ಯನಾರಾಯಣ ದೇವರನ್ನ ಪೂಜೆದ ಋಷಿದಿ ಮಂದಿನಗಳು ಮೂಲ ಬರ್ತದೆ ಬ್ರಹ್ಮಾರ್ಪಣೆ ಬರೆದು ಅವಳಿಗೆಲ್ಲ ಪ್ರಸಾದದ ಕೌಂಟರ್ ಉಂಟು ಐಟು ಪ್ರಸಾದದೊಂದು ಅಂಚನೆ ಒಣಸಿಗೆ ಅನ್ನ ಸಂತರ್ಪಣೆ ಪೋಡು ಕೇಳೋದಿಲ್ಲ ಅಂಚನೆ ಚೀಟಿ ಪನ್ನಕಲು ಅಲ್ಪ ಪೋದು ತೀರ್ಥದೊಂದು ನಮ್ಮ ಪ್ರಸಾದದ ಕೌಂಟರ್ ಪ್ರಸಾದದೊಂದು ಒಣಸಿಗೆ ಪೋಡು ಕೇಳೋದಿಲ್ಲ ಸ್ವಲ್ಪ ಪ್ರಸಾದ ಹಾಕೊಳ್ಳಿ ಅಶ್ವಿ ಅನ್ಪೋಚಿ ಮತ್ತು ಇದು ಹಾಕೊಳ್ಳಿ
ಚೆಕ್ ಮಾಡತ್ರಿ. ಹಲೋ ಹಲೋ ಚೆಕ್. ಹಲೋ ಚೆಕ್. ಹಲೋ ಹಲೋ ಚೆಕ್ 1 2 3. ಹಲೋ ಚೆಕ್. ಹಲೋ ಟೆಸ್ಟಿಂಗ್. ಹಲೋ ಸೇರ್ದಿನ ಸರ್ವ ಬಂಧುಳೇನೆ ಭಾರಿ ಮುಖ್ಯಡೆ ಭಾರಿ ಪ್ರೀತಿಡೆ ಆತ್ಮೀಯವಾದೆ ಏನಿತ್ತ ವಿಶೇಷವಾಯಿನಂಚಿನ ಈ ಕಚ್ಚೆಗೆ ಸ್ವಾಗತ ಮಾಡ್ತೊಂಡ್ ಬಾ. ಸರಿಸುಮಾರು 22 ವರ್ಷದ ದುಂಬು ಕಟೀಲ್ದಪ್ಪನ ಆಶೀರ್ವಾದದ ಬಲಪ ತಂದು ಉದಿಪುವಾಯಿನಂಚಿನ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಕಟೀಲ್ ಇನಿ ಕನಗ ನಿತ್ಯ ನಿರಂತರವಾದ ಸಮಾಜಮುಖಿ ಚಿಂತನೆದ ಒಟ್ಟುಗು ಸಮಾಜದ ಜನಮಂಧ್ಯದ ಉಡಲಿಗೆಂದೊಂದು ಈ ಬಾಗೋಡು ವಿಶೇಷವಾಯಿನಂಚಿನ ಕಜ್ಜಲೇನೆ ನಿರ್ವಹಣೆ ಮಲ್ತೊಂದಿಪ್ಪುನಂಚಿನ ಮಲ್ಲ ಸಂಸ್ಥೆ ಪುರ್ಲ ಸಂಸ್ಥೆ ಇನಿತ ದಿನ ಬೊಕ್ಕಲಾತ ವಿಶೇಷ ಕಟೀಲ ಕ್ಷೇತ್ರ ಮಹಾತ್ಮ್ಯದ ಕಥೆನ್ಕ್ ನಮ್ಮ ಮಾತಿರ್ಲ ತೆರೆದಿತ್ತಂದಾಂಡ ಇನಿತ ದಿನ ಕಟೀಲ್ಡು ಪರಪುಣಂಚಿನ ಅಪ್ಪೆ ನಂದಿನಿ ತುದೆ ಕನಕಗಿರಿ ಹಿಡ್ದು ಪುಟ್ಟು ದಿನ ಅಂದು ಪನ್ಪೇರಿ ಮಾಘ ಶುದ್ಧ ಪೌರ್ಣಮಿ ದಾನಿ ಮಿಜಾರದ ಕನಕಗಿರಿ ಹಿಡ್ದು ಪುಟ್ಟು ನಂಚಿನ ಅಪ್ಪೆ ತುದೆಯಾದ ಪರಿತಲೆ ಜಾಬಾಲಿ ಮಹರ್ಷಿನ ಶಾಪದವರು ಅಪ್ಪೆ ಕುರ್ನೆಂಚಿನ ಪಿರಿ ನುಡಿ ನಿನ್ನ ಕಟಿ ಪ್ರದೇಶೋಡು ಯಾನು ಉದಿಪು ಆಪೆ ಆನಿಗೆ ನಿನ್ನ ಶಾಪ ವಿಮೋಚನೆ ಬಹುಶಃ ಅಂಚಿತ್ತಿನ ವಿಶೇಷವಾಯಿನಂಚಿನ ಪುಣ್ಯ ದಿನಟ್ಟು ನಮ್ಮ ಮಾತಿರ್ಲ ಒಟ್ಟುಗಾತ ಎನ್ನಿನಂಚಿನ ಮಾತ ಇಷ್ಟಾರ್ಥನು ನಮ್ಮ ಪಾಲಿಗೆ ಒದಗಾದ ಕೊರ್ಪುನಂಚಿನ ಸತ್ಯನಾರಾಯಣ ದೇವರನ ಪೂಜೆನೆ ನಮ್ಮ ಕಣ್ಣಾರೆ ತೂವಂಡ ಅರ್ನ ಕಥೆನೆ ಕೆಬಿಯಾರೆ ಕೇನೊಂಡ ಒಂಜಾತ ಪುಣ್ಯ ವಿಶೇಷನ ಸಂಪಾದನೆ ಮಲ್ತೊಂದು ಕೂಡ ಒಂಜೆ ಐಸಿರದ ಮರ್ಕಿಲೆ ಕಟೀಲ್ ಸ್ಪೋರ್ಟ್ಸ್ ಕ್ಲಬ್ದ ಭಾರಿ ದಿನದ ಯೋಜನೆ ತನಕ ತನ್ನವೇ ಆಯ್ನಂಚಿನ ಒಂಜಿ ಸ್ವಂತ ಕಟ್ಟಡ ಬೋರ್ಡು ತಾನು ಮಾತ್ರ ಆ ಸ್ವಂತ ಕಟ್ಟಡ ಇತ್ತಂಡ ಯಾರಂದೆ ಊರದ ಜನಮಂದಿಗೆ ಒಂಜಾತ ಪ್ರಯೋಜನಗೂ ಬರಡು ಆ ನಿಟ್ಟಿಡು ರಂಗಮಂಟಪದ ಉದಿಪುಲ ಇನಿಕ್ಕೆ ಆವರೆಗೊಂಡು ಬಂದುಳೆ ಇತನಿಂಗೆನೆ ನಮ್ಮೊಟ್ಟಿಗೂ ಗಣ್ಯಾತಿ ಗಣ್ಯರೇ ಮಾತೆರ್ಲ ಜೊತೆ ಸೇರೊಂದೇರಿ ಇನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆನೇ ವಹಿಸೊಂದುಲ್ಲೇರಿ ಶ್ರೀ ಗಿರೀಶ್ ಶೆಟ್ರು ಮಾಲಕೆರೆ ಶ್ರೀ ಡೆವಲಪರ್ಸ್ ಕಟೀಲು ಅಂಚನೆ ಅಧ್ಯಕ್ಷರೇ ಯಕ್ಷಧ್ರುವ ಫಟ್ಲ ಫೌಂಡೇಶನ್ ಕಟೀಲು ಎಕ್ಕಾರ ಘಟಕ ದೇವರನ ಆಶೀರ್ವಾದನು ಆಶೀರ್ವಚನದ ಮುಖೇನ ನಮ್ಮೊಟ್ಟಿಗೂ ಪಟ್ಟೊಂಡ್ರವಲ್ಲೇರೆ ಶ್ರೀ ವಾಸುದೇವ ಆಶ್ರಣ್ಣ ಆನುವಂಶಿಕ ಮುಕ್ತೇಶ್ವರ ಶ್ರೀ ಕ್ಷೇತ್ರ ಕಟೀಲು ಶ್ರೀ ಲಕ್ಷ್ಮೀನಾರಾಯಣ ಆಶ್ರಣ್ಣ ಆನುವಂಶಿಕ ಅರ್ಚಕೆರೆ ಶ್ರೀ ಕ್ಷೇತ್ರ ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಆಶ್ರಣ್ಣ ಆನುವಂಶಿಕ ಅರ್ಚಕೆರೆ ಶ್ರೀ ಕ್ಷೇತ್ರ ಕಟೀಲು ನಮ್ಮೆದುರು ಮದಿಮಾಲಿನ ಐಸಿರೋಡು ರಂಗಿತದ ಹೊರಟು ಕಣ್ಣಿಗೆ ಮಿನ್ಕುನಂಚಿನ ಈ ರಂಗಮಂಟಪನು ಉದಿಪನ ಮಲ್ಪರೆಗುಲ್ಲೇರಿ ಕಟೀಲದ ಖ್ಯಾತ ವೈದ್ಯರಾದಿಪುನಂಚಿನ ಡಾಕ್ಟರ್ ಶಶಿಕುಮಾರ್ ಎಳತೂರು ಗೊತ್ತು ದಿವಂಗತ ಶೇಖರ್ ಶೆಟ್ಟಿ ಸಭಾಂಗಣದ ಉದ್ಘಾಟನೆ ನೆರವೇರಿಕೆ ಮಲ್ಪರೆಯುಳ್ಳೇರಿ ನಿತ್ಯ ನಿರಂತರ ಸಮಾಜಮುಖಿ ಚಿಂತನೆದೊಟ್ಟಿಗೂ ಜೊತೆಟಿಪ್ಪುನಾರು ಉದಯ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮುನಿಯಾಲ್ ನೆತ್ತ ಮುತಾಲಿಕೆರೆ ಶ್ರೀ ಉದಯ ಶೆಟ್ಟಿ ಮುನಿಯಾಲ್ ಅಂಚನೆ ಮಲ್ಲಬಿನ್ನೆರಾದೆ ವೇದಿಕೆಡೆ ನಮ್ಮ ಜೊತೆಟಿಪ್ಪೇರೆ ಶ್ರೀ ಸತೀಶ್ ಶೆಟ್ಟಿ ಜಿಲ್ಲಾ ನಿರ್ದೇಶಕರೇ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಟ್ರಸ್ಟ್ ರಿಜಿಸ್ಟರ್ಡ್ ದಕ್ಷಿಣ ಕನ್ನಡ ಶ್ರೀ ತಿಮ್ಮಕಾವ ಯಾನೆ ನಿತಿನ್ ಹೆಗ್ಡೆ ಆಡಳಿತ ಮುಕ್ತೇಶ್ವರ ಶ್ರೀ ಕೊಡಮಣಿತಯ್ಯ ದೇವಸ್ಥಾನ ಎಕ್ಕಾರೆ ಮಲ್ಲಬಿನ್ನೆರಾದೆ
ಶ್ರೀ ದಿವಾಕರ್ ಕದ್ರೆ ಜನರಲ್ ಮ್ಯಾನೇಜರ್ ಕಾರ್ಗೊಲೈಟ್ ಮಂಗಳೂರು. ಶ್ರೀ ರತ್ನಾಕರ್ ಶೆಟ್ಟಿ ಎಕ್ಕಾರು ಜನರಲ್ ಮ್ಯಾನೇಜರ್ ಬಜ್ಪೆ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ನಿಯಮಿತ. ಶ್ರೀ ಯಾದವ್ ಕೋಟ್ಯಾನ್ ಕನ್ನಿಕಾ ನಿಲಯ ಪಿರ್ಮುದೆ. ಶ್ರೀ ದೊಡ್ಡಯ್ಯ ಮೂಲ್ಯ ಸಿವಿಲ್ ಇಂಜಿನಿಯರ್ ಆ್ಯಂಡ್ ಕಾಂಟ್ರಾಕ್ಟರ್. ಶ್ರೀ ಶಾಂತಿ ಸಲ್ದಾನ ಉಪಾಧ್ಯಕ್ಷರು ಕಟೀಲು ಚರ್ಚ್. ಶ್ರೀ ಲೋಕಯ್ಯ ಸಾಲ್ಯಾನ್ ಕಲಾ ಕನ್ಸ್ಟ್ರಕ್ಷನ್ಸ್ ಕಟೀಲು. ಶ್ರೀ ಈಶ್ವರ್ ಕಟೀಲ್ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು. ಶ್ರೀಮತಿ ಕಸ್ತೂರಿ ಪಂಚ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು. ಶ್ರೀ ಸ್ಟ್ಯಾನಿ ಪಿಂಟೋ ಸಮಾಜ ಸೇವಕರು ಕಟೀಲು. ಶ್ರೀ ಸುಬ್ರಹ್ಮಣ್ಯ ಪ್ರಸಾದ್ ಕೊರಿಯರ್ ಉದ್ಯಮಿಲು ಶಿಬರೂರು. ಶ್ರೀ ಕಿರಣ್ ಶೆಟ್ಟಿ ಮಾಜಿ ಉಪಾಧ್ಯಕ್ಷರು ಕಟೀಲು ಪಂಚಾಯತ್. ಶ್ರೀ ಕೆ ಉದಯ್ ಕುಮಾರ್ ಆಚಾರ್ಯ ಅಧ್ಯಕ್ಷರೇ ವಿಶ್ವಬ್ರಾಹ್ಮಣ ಸಮಾಜ ಸೇವಾ ಸಂಘ ಕಿನಿಗೋಳಿ. ಬಂಧುಗಳೇ, ಕೆಲ ಕ್ಷಣಟ್ಟು ವೇದಿಕೆದ ಕಚ್ಚನು ಸುರು ಮಲ್ತೊಂಡ ಬತ್ತಿನಂಚಿನ ಮಹಾತೇರ್ಲ ದೇವೇರ್ನ ಎದುರು ತೆರೆತಗ್ಗಾದ ನಡುಬಗ್ಗಾದ ಮನಸ್ಸದ ಅಭೀಷ್ಟೋಲೇನೆ ಪಟೊಂದು ಪ್ರಸಾದ ಸ್ವೀಕಾರ ಮಲ್ಪಡು ಏರು ಮಾತ ಪೂಜೆ ಬರೆಪಾದರ ಅಕಲ್ ಮಹಾತೇರ್ಲ ಚೀಟಿ ಚೀಡಲ ಮಲ್ಲಚ್ಚಿ ಅಲ್ಪ ಬ್ರಹ್ಮಾರ್ಪಣೆ ಬರೆದು ಪ್ರಸಾದ ಸ್ವೀಕಾರ ಮಲ್ಪಡು. ಅಂಚನೆ ವೇದಿಕೆದ ದತ್ತ ಮರ್ಗಿಳ್ಳಿ ದೇವರಿನ ಅನ್ನಪ್ರಸಾದದ ವ್ಯವಸ್ಥೆ ಉಂಡು. ಬತ್ತಿನ ಮಹಾತೇರ್ಲ ವೇದಿಕೆದ ಎದುರು ಭಾಗದ ಆಸನ ವ್ಯವಸ್ಥೆನೆ ಸ್ವೀಕಾರ ಮಲ್ಪಡು ಪಂಡದೆ ನಿಕ್ಲೆಡ ಸಂಸದ ಪರವಾದಿ ಬುಕ್ಕರ ಭಿನ್ನೈತ ಮಲ್ತೊಂದು ಸಭಾ ಕಾರ್ಯಕ್ರಮನು ವೇದಿಕೆಡಿ ಸುರು ಮಲ್ತೊಂದುಲ್ಲ. ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ಮಾತ ಸದಸ್ಯರೇನೆ ವೇದಿಕೆದ ಎದುರು ಭಾಗೋಡು ಲೆಪ್ಪು ಕೊರೊಂದಿಲ್ಲ. ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ಮಾತ ಸದಸ್ಯರ್ಲ ವೇದಿಕೆದ ಎದುರು ಭಾಗೋಗು ಬತ್ ಜೊತೆ ಅವನೋಡು ದಯಮಲ್ತದೆ. ಬತ್ತಿನಂಚಿನ ಮಾತ ಗಣ್ಯರೇನೆ ಭಿನ್ಯರೇನೆ ಮಾನ್ಯರೇನೆ ಆತ್ಮೀಯವಾದ ಎದುಕೊನೋಡು. ಬತ್ತಿನ ಮಾತೆರೆಲ್ಲ ಆತ್ಮೀಯವಾದ ಎದುಕೊನೋಡು. ಮಾತ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ಸದಸ್ಯರು ವೇದಿಕೆದ ದುಂಬದಿಕ್ಕಡೆ ಜೊತೆ ಒಂದು ಎನಿತ ದಿನದ ಗಣ್ಯಾತಿ ಗಣ್ಯರೇನೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂಡು ಪಂಡದೆ ನಿಕ್ಲೆಡ ಭಿನ್ನಾಯ ಮಲ್ತೊಂಡ್ ಬಾ. ಎನಿತ ದಿನದ ಸಭಾ ಕಾರ್ಯಕ್ರಮದ ಮಾತ ಗಣ್ಯರೇನೆ ಮಾನ್ಯರೇನೆ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂಡು ಪಂಡದೆ ಭಿನ್ನಾಯ ಮಲ್ತೊಂಡ್ ಬಾ. ಪೂಜ್ಯ ಆಸಣ್ಯರ್ನಕಲು ಕಾರ್ಯಕ್ರಮದ ಅಧ್ಯಕ್ಷರೇ ಉದ್ಘಾಟಕರೇ ಅತಿಥಿಗಳು ಮಹಾತೆರೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಲ್ತನೋಡು. ಮಸ್ತ್ ದಿನದ ಯೋಚನೆ ಆಲೋಚನೆ ಇನಿಕ್ ಪೊರ್ಲ ಯೋಜನೆದ ಮುಖೇನ ನಮ್ಮ ಕಣ್ಣ ತುಂಬದಿಕ್ಕೆಗೆ ರಂಗಮಂಟಪ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ರಂಗಮಂಟಪದ ಉದಿಪನದ ಪೊರ್ತು ಉದಿಪನದ ಕಜ್ಜೆನೆ ನೆರವೇರಿಕೆ ಮಲ್ತುಕೊಂಡು ಪಡೆದೆ ಕಟೀಲದ ಖ್ಯಾತ ವೈದ್ಯರೇ ಡಾಕ್ಟರ್ ಶಶಿಕುಮಾರ್ ಮೆರಡ ಭಿನ್ನಯ ಮಲ್ತೊಂಡ ಪೂಜ್ಯ ಆಶ್ರಣ್ಯರ್ ನಕಲ್ನ ಜೊತೆಟ್ಟೆ ಕುರ್ಕಾರ್ಲೆನ ಉಪಸ್ಥಿತಿ ಮಾತ ಗಣ್ಯರ್ನ ಜೊತೆ ಸೇರುವಿಕೆಡೆ ಮಾತೆರ್ಲ ಜೊತೆಡಿ ತಂದು ಎನಿತ ದಿನ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ಈ ರಂಗಮಂಟಪನು ಲೋಕಾರ್ಪಣೆ ಮಲ್ತೊಂದುಲ್ಲೇರಿ ನಮ್ಮ ನಂಬಿನಂಚಿನ ಅಪ್ಪೆ ಉಳ್ಳಾಲ್ದಿ ನಂಗೆ ಮಹಾತೆರೆಗೆಲ ಪುರ್ಲು ಕೊರಡೆ ಶಕ್ತಿ ಕೊರಡೆ ಭಕ್ತಿದ ಐಸಿರೋನು ಪಟೋನಗ ರಡ್ಡ ಕೈನು ಜೋಡಣೆ ಮಲ್ತದು ವರ ಜೋರಾದ ಕೈ ತಾಟಿ ಲಕ್ಕವಣಗ ವಿಶೇಷವಾದ ಎನಿತ ದಿನ ರಂಗಮಂಟಪದ ಉದಿಪನ ಆತಂಡೆ ಅಂಚನೆ ಎಳತೂರು ಗೊತ್ತು ದಿವಂಗತ ಶೇಖರ್ ಶೆಟ್ಟಿ ಸಭಾಂಗಣದ ಉದ್ಘಾಟನೆ ನೆರವೇರಿಕೆ ಮಲ್ತುಕೊಂಡು ಪಂಡದೆ ಉದಯ ಕೃಷ್ಣಯ್ಯ ಶೆಟ್ಟಿ ಚಾರಿಟೇಬಲ್ ಟ್ರಸ್ಟ್ ನೇತ ಅಧ್ಯಕ್ಷರಾದ ನಂಚಿನ ಶ್ರೀ ಉದಯ್ ಶೆಟ್ಟಿ ಮುನಿಯಾಲ್ ಮೆರಡ ಭಿನ್ನಾಯ ಮಲ್ತೊಂಡ ವಿಶೇಷವಾದ ನಂಚಿನ ಸಂಭ್ರಮ ಎನಿತ ದಿನ ಕಟೀಲದ ಈ ಭಾಗಡು ನಂದಿನಿ ಪರತ್ತು ಬತ್ತಿನ ಪುರ್ಲ ದಿನ ತಾನಿ ಅಪ್ಪನ ಸಾನ್ನಿಧ್ಯಗೂ ಅರ್ಪಿತ ನಂಚಿನ ರಂಗಮಂಟಪ ಅಂಚನೆ ಐತೊಟ್ಟುಗು ಸಂಸ್ಥೆಗೆ ಸಭಾಂಗಣದ ಉದಿಪನನು ಈ ಪೊರ್ತುಡು ದಾನಿಲು ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಡು ತನ್ನ ನಂಚಿನ ಮಲ್ಲ ಪಜ್ಜೆನೆ ಗುರುತು ಮಲ್ತನ್ನೆಂಚಿನ ಶ್ರೀ ಉದಯ್ ಶೆಟ್ಟಿ ಮುನಿಯಾಲ್ ಮೇರೆ
ನಡಪಡಾದಿರಿ. ವಿಶೇಷವಾದ ಮಾತ ಅತಿಥಿಲು ಸಭಾಂಗಣಗೆ ಒಂಜಿ ಸುತ್ತು ಬರ್ಪನಂಚಿನ ಪುರ್ತುಡು ಮಹಾತೆರೆಲ್ಲ ಆತ್ಮೀಯವಾದ ವೇದಿಕೆದ ಆಸನ ವ್ಯವಸ್ಥೆಗೆ ಸ್ವಾಗತ ಮಲ್ತೊಂಡ. ಕಟೀಲ್ ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕ್ಲಬ್ ನಿತ್ಯ ನಿರಂತರವಾದ ಕರಿನ ಮೂಜಿ ದಶಕಡು ಕಟೀಲು ಪರಿಸರಡು ವಿಶೇಷವಾಯಿನಂಚಿನ ಒಂಜಾತ್ ಸಾಂಸ್ಕೃತಿಕ ಸಾಮಾಜಿಕ ಧಾರ್ಮಿಕ ಕ್ರೀಡಾ ಕ್ಷೇತ್ರದ ಮುಂಚೂಣಿ ಸಂಸ್ಥೆಯಾದ ಗುರುತ್ವಾಯಿನಂಚಿನ ಸಂಸ್ಥೆ ಇನಿಕಾನಗ ತನ್ನ ವಿಶೇಷವಾಯಿನಂಚಿನ ಸಂಭ್ರಮನು ಒಕ್ಕಾತೆ ಪೊರ್ಲ ಐಸಿರುಡು ನಮ್ಮೊಟ್ಟಿಗೂ ದಿವಂದಿನಂಚಿನಗಳಿಗೆ ಸ್ವಂತ ಕಟ್ಟಡ ಬೋರ್ಡು ಐತೊಟ್ಟಿಗೂ ಸಮಾಜಗೂ ಉಪಕಾರ ಆಪಿಲಕ ಒಂಜಿ ರಂಗಮಂದಿರದ ನಿರ್ಮಾಣ ಓಡು ಪಂಪುನಂಚಿನ ಮಲ್ಲ ಕಾನೂನು ಭಾರಿ ಪೊರ್ಲುಡು ಎನಿತ ದಿನ ಮಾತ ಹಿರಿಯರೇನೆ ಗೌರವಾನ್ವಿತರ್ನ ಜೊತೆಟ್ಟೆ ಈ ಪೊರ್ತುಡು ಪೊರ್ಲು ಮಲ್ತೊಂದುಂಡು ಮಾತ ಗಣ್ಯರೇನೆ ಅತಿಥಿಲೇನೆ ಆತ್ಮೀಯವಾದ ವೇದಿಕೆದ ಆಸನ ವ್ಯವಸ್ಥೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಸಮಾರಂಭದ ಅಧ್ಯಕ್ಷತೆನೆ ಅಜ್ಜನೆ ಕಟೀಲ್ ಸ್ಪೋರ್ಟ್ಸ್ ಕ್ಲಬ್ದ ಗೌರವಾಧ್ಯಕ್ಷರಾದಿಪ್ಪನ ಶ್ರೀ ರಮೇಶ್ ಐಕೆ ದಯಮಲ್ತದೆ ಇರ್ಲ ವೇದಿಕೆಡು ಉಪಸ್ಥಿತಿಡುಪ್ಪಡು ಅಧ್ಯಕ್ಷರಾದಿಪ್ಪನ ಕೇಶವ್ ಕಟೀಲ್ ಇರ್ಲ ವೇದಿಕೆಡು ಜೊತೆಟಿಪ್ಪಡು ಪನ್ಪುನಂಚಿನ ಭಿನ್ನಯನ ಮಲ್ತೊಂಡ. ಎಸ್ ಬಂಧುಳೆ ಆಜಂದಿ ಎಣ್ಣೆಗೆ ಮಾಜಂದಿ ನೆನೆಪಾಡ್ದು ಎಂಗ್ಲೇನ ಮಾತ ಕಾಪುಲ ದೇವರೇ ಪನ್ಪುನಂಚಿನ ಸುಗಿಪನು ಸಂಸದ ಒತ್ತಡ್ದಿ ಪುಲ್ಯಕಾಂಡದ ಬ್ರಾಹ್ಮಿ ಮೂರ್ತೋಡೆ ಅಪ್ಪೆ ದುರ್ಗೆನ ಪದ ತೊಲಕು ಸಂದೈತ ಮಲ್ತೊಂದು ಗೋದೋಳಿ ಮುಹೂರ್ತದ ಪುರ್ತುಡು ಸತ್ಯನಾರಾಯಣ ದೇವರನ ಪೂಜೆನೆ ಐಸಿರ ಮಲ್ತೊಂದು ಅವ್ರನ್ನ ಆಶೀರ್ವಾದನು ಪಡೆತನೊಂದು ಪ್ರಾರ್ಥನೆದ ಪುರ್ಲುನು ಕರಿತೊಂದ. ತುಳುವನಾಡದ ಸತ್ಸಂಪ್ರದಾಯ ದಾದಾಂದ ಕೆಂಡ ಬತ್ತಿನಾಯಗೆ ಪೇರಾವಣಸ ಇತ್ತಿನಾಯಗೆ ತಿಳಿಯಗಂಜ ಬಹುಶಃ ನಮ್ಮ ಸಂಸ್ಕಾರ ಪನ್ಪುನವು ನಮ್ಮ ಸಂಸ್ಕೃತಿಯನ್ನು ಪ್ರತಿಬಿಂಬಿಸವಣಿಗೆ ಆ ನಿಲೆಟ್ಟು ಆ ದಿಸೆಟ್ಟು ಎನಿತ ದಿನ ವೇದಿಕೆದ ಮಿತ್ತಿ ಪುನಂಚಿನ ಮಾತ ಹಿರಿಯರೇನೆ ಗೌರವಾನ್ವಿತರೇನೆ ಅಂಚನೆ ಸಂಸದ ಮಿತ್ತು ಅಭಿಮಾನದಿಂಚಿದೆ ಎನಿತ ದಿನ ವೇದಿಕೆದ ದುಂಬ ದಿಕ್ಕಡು ಜೊತೆಯಂಚಿನ ಮಾತೆರೆಲ್ಲ ಆತ್ಮೀಯವಾದ ಎನಿತ ಈ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತನೋಡು ಪಣದೆ ಸಂಸದ ಗುರುಕಾರ್ಲಾದಿಪ್ಪುನಂಚಿನ ಶ್ರೀ ಕೇಶವ್ ಕಟೀಲ್ ಮೆರಡ ವಿನಯ ಮಲ್ತೊಂಡ. ಕಟೀಲ್ ದಪ್ಪೆ ಉಳ್ಳಾಲಿನ ಮನಸಾರ ಇನ್ನೊಂದು ಅಂಚನೆ ಎಂಗಳ ಗ್ರಾಮ ದೇವರಾಯನ ಹಜಾರಿ ದುಮಾವತಿ ದೈವಸ್ಥಾನದ ದೈವಗೂ ಅಡ್ಡಬೂರೊಂದು ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ 1997 ತಿಂಗಳು ಪ್ರಾರಂಭ ಮಲ್ದ ಯಾನ್ ಕ್ಲಬ್ದ ಸಾಧನೆದ ಬಗ್ಗೆ ಪಾತ್ರೆ ಪೋಪುಜಿ ದಯಪನ್ನಗ 25 ವರ್ಷದ ಸಾಧನೆಯನ್ನು ಒಂಜಿ ಸಮಯಗೂ ತಯಾರ ಆಪುಜಿ ಐಬೋಡಾದ ಎಂಗಳ ಮಲ್ದಿನ ಅಂಚಿನ ಓವೋ ಒಂಜಿ ಪ್ಯಾಂಪ್ಲೆಟ್ ಉಂಡ ಓ ಒಂಜಿ ಎಂಗಳ ಪ್ರಚಾರದ ಪ್ಲಾನ್ ಉಂಡ ಐಟು ಪೂರ ಎಂಗಳು ಐಟು ಬರೆದು ಪಾರ್ದ ಎಂಗಳು 1996 ಇದ್ದು ಮುರಾಣಿ ಮುಟ್ಟ ಇಂಚಿನ ಮಲ್ತಾ ಪಂಡದು ಆಂಡಲ 1995 ಗುಬ್ಬಂತಿನ ಜವನೇರು ಎಂಗಳು 1996 ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಪಂಪಿನ ಒಂಜಿ ರೂಪನು ಎಂಗಳ ಒಂಜಿ ಕ್ರಿಕೆಟ್ ಟೀಮ್ ಕೊಡ್ದು ಆ ಕ್ರಿಕೆಟ್ ಮಟ್ಟಿಗೆ ಸಮಾಜ ಸೇವೆ ಅಂಚನೆ ಒಂಜಿ ಬಡವರನ್ನ ಕಣ್ಣೋರಿಸಿನ ಸೇವೆ ಮಲ್ಪಡು ಪಂಪಿನ ಒಂಜಿ ಉದ್ದೇಶದ ಒಂದು ಆ ಒಂದು ಯುವ ಶಕ್ತಿನ ಐಕೊಂಜಿ ಬಳಸೋಡು ಪಂಪಿನ ಉದ್ದೇಶಡು ಎಂಗಳು ಹಿರಿಯರಾದಿತ್ತಿನ ಎಂಗಳು 4 ಜನ ಮಾತ್ರ 4-5 ಜನ ಯಾನ್ ಈಶ್ವರಣ್ಣೆ ಸಾಯಿನಾಥ್ ಶೆಟ್ಟಿ ಅಂಚನೆ ಪ್ರಕಾಶ್ ಕುಕ್ಯನ್ ಅಕ್ಲು ಪೂರ ಸೇರೊಂದು ಅಪಗಿತ್ತಿನ 13-14 ವರ್ಷದ ಜವಳಿಯನ್ನು ಸೇರಿಸಾದು ಅಕ್ಲೇನೊಂಜಿ ಎಡ್ಡೆ ಸಾಧಿ ಕನಪಿನ ಅಂಚಿನ ಜವಾಬ್ದಾರಿ ಎಂಗಳ ಇರ್ತದೆ ಅಂಚನೆ ಅಕ್ಲೇನು ತಿದ್ದು ಅಂಚಿನ ಜವಾಬ್ದಾರಿ ಇರ್ತದೆ ಎಂಗಳು ಮಲ್ತೊಂದು ಕೊಡ್ತದೆ ಇನ್ನಿಕ್ಕೆ 2021 ಡಿಸೆಂಬರ್ಗೆ ಎಂಗಳಿಗೆ 25 ವರ್ಷ ಯಾವುದು ಕಂಪ್ಲೀಟ್ ಆದಿತ್ತು ಆಯ್ತಾ ಒಂಜಿ ನೆಕ್ ಅದು ಒಂದು ಬಿಲ್ಡಿಂಗ್ ಕಟ್ಟದು ಎಂಗಳು ಇನ್ನು ಪ್ರಾರಂಭ ಮಲ್ತೊಂದಿಲ್ಲ ಎಂಗಳು ಪ್ರಾರಂಭ ಎಂಗಳು ಸಮಾಜ ಸೇವೆ ಮಲ್ತಿನ ಅಂಚಿನ ಎಂಗಳಿಗೆ ಕಾರಣ ಅಂಚನೆ ಎಂಗಳೊಂಜಿ ಅಜಾರಡು ಒಂಜಿ ಕುಟುಂಬ
ಒಂಜಿ ಐತ ಯಜಮಾನೆ ತೀರ್ಬೋದು ಒಂಜಿ ಅನಾಥ ಆದುಪುನ ಸಮಯಡು ಆ ಕುಟುಂಬಕ್ಕೂ ಒಂಜಿ ಪರಿಚಯ ಇತ್ತಿನ ಒಂಜಿ ಪುಂಜು ಎಂಗಳನೆ ದುಂಬ ಅಧ್ಯಕ್ಷರ ರಾಜೇಶ್ನ ಅಮ್ಮ ಲೀಲಕ್ಕ ಪಂಪಿನಾರು ಒಂಜಿ ಪಂಡಿನೆಟ್ ಹತ್ರ ಆ ಕುಟುಂಬಕ್ಕೆ ಒಂಜಿ ಎಂಗಲ್ ಸಹಾಯ ಮಲ್ತದು ಅಕ್ಲಿಗೆ ಒಂಜಿ ಅಭಯ ಕೊಡ್ದು ಐದು ಬೊಕ್ಕ ಎಂಗಳ ಶಾಲೆದ ಎಲಿಮೆಂಟ್ರಿ ಜೋಕ್ಲೆಗೆ ಅವೇನೇ ಕಂಟಿನ್ಯೂ ಅಂತ ಒಂದು ಪ್ರತಿ ವರ್ಷ ಎಲಿಮೆಂಟ್ರಿ ಜೋಕ್ಲೆಗೆ ಒಂಜಿ ಪುಸ್ತಕ ಕೊಡ್ದು 23 ವರ್ಷದಿಂದ ಅವಿನ ಕೊರಿಯ ಕಳೆದ 2 ವರ್ಷ ಮಾತ್ರ ಅವು ಒಂಜಿ ಪ್ರಾರಂಭ ಕೊರೋನಾದ ಹತ್ರ ಉಂದು ಪೋಂಡು ಎಂಕಲೊಂದು ಕಟ್ಟಣ ಇನಿ ಮಲ್ತಂದಾಂಡಲ್ಲ 1997 ಒಂಜಿ ಕಟೀಲ್ ಒಂಜಿ ಎಂಗ್ಲ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ಗೆ ಒಂಜಿ ಕಟ್ಟಣ ಕಟ್ಟೋಡು ಅವು ಒಂಜಿ ಶಾಶ್ವತವಾದ ಒರಿಯೋಡು ಪಂಡದು ಎಂಗ್ಲಾಕಿ ಫಸ್ಟ್ಗೆ ಪ್ರಯತ್ನ ಬರುವಂತ ಅಂಚಾದ ಪುನಃ ಎಂಗ್ಲಿತ ಇತ್ತ ಆಪಿನ ಅಂಚಿನ ಅಂಗನವಾಡಿ ಉಂಡ ಶಾಲೆಲ ಆ ಅಂಗನವಾಡಿದ ಒಂಜಿ ಆ ಜಾಗನ್ ಫಸ್ಟ್ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಎಂಗ್ಲ ಸಮತಟ್ಟು ಮಂತದ್ದು ಐಕೊಂಜಿ ಐಟೇ ಒಂಜಿ ಇಲ್ಲೇ ಮಟ್ಟದ ಬಿಲ್ಡಿಂಗ್ ಕಟ್ಟಿಗೆ ಪಂಡದು ಮಸ್ತ್ ಪ್ರಯತ್ನ ಬತ್ತ ಆಂಡ ಎಂಗ್ಲಿಗೆ ಅಪ್ಪಗ ಒಂಜಿ ಮಸ್ತ್ ರಾಜಕೀಯದ ಒಂಜಿ ಅತನ ನೆತ್ತ ಎಂಗ್ಲಿಗೆ ಬಲ ಉಪ್ಪಂದೆ ಅವಿನ ಬುಡೋಡಾಂಡು ಅಂಡ್ ಒಂಜಿ ಖುಷಿ ಪಂಡ ಆ ಜಾಗಡಿತ್ತೆ ಒಂಜಿ ವಿದ್ಯಾದೇವಗಳಾದ ಅಂಗನವಾಡಿ ಆದು ಒಂಜಿ ಜೋಕ್ಲೆಗ್ ಒಂಜಿ ಆ ಸಮತಟ್ಟ ಜಾಗಡು ಅಂಗನವಾಡಿ ಆದುಂಡು ಅವನಿಗೆ ಭಾರಿ ಖುಷಿ ಎಂಗ್ಲ ಮಲ್ತಿನ ಜಾಗಡು ಅಂಗನವಾಡಿ ಒಂದುಂಡು ಅಂಚನೆ ಐದು ಬೊಕ್ಕ ಒಂಜಿ ಪ್ರಯತ್ನ ಮತ್ತ ಇತ್ತೆ ಕಟೀಲು ಎಲಿಮೆಂಟ್ರಿ ಆತಿನ ಜಾಗಡು ಒಂಜಿ 40 ಸೆನ್ಸ್ ಜಾಗಗೆ ಎಂಗ್ಲಿಗೆ ತಂತಿ ಬೇಲಿ ಬಾಡ್ದು ಅವೇನೊಂಜಿ ಅವನು ಗೌರ್ಮೆಂಟ್ ಪಂಪಿನ ದೃಷ್ಟಿ ಎಂಗ್ಲಿಗೆ ಗೌರ್ಮೆಂಟ್ ಗೊತ್ತಿಲ್ಲ ಅಂಜಿ ಮಲ್ತ ಅಂಡ್ ಆ ಟೈಮ್ ಲಂಚರಿ ಒಂಜಿ ದೇವಸ್ಥಾನಕ್ಕೆ ಒಂಜಿ ಅರ್ಜಿ ಪೋದು ಅವು ದೇವಸ್ಥಾನ ಪಂಪಿನ ಒಂಜಿ ದೃಷ್ಟಿ ಎಂಗ್ಲ ಬುಡ್ರೆ ಪಂಡಿರು ಎಂಗ್ಲಿಗೆ ದೇವಸ್ಥಾನಕ್ಕೆ ಬಂಡ ಅಂಡ ಎಂಗ್ ರೂಪ ಪಂಡದು ಬೊಕ್ಕ ಅವಿನ ಅಂಚ ಅವೆಲ್ಲ ಬುಡ್ಡಿ ಅಂಡ್ಲ ಅವೇ ಜಾಗಡು ಇತ್ತೆ ಶಾಲೆ ಆದುಂಡು ಅವು ಎಂಗ್ಲಿಗೆ ಭಾರಿ ಖುಷಿ ಅಂಚ ಅವ್ರು ಅಡ್ಡಿ ಜಾಗಲ ಶಾಲೆದ ವಿದ್ಯಾರ್ಥಿಗಳು ಆಗಿನ ಅಂತ ಎಂಗ್ಲಿಗೆ ಭಾರಿ ಖುಷಿ ಇಲ್ಲ ಎಂಗ್ಲ 96 ದಿಂಚನೆ ಒಂಜಿ ಕಟೀಲಡು ಒಂಜಿ ದೈಹಿಕವಾದ ಜವನರಿಸಿಂದ ಆವಡು ಪಂಡದು ದುರ್ಗಾ ಫಿಸಿಕಲ್ ಆ್ಯಂಡ್ ಕಲ್ಚರಲ್ ಆವಡು ಪಂಡದು ಐತ ಬಗ್ಗೆ ಮಸ್ತ್ ಮಲ್ತ ಐತ ಸ್ಕೆಚ್ ಪೂರ ಮಲ್ತಿತ್ತ ಅಂಡಲ ಜಾಗ ತಿಕ್ಕ ನಡೆದ್ರ ಅವು ಆವಂದೆ ಪೋಂಡು ಅಂಡ ಒಂಜಿ ಖುಷಿದಾದ ಪಂಡ ಎಂಗಲನೇ ಒಂಜಿ ಸದಸ್ಯ ಆದಿತ್ತಿನ ಎಂಗಲ ಒಂಜಿ ಕ್ಲಬ್ಗೂ ಬ್ಯಾಕ್ ಪೋಡದಿತ್ತಿನ ಈಶ್ವರ ಕಟೀಲ ನೇತೃತ್ವಡು ಐದು ಬೊಕ್ಕ ನೀವೇ ಕಿನ್ನಿಗೋಡು ಒಂಜಿ ಇತ್ತಿನಂತ ವೀರವ್ಯಾಯಾಮ ಶಾಲೆನ ಅವಿನ ಇಂಪ್ರೂವ್ ಮಂತದ್ದು ಐಟಿತ್ತ ಎಂಗಲ ಇಂಚಿನ ಉದ್ದೇಶ ಇತ್ತಿನ ಅವಿನ ಪೂರ ಅವಳು ಜವಣರಿಗೆ ಮಲ್ತು ಕೊಡ್ತೀರಿ ಐಕಾದ ಆರೆಗೆ ಒಂಜಿ ಅಭಾರಿ ಆದುಲ್ಲ ಅಂಚಾದಿತ್ತಿನ ಎಂಗಲ ಉದ್ದೇಶ ಅವಳಿತ್ತ ಈಡಿರ ಒಂದು ಅಂಚಿನ ಅವಳು ನಿರಂತರವಾದಿತ್ತ ಐಟ್ ಆ ಒಂಜಿ ವೀರಮಾನದ ಶಾಲೆ ಎಂಗ್ಲಿ ಅಪ್ಪ ಎಂಚಿನ ಮಲ್ತಿತ್ತನ ಲಾಸ್ಟ್ ಮಟ್ಟೋಡು ಪುದರ ಬರೋಡು ಐಟು ಬರೋದುಂಡು ಅವು ಎಂಗ್ಲಿಗೆ ಭಾರಿ ಖುಷಿತ ವಿಷಯ ಅಂಡ ಐದು ಬೊಕ್ಕಲ್ ಎಂಗ್ಲು ನಿರಂತರವಾದ ಪ್ರಯತ್ನ ಮತ್ತು ಜಾಗ ಯಾವಡೇ ಪಂಡದು ಎಂಗ್ಲ ಈಶ್ವರ ಕಟೀಲ್ ಮೇರಲ ಅಂಚನೆ ಜಿಲ್ಲಾ ಪಂಚಾಯತ್ ಆಯರು ಅಂಚನ ಅಭಯಚಂದ್ರ ಜೈನ್ MLA ಆದ ಪುನಗ ಎಂಗ್ಲು ಎದುರ್ದು ಒಂಜಿ ಜಾಗಡು ಗೌರ್ಮೆಂಟ್ ಜಾಗಡು ಒಂಜಿ ಶಟಲ್ ಕೋರ್ಟ್ ಮಂತ ವಾಲಿಬಾಲ್ ಕೋರ್ಟ್ ಮಂತ ದಾನೆಲ್ಲ ದೂರ ಉಂಡು ದಾಲ ಸಮಸ್ಯೆ ಬರೋದು ಪಂಡದು ಅವು ಭಾರಿ ನಿರಂತರವಾದ ನಡೆದು ಆಂಡಲ ಅಲ್ಪ ಎಂಗ್ಲಿಗೆ ಕಟೀಲ್ದ ಒಂಜಿ ಅಭಿವೃದ್ಧಿ ವಿಷಯ ಬಂದಾಗ ಅಲ್ಪ ಒಂಜಿ ಹಾಸ್ಪಿಟಲ್ ಆಪುಂಡು ಬಂದಾಗ ಅವನಿಗೆ ಕಟೀಲ್ ಅಭಿವೃದ್ಧಿ ಆದಿನ ವಿಷಯ ಅಂಚಾದ ಎಂಗ್ಲು ಐಕ ಅಪ್ಪಾಗ ಆ ಟೈಮ್ ಎಂಗ್ಲಿಗೆ ಒಂಜಿ ಮನವಿ ಕೊರಿಯರು ಎಂಗ್ಲಿಗೆ ರಿಕ್ವೆಸ್ಟ್ ಮಂತಿರು ಅವೊಂಜಿ ಬುಡೋಡು ಪಂಪಿನ ವಿಷಯಡು ಅಪ್ಪ ಎಂಗ್ಲು ಮನಪೂರ್ವಕವಾದ ಅವನು ಬುಡಿಯರ ಒಂದು ಮಲ್ತ ಅಂಡ್ ಆ ಟೈಮ್ ಒಂಜಿ ಎಂಗ್ಲಿಗೆ ಈ ಜಾಗಡು ಒಂಜಿ ಕೇಂದ್ರಿತ್ತ ಅಂಚ ದೇವರ ದಯವಿಟ್ಟು ನಮ್ಮ ಸುರೇಶ್ ರಾಯರ್ನ ಮುಖಾಂತರ ಅಂಚನೆ ನಮ್ಮ ಮೇಯರ್ ಸೀತಾರಾಮ್ ಶೆಟ್ಟಿ ಕಿನ್ನಿಗೋಳಿ ಆರ್ನ ಒಂಜಿ ದಯವಿಟ್ಲ ಈ ಒಂಜಿ ಜಾಗ ದಿಕ್ಕದು ಇತ್ತ ಎಂಗ್ಲ 1996 ಓ ಒಂಜಿ ಯೋಚನೆ ಇತ್ತಿನ ಕಟೀಲ್ ಒಂಜಿ ಎಂಗ್ಲಿಗೆ ಎಡ್ಡೆ ಜಾಗ ಅವಡು ಎಂಗ್ಲೊಂಜಿ ಕಟೀಲ್ಡ್ ನಿರಂತರವಾದ ಒಂಜಿ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ನಳ ಶ್ವಾಸದ ರೋಡ್ ಪಂಪಿನ ಇಚ್ಚೆಗೆ ಊರ್ದಕ್ಲ ಮಾತ್ರ ಸಹಾಯ ಸಹಕಾರಡು ಇನ್ನೊಂಜಿ ಎಂಗ್ಲ ಈ ಬಿಲ್ಡಿಂಗ್ ಮಂತದ್ದು ಇನ್ನೊಂಜಿ ಅವಿನ ಉದ್ಘಾಟನೆ ಮಂತೊಂದುಲ್ಲ ಅಂಡ ಎಂಕಲ್ ಈನಿ ಒಂದೇನೊಂಚೂರು ಅಡ್ಡಿ ಶಟಲ್ ಕೋರ್ಟ್ ಬರ್ಪುಂಡು ಅಂಚನೆ ಒಂಚೂರು ಕಮರ್ಷಿಯಲ್ ಅದು ತೊಂಡ ಅವು ದಾಯಗೊಂದು ಪಂಡ ಎಂಕಲ್ ಪಂಡಿಲ್ಲ ಯಾವ ಪಂಡಿಲ್ಲ ಕಣೆ ಎಂಕಲ್ ದುಮ್ಮದಂಜಿ ದುರ್ಗಾ ಫಿಸಿಕಲ್ ಉದ್ದೇಶ ಇಂದುವೇ ಗ್ರಾಮಾಂತರ ಪ್ರದೇಶಡು ಇನಿ ಆದುಂಡು ಅಂಚ ನೈಕ್ ಅವು ಕಟೀಲಿಲ್ಲ ಬರ್ಪುಂಡು ಅಂಚ ಕುಡೊಂಜಿ ಅಂಚನೆ ಮೂಲ ಬೊರ್ಚಿ ಪಂಡಿನ ವಿಷಯಡು ಆಯ್ಕಾದ್ರೆ ಒಂದು ನಿಂಜಿ ಕಮರ್ಷಿಯಲ್ ಆದದ್ದು ದಯ ಪಂಡಗ ನೆಟ್ಟದ ಪಾಪದಗಳಿಗೆ ಉಪಕಾರ ಆವಡು ಪಂಡ ಇದು ಕಟ್ಟಣಲ್ಲೇ ಗೊತ್ತಾಗ್ಬಿಡು ಎಂಗಲೇಗಿಂದ ಎಂಗಲ್ ಇಂಚ ಕಟ್ಟೋಡು ಇಚ್ಚಾಡು ಎಂಗಲೇ ಕೊಂಚ ಎಂಗ್ಲ ಮೆಂಬರ್ಸ್ ಈ ನೆಟ್ಟು ಎಂಗ್ಲ ಮೆಂಬರ್ಸ್ನ 6 ಲಕ್ಷ ಕಲೆಕ್ಷನ್ ಕೊಡ್ತು ಎಂಗ್ಲೊಂಜಿ ಕೋಣೆ ಕಟ್ಟದು ಕುಲ್ದೊಲಿ ಅಂಡ ಕೋಣೆ ಕಟ್ಟು ಬೊರ್ಚಿ ನಮ್ಮ ನೆಟ್ಟು ಮಲ್ತನಲ್ಲ ಒಂದೊಂಜಿ ಎರಗಾಂಡ್ಲ ಒಂಜಿ ಇಲ್ಲಾಡಿ ಜಾಗ ಇಜ್ಜಿನಾಗಲೇ ಆತನ ವ್ಯವಸ್ಥೆ ಇಜ್ಜನಾಗ್ಲಿಗೆ ಒಂಜಿ ಊರುಡು ಎಂಗ್ಲಿಗೆ ಅಟ್ಯಾಚ್ಮೆಂಟ್ ಬೋರ್ಡು ಪಂಡ ಊರ್ದಕ್ಲ ಒಂಜಿ ಅಟ್ಯಾಚ್ಮೆಂಟ್ ಬೋರ್ಡ್ ಪಂಪಿನ ದೃಷ್ಟಿಡು ಒಂದಿನ ಒಂಜಿ ಎಂಗಲ್ ಇಂಚ ಕಟ್ಟೆ ಪ್ರಯತ್ನ ಬತ್ತ ಮಾತಿನ ಸಹಾಯಡು ಒಂದು ಇನ್ನಿತ ದಿನಟು ಎಡ್ಡೆ ಆದ್ದು ಬತ್ತಂಡು ಎಂಗಲ್ ಈ ಬಿಲ್ಡಿಂಗ್ 2018 ಎಂಗಲ್ ನೆಟ್ಟು ನಮ್ಮ ಲಕ್ಷ್ಮೀನಾರಾಯಣ ಆಶ್ರಣ್ಯರು ಬಕ್ಕ ಆರ್ನ ವಾಸ್ತವ್ಯ ಸಹಾಯ ಸಹಕಾರ ಮೂಲ ಎಂಕಲ್ ಕೆಸರು ಕಲ್ಪಾಡ್ಯ 18ಗೂ ಕೆಸರು ಕಲ್ಪಾಡ್ದು
2019 ಬಕ್ಕ 20 ನಮ್ಮ ಬ್ರಹ್ಮಕಲಶಾನಗ ನಂತರ ಕಂಪ್ಲೀಟ್ ಸಾರಣೆ ಮುಗಿತದೆ ಬಿಡಿಯಾ ಎಂಗಳ ಉದ್ದೇಶ 2020 ಮುಗಿಪೋಡು ಪಣ್ಣದು ಅವೇ ಎಂಕಲ್ ನೆಟ್ಟಿ ಪುಣ್ಯನಾಗ ಬ್ರಹ್ಮಕಲಶಾಪನ ಟೈಮ್ ಅಂಜಿ ಆಪುಣ್ಣಲ್ಲ ಎಂಗಳ ಲೆಕ್ಕ ಪ್ರಕಾರ ಆ ಮೇ 2021 ಮುಗಿದು ಸಮಾಜಕ್ಕೆ ಅರ್ಪಣೆ ಹೊಡಿತಾರೆ ಅಂಡೆಲ್ಲ ಅಪಗ ಬತ್ತಿನಂಚಿನ ಮಹಾಮಾರಿ ಕೊರೋನಾ ಲೆಕ್ಕ ತಡೆಕೊಂಡು 2 ವರ್ಷ ತಡೆಕೊಂಡು ನಡೆದ್ರೆ ಎಂಗಳಿಗೆ ದಾಲ ಮನ್ಪೇರ ಆಯ್ತು ದಯವಂಡ ಒಂಜಿ ಮೇಟಿ ಮಾತೇರಲ್ಲ ಆ ಟೈಮ್ ಲಾಕ್ಡೌನ್ ಅವು ಒಂದು ಪಂಡದು ಆರ್ಥಿಕ ಸ್ಥಿತಿಯೇ ಬುಡ ಮೇಲೆ ಆಂಡು ಅಂಚ ಎಂಗಳಿಗೆ ಐತ ಬಗ್ಗೆ ಆಲೋಚನೆ ಮನ್ಪೇರ ಆಯ್ಜಿ ಅಂಚಾದ ಅವಿನ ಅಂತ ಅಂಚ ಐದು ಪಕ್ಕ ಎಂಗಳಿಗೆ ಧರ್ಮಸ್ಥಳದ ಗ್ರಾಮ ವೀರೇಂದ್ರ ಹೆಗ್ಡೆ ಒಂಜಿ ಸಹಾಯಧನ ತಿಕ್ಕೊಂಡು ಒಂಜಿ ವರ್ಷ ಪೂರ್ತಿ 2020 ಭಾಗಡು ಐದು ಪಕ್ಕ ಕುಡ ಚಾಲನೆ ಕೊರಿಯ ಕುಡ ಚಾಲನೆ ಕೊರನಲ್ಲ ಅವು ಆರಕ್ಕೆ ದೇವಳ ಎಂಗ್ಲಿಗೆ ಒರಿಯ 2 ಲಕ್ಷ ಏನು ಲೆಕ್ಕ ಇಜ್ಜ ನಾನು ಆಂಡ 2019 ಪಕ್ಕ ಕುಡಾಯ್ಕೆ ಚಾಲನೆ ಕೊರಿಯ ಕೂಡ ಮಲ್ಪುಗ ಪಡೆದ ಅಂಚದು ಇತ್ತೆ ಆ ಒಂದುಂಡು ಆಂಡ ವಿಷಯ ಎಂಚಿನ ಮನ್ನಾಗ ಮುರಣಿ ಎಂಗ್ಲ ಈ ಸರ್ತಿದಲ್ಲ ಅಂಚನೆ ಇಂದು ಇನ್ನಿತ ದಿನಕ್ಕೂ ಯಾನು ದಾಯದಿಯ ಪಂಪಿನ ಕೊಂಜಿ ಸ್ಪಷ್ಟ ಉದಾಹರಣೆ ಪಂಡ ಇನ್ನೊಂಜಿ ಈ ಪುಣ್ಯ ದಿನಟು ಒಂದೇನು ಎಂಕಲ್ ಉದ್ಘಾಟನೆ ದಾಯದಿಯ ಪಂಡ್ರ ಅಕೊಂಜಿ ಏನೊಂಜಿ ಉದಾಹರಣೆ ಕೊಡ್ಪಂಡ ದಾಯಮಣಗ ಯಾನ್ 1991 ಕಟೀಲು 1995 ಮುಟ ಎಂಗಲ ಯಾನು ಕ್ರಿಕೆಟ್ ಗೊಬ್ಬಂತೆ ಮಾತಲ್ಲ ಎಂಗಲ್ ಮಾತ ಒಟ್ಟಿಗೆ ನಿತ್ತ ಅಂಡ್ ಎಂಗಲ್ ಬೇತೆ ಬೇತೆ ಸಂಘ ಸಂಸ್ಥೆ ಇಡಿತ್ತ 1991 ಎಂಗಲ್ ಮೂಲೆ ಒಂಜಿ ಕಟ್ಟೆಡು ಒಂಜಿ ಸತ್ಯನಾರಾಯಣ ಪೂಜೆ ಸ್ಟಾರ್ಟ್ ಮಾಡಿತ್ತ ಅಪಗ ಇದುವೇ ದಿನೊಟ್ಟು ನಮ್ಮ ನಮ್ಮದು ಕೃಷ್ಣ ಕಟ್ಟೆಡು ಅಂಜೆ ನಾವು ಬಕ್ಕ ಕಂಟಿನ್ಯೂ ಅವನಿತ್ತು ಬಾರಿ ಪೊರ್ಲೋಟು ನಡ್ದೊಂತುಂಡು ಮಾತೆಲ್ಲ ಜನಕ್ಕಲ್ಲ ಲೈಕ್ ಬಾರ ಸ್ಪಂದನೆ ಅವನಿತ್ತು ದಾಂಡ ಆ ದಿನ ಒಂಜಿ ಎಡ್ಡೆ ಆ ದಿನೊಟ್ಟು ಒಂಜಿ ಪೂಜೆ ಅಂಡ ಅಂಜ ಮಾತ ಸ್ಪಂದನೆ ಅದು ಮಸ್ತ್ ಪೊರ್ಲೋಡು ಅವನಿತ್ತು ಕಾರಣಾಂತರ ಹೊಡೆದು ಅವು ಪೋಯಿ ವರ್ಷ ಸ್ಟಾಪ್ ಆಂಡು ಪಂಡ ಕೊರೋನಾದ ಕಾರಣ ಅದು ಪೋಂಚಿನ ಒಂಜಿ ಕಾರಣ ಸ್ಟಾಪ್ ಆದಿತ್ತು ಅಂಡ್ ಯಾನೊಂಜಿ ಈ ದಿನ ತನ್ನಿ ಕಾಂಡ ಯಾಪಲ ದೇವಸ್ಥಾನ ಆಗ್ಬೋದು ಒಂಜಿ ದೇವರ ನಟದ ಬರ್ಪಡ ಒಂಜಿ ಕ್ರಮ ಉಂಡು ಅಂಚೆ ಆ ಪೋಯಿ ಸರ್ತಿ ನಾನು ದೇವರ ಸುದೆಟ್ಟಿ ಮೀದು ದೇವಸ್ಥಾನ ಬರ್ತದೆ ಅಂಚೆ ಕುದುರುಗು ಪೋನಾಗ ಎನ್ನ ನಮ್ಮ ಒಂಜಿ ಕಟೀಲು ಒಂಜಿ ಗೌರವ ಕೊರ್ಪುನ ವ್ಯಕ್ತಿ ಯಾನು ಪಂಡ ಆರು ಬಾಬ್ರಾಯರು ಪಂಡ್ತಾರೆ ರಾಮದಾಸ್ ಕಾಮತ್ ಅನ್ಬೋದು ಯಾನು ಕುದುರುಗು ಬಂದು ಪುನಃ 6 ಗಂಟೆಗೆ ಕೇಂಡರು ನಿನ್ನ ಈ ಸರ್ತಿ ಕಥೆ ಇಜ್ಜ ಅಂತ ಕೇಂಡರು ಪುರಾಣ ಇದು ಕುಸುಡು ಕೇಂಡರು ಇದಾನೆ ಬೇಗ ಬರ್ತೀನಿ ಅಂದು ಏಮಂಡ ಇನ್ನು ಪೂಜೆ ಅಂಚ ಪಂಡು ನಾನು ಕಥೆ ಇಜ್ಜ ಕೇಂಡರು ಹೆಂಗೆ ಆಂಡು ನಾನು ಈ ಸರ್ತಿ ಕಥೆ ಉಂಟು ಅಂತ ಹೆಂಗೆ ಭಗವಾನ್ ಅದು ತುಂಬ ಗೊತ್ತಿದ್ದೀನಿ ನಾನು ದಾದಾವಂತ ಬಣ್ಣಗ ಪೋಯ ಮೂಲು ಬ್ರಾಹ್ಮಣ ದೇವಿಡ ಕುದುರು ಇಡ್ಬೋದು ಕೈ ಮುಗಿಯ ಪಣ ಕಂಪ್ಲೀಟ್ ಸ್ಟಾಪ್ ಆದಿತ್ತು ಕೈ ಮುಗಿದ ಪಂಡೆ ಬರ್ಪಿ ವರ್ಷ ಒಂದುವೇ ದಿನಕ್ಕೊಂದು ಉದ್ಘಾಟನೆಗೆ ಆಪನ ಒಂಜಿ ಎಂಗ್ಲಿಗೆ ವ್ಯವಸ್ಥೆ ಆಂಡ ಪಂಡ ಒಂದುವೇ ಒಂಜಿ ಜಾಗಡು ಸತ್ಯನಾರಾಯಣ ಪೂಜೆ ಒಂಜಿ ಮಲ್ಪ ಮಾಡಿದ ದೇವರ ಕೈ ಮುಗಿದು ಬತ್ತೆ ಅಂಡ ಐದು ಬಕ್ಕಲ್ಲ ಅವು ಪೋಯ್ ಸರ್ತಿ ಫೆಬ್ರವರಿ ಆಂಡು ಫೆಬ್ರವರಿ ಆದು ಕೂಡ ಏಪ್ರಿಲ್ ನಮ್ಮ ಜಾತ್ರೆ ಟೈಮ್ಡೆ ಕೂಡ ಲಾಕ್ಡೌನ್ ಆಂಡು ಲಾಕ್ಡೌನ್ ಆದು ಅವು ಮೇ ಮುಟ್ಟ ಪೋಂಡು ದಾನ ಬೆರ್ಲಾಯಿಜಿ ಮೇ ಮುಟ್ಟ ಪೋಂಡು ಐದು ಮೇಡ್ದು ಬಕ್ಕಲ್ಲ ಆಂಡ ಮೇಡ್ದು ಬಕ್ಕ ಸುರುಮಂತ ಮಾತೆಲ್ಲ ಸೇರಿದು ಮೆಂಬರ್ಗಳು ಮೂರು ಪೂರ ಪಂಡದು ಮೆಂಬರ್ಗಳು ಪಂಡು ಮಾತೆಲ್ಲ ಎప్పుడు ಚಾಕ ಪಂಡದು ಅಂಜೆ ಮೆಂಬರ್ಗಳು ಸಹಾಯ ಸಹಕಾರಗಳು ಮಸ್ತ್ ಜನ ಮೆಂಬರ್ ಅದು ಮಾತೆಲ್ಲ ವಾಟ್ಸಪ್ ಡೇಟ್ ಪಂಡದು ಎಂಗ್ಳಿಗೆ ವಾಟ್ಸಪ್ ಬರುವಂಥ ಕಾಸು ಬರ ಸ್ಟಾರ್ಟ್ ಆಂಡು ಎಂಗ್ಲ ಗಲ್ಫ್ ತಕ್ಕ ನಾಲ್ಕು ಮಕ್ಕಳ ಅದಕ್ಕೆ ಸ್ಟಾರ್ಟ್ ಮಂತ ಮೇಡ್ದು ಬಕ್ಕ ಕೂಡ ಅದಕ್ಕೆ ಚಾಲನೆ ಕೊರಿಯ ಮೇಡು ಚಾಲನೆ ಕೊಡು ಕೂಡ ಸೆಪ್ಟೆಂಬರ್ ಅವೇ ವ್ಯವಸ್ಥೆ ಬರ್ತೀನಿ ಸೆಪ್ಟೆಂಬರ್ ಅಕ್ಟೋಬರ್ ನವಂಬರ್ ಅವೇ ವ್ಯವಸ್ಥೆ ಬರ್ತಾರೆ ಅವೇ ಲಾಕ್ಡೌನ್ ಕೂಡ ಆ ಸೆಪ್ಟೆಂಬರ್ ಅಕ್ಟೋಬರ್ ನವಂಬರ್ ಕೂಡ ನಮ್ಮ ತಜ್ಞರ ವರದಿ ಬರ್ತಂಡು ಫೆಬ್ರವರಿ ಕೂಡ ಲಾಕ್ಡೌನ್ ಹಾಕೊಂಡು ಫೆಬ್ರವರಿ ಫುಲ್ಲು ಒಂಜಿ 2 ವಾರ ಲಾಕ್ಡೌನ್ ಮಂಚ ಅಂಡಲೇ ಫೆಬ್ರವರಿ ನಮ್ಮ ಪೂಜೆ ಬರ್ಕೊಂಡು ಸಮಸ್ಯೆ ಅದ್ಕೊಂಡು ಸೆಪ್ಟೆಂಬರ್ ಅಲ್ಲ ಬಿಡ್ಜಿ ಆಮೇಲೆ ಇಂಗ್ಲಿ ದಾದಾವಂತ ಮೆಂಬರ್ಗಳು ಸೇರಿದು ಅಕ್ಟೋಬರ್ ನಾವು ಮಾಡೋದನ್ನ ಕೂಡ ದಿನಮಂತ ಇಂದು ದಿನಕ್ಕೂ ಮಲ್ಪುಣಿಯೇ ಬಂಡದು ದಿನಮಂತ ಚಾಲನೆ ಕೊಡಿ ಆಂಡ ಇಂಚಿನ ವಿಶೇಷ ಬಂಡ ದಿನಮಂತಿ ಬಕ ಈ ಅಕ್ಟೋಬರ್ ಫೆಬ್ರವರಿ ಜಾಸ್ತಿ ಆಪಿನ ಕೇಸ್ ಡಿಸೆಂಬರ್ ಬಕ ಕಮ್ಮಿ ಆವಂದು ಬರ್ತೀನಿ ಇನ್ನಿಕ್ಕೆ ಡಿಸೆಂಬರ್ ಜನವರಿ ನಮಗೆ ಪೂರಾ ಲಾಕ್ಡೌನ್ ಸಾಧಾರಣ ಮಟ್ಟಿಗೆ ಈ ನೈಟ್ ಕರ್ಫ್ಯೂ ಅವು ಪೂರಾ ಹೋದು ಒಂದು ಉತ್ತಮ ಒಂದು ಸ್ಥಿತಿಗೆ ಬೈದಿನ ಪಂಡಿಗೆ ಎಂಗ್ಲೆ ಖುಷಿ ಆ ಟೈಮ್ ಒಂದು ಉದ್ಘಾಟನೆ ಒಂದು ಭಾರಿ ಖುಷಿ ಅನ್ನು ಪಣ್ಣೊಂದಿಲ್ಲ ಆಯ್ತು ನಡುಟು ಎಂಗ್ಲಿಗೆ ದಾದಾಂಡ್ ಪಂಡಗ ಈ ನುವಾಯ ಬಕ್ಕ ಎಂಗ್ಲ 2 ಜನ ಮೆಂಬರ್ ನಕಲು ಎಂಗ್ಲ ಕಂಬದಂಚಿ ರಡ್ಡಿ ಜನ ಬೊಂಬೈ ಹಿಡಿತಿನಾರಲ್ಲ ಒಂಜಿ ಸೌತ್ ಆಫ್ರಿಕಾ ಹಿಡಿತಿನ ಗುರುಪ್ರಸಾದ್ ಭಂಡಾರಿ ಪಕ್ಕ ರಾಜು ಶೆಟ್ಟಿ ಎಂಗ್ಲ ಬೊಂಬೈದ ಮಲ್ಲ ಒಂಜಿ ಪಿಲ್ಲರ್ ಆರು
ಅಂಚೆ ಗುರುಪ್ರಸಾದ್ ಆರಂಜಿ ಮಾತೆರ್ನಲ ಟಚ್ಮೆಂಟೆಡ್ ಮಾತೆರ್ ಅಟ್ಯಾಚ್ಮೆಂಟೆಡ್ ಪರ ಸ್ನೇಹಜೀವಿ ಅಂಚೆ ಮಾತೆರ್ಲ ಟಚ್ ಇತ್ತು ನಾನು ಅಕಲ್ನ ಮುಖಾಂತರನೇ ಆನಿ ಇಜಿನ ಎಂಕಲ್ ಫಸ್ಟ್ ನೆಕ್ ಕೆಸರ್ಕಲ್ ಪಾಡ್ನಾಗ ಎಂಕಲ್ ತಿನ್ನಿ 2.5 ಲಕ್ಷ ದಾಖಲೆ ಎಂಕಲ್ 25 ಲಕ್ಷದ ಎಸ್ಟಿಮೇಟ್ ಬಾರ್ದು ದಾವಣ ಎಂಗಳಿಗೆ ಎಂಗಳ ಇತೇಚಿನ ಕ್ರೂಳ್ಳರು ಎಂಗಳ ಕ್ಲಬ್ದ ಎಂಕ್ಲಿಗೆ ಒಂಜಿ ಮಲ್ತಿನ ಒಂಜಿ ಕೆಲಸದ ಮಿತ್ತು ಮಾತೆಲ್ಲ ಪ್ರೀತಿ ಉಂಡು ಸಹಾಯ ಸಹಕಾರ ತಿಕ್ಕೊಂಡು ಬಂದ್ಬಿಟ್ಟು ದೃಷ್ಟಿ ಮಲ್ಪೋಳಿ ಬಂದ್ಬಿಟ್ಟು ದೃಷ್ಟಿ ಎಂಕಲ್ 25 ಲಕ್ಷದ ನೆಕ್ಕೊಂಜಿ ಕೈ ಬಾರ್ದಿತ್ತ ಅಣ್ಣ ಇನ್ನಕ್ಕೆ ಎಂಗ್ಲ ಮೆಂಬರ್ನಾಗಲೇ ನಾನು ಬುರ್ದುಕೊಳ್ತಿದ್ದೆ ಮೆಂಬರ್ನಾಗಲೇ ಎಂಗ್ಲ ಸಹಾಯಧನ ಡೊನೇಷನ್ ಮೆಂಬರ್ಶಿಪ್ ಎಂಗ್ಲ 6 ಲಕ್ಷ ಕಲೆಕ್ಷನ್ ಮಾಡ್ತಾ ಬಾಕಿದ ಪೂರ ಪಬ್ಲಿಕ್ಲ ಇಂಚ ಮಾಡ್ತಿದ್ದ ಮೇಲೆ ಅಂಚ 2 ಜನ ಎಂಗ್ಲಿಗೆ ತೀರ್ಬೇಕು ಎಂಗ್ಲು ಕೂಡ ಐಟ್ಲ ಒಂಜಿ ಅಪ್ಸೆಟ್ ಆಯ ದಾಲ ಮನ್ಪೆಲ್ಲ ಆಯ್ತು ಎಂಗ್ಲಿಗೆ ಅಂಚ ಅದು ಅಕ್ಲೇನು ಈ ಸಮಯ ನೆನಪು ಮಲ್ತೊಂದಿಲ್ಲ ಬೊಕ್ಕ ದಾದ ಪಣ್ಣಗ ಅಂದು ಎಂಗ್ಲಿಗೆ ಬೊಕ್ಕೊಂಜಿ ಇತ್ತ ಎಂಗ್ಲಿಗೆ ಒಂಜಿ ಉಂದುಂಡು ದಾಂಡ ಎಂಗ್ಲಿಗೆ ಎಂತ ಎಂಗ್ಲೊಂಜಿ ಚಟುವಟಿಕೆ ಕ್ರೀಡಾ ಚಟುವಟಿಕೆ ಕಮ್ಮಿ ಉಂಡು ಅವ ಮನಸ್ಸಾರೆ ಪಬ್ಲಿಕ್ ಅದು ಒಪ್ಪು ನನಗೆ ಕೆಲಸದ ಚಟುವಟಿಕೆ ಕಮ್ಮಿ ಉಂಡು ಬೇಡ ಎಂಗ್ಲಿಗೆ ಸೆಕೆಂಡ್ ಲೈನ್ ಜವನ ತಿಕ್ಕಿದ್ದಾರೆ ಎಂಗ್ಲಿಗೆ ಫಸ್ಟ್ ಲೈನ್ ಎಂಗ್ಲಿಗೆ ಮಲ್ತೊಂದು ಪೋಲಾಗ ಎಂಗ್ಲಿಗೆ ವೆಂಕಟರಮಣ ಮಯ್ಯರ್ ಇರ್ತಾರೆ ಒಂಜಿ ಬ್ಯಾಕ್ ಬೋನ್ ಅದು ಅಂಚನೆ ಈಶ್ವರ ಕಟೀಲ್ ಎಂಕಲ್ ಮಾತೆಲ್ಲ ಇರ್ತದೆ ಫಸ್ಟ್ ಲೈನ್ ಎಂಗ್ಲೆ ಎಂಚಲ ಕೊನೆಯ ಫಸ್ಟ್ ಲೈನ್ ಕೊಡೋದು ಇತ್ತ ಅಪಗ 13 ವರ್ಷ ಜವನ ಬರುತ್ತೆ 30-35 ವರ್ಷಕ್ಕೆ ಬೈಯರು ಇತ್ತ ಗೊಬ್ಬನ ಅಲ್ಲ ಮಸ್ತ್ ಚಟುವಟಿಕೆ ಇತ್ತೆ 2 ಜನ ಮಾತ್ರ ಬಿಡು ಮುನ್ನೆಲ್ಲ ಬೊಕ್ಕ ಆಯ್ತು ಮಾತ್ರ ಎಂಗ್ಲಿಗೆ ಅಲ್ಪ ಒಂಜಿ ಪೆಟ್ಟು ಬೂರ್ನಿ ಪಂಡ ಎಂಗ್ಲೊಟ್ಟಿಗೆ ಗೊಬ್ಬೊಂದಿತ್ತದು ಎಂಗ್ಲನೇ ಒಟ್ಟಿಗೆ ಒಂಜಿ ಸೆಕೆಂಡ್ ಲೈನ್ ಕಣಪಿನ ಅಂಚಿನ ಒಂಜಿ ಎಂಗ್ಲ ವ್ಯಕ್ತಿತ್ವ ಇತ್ತಿನ ಅಂತಿನ ಶ್ರೀನಿಧಿ ಆಸರಣ ಎಂಗ್ಲ ಆ ಟೈಮ್ ಒಂಜಿ 2 ವರ್ಷದ ಮುಂಜಿ ಕಳೆದು ಬೇಡ ಈಗ ನಾನು ಸೆಕೆಂಡ್ ಲೈನ್ ಒಂಜಿ ಆರೊಂಜಿ ಕಂದುವರೆ ಪಂಪಿನ ಒಂಜಿ ದೃಷ್ಟಿ ಎಂಗ್ಲ ಕೈಟ್ಲ ಇತ್ತು ಅಂಚದ ಅವಲ ಒಂಜಿ ಎಂಗ್ಲಿಗೆ ವೈಯಕ್ತಿಕವಾದ ಎಂಗ್ಲ ಕ್ಲಬ್ಗೆ ಒಂಜಿ ಅವು ಒಂಚೂರು ಒಂದು ಅದು ಸೆಕೆಂಡ್ ಲೈನ್ ಜವನ ಆರು ಪಂಡ ಪೂರ ಗೇಮ್ಲಿ ಇತ್ತು ನಾಡ ಒಂಜಿ ವಾಲಿಬಾಲ್ ಅವಾರ್ಡ್ ಓಲ ಗೊತ್ತಿದ್ದಿದ್ದಾರೆ ಕಬಡ್ಡಿ ಇರ್ದು ಬತ್ತಿನ ಕಬಡ್ಡಿ ಕೈ ಬೋಲಿನೆಲ್ಲ ಗೊತ್ತಿನಾರು ಅಂಚಿನ ಆ ಟೈಮ್ ಅಂಚೆ ಇತ್ತಿನಾರು 6 ತಿಂಗಳ ಮುನ್ನೆ ಅಂಚಿನ ಕಿಶೋರ್ ಅಂಚಿನ ಜವನ ಇರ್ಪುರ ಆ ಸೆಕೆಂಡ್ ಲೈನ್ ಬೋತು ಅಂಚ ಸೆಕೆಂಡ್ ಲೈನ್ ಅವಳ ಒಂಜಿ ನಾಡು ಅಂಡ ಒಂಜಿ ವಿಷಯ ಒಂದು ಬೈತೆಂಗಲ್ಲ ನನ್ನ ಒಂಜಿ ಈ ನೆಟ್ ಎಂಗಲ್ ಒಂಜಿ ಕೂಡ ಒಂಜಿ ಆರ್ಥಿಕವಾದ ದುಂಬು ಬರ್ತದೆ ಕೂಡ ಆ ಕ್ರಿಕೆಟ್ ಆ ಇಂಚಿನ ಅತನ ಎಂಗಲ್ ಇಂಚಿನ ಒಂಜಿ ಕ್ರೀಡಾ ಚಟುವಟಿಕೆ ಮಲ್ಪರ ಉಂಡ ಅವನ್ನು ಪೂರ ಮಲ್ಪುವ ಕೂಡ ನೆಕ್ಸ್ಟ್ ದುಂಬು ಅದಕ್ಕೊಂಜಿ ಜವನ ಟೀಮ್ ಎಂಗಲ್ ರೆಡಿ ಮಲ್ಪುವ ಅದಕ್ಕೆ ಉಳ್ಳೇ ಆ ಜವಳಿಗೆ ನಾನು ಸಪೋರ್ಟ್ ಮಾಡ್ತದೆ ಕಣಪ ಮಾಡ್ಬಿಡ ವಿಶ್ವಾಸವನ್ನು ಈ ಟೈಮ್ ಕೊಡೋದಿಲ್ಲ ಅಂಚದ ಮಾತೆಲ್ಲ ಇನ್ನು ಗೆಸ್ಟ್ ಬೈನಾಗಲಿ ಮಾತೆಲ್ಲ ಇನ್ನು ಪಂಡ ಎಂಗ್ಲ ಬಂದಿನ ಗೆಸ್ಟ್ ಮಸ್ತ್ ಕಮ್ಮಿ ಇತ್ತಿರಲ್ಲ ಅದು ಪೂರೆಲ್ಲ ಬಿಸಿ ಇತ್ತಿನಾಗ ಇತ್ತಿನಾಗಲ್ಲ ಮಾತ್ರ ಬಿಸಿ ಎಂಗ್ಲ ಮೋಕೆಟ್ ಬೈನಾಗಲು ಅಂಚ ಹೆಚ್ಚಾದ ಟೈಮು ಕೊಡಂಪೂಜಿ ಏನ ಪ್ರಾಸ್ತಾವಿಕ ಮುಗಿದಿದೆ ಇತ್ತೆ ಈ ಎಂಗ್ಲ ಈ ಕಾರ್ಯಕ್ರಮಗಳು ಎಂಗ್ಲ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಬರೋತ್ತಿನ ಸೀತಾರಾಮ್ ಶೆಟ್ಟಿ ಈ ಜಾಗದ ಎಂಗ್ಲಿಗೆ ಒಂದು ಮಂದಿ ಕಾರಣಾಂತರ ಅವರಿಗೆ ಕೋಟೆ ಮುಟ್ಟ ಬರ್ಪೆ ಮಾಡಿದ್ರು ಒಂಚೂರು ಪ್ರಾಯ ಅಲ್ಲ ನೆಟ್ಲ ಕೊಂಚ ಆರೋಗ್ಯ ದೃಷ್ಟಿ ಬೈಯಡ್ ಪೂರ್ಮಂತ್ ಪಂಡ್ಯರು ಹಿಂಗೆ ಬರ್ರೆ ಆಪುಜಿ ಪಂಡಿದ್ದು ಅರೇನೊಂಜಿ ಅಧ್ಯಕ್ಷ ಅರೆಗೊಂಜಿ ಅರೆಗೆ ಮರ್ಯಾದೆ ಕೊಡೋದು ಆ ಅಧ್ಯಕ್ಷ ತನ್ನ ಅನ್ನ ಬದಲಾದ ವಯಸ್ಸೊಂದು ನಿಂತಿನ ಒಪ್ಪಿನಂಚಿನ ಎಂಗಲ ಕ್ಲಬ್ದ ಒಂಜಿ ಬ್ಯಾಕ್ ಬೋರ್ಡಿಂದ ಮಾಡಲಿ ಅತನ ನನಗೆ ಎಂಗಲ ಹತ್ತು ಕಟಿಗಡು ವಾ ಸಂಘ ಸಂಸ್ಥೆ ಇತ್ತಿನಲ್ಲ ಐಕೊಂಜಿ ಸಹಾಯ ಕೊಡ್ಪುನಾರು ನಮ್ಮ ಗಿರೀಶನ್ನೇ ಇನಿ ಎಂಗ್ಲಿಗೆ ಗುರ್ತಂದತ್ತು ಆದ್ರೆ ಕಟೀಲಿಗೆ ಬರ್ಪುಣ ತುಂಬುಲ ಎಂಗ್ಲಿಗೆ ತಿರುಮೂದಿ ಉಪ್ಪುನಾಗಲೇ ಎಂಗ್ಲಿಗೆ ಪರಿಚಯ ಇದ್ದಾರೆ ಅಂಚನೆ ಇನಿ ಎಂಗಲ್ನ ಒಂಜಿ ಮನವಿಗೆ ಸೀತಾರಾಮ್ ಶೆಟ್ಟಿನ ನೆಟ್ಟು ಮುಖ್ಯ ಅತಿಥಿ ಬತ್ತಿನಾರು ಇನಿ ಸಭಾ ಅಧ್ಯಕ್ಷರಾದ ಈ ಕಾರ್ಯಕ್ರಮ ವಹಿಸಿದ್ರು ಅಂಚಾದ ಪುನಃ ಸಭಾ ಅಧ್ಯಕ್ಷ ವಹಿಸಿದ ಗಿರೀಶ್ ಶೆಟ್ಟರಿಗೆ ನಾನು ಕ್ಲಬ್ದ ಪರವಾದ ಅನಂತನದ ಧನ್ಯವಾದವನ್ನು ಅರ್ಪಿಸುವುದಿಲ್ಲ ಸ್ವಾಗತವನ್ನು ಕೊಡುವುದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಇನಿ ಎಂಗಲ ಆಶೀರ್ವಚನ ಕೊರರೆ ಬೈದಿನಾರು ನಮ್ಮ ಹಿರಿಯರಾಯಿನ ವಾಸುದೇವ ಆಶ್ರಣ್ಯರು ಎಂಗಲ ಒಬ್ಬೇ ಚಟುವಟಿಕೆ ಒಪ್ಪಡು ಅದಕ್ಕೆ ಸಂಪೂರ್ಣ ಸಹಕಾರ ಉಂಡೆ ಎಂಗಲ್ ಓ ತಪ್ಪು ಬಂದಲ್ಲ ಎದುರು ನೆನಪಿಡು ಎಂಗೆ ಒಂಜಿ 2-3 ಸರ್ತಿ ಯಾರು ನೆಡ್ತಿನಲ್ಲ ಉಂಡು ಓವಣ್ಣ ಮಿಸ್ಟೇಕ್ ಅನ್ನಾಗ ಎಂಗೆ ಸಮ ನೆಡ್ತಿನಲ್ಲ ಉಂಡು ಅಂಡ ಯಾನ್ ಬೊಕ್ಕ ಎಂಗ್ಲು ಒಟ್ಟಿಗೆ ಬೋದು ವೈಕಲ್ ಎತ್ತಿನಲ್ಲ ಬರ್ಬೂಜಿ ಬಂದ್ಪುಣ ಆ ಟೈಮ್ ಇಂಚಿನ ಹತ್ತಿರ ಬರ್ಪೇರು ಆಯ್ತಾ ಮಿತ್ತು ಎಂಗ್ಲಿಗೆ ಮುಟ್ಪೊಂಜಿ ಎಂಗ್ಲ ಶಟಲ್ ಕೋರ್ಟ್ ಬುಡ್ನ ಟೈಮುಡು ಶಟಲ್ ಕೋರ್ಟ್ ಬುಡ್ದಾಕ ಎಂಗ್ಲ ಒಂಚೂರು ಗೊಬ್ಬರ ಎಂಗ್ಲಿಗೆ ವ್ಯವಸ್ಥೆ ಕಮ್ಮಿತ್ತು ಓಲ್ಲ ಒಂಜಿ ಸರಿಕಟ್ಟು ವ್ಯವಸ್ಥೆ ಆಜಿ ಆ ಟೈಮುಡು 2 ವರ್ಷ ಅರ್ನ ಶ್ರೀನಿಕೇತನದ ಹಾಲನ್ನು ಎಂಗ್ಲಿಗೆ ಕರೆಂಟ್ ಬಿಲ್ ದನಂದ ಐಟು ನಿಕಲ್ ಆರ್ನ ಹಾಲ್ ಆಂಡಲ್ಲ ಐಟು ನಿಕಲ್ ಮಾರ್ಕ್ ಮನ್ಪುಲಿ ಇಂಚಿನೆಲ್ಲ ಮನ್ಪುಲಿ ಪಂಡದು 2 ವರ್ಷದ ಟೈಮ್ ಎಂಗ್ಲಿಗೆ ಒಂಜಿ ಗೊಬ್ಬರ ಕೊಡ್ತಾರೆ ಶ್ರೀನಿಕೇತನ ಹಾಲನ್ನು ರಾತ್ರಿ ಎಲ್ಲ ಕಾಣಿದ ಸೆಕ್ಷನ್ 2 ಸೆಕ್ಷನ್ ಆ ಒಂಜಿ ಪ್ರೀತಿಲ ಎಂಗ್ಲ ಆರಂಭಿತ್ತುಂಡು ಅಂಚ ಈ ಒಂಜಿ ಸಮಯಡು ಎಂಗ್ಲಿಗೆ ಆಶೀರ್ವಚನ ಕೊರ ಬೈದಿನ ವಾಸುದೇವ ಆಶ್ರಣ್ಣ ಹನುಮಾನ್ಶಿಕ ಮುಕ್ತೇಶ್ವರ ಶ್ರೀ ಕ್ಷೇತ್ರ ಕಟೀಲು ಮೇರೆಗೆ ನಾನು ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಂಚನೆ ಎಂಗೆಲ್ಲ ನನ್ನೊಂಜಿ ಆಶೀರ್ವಚನ ಕೊರ ಬೈದಿನಾರು
ಎಂಗಳ ಪ್ರೀತಿದ ಕಮಲದೇವಿ ಪ್ರಸಾದ ಶ್ರೇಣಿರು ಅರಿನ್ ಪ್ರೀತಿದೇವಿ ಪನ್ಪೆ ಪನ್ನಗ ಎಂಕಲ್ ಕ್ಲಬ್ ಸ್ಟಾರ್ಟ್ ಮನ್ಪುನಂಗಲ ಸಾಧಾರಣ ಅಪಗ ಎಂಕಲ್ ಒಂಜೇ ಒಟ್ಟಿಗೆ ಇತ್ತಿನಾಗಲಿ 6 ಅನ್ಪುಲ ಪಂಡ ಅಪ್ಪ ಕಟೀಲು ಪೋಸ್ಟ್ ಮ್ಯಾನ್ ಇತ್ತೆ ಪೋಸ್ಟ್ ಮ್ಯಾನ್ ಅದು ಪುನಃ ಟೈಮುಡು 6 ಎಂಗಳಿಗೆ ನೆತ್ತ ಬಗ್ಗೆ ಸಹಾಯ ಒಂದು ಮಲ್ತಿನಾರು ಅಂಜನ ಆಯ್ತಾ ಒಂಜಿ ಫಸ್ಟ್ ನೆಕ್ಕಲ 6 ಎಂಗಳಿಗೆ ಕೈ ಮುಗಿದು ಪ್ರಸಾದ ಕೊಡ್ತಿನಾರು ಅವ್ರು ಒಂಜಿ ಪಾತ್ರ ಪಂಡಿತಾರೆ ಎಂಗಳ 20ನೇ ವರ್ಷದ ಆಯ್ತು ವೀಡಿಯೋ ಆಶೀರ್ವಚನ ಮತ್ತೆ ಪಂಡಿತಾರೆ ಕಟೀಲ್ ಮಸ್ತ್ ಸಂಘ ಸಂಸ್ಥೆಯಲ್ಲಿ ಒಪ್ಪು ಅಂಡ್ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಹೆಡ್ ಕೆಲಸ ಮಾಡ್ಬಿಡು ಈ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಸೂರ್ಯಚಂದ್ರ ಉಪ್ಪು ನೆಟ್ಟಲ್ಲ ಉಪ್ಪೋಡು ಪಂಡದೊಂದು ಆಶೀರ್ವಚನ ಮಂದಿತ್ತೇವೆ ಸಾಧಾರಣ ಇನ್ನಿ ತೂನಗ ನನ್ನ ಈ ಬಿಲ್ಡಿಂಗ್ ಒರಿಂದ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಶಾಶ್ವತವಾದ ಉಪ್ಪು ಪಂಪೆ ನನಪಂದು ಏರು ಕೊನಪೆರ ಅಂಚೆತ್ತಿನ ಈ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನನ್ನ ಶಾಶ್ವತವಾದ ಉಪ್ಪು ದೇವನಗ ನೆಕ್ಕೊಂಜಿ ಮಿತ್ತಗೊಂಜಿ ಶೀಟು ಎಂಜಿನ ಪಾಡ್ನಾಡ ದಾಲ ಸಮಸ್ಯೆಲ ಬರಂದು ಅಂಚಾದ ನನ್ನ ಉಪ್ಪುನಿ ಜವನ ಕೈಟ್ ಆರ್ನ ಪಾತ್ರೆ ನನ್ನ ಒರಿಗುಡು ಪಂಪಿನ ದೃಷ್ಟಿಡು ಎಂಗಳಿಗೆ ಮಸ್ತ್ ಸಹಾಯ ಕೊಡೋದಿನ ಕಮಲದೇವಿ ಪ್ರಸಾದ ನನಗೆ ಈ ಸಮಯ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ಇನಿ ಎಂಗಳಿಗೆ ಈ ಒಂಜಿ ಸಭಾಭವನ ಉದ್ಘಾಟನೆ ಮನ್ಪೆರೆ ಒಪ್ಪಿನಾರು ನಮ್ಮ ಡಾಕ್ಟರ್ ಶಶಿಕುಮಾರ್ ಎಂಗಳ ಆರು ಮುಖ್ಯ ಅತಿಥಿ ಇರ್ತಾರೆ ಸುರೇಶ್ ರಾಯರು ಅವನು ಮಲ್ಪೊಡಿತೀನಿ ಡಾಕ್ಟ್ರು ಅಂದರೆ ವೃತ್ತಿಧರ್ಮ ನಡೆದಂತೆಲ್ಲ ಒಂದೇ ಲೆಕ್ಕ ಅಂಚಾದ ಪುನಗ ಅವು ಸಮಾಪನ ಸುರೇಶ್ ರಾಯರು ಆಡ ಕೋಡೆ ಪಂಡಿಗೆ ಆಡು ಬಂದಿರ ಶಶಿಕುಮಾರ್ ಉಳ್ಳಿರ ತಮ್ಮಲ್ಲ ಹೆಜ್ಜಿಂದು ಕೋಡೆ ಬತ್ತಿತ್ತಿರ ಕೋಡೆ ಊರಿಡ್ತಾರೆ ಕೋಡೆ ಕಾಂಡೆ ಬೋದಾಟಂಗಳ ಮೀಟ್ ಮಂತ ಆದ್ರೆ ಒಂಚೂರು ಕನ್ಫ್ಯೂಷನ್ ಆದ ಇನ್ನು ಕಾಂಡಿಗೆ ಟಿಕೆಟ್ ಮಲ್ತಿದ್ದ ಆಗ್ತದೆ ಬೊಕ್ಕ ಕೂಡ ಎಂಗೆಲ್ಲ ಮಸ್ತ್ ಕ್ಲೋಸ್ ಇಲ್ಲ ಪಾತ್ರ ನಡ್ದೆ ಮಸ್ತ್ ಆರ್ಲಿಂಗ್ ಮಲ್ಪಿರಿ ಎಂಗೆಲ್ಲ ಕೂಡ ಆಡ ಪಂಡ ಹೇಳ್ತದೆ ಒಂಜಿ ಕ್ಯಾನ್ಸಲ್ ಮಂಪರ ಅಪ್ಪಣೆ ಕ್ಯಾನ್ಸಲ್ ಮಂತ್ರ ನಾನು 24 ವರ್ಷ ತುಂಬ ಎಂಗೆ ಅಂಚೆ ಇಂಚ ಬಕ್ಕ ಇಂಗೆ ಕುಡ್ ಬೊಂಬೈಲ ಮಸ್ತ್ ಬೇಲೆ ಉಂಡು ಅಂಚಾದ ಪುನಗ ನನ್ನನಿಗಳಿಗೆ ನಾನು ತಿಕ್ಕು ವ್ಯಾಪಾರ ಮಾಡಿದ್ದು ಪಂಡಿತಿರು ಇನ್ನು 6ನ ನೆಟ್ ಮುಖ್ಯ ಅತಿಥಿ ಬರ್ತದೆ ಇನ್ನು ಎಂಗಳಿಗೆ ಉದ್ಘಾಟನೆ ಮಂತದ ಎಂಗಳಿಗೆ ಈ ಕ್ಲಬ್ಗೂ ಸಹಕಾರ ಕೊಟ್ಟು ಎಂಗಳ ಪ್ರತಿ ಹಿತೈಷಿ ಏರ್ ಪಂಡ ಆರು ಎಂಗಳ ಶಟಲ್ ಕೋರ್ಟ್ ಆದ ಪುನಗ 6 ನಮಗೆಲ್ಲ ಮೂಲ ಎಂಗಳೊಟ್ಟಿಗೆ ಗೊಬ್ಬ ನಿಂತಿನಾರು ಇನ್ನು ಡಾಕ್ಟರ್ ಶಶಿಕುಮಾರ್ ಕಟೀಲ್ದ ಒಂಜಿ ಪ್ರಖ್ಯಾತ ವೈದ್ಯರಾದಗಳಿರು ಅರಿಗೆ ಆನೆ ಈ ಒಂಜಿ ಸಂದರ್ಭ ಅರಿಗೆ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ಇನಿ ಎಂಗಳ ಒಂಜಿ ನನ್ನೊಂಜಿ ಸಭಾಭವನ ಎಂಗಳ ನೆಟ್ಟು ರಡ್ಡು ಒಂಜಿ ಅಂಗಮಂಟ ಸಭಾಭವನ ಅಂತಿತ್ತು ಸಭಾಭವನ ಇನ್ನು ಎಳತ್ತರ್ ಗೊತ್ತು ದಿವಂಗತ ಶೇಖರ್ ಶೆಟ್ನ ಪುದಾರಡು ಅವಿನ ಎಂಗಳಿಗೆ ಸಭಾಭವನದ ಒಂದು ಎಂಗಳಿಗೆ 5 ಇಂಚಿನ ಏತು ಅಮೌಂಟ್ ದೀತನ ಅವಿನ ಎಂಗೆ ಸಭಾಭವನ ಕಂಪ್ಲೇಂಟ್ ಬಂದಿದ್ದ ಅವಿನ ಕೊಡ್ದು ಒಪ್ಪಿದ ಸಂತೋಷ್ ಹೆಗ್ಡೆ ನಮ್ಮ ಕಿನ್ನಿ ಹೊಳಿದಾರು ಶೇಖರ್ ಶೆಟ್ನ ಮರ್ಮಯ್ ಕಾರಣದಾದ ಬಣ್ಣ ಆರು ಹಾಜರಾತಿ ಬರೆಯುತ್ತೀರಿ ಅಣ್ಣ 6ನೇ ಕೊಡು ಆಡಳಿತ ಸಮಿತಿದ ನೆಟ್ಟು ನಮ್ಮ ಜಾತ್ರೆ ಒಂದು ನಮ್ಮ ಮುಚ್ಚೂರು ಜಾತ್ರೆ ಒಂದು ಅಂಚದ ಅದಕ್ಕೆ ಭಾರಿ ಬಿಸಿ ಶೆಡ್ಯೂಲ್ಡು ಅಂಚ 6ನ ಒಂಜಿ ಎಂಗಳ ಮುಖ್ಯ ಅತಿಥಿ 6ನ ಪ್ಲೇಸ್ ಮುಖ್ಯ ಅತಿಥಿ ಒಪ್ಪಿಗೆ ಕೊಡ್ತೀನಿ ನಮ್ಮ ಕಾರ್ಕಳದ ಒಂಜಿ ಉದಯ ಕುಮಾರ್ ಕೃಷ್ಣಯ್ಯ ಅಂತ ಚಾರಿಟಬಲ್ ಟ್ರಸ್ಟ್ದ ಒಂಜಿ ಮುಖ್ಯಸ್ಥೆ ಅಂಚನೆ ಕಾರ್ಕಳಡು 10 ಹಲವಾರು ಒಂಜಿ ಎಡ್ಡೆ ಕೆಲಸ ಬಂದಿದ್ದಾರೆ ಕ್ರೀಡಾ ಸ್ಫೂರ್ತಿ ಎಂಗಳಿಗೆ ದಯಾಮನಗ ಎಂಗಳಿಗೆ ಆರು ಮಸ್ತ್ ಗೊಬ್ಬುನಾರು ಅಥವಾ ಕ್ರೀಡೆ ಚಟುವಟಿಕೆ ಅದಕ್ಕೆ ಆಸಕ್ತಿ ಉಂಟು ಗೊತ್ತಾಯ್ತು ನಮ್ಮಲ್ಲ 6ನೇ ಒಂಜಿ ಮುಲ್ತುಳ್ಬೋದು ಕಾರವಾರ ಶಟ್ಲ ನಂಜಿ ಮಾಧವೀರ್ ಪಂಡದ ಉಳ್ಳಿ ಮೂಲು ಮಾಧವೀರ್ ಪಂಡದು 6 ಅಕ್ಲ ಒಟ್ಟಿಗೆ ಗೊಬ್ಬಂದಿ ನನಗೆ ಮಾಧವೀರ್ ಪಂಡದು ಗಡ್ಡದ ಮಾಧವೀರ್ ಪಂಡ ಕೋಡೆ ಕೆಣ್ಣೆ ಪಂಡಿರಿ ಆಟ ಪಂಡಲೆ ಗಡ್ಡದ ಮಾಧವೀರ್ ಪಂಡ ಗೊತ್ತಾಪನರಿಗೆ ಆ ಮಾಧವೀರೆಲ್ಲ ಪಂಡಿರ್ತಾನೆ ಕೋಡೆ 6 ಬರ್ಪೇರಿ ಎಂಗಳಿಗೆ ಅಂಚೆ ಅಂಚಾದ ಪುನಗ ಅಂಚಾದ ಪುನಗ ಅಲ್ಲಿ ಕ್ರೀಡೆಡು ಸ್ಫೂರ್ತಿ ಉಂಟು ಅದಕ್ಕೆ ಗೊತ್ತಿದೆ ನಾನು ಮುರಣ್ಣೆ ಎಂಗಳನೆ ನನ್ನೊಂಜಿ KFC ಟ್ರಾಫಿ ಆಣ ಮುಲ್ಪ ಪ್ರವೀಣ್ ಸಂಘಟನೆ ಐಕ್ಲ ಬತ್ತಿರ್ತಾರೆ ಅಂಚಾದ ಕಾರ್ಲಾರ್ದು ಇಡೇ ಬತ್ತೊಂಜಿ ಕ್ರಿಕೆಟ್ಗೆ ಅತನ ಎಂಗಳ ಲೆಕ್ಕ ನೋಡೋಣ ಆಟ ಕ್ರೀಡಾ ಸ್ಫೂರ್ತಿ ಉಂಡು ಪಂಡ್ಲೆ ಒಂಜಿ ಸ್ಪಷ್ಟ ಸಾಕ್ಷ್ಯವು ಇತ್ತೆಲ್ಲ ಟೈಮ್ ಕೊಡ್ದು ಎಂಗಳೊಟ್ಟಿಗೆ ಉಳ್ಳೇರು ಅಂಚಾದ ಈ ಒಂಜಿ ಸಭಾಭವನ ಉದ್ಘಾಟನೆ ಮಂತಿನ ನಮ್ಮ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರಿಗೆ ನಾನು ಈ ಸಮಯ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಎಂಗಳ ನನ್ನೊರಿ ಮುಖ್ಯ ಅತಿಥಿ ಶ್ರೀಯುತ ರತ್ನಾಕರ್ ಶೆಟ್ರು ಪಂಡ ಎಂಗಳ ಈ ಪರಿಸರಡು ಭಾರಿ ಈ ಪುದಾರ್ಥ ಜವಣಿಯರ್ನ ಕಣ್ಮಣಿ ಆರ್ಲ ಇಂಚದ ಬಣ್ಣಗ ಎಂಗ ನಿತ್ಯ ಪರಿಚಯ ಆಯ್ತು ಎಂಗ್ಲಾರು ಒಟ್ಟಿಗೆ ಗೊಬ್ಬಂದಿದ್ದಾಗಲಿ ಆ 6 ಪುರ ಕ್ರಿಕೆಟ್ ಗೊಬ್ಬಂದ ಪಕ್ಕ ಎಂಗಳ ಸಂಘನೆ ಒಂದು ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಪುಟ್ಟಿದ್ದಿ ಎಂಗಳ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಮಾದರಿ ಪಂಡಲ ಒಂಜಿ ಅಕಲ್ನ ಅಪಗ ಇತ್ತಿನ ಯುವಕ ಮಂಡಲ ನನ್ನ ಯುವಕ ಮಂಡಲ ಅಪಗ ಆತ ಒಂಜಿ ಸ್ಟೇಬಲ್ ಆದಿತ್ತು ಎಕ್ಕಾರು ಯುವಕ ಮಂಡಲ ಮಾಡಿದ್ದು ಅಕಲ ಅಪಗ ಎಕ್ಕಾರು ಯುವಕ ಮಂಡಲ ಎಂಗಳಿಗೆ ಭಾರಿ ಖುಷಿ ಇತ್ತು ಐಟ್ ಇತ್ತಿನ ಜವಣಿ ಅವು ಒಂದು ಪಂಡ ಅಪಗ ಎಂಗ್ಲ ಅಕಲೊಟ್ಟಿಗೆ
ಇಂಚ ಗೊಬ್ಬೊಂದಿತ್ತ ಆ ಪಕ್ಕ ಒಂಜಿ ಗೊಬ್ಬುನೆಟ್ಟು ಇಂಜಿ ಒಂದಿತ್ತಲ್ಲ ಪ್ರತಿಸ್ಪರ್ಧಿ ಆಯ್ತಿಲ್ಲ ನಂಗೆ ಭಾರಿ ಖುಷಿ ಇಟ್ಟು ಗೊಬ್ಬೊಂದಿತ್ತ ಪ್ರತಿ ವರ್ಷ ಪ್ರತಿ ವಾರ ಮ್ಯಾಚ್ ಮಾಡೋದು ಒಂದು ಮಾಡೋದು ಅಣ್ಣ ಇತ್ತಂಜಿನ ಬಣ್ಣಗೆ ಆರೊಂಜಿ ನಾನೊಂಜಿ 25 ವರ್ಷದ ಆಪುನಂಚಿನ ಎಕ್ಕದ ವಿಜಯ ಯುವ ಸಂಗಮ ಆಯ್ತು ಗೌರವಾಧ್ಯಕ್ಷರಾದ ಭಾರಿ ಅಡ್ಡೆ ಕೆಲಸ ಮಾಡ್ತಾರೆ ಪ್ರತಿ ಈ ಒಂಜಿ 2 ವರ್ಷಗಳು ಆರ್ನ ಮುತ್ತುವರ್ಜಿಟ್ಟು ಅವನಿಗೆ ಅದ್ಭುತವಾದ ಒಂಜಿ ವಿಜಯ ಯುವ ಸಂಗಮ ಒಂಜಿ ಮೇಲ್ಮಟ್ಟಕ್ಕೆ ಅಂದೇರು ಪ್ರತಿ ಕಾರ್ಯಕ್ರಮಗಳೇ ಆರ್ನ ಪೋಪೆ ದೇವಣ್ಣ ಐಟೊಂಜಿ ಆರ್ನ ಪಾತ್ರ ಕೇಂದ್ರದಲ್ಲೇ ಪೋಪಿನಿ ಆರು ಪಾತೆರ್ನ ಒಂದು ಅವಡು ರೀತಿ ಅವಡು ಅವು ಬಕ ಮಕ್ಕ ಮಾತೆರೆಗಳು ಆರೊಂಜಿ ನಿಂತಿಲ್ಲ ಜವಣರಿಗೆ ಅಲ್ಪ ದಾಳ ಒಂದಿಜ್ಜಿ ಅಲ್ಪ ಒಂಜಿ ನಲಾಯನ ಸಂಘ ಉಂಡು ನಲಾಯನ ಸಂಘಗಳು 6 ಬೋಡೆ ಆರು ವಿಜಯ ಸಂಘದ ಗೌರವಾಧ್ಯಕ್ಷರಲ್ಲ ಮಾತೆಗಳ 6 ಬೋಡೆ ಪ್ರಕಾಶ್ ಕುಕ್ಕಂಡ ಪಾತ್ರೆ ಬಂಡ ಅವ್ರು ರತ್ನನಲ್ಲ ಪನ್ಕ ಮಾರ ಅಂದು ಎರಡಲ್ಲ ಅಂಚಿಟ್ಟು ಕಾಯ್ದಂಡಗಳ ಪಾತ್ರೆ ಬಂಡ ಅಗ್ಲ ರತ್ನನೊಂಜಿ ಕೇನ್ಕ ಮಾರ ಅಂಚ ಆ ರತ್ನನ್ನ ಇನಿ ಎಂಗಳ ಮಿತಿ ಪ್ರೀತಿದಿದ್ದು ಕಟೀಲ್ ಸ್ಪೋರ್ಟ್ಸ್ ಗೇಮ್ಸ್ ಈ ಒಂದು ಕಾರ್ಯಕ್ರಮ ಬೈದರು ಅರೆಗ್ಯಾನು ಈ ಅತ್ಪೂರ್ವಕ ಸ್ವಾಗತವನ್ನು ಕೊಡುವುದಿಲ್ಲ ಅಂಚನೆ ನನ್ನೊಂಜಿ ಎಂಗಳ ಪ್ರೀತಿದ ಅಣ್ಣೆ ಈಶ್ವರ್ ಕಟೀಲ್ ಅದರ ಬಗ್ಗೆ ಪಾತ್ರೆ ಈಶ್ವರ್ ಕಟೀಲ್ ಪಂಡ ಕಟೀಲ್ ಎಂಗಳಿಗೆ ಮಾತ್ರೆಗಳ ಬೋಡಿತಿನಾರು ಎಂಗಳ ಕಟೀಲ್ ಸ್ಪೋರ್ಟ್ಸ್ ಗೇಮ್ಸ್ ಲಾಬ್ ಅತಿ ಹೆಚ್ಚು ಒಂಜಿ ಟ್ರಾಫಿ ಕಂದಿನ ಪಂಡ ಕ್ರಿಕೆಟ್ ಟ್ರಾಫಿ ಕಂದಿನ ಪಂಡ ಆರ್ನ ಕ್ಯಾಪ್ಟನ್ಶಿಪ್ ಆರು ಪಂಡ ಆ ಟೈಮ್ಡು ಗೊಬ್ಬುನೆ ಕ್ರಿಕೆಟ್ ಪಂಡ ಆತೆ ಬೊಕ್ಕ ಒಂಚೂರು ರಾಜಕೀಯ ಮಸ್ತ್ ಇಂಟ್ರೆಸ್ಟ್ ಕೊಡಕ ಅದು ಬ್ಯುಸಿ ಆದ ಈಜಿನ ಇತ್ತೆಲ್ಲ ಯಾನಲ್ಲ ಪಿರೋಲ್ಲ ಅದು ಇತ್ತೆಲ್ಲ ಬಿಡ್ತಾರೆ ಯಾವನ ಗೊಬ್ಬಂತ ಇತ್ತೆಲ್ಲ ಬಿಡ್ತು ಗೊಬ್ಬಲೆ ಮೇಲೆ ವಾಲಿಬಾಲ್ ಆಡು ಓಲ ಕಬಡ್ಡಿ ಆಡು ಆಡಲ್ಲ ಅಂಚನೆ ಓಲ ಗೇಮ್ ಚಿಂದಿಜ್ಜಿ ಅಂಚೆ ಅದು ಪುನಃ ಕ್ರಿಕೆಟ್ ಎಂಗಳಿಗೆ ಮಸ್ತ್ ಟ್ರಾಫಿ ಅಂತ ಕೊಡ್ತೀನಿ ಈಶ್ವರ ಅಂಡೆ ಅಂಚನೆ ಯಾ ಪಂಡ್ಲಕ್ಕ ನೆರೆಕ ಒಂಜಿ ಕಿನ್ನಿಗೋಲಿಡು ಆರ್ನ ನೇತೃತ್ವಡು ವ್ಯಾಯಾಮ ಶಾಲೆ ಅದು ಇತ್ತ ಒಂಜಿ ಹಿರಿಯರ ದೇಜಪ್ಪನ್ನೇ ಬೊಕ್ಕಂಜಿ ಕೇಶವ ಕರಕರ ಶಿಕ್ಷಕರಾದ ಬಾರಿ ಒಂಜಿ ಪುದಾರುಡು ಒಂಜಿ ರಾಷ್ಟ್ರ ಮಟ್ಟಡು ಮಿಂಚೊಂದುಂಡು ಐಕಾದ ಅರೆಗೆ ಒಂಜಿ ವಿಶೇಷವಾಗಿ ಥ್ಯಾಂಕ್ಸ್ ಕೊಡ್ದು ಈ ಒಂದು ಕಾರ್ಯಕ್ರಮಕ್ಕೂ ಬೈದಿನಿಗ ಅರೆಗೆ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ನನ್ನೊಂಜಿ ಬಿನ್ನೆರಾದ್ರಲ್ಲಿ ಲೋಕಾಯ ಶಾಲೆ ಅಂಡ್ರ ಮೇರು ಲೋಕಾಯ ಶಾಲೆ ಅಂಡ್ರಂಚನೆ ಈ ಕಟೀಲ್ದ ಪೂರ ಪರಿಸರದ ಜಾವನೆಗೆ ಬೋಡಿತಿನಾರು ಆರ್ಲಂಚನೆ ಒವೇ ಜಾವನೆರು ಆಡ ಒವೇ ಸಹಾಯಕ್ಕೆ ನಾಡು ಅವಿನ ಇಜ್ಜಿ ಪಂಡ್ಪುಣ್ಣ ಒವೇ ಇಂಚಿನ ಆರ್ನ ಒಂಜಿ ಅರ್ಜೆಂಟ್ಗೆ ಬೋಡ ಒಂಜಿ ಇಂಚಿನಲ್ಲ ಒಂಜಿ ಸಪೋರ್ಟಿಂಗ್ ಬೋರ್ಡ್ ಅವು ಇಂಚಿನಲ್ಲ ಜಾಲಿನ ಕೊಲ್ಲೆ ಮರ ಎಲ್ಲ ಕಲ್ಲೆ ಆ ಟೈಪ್ದ ಒಂಜಿ ವ್ಯಕ್ತಿತ್ವ ಇತ್ತಿನಾರು ಒಂಜಿ ಕೊಂಡಲ ಫ್ರೆಂಡ್ಸ್ ಪಂಡ ಸಂಘ ಸಂಸ್ಥೆ ಮಲ್ತದೆ ಕೊಂಡ ಅವಿತ ಒಂಜಿ ಮಸ್ತ್ ಅವಿನ ಮುತ್ತುವರ್ಜಿಡು ಅವಿನ ನಡ್ಪೊಂದಿನ ಅಂಚನೆ ಅಂಚಿಟ್ಟು ಮಾತು ಸಂಘ ಕೊಂಡಲದ ಅವಡು ಅಂಚಿನ ಮುರಣಿ ನಮ್ಮ ಕಟೀಲ್ ಡ್ಯಾನ್ಸಿನ ಬ್ರಹ್ಮಾಸ್ತ್ರ ಡ್ಯಾಮ್ಲ ಅವಡು ಪೂರೆಟ್ಲ ಎಂಗ್ಲೆಗಂತೂ ಮಸ್ತ್ ಆರು 12ನೇ ರೀತಿ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಪ್ರತಿ ನೆಕ್ಕಲ್ಲ ಎಂಗಲ್ ಮಲ್ಪುನಾಗ ನಮ್ಮ ಶಟಲ್ ಕೋರ್ಟ್ ಮಲ್ಪುನಾಗ ಅವನ್ ಶಟಲ್ ಕೋರ್ಟ್ ಜಿಂಜಾರನೇ ಎಂಗ್ಲೆ ಒಂಜಿ 500 ಲೋಡು ಮಣ್ಣು ಬೋಡಿತ್ತಿನಪ್ಪ ಆ ಟೈಮ್ಡು ಆ ಮಣ್ಣು ಬೋಡಿದ ಟೈಮ್ಡು ಆರ್ನ ಒಂಜಿ ಸೈಟ್ ಇತ್ತಿನವಲ್ಲ ಆ ಟೈಮ್ಡು ಈಶ್ವರನೆಲ್ಲ ಸೇರ್ತಾ ಆಯ್ಕೊಂಜಿ ಆ ಮಣ್ಣು ಪಾಡ್ದು ಅವನು ಫುಲ್ಲು ಒಂಜಿ ಆ ಗುರಿ ಹಿಡಿದು ಮೆತ್ತಕಂತದ ಒಂಜಿ ಅಲ್ಪ ಸಿಚುವೇಶನ್ ಚೇಂಜ್ ಮಾಡ್ತೀನಿ ನಾನು ಲೋಕಾಯ ಶಾಲೆ ಅಂಡ್ರು ಅಂಚದು ಈ ಸಮಯ ಅರಣ್ಯ ನಾನು ಇನ್ನು 28 ವರ್ಷಕ್ಕೂ ಮಸ್ತ್ ಲೆತ್ತೆ ಕಾರ್ಯಕ್ರಮಕ್ಕೂ ಮಾತೆಗೆಲ್ಲ ಬರ್ಪೆ ಬಂದ ಬಿಸಿಟ್ ಐತಿರಾರು ಆಂಡ ಇನಿ ಒಂಜಿ ಬಾರಿ ಆಂಡ ಮುರಲ್ಲ ಬಂಡೆ ಬಾರಿ ಪ್ರೀತಿದಿದ್ದು ಬತ್ತೇರು ಇತ್ತ ಬರ್ಬೇಕೆ ಶರಣ ಬಂದಿರು ಅಂಚದು ಬತ್ತಿನ ಅಂಚ ಲೋಕಾಯ ಶಾಲೆ ಒಂದು ಸ್ವಾಗತ ಬಯಸೊಂದಿಲ್ಲ ಅಂಚನೆ ಎಂಗಲ ಇಂಥ ಬಿನ್ನೆರು ಕಸ್ತೂರೆಕ್ಕ ಬಂಡ ನಮ್ಮ ಅಂಚಿ ಕೆರೆಗ ಅಲ್ಪ ಪಂಜದ ಪುನರಲ್ಲ ಈ ಕಟೀಲ್ದ ಆಸುಪಾಸದಾಗಲಿಗೆ ಪೂರೇಗಳ ಅಂಜಿ ಪ್ರೀತಿದ ಅಕ್ಕ ಆರು ಎಂಗಳ 20ನೇ ವರ್ಷದ ಸ್ಟೇಜಿಲ್ಲ ಆರು ಈ ಬ್ಯಾರ್ ಮಲ್ದಿನಾರು ಅಂಜನೆ ಪೂರ ಎಕ್ಕಡಾಡು ಮೂಲವಾಡು ಕಸ್ತೂರೆಕ್ಕ ಬಂಡ ಪೂರೇಗಳ ಅಕ್ಕ ಇತ್ತಿನಾರು ಒವೇ ಒಂಜಿ ಈನ ಸಮಸ್ಯೆ ಪಡಿ ಇಂಜಿನಾಳ ಪಡಿ ಈನ ನೆಟ್ಟು ನಮ್ಮ ಜಾಗದ ವಿಷಯ ಇಂಜಿನಾಳ ಐತ ಬಗ್ಗೆ ಪೂರ ಭಾರಿ ಅದಕ್ಕೆ ಮಾಹಿತಿ ಉಂಡು ರೆವಿನ್ಯೂ ಡಿಪಾರ್ಟ್ಮೆಂಟ್ ಅಂಚಾದ ಪುನಃ ಆಡ ಒವ್ವೇ ಒಂಜಿ ವಿಷಯ ಆಡ ಪ್ರಸ್ತಾವ ಮಾಡ್ರೆ ಮುಕ್ತವಾದ ಪಾತ್ರೆ ಯಾಪಲ್ಲ ಆಡೊಂಜಿ ಯಾನೊಂಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರು ಅಂಚನೆ ಒಂಜಿ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡ್ಬಿಚ್ಚಾರು ಅಂಚಿನ ಒಂಜಿ ಎಂಗಳ ಪ್ರೀತಿದ ಅಕ್ಕ ಕಸ್ತೂರಿ ಅಕ್ಕ ಎಂಗಳ ಇಲ್ಲಿ ಸಭಾ ಕಾರ್ಯಕ್ರಮ ಇರ್ತದೆ ಎಂಗಳ ಒಂಜಿ ಮೆರಗು ಕೊರಿಯರು ಅರೆಗೆ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ ಅಂಚನೆ ಇನಿ ಉಳ್ಳೇರು ಎಂಗಳ ಶಾಂತಿ ಸಲ್ದಾನ ಉಪಾಧ್ಯಕ್ಷರು ಕಟೀಲು ಚರ್ಚಿದಾರು ಪಂಡ ಕಟೀಲು ಚರ್ಚಿದಾರು ಪಂಡ ಎಂಗಳ ಮೂಲೆ ಕಟೀಲು ಎಂಗಳ ಫಾದರ್ನ ಕೇಂದ್ರ ಪೋಯ ದೇವಣ್ಣ ಎಂಗಳಿಗೆ ಪ್ರತಿ ಕಾರ್ಯಕ್ರಮಗಳ ಎಂಗಳ ಸಿಸ್ಟಮ್ ಇದ್ದಿಲ್ಲ ಫಸ್ಟ್ ಬತ್ತಿನ ಫಾದರ್ ಎಂಗಳ ಪುಸ್ತಕ ಕೊಡು ಪುನಕ ಅಕ್ಲೆ 4 ವರ್ಷ ಟೈಮು ಫಸ್ಟ್ ಒಂಜು ವರ್ಷ ಅಕ್ಲೆ ತೋದಿತ್ತ ಪಂಡ ಎಂಗಳ ಮೂಲು ಮಸ್ತ್ ಜನ ಎಂಗಳ ಮಸ್ತ್ ಜನ ಮೊಗಲೂರು ರವೀಶ್ ಪಿಂಟು ಅಕ್ಲೆ ಪುರ ಸದಸ್ಯರಾದ ಆ 7 ಜನ ಸದಸ್ಯರಲ್ಲಿ ಅಂಚೆ ಎಂಗಳು ಪ್ರತಿ ನೆಕ್ಲಲ್ಲಿ ತೊಂದಿತ್ತ ಈ ಸದ್ಯ ಫಾದರ್ ಪಂಡ ಎಂಗ ಆ ಟೈಮ್ ಇದು ಒಂದು ಫಾದರ್ ಇನ್ನ ಉಪಾಧ್ಯಕ್ಷರು ಅವೇ ಪೋಸ್ಟ್ ಉಪ್ಪುನಾರು ಅಂಚೆ ಅರೇನು ಖಾಲಿ ಇದೊಂದು ಮುಟ್ಟ ಸಾಧಾರಣ ತೂಯಿನಿ ಮಾತ್ರ ಇನ್ನೇ ಏನಾರೇನು 3 ಸ್ಟೇಜ್ ಬರ್ತಿಬೇಕಾರೆ
ದೇವನಾಗ ತೂತಿನ ಕೊಡ್ತೇಜಿ ಫೋನ್ 2 ಸಾತಿ ಇಲ್ಲಡೆ ಬೋನಲ್ಲ ಟಿಗಿಜೇರು ಆರ್ಲ ಬಿಸಿ ದಾನ ಬಿಸಿ ಇರ್ತಾರೆ 2 ಸಾತಿ ಇಲ್ಲಡೆ ಬೋನಲ್ಲ ಅಬ್ಬಕ ಫೋನ್ ಬರ್ತದೆ ಫೋನ್ ವಾಟ್ಸಪ್ ಮಾಡ್ತದೆ ಬರ್ಪೆಗೆ ಫಂಡ್ ಇರ್ತಾರೆ ಅಂಚಾದು ಅರೆಗೆ ಒಂಜಿ ಪ್ರೀತಿ ಬತ್ತಿನ ಕಾತ್ರ ಅರೆಗೆ ಸ್ವಾಗತನ ಬಯಸಂದಿಲ್ಲ ಅಂಚನೆ ಇನಿ ಎಂಗಳ ಸ್ಟ್ಯಾನಿ ಪಿಂಟೋ ಬಂಡ ಇತ್ತೆ ಎಂಗಳ ಅತಿಥಿ ಅದುಪು ಇತ್ತೆ ಎಂಗಳ ಅತಿಥಿ ಅತಿಥಿನಲ್ಲ 2-3 ವಾಟ್ಸಪ್ ಕರೆಪಿ ಅದು ಎಂಗಳ ಮೆಂಬರ್ ಆದಿತ್ತಿನ ವಾಟ್ಸಪ್ ಕರೆಪ್ರಿಯ ಇಂಜಿನ್ ಮೆಂಬರ್ ಅತಿಥಿ ಬರೋದು ಅವಾಗ ಹೆಕ್ಟಾರ್ನ ಅಡ್ರೆಸ್ ಇತ್ತು ಮುಲ್ತ ಎಕ್ಕಾರ್ದ ಅಡ್ರೆಸ್ ಇತ್ತು ಅಂಚಂದು ಪುನಗ ಬರ್ಪೆ ಬಂಡೇರು ಅಂಚಾದ ಎಂಕಲ್ ಯಾರೇನು ಎಲ್ಲೆಂಜ ಮುಲ್ತೂತಿನಾರು ಆರು ಕಟೀಲ್ಡ್ ಬೇತೆ ವ್ಯವಹಾರ ಮಂತದ್ದು ಪುನಗ ಐಟೈ ಮಿತ್ತು ಬತ್ತಿನಾರು ಯಾನು MCC ಪೋಸ್ಟ್ ಆಫೀಸ್ ಪುನಗ MCC ಬ್ಯಾಂಕ್ದ ಪಿಗ್ಮಿ ಕಲೆಕ್ಷನ್ ಅಂತ ಆ ಸಮಯಡು ಯಾನು ಪ್ರಮೋಷನ್ ಅಂದ ಪುನಗ ಯಾನು ಬುರ್ದು ಕೊಡ್ತೀನಿ ಅರೆಗೆ ಸ್ಟ್ಯಾಂಡಿ ಪಿಂಟು ಎನ್ನ ಪಿಗ್ಮಿನ ಅರೆಗೆ ಬುರ್ದು ಕೊಡ್ತೀನಿ ಅವೇ ಪ್ರೀತಿ ನಿತ್ಯಲ ದೀತಾರೆ ಎತ್ತೆ ಮಾಲ ಅರಂಜಿ ದುಂಬು ಪೋಣಲ್ಲ ಅದನ್ನ ಅರಂಜಿ ಅಲಯನ್ಸ್ ಲೈಟ್ ನೆಟ್ ಓ ಪೋಣಲ್ಲ ಯಾನೊಂಜಿ ಕಾಲ್ ಮಂತನ ಆತನ ಇಂಜಿನ ಮಂತನ ಅಪ್ಪ ಪಾತಿರು ಅಂಟ ಅವೊಂಜಿ ಮೋಕೆ ದಿನ ಕಾತ್ರ ಅಂಚನೆ ನೆಕ್ ಏನು ಕಾರ್ಯಕ್ರಮಕ್ಕೆ ಅತಿಥಿಯಾದ ಬತ್ತಿನ ಕಾತ್ರ ಅರೆಗೆ ಯಾನು ಸ್ವಾಗತ ಕೊಡೋದಿಲ್ಲ ಇನ್ನು ನಮ್ಮೊಟ್ಟಿಗೆ ಉಳ್ಳೇರು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿದ ಶ್ರೀಯುತ ರವಿಕುಮಾರ್ ಮೇರು ಎಂಗಲು ಒಂಜಿ ಯೋಜನೆ 20 ಲಕ್ಷದ ಯೋಜನೆ ಮಾಡಿ ಕೂಡಲೇ ಏರೇನು ಪುರ ಮೀಟಾಪನ್ನು ಎರಡು ಒಂಜಿ ಒಂದು ಆರ್ಥಿಕ ಒಂದು ತಿಕ್ಕೊಂಡು ಪಂಡದ ಅನ್ಪನಾಗ ಎಂಗಲು ಒಂಜಿ ಧರ್ಮಸ್ಥಳದ ಒಂಜಿ ದಾಳ ಅಕಲೊಂಜಿ ಎಂಗಲು ಸಹಾಯಧನ ಕೇನ್ಗ ಅಕಲೊಂಜಿ ಆಶೀರ್ವಾದ ಕೇನ್ಗ ಪಂಡದು ಎಂಗಲು ಎప్పుడు ಚಾನಾಗ ಎಂಗಳಿಗೆ ತಿಕ್ಕೊಂಡಾರು ಮೇರು ರವಿಕುಮಾರ್ ಮೇರು ಅಪ್ಪಂಡ ಎಂಗಲ ಯುಗ ಪರಿಷದ ಉಡುಪೇರಿನ ಮುಖಾಂತರ ಪೋದು ಅದನ್ನು ಗುರ್ತಾದು ಅಂಚಾದ ಆರೊಂಜಿ ನಂಬರ್ ಕೊಡ್ದು ಜಯರಾಮ್ ಹೇಳುತ್ತಾರೆ ಪಂಡಿతులేరు ಐತನ ನೆತ್ತಾರು ಆರು ಧರ್ಮಸ್ಥಳ 6ನ ಮುಖಾಂತರ ಪಾತಿದ 6 ಮೊಕ್ಕಲ ನಂಬರ್ ಕೊಡ್ದು ಅಂಚ ಧರ್ಮಸ್ಥಳದ ಮುಖಾಂತರ ಒಂಜಿ ಫಂಡ್ ದಿಕ್ಕೊಡ ಆಯ್ತ ಸಂಪೂರ್ಣ ಒಂಜಿ ಮುತುವಾರ್ಜಿ ವಹಿಸಂದ 2-3 ಸಾರಿ ವಿಸಿಟ್ ಬರ್ತದು ನಿಕ್ಕಲು ಮಲ್ಪುಲೆ ಇಂಜಿ ಫಿನಿಶ್ ಮಲ್ಪುಲೆ ಅಪ್ಪ ಎಂಗಲ್ದು ಕೊರ್ಪ ಪಂಡದು ಮಲ್ತದ್ದು ಕೊಡ್ದು 2-3 ಸಾರಿ ವಿಸಿಟ್ಗೆ ಬೈದರು ಅಂಚನ ರವಿಕುಮಾರ್ ಇನಿ ಪ್ರೀತಿ ಎಂಗಳಿಗೆ ಈ ಕಾರ್ಯಕ್ರಮಡು ಸತೀಶ್ ಶೆಟ್ಟಿ ಅಕಲ ಜಿಲ್ಲಾ ನಿರ್ದೇಶಕರು ಆರ್ನ ಬದಲಗಾದ ರವಿಕುಮಾರ್ ಮೇರು ಬೈದರು ಮೇರೆಗೆ ಹತ್ಪೂರ್ವಕವಾದ ಸ್ವಾಗತವನ್ನು ಕೋರುವುದಿಲ್ಲ ಅಂಚನೆ ಎಂಗಲ ನನೊಂಜಿ ಭಿನ್ನರಾದುಳ್ಳೇರು ಕಿರಣ್ ಕುಮಾರ್ ಶೆಟ್ಟಿ ಬಂಡ ಕಟೀಲ್ದ ಜವನರಿಗೆ ಒಂಜಿ ಅಚ್ಚುಮೆಚ್ಚು ಆರು ರಾಜಕೀಯವಾದ ಮೂಲ ಜಿಲ್ಲಾ ನಮ್ಮ ಪಂಚಾಯತ್ ಉಪಾಧ್ಯಕ್ಷರಾದ ಪುನಗ 10 ಹಲವಾರು ಕೆಲಸ ಮಲ್ದಿನಾರು ಅಂಚನೆ ಒವೇ ಜವನರು ಒವೇ ಕ್ರಿಕೆಟ್ ಮ್ಯಾಚ್ ಇಪ್ಪಾಡು ಅತನ ಇಂಚಿನೇ ಇಪ್ಪಾಡು ಒವೇ ಸಂದರ್ಭ ಇತ್ತಿನಲ್ಲ ಬತ್ತದು ಅಕ್ಲಿಗೆ ಸಹಾಯ ಕೊರ್ಪುನಾರು ಅಂಚನೆ ಒವ್ವಣ್ಣ ಏರಣ್ಣ ಕಷ್ಟ ಇತ್ತಿನ ಅಕ್ಲಿಗೆಲ್ಲ ಸಹಾಯ ಮಲ್ಪುನಾರು ಎಂಗಲ್ಲ ಭಾರಿ ಪ್ರೀತಿದ ಒಂಜಿ ಕಿರಣನ್ನೇ ಇನ್ನು ಎಂಗಳಿಗೆ ಆತ್ಮೀಯವಾದ ಈ ಒಂಜಿ ಕಾರ್ಯಕ್ರಮ ಬೈದೇರು ಅದನ್ನು ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ ಅಂಚನೆ ಎಂಗಲ ಈ ನನ್ನೊಂಜಿ ಭಿನ್ನರು ಉದಯ್ ಕುಮಾರ್ ಆಚಾರ್ಯರು ವಿಶ್ವ ಬ್ರಾಹ್ಮಣ ಸಮಾಜ ಸಂಘ ಕಿನ್ನಿಗೋಳಿನ ಅಧ್ಯಕ್ಷರು ಕಿನ್ನಿಗೋಳು ಜ್ಯುವೆಲರ್ ಶಾಪ್ ದಿವೊಂದುಳ್ಳೇರು ಎಂಗ್ಳು ಪ್ರೀತಿ ಪೋದು ಕೇಣಿ ಕೂಡಲೇ ಆರು ಅಕ್ಲನ ನೆಟ್ ಸಂಗೋಡು ಎಂಗಳಿಗೆ ಒಪ್ಪಿಗೆ ಕೊರಿಯರು ಎಂಗಲ ದಾಯಕ ಆಗ್ಲೇ ನಂಜಿ ನೋಟು ಮಲ್ತಾ ಪಂಪಿನಂಜಿ ಕಾರಣ ಪಂಡ ವಿಶ್ವಕರ್ಮ ಸಮಾಜದ ಒಂಜಿ ಪ್ರತಿನಿಧಿ ಬೋರ್ಡು ಪಂಪಿನ ದಾಯ ಪಂಡಗ ಒಂಜಿ ಬ್ರಹ್ಮಕಲಶದ ಟೈಮ್ಡು ಒಂಜಿ ಬತ್ತಿನ ಸಭೆಗೆ ಪೂರೈ 2 ದಿನ ಆಗಲು ಒಂಜಿ ಬಚ್ಚಾಗಿ ಕೊಡ್ತಿನ ಒಂಜಿ ವ್ಯವಸ್ಥೆದನಗ ಯಾನೊಂಜಿ ಅಲ್ಪ ನಿತ್ಯ ಅಕ್ಲೊಟ್ಟಿಗೆ ಅದ ಅವೊಂಜಿ ಅದ್ಭುತವಾದ ಕೆಲಸ ಆಗಲ್ಲ ಅಂಕಲ ಜವಣೇರ್ನ ಒಂಜಿ ಕಟ್ಟು ಮಂತು ಕೊಡ್ದು ಆಯ್ತ ತ್ಯಾಜ್ಯ ನಾವು ಒಂದು ಒಂಜಿ ಪ್ರತಿ ವಾರ್ಡ್ 6 ಆವಡು ಅಪಗ ಅಕ್ಲೊಂಜಿ ಎಂಕಲು ಜ್ಯುವೆಲರ್ ಶಾಪ್ ಅಂಚ ಆಟ ಬಿಟ್ಟಿದ್ದಾಳೆ ಒಂಜಿ ಸಾಮಾನ್ಯವಾದ ಜನಕೊಳ್ಳು ಒಂಜಿ ಭಾರಿ ಪ್ರೀತಿದ ಒಂಜಿ ಆಯ್ತು ಒಂಜಿ ಸೇವೆ ಮಾಡಿದೇರು ಅಪ್ಪಗಡೆ ಎಂಗಳಂಜಿ ಯಾಪಾಂಡ್ಲಂಜಿ ಅಕ್ಲೆಂಜಿ ನೆಟ್ಟೊಂಜಿ ಅಕ್ಲೆ ಗೌರವ ಮಲ್ಪೋಡು ಅಕ್ಲೆಂಜಿ ವೇದಿಕೆ ಕೊರಡು ಪಂಡದ ಎನ್ನಿದಿತ್ತ ಅಂಚಾದ ಇನಿ ಪ್ರೀತಿ ಅವೊಂಜಿ ನೆನ್ನೆ ಪೊಡಿದ್ದೆ ಅಕ್ಲೆ ಲೆಕ್ಕಿನ ಕಾತ್ರ ಇನಿ ಅಕಲ್ ಎಂಗ್ಲೆ ಸ್ಟೇಜ್ಗೆ ಬೈದೇರು ಎಂಗ್ಳಿಗೆ ಆಶೀರ್ವಾದ ಒಂದು ಬಂದೇರು ಅಂಚಾದ ಪುನಗ ಉದಯ್ ಕುಮಾರ್ ಆಚಾರ್ಯ ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಕೊಡೋದಿಲ್ಲ ನನ್ನೊಂಜಿ ಎಂಗಲ ಇನಿ ಇತ್ತೆ ಗೌರವಾಧ್ಯಕ್ಷರು ಎಂಗಲ ರಮೇಶ್ ಅನ್ನೆ ಅದು ಇತ್ತೆ ಗೌರವಾಧ್ಯಕ್ಷರು ಆವಡಾಯಿನಾರು ಎಂಗಲ ಕ್ಲಬ್ಗು ದಯ ಪನ್ನಗ 1996 ದಿಂಚ ಒಂಜಿ ಕ್ಲಬ್ಡು ಆರು ಫಾರಿನ್ ಉಪ್ಪುನಗ ಅರ್ಜೆಂಟ್ಗೆ ಒಂಜಿ ದಾದಾಂಡ್ಲ ಎಂಗ್ಲು ಒಂಜಿ ಯೋಜನೆ ಕೈಪಾಡ್ನ ಫಸ್ಟ್ ಆಯ್ ಕೊಡ್ಲಿ ಆರು ಐಕ್ ಮಸ್ತ್ ಮಲ್ತೊಂದಿರು ದಾಯ ಒಂಜಿ ಉದಾಹರಣೆ ಕೊಡ್ಪುಂಡು ದಾಯ ಪನ್ನಗ ಒಂಜಿ ದಿನ ಪುಸ್ತಕ ಕೊಡ್ನಾಗ ಈಶ್ವರನ್ನೇ ಸ್ಟೇಜ್ ಇರ್ತೀರಿ ಈಶ್ವರನ್ನೇ ಯತೀಶ್ ಎಂಗ್ಲ ಅಪ್ಪ ಪುಸ್ತಕ ಕೊಡ್ನಿಗೆ ಮಸ್ತ್ ಎಂಗ್ಲ ಮೆಂಬರ್ಸ್ನಲ್ಲೇ ಕೊಟ್ಟು ಐಕೆ ಹೆಚ್ಚ ಒಂದು ಎಕ್ಸ್ಪೋಸರ್ ಕೊಡ್ಪುಜ ದಯ ಪನ್ನಗ ಅವು ಕೊಡ್ಪುನಿ ಬಡಜ ಲೈಕ್ ಮಲ್ಪುನ ಅವು ಎಂಕಲ್ ಏರಿದ ಅಂದು ಕೊಡ್ನಲ್ಲ
ಅಪ್ಪ ಈಶ್ವರನ್ನೇ ಸ್ಟೇಜ್ ಇರ್ತಿದ್ದಾರೆ ಕರೆಂಟ್ போய் ಕೂಡಲೇ ಪಂಡಿತ ಈಶ್ವರನ್ನೇ ಇನ್ವರ್ಟರ್ ಕೊಡ್ಕೊಂಬೆ ಅಂದು ಇನ್ವರ್ಟರ್ ಕೊಡ್ಕೊಂಬೆ ಪಂಡಿ ಕೂಡಲೇ ಇಂಜಿನ್ ಅನ್ಕೊಂಡು ಇನ್ವರ್ಟರ್ ಕೊಡ್ಬೇಕಂದ್ರೆ ಎಸ್ಟಿಮೇಟ್ 20 ಯಾರ್ಲ ಕೊಡ್ಪೆ ಬಂಡಿ ಫಸ್ಟ್ ಅಪ್ರೇಷನ್ ರಮೇಶ್ ನಾನು ಅಪ್ಪಗಾರ ಫಾರಿನ್ ಇರ್ತಾರೆ ಅಂಜ ಅಪ್ಪಗೆ ಎತ್ತಿಸಿ ಹಾಕ್ಲು ಪೂರ ಸೇರ್ದು ಎಂಕಲ್ಲೇ ಮೆಂಬರ್ಸ್ ಹಾಕ್ಲಿ ಮಾತಾ ಹಾಕ್ಲು ಮಲ್ಲ ಒಂದು ಬಾರ್ದು ಮಕ್ಕ ಇಂಚುಚ್ಚೂರು ಬಾರ್ದು ಅಂಜ ಆ ಟೈಮ್ ಫಸ್ಟ್ ಇನ್ವರ್ಟರ್ ಕೊಡಿ ಮಕ್ಕ ಮೊರಣಿ ಕೂಡ ಚೇಂಜ್ ಮಲ್ತು ಕೊರಿ ಇನ್ವರ್ಟರ್ ನಾಯ್ಕ ಬೇತನೆ ಮಲ್ತದೆ ಒಂಜಿ ಸುಟೇಬಲ್ ಆಪ್ಲೆಕ್ಕ ಅಪ್ಪಗ ಬತ್ತಿನ ಕೂಡ ಹಾಳಾಂಡವು ಅಂಚದ ಆ ಸಾಮಾಡು ಅತನ ಪಕ್ಕ ಮಾತ ಸಾಮಾಡ್ಲಿಂಗೆ ಸಹಾಯ ಕೊಡ್ತೀನಿ ಇನ್ನೀಗ ಅವರಿಗೂ ಗೌರವಪೂರ್ಣವಾದ ಎಂಗಳರಿಗೆ ಇನಿ ಗೌರವಾಧ್ಯಕ್ಷ ಸ್ಥಾನ ಕೊಡ್ತಾ ಎಂಗಳ ಮಾತೆಲ್ಲ ಜವಣಿಯರು ಒಂಜಿ ಮನ್ನಿಸಿನ ವ್ಯಕ್ತಿ ಇನ್ನು ಸ್ಟೇಜ್ ಅವರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಕೊರೊಂದಿಲ್ಲ ಅಂಚನೆ ಇನ್ನು ಎಂಗಳಿಗೆ ಸಹಾಯಕ ಮಂದಿನ ಸಂಘ ಸಂಸ್ಥೆಗಳು ಮಸ್ತ್ ಒಳ್ಳೆಯದು KTVC ಅಂಚನೆ ಎಂಗಳ ನಡುಮೂಜಿ ಸಂಘ ಸಂಸ್ಥೆಯಲ್ಲಿದ್ದ ಆಯ್ತು ಪ್ರಥಮವಾದ KTVC ಸಂಘದ ಕಲ್ಲು ನಮ್ಮ ಒಂದು ವನಸ್ಥ ಒಂದೇನು ಪ್ರವಹಿಸಿದರು ಅಂಚನೆ ಕೊಂಡೆಲ್ಲ ಫ್ರೆಂಡ್ಸ್ ನಾಗೇಶನೆಲ್ಲ ಕಾಂಡೆ ಬರ್ತದೆ ಎಂದು ಹೇಳ್ತೀರು ಮಸ್ತ್ ಜನ ವಿಜಯ ಸಂಘ ಅಂಚೆ ಪೂರ ಸಂಘ ಸಂಸ್ಥೆಗಳೆಲ್ಲ ಎಂಗಳ ನೆಟ್ಟು ಎಂಗಳ ಓಡೋಡು ಕಟಿಲ್ದ ಪರಿಸರದ ಸಂಘ ಸಂಸ್ಥೆಲ್ಲ ಪೂರೆಲ್ಲ ಪಾಡ್ದ ಅಂಚ ಪೂರೆಲ್ಲ ಪುತ್ತಾರ ಮಾತೆಲ್ಲ ಎಂಗಳ ಪ್ರಕಾಶ್ ಏನಾಗಲಿ ಮುಳ್ಳು ಎಂಗಳ ದುಮ್ಮು ನಿರ್ದೇಶಕ ನಾಲ್ಕು ಪೂರ ನೀವು ಮುಖಾತವಾದ ಬೈದೇರು ಎಂಗಳ ಇಡೀ ಎಂಗಳಿಗೆ ಕಟಿಲ್ದ ಪರಿಸರದ ಪೂರ ಸಂಘ ಸಂಸ್ಥೆಗಳು ಏಡೆಲ್ಲ ಒಂಜಿ ನಿಜಿ ಶತ್ರುತ್ವ ಪಡೆದಿಜಿ ಮಾತಾಡಲ್ಲ ಮಿತ್ರೋದೇ ಲಂಚ ಬೈಗಿನ ಮಾತಾ ಸಂಘ ಸಂಸ್ಥೆಗಳ ಬಂದದ್ದು ಸ್ಪಂದನ ಟಿ ವಿದಾಗಲಿ ಲೈವ್ ಮಂತಂದು ಅಂಚನೆ ಇನಿ ಪೂಜೆ ಕಟ್ಟಾದು ಎಂಗಳ ವೇದಿಕೆದ ಎದುರು ಈ ಒಂಜಿ ಇತ್ತಿನ ಜನ ಎಂಗಳ ಮಾತಾ ಹಿತೈಷಿ ಬಂಧುಲೆಗಳ ಯಾನ ಆತ್ಮೀಯವಾದ ಸ್ವಾಗತ ಕೊರೊಂದು ಪಾತ್ರೆಯನ್ನು ಕಮ್ಮಿ ಮಂತನಲ್ಲ ಅಂತ ಜಾಸ್ತಿ ಪಾತ್ರೆ ಅಂಚಾದ ಮಾತೆಲ್ಲ ಕ್ಷಮೆ ಕೇಳೋದು ಏನ ಎರಡು ಪಾತ್ರೆ ಮುಗಿದ್ವಿ. ಜೈ ಹಿಂದ್. ಬಹುಶಃ ಭಾರಿ ಶೋಕದ ಭಾರಿ ಪೊರ್ಲುದ ಸ್ವಾಗತ. ಕನ್ನಡದ ಒಂಜಿ ಗಾದೆ ನೆನಪಾಪುಂಡು, ಬಡಿಸಿದರೆ ಹಸಿವಿರಬಾರದು, ಗುಡಿಸಿದರೆ ಕಸವಿರಬಾರದು. ಯಾಕಂದ್ರೆ ಕೆಂಡ ಕೇಶವಣ್ಣನ ಸ್ವಾಗತ ಮಲ್ತಿನೊಂಚಿನ ಆ ಒಂಜಿ ರೀತಿ ಮನಸ್ಸಡಿ ಏತು ಭಾವನೆಲುಲ್ಲನ ಅವೇನು ಮಾತೆಲ್ಲ ಪಟೊಂದು ಭಾರಿ ಅರ್ಥ ಪೆಡ್ತಿಡು ಮಾತಿರೆಲ್ಲ ಸ್ವಾಗತ ಮಲ್ತೊಂಡೇರಿ ಮಾತಿರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಿನೊಂಚಿನ ಸಂಸ್ಥೆದ ಗೋರ್ಕರ್ಲ ದಿಪ್ಪನಂಚಿನ ಕೇಶವ್ ಕಟೇಲ್ ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂಡ ಬಾ. ಎಣಿತ ದಿನದ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿನ ಶ್ರೀ ಗಿರೀಶ್ ಶೆಟ್ಟಿ ಕಟೇಲು ಮೇರೇನೆ ಕಾರ್ಯಕ್ರಮದ ಸ್ಮರಣಿಕೆ ಬೊಕ್ಕ ನೆಂಪದ ಶಾಲುದೊಟ್ಟುಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂಡು ಪಣದೆ ಸಂಸ್ಥೆದ ವೆಂಕಟರಮಣಮಯ್ಯ ಮೇರಡ ಭಿನ್ನಯ ಮಲ್ತೊಂಡು ಬಾ. ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ಕುಡವಂಚಿ ಪುದರು ಕೆಂಡ ಅವು ವೆಂಕಟರಮಣಮಯ್ಯ ದಯಮಲ್ತು ವೇದಿಕೆಗೆ ಬರಡು. ಬಹುಶಃ ಮಾತೆಲ್ಲ ಒಂಜಿ ಜೋರಾಯಿನ ಕ್ಲಾಪ್ ಮಾಡೋಣ ನಮ್ಮ ವೆಂಕಟರಮಣಮಯ್ಯರಿಗೆ. ಕಟೀಲ್ ಸ್ಪೋರ್ಟ್ಸ್ ಕ್ಲಬ್ ಅನ್ನಗ ನೆಂಪಾಪುನಂಚಿನ ಮಲ್ಲ ಪುದರು ಅವು ವೆಂಕಟರಮಣಮಯ್ಯ. ಈ ಪೊರ್ತುಡು ಬಹುಶಃ ವಾ ಕಾರ್ಯಕ್ರಮಡ್ಲ ವೇದಿಕೆ ಎಡ್ತು ಹೋಜ್ಜೇರಿ ಎಂಚಿನ ಮಲ್ಬರೆಗೊಂಡ ಅವೇನು ಮಲ್ತದ ದೂರೋಡು ಮೂಲೆಡು ಉಂಟು ನಂಚಿನ ಒಂಜಿ ಭಾರಿ ಮಲ್ಲ ವ್ಯಕ್ತಿತ್ವ ಅರೇನು ಆತ್ಮೀಯವಾದ ಈ ಪೊರ್ತುಡು ಅರೆಲ್ಲ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂಡು ಬಾ. ಅಂಚನೆ ಪೂಜ್ಯ ಆಶ್ರಣ್ಯರು ವಾಸುದೇವ ಆಶ್ರಣ್ಯರು ನಮ್ಮೊಟ್ಟುಗುಲ್ಲೇರಿ ಅರೇನು ಈ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂಡು ಪಣದೆ ಶ್ರೀ ಚಂದ್ರಾಸ್ ಕೊಂಡೆಲ ಮೇರಡ ಭಿನ್ನಯ ಮಲ್ತೊಂಡು ಬಾ. ಸಂಸ್ಥೆದ ಮಾಜಿ ಅಧ್ಯಕ್ಷರು ಚಂದ್ರಾಸ್ ಕೊಂಡೆಲ ಅಂಚನೆ ಪೂಜ್ಯರಾದಿಪ್ಪನಂಚಿನ ಶ್ರೀ ಕಮಲಾದೇವಿ ಪ್ರಸಾದ್ ಆಶ್ರಣ್ಯರು ನಮ್ಮ ಜೊತೆ ಟುಳ್ಳಿರಿ ಅರೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂಡು ಪಡೆದು ಹರಿಪ್ರಸಾದ್ ಕಟೇಲು ಮೇರಡ ಭಿನ್ನಯ ಮಲ್ತೊಂಡು ಬಾ. ಅಂಚನೆ ಇನಿತ ದಿನ ಈ ರಂಗಮಂಟಪನ್ನು ಉದಿಪನ ಮಲ್ತಿನಂಚಿನ ನಮ್ಮ ಮಾತೆರ್ನಲ ಮೋಕೆದಾರು ಪ್ರೀತಿದಾರು ಖ್ಯಾತ ವೈದ್ಯರು ಡಾಕ್ಟರ್ ಶಶಿಕುಮಾರ್ ನಮ್ಮೊಟ್ಟಿಗೂ ವೇದಿಕೆ ಡೊಲ್ಲೇರಿ ಅರೇನೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂಡು ಪಡೆದು ಪ್ರವೀಣ್ ಶೆಟ್ಟಿ ನೀಟೋಡಿ ಮೇರಡ ಭಿನ್ನಯ ಮಲ್ತೊಂಡು ಬಾ. ಅಂಚನೆ ಎಳತ್ತೂರು ದಿವಂಗತ ಶೇಖರ್ ಶೆಟ್ಟಿ ಸಭಾಂಗಣದ ಉದಿಪನವನ್ನು ಮಲ್ತಿನಾರು ಖ್ಯಾತ ಉದ್ಯಮಿಲಾದಿಪನಂಚಿನ ಶ್ರೀ ಉದಯ್ ಶೆಟ್ಟಿ ಮುನಿಯಾಲು ಮೇರೆನೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂಡು ಪಣದು ರಾಜಾರಾಮ್ ಮೇರಡ ಭಿನ್ನಯ ಮಲ್ತೊಂಡು ಬಾ. ಉದಯ್ ಶೆಟ್ಟಿ ಮುನಿಯಾಲು ಮೇರೆನೆ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂಡು ಪಣದು ರಾಜಾರಾಮ್ ಮೇರಡ ಭಿನ್ನಯ ಮಲ್ತೊಂಡು ಬಾ. ನಮ್ಮೊಟ್ಟಿಗೂ ವೇದಿಕೆಡೆ ಉಪಸ್ಥಿತರಿದ್ದಾರೆ ಪುಷ್ಪ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಪ್ರಧಾನ ವ್ಯವಸ್ಥಾಪಕರು ಶ್ರೀ ರತ್ನಾಕರ್ ಶೆಟ್ರು
ಮೇರೆನ ಆತ್ಮೀಯವಾದ ಸ್ವಾಗತ ಮಾತನಾಡು ಪಣದು ಕಿಶೋರ್ ಮೇರಡ ಬಿನಯ ಮಾತನಾಡು ಬಾ. ಅಂಚನೆ ನಮ್ಮೊಟ್ಟಿಗೂ ವೇದಿಕೆ ಜೊತೆಟುಳ್ಳರು ನಮ್ಮ ಮಾತಿರಲ್ಲ ಮೋಕೆದಾರು ಪ್ರೀತಿದಾರು ಅಣ್ಣೆ ಈಶ್ವರಣ್ಣ ಅರಿನೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾತನಾಡು ಪಣದು ಸಂದೀಪ್ ಯಾನೆ ಮುನ್ನ ಮೇರಡ ಬಿನಯ ಮಾತನಾಡು ಬಾ. ಅಂಚನೆ ನಮ್ಮೊಟ್ಟಿಗೂ ವೇದಿಕೆ ಜೊತೆಟುಳ್ಳರು ಖ್ಯಾತ ಕಲಾವಿದೆಲ್ಲ ಅಂದು ಕೊಡುಗೈ ದಾನಿಲ ಅಂದು ಮಾತಿರಲ್ಲ ಮೋಕೆದ ಲೋಕಯ್ಯ ಕೊಂಡೆಲ ಅರಿನೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾತನಾಡು ಪಣದು ಐವಾನ್ ಮೇರಡ ಬಿನಯ ಮಾತನಾಡು ಬಾ. ನಮ್ಮೊಟ್ಟಿಗೂ ವೇದಿಕೆ ತಿಳಿಕೆದ ಊರುಟ್ಟು ಜೊತೆಯಿನಾರು ಮೋಕೆದ ಅಕ್ಕ ಕಸ್ತೂರಿ ಅಕ್ಕ ಬೇರೆನೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾತನಾಡು ಪಣದು ಭಾರತ್ ಭಟ್ ಮೇರಡ ವಿನಂತಿ ಮಾತನಾಡು ಬಾ. ರಾಜ ಮೇರೆ ವೇದಿಕೆಗೆ ಬರಡು ಕಸರಕ್ಕೆ ಸ್ವಾಗತನ ಬೈಕೊಡು ಬಣ್ಣದೆ ಭಿನ್ನ ಮಲ್ತೊಂಡು ಬಾ. ಅಂಚನೆ ನಮ್ಮೊಟ್ಟಿಗೂ ವೇದಿಕೆ ಜೊತೆಯಾತಿರಿ ಶ್ರೀಮತಿ ಶಾಂತಿ ಸಲ್ದಾನ ಮೇರೇನೆ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾತನಾಡು ಪಣದು ಹರೀಶ್ ಪೈಕ ಮೇರಡ ಭಿನ್ನ ಮಲ್ತೊಂಡು ಬಾ. ಅಂಚನೆ ನಮ್ಮೊಟ್ಟಿಗೂ ಸ್ಟಾನಿ ಪಿಂಟೋ ವೇದಿಕೆ ಜೊತೆಟುಳ್ಳೇರಿ ಅರೇನೆ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾದ ಸ್ವಾಗತ ಮಾತನಾಡು ಪಣದು ಸುವಿನ್ ಮೇರಡ ವಿನಂತಿ ಮಾತನಾಡು ಬಾ. ನಮ್ಮೊಟ್ಟಿಗೂ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಅಧಿಕಾರಿಗಳು ರವಿ ಮೇರೆ ಜೊತೆಟುಳ್ಳೇರಿ ಅರೇನೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾತನಾಡು ಪಣದು ವಿಜಯ್ ಮೇರಡ ವಿನಂತಿ ಮಾತನಾಡು ಬಾ. ವಿಜಯ್ ಅಂಚನೆ ನಮ್ಮೊಟ್ಟಿಗೂ ಕಿರಣ್ ಶೆಟ್ರ್ ವೇದಿಕೆ ಜೊತೆಟುಳ್ಳೇರಿ ಅರಿನ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾದ ಸ್ವಾಗತ ಮಾತನಾಡು ಪಡೆದು ಪ್ರವೀಣ್ ಸಂಕಲ್ಕರಿಯ ಮೇರಡ ವಿನಂತಿ ಮಾತನಾಡು ಬಾ. ಪ್ರವೀಣ್ ಸಂಕಲ್ಕರಿಯ ಅಂಚನೆ ನಮ್ಮೊಟ್ಟಿಗೂ ವಿಶ್ವ ಬ್ರಾಹ್ಮಣ ಸಮಾಜ ಸೇವಾ ಸಂಘ ಕಿನಿಗಳಿನ ಅಧ್ಯಕ್ಷರಾದ ಮಂಜುನಾ ಶ್ರೀ ಉದಯ್ ಕುಮಾರ ಆಚಾರ್ಯ ಮೇರೆ ಜೊತೆಟುಳ್ಳೇರಿ ಮೇರಿನ ಸ್ವಾಗತ ಮಾತನಾಡು ಪಣದು ಪ್ರವೀಣ್ ಕುಮಾರ್ ಕಟೇಲ್ ಮೇರಡ ಭಿನ್ನ ಮಾತನಾಡು ಬಾ. ಅಂಚನೆ ಕಟಿ ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕ್ಲಬ್ದ ಸಂಸ್ಥೆದ ಗೌರವಾಧ್ಯಕ್ಷರಾದ ಮಂಜುನಾ ರಮೇಶಣ್ಣೆ ನಮ್ಮೊಟ್ಟಿಗೂ ವೇದಿಕೆ ಜೊತೆಟುಳ್ಳೇರಿ ಅರಿನ ಸ್ವಾಗತ ಮಾತನಾಡು ಪಣದು ಮೋಹನ್ ಮೇರಡ ವಿನಂತಿ ಮಾತನಾಡು ಬಾ. ಸಂಸ್ಥೆದ ಗುರ್ಕಾರ್ಲು ಕೇಶವಣ್ಣೆ ನಮ್ಮೊಟ್ಟಿಗೂ ವೇದಿಕೆ ಜೊತೆಟುಳ್ಳೇರಿ ಅರಿನ ಆತ್ಮೀಯವಾದ ಸ್ವಾಗತ ಮಾತನಾಡು ಪಣದು ಶಿವಪ್ಪ ಮೇರಡ ಭಿನ್ನ ಮಾತನಾಡು ಬಾ. ಶಿವಪ್ಪೇರು ಹೊಸ ಮದಿಮಯ್ಯ ಎಸ್ ಬಂಧುಳೆ ವಿಶೇಷವಾಗಿ ನಂಚಿನ ಸಂಭ್ರಮದ ಹೊರಟು ಇನಿತ ದಿನದ ಈ ಕಾರ್ಯಕ್ರಮ ಒಡ್ಡೊಲಗಾತನ ದಂಡ ದುಂಬ ದಿನ ಮಾನಿಗೆ ಬರ್ಪು ನಂಚಿನ ಮಾತ ಕಷ್ಟೋಲ್ಲ ಕರಗಡೆ ಬಳ್ಳಿ ಬಲ್ಪು ಲೋಕದ ವರ್ಮೆಲ ಪರಡದೆ ಕಟಿಯಲ್ದ ಈ ಸಂಸ್ಥೆದ ಪುದರೆ ಲೋಕಡೊರ್ಮೆ ಪರಡಡು ಪಂಪು ನಂಚಿನ ಸದಾಶಯಡು ಇನಿತ ದಿನ ನಂದಾಲೋನು ಬೆಳಗಾವಡು ಪಣದೆ ವೇದಿಕೆ ಡಿಪ್ಪು ನಂಚಿನ ಪೂಜ್ಯ ಆಶ್ರಮ್ಯರ್ನ ಕಳ್ಳ ಅಂಚನೆ ವೇದಿಕೆ ಡಿಪ್ಪು ನಂಚಿನ ಮಾತ ಗಣ್ಯರಡಲ ಭಿನ್ನಾಯ ಮಾತೊಂಡು ಬಾ. ದೇವರನ ಸಾನ್ನಿಧ್ಯಳು ಬೆಳಗಿನಂಚಿನ ನಂದಾಲೋನು ಇಡಿತ ದಿನ ವೇದಿಕೆ ಡಿಪ್ಪುನಂಚಿನ ನಂದಾಲುಗು ಜೋಡಣೆ ಮಲ್ತೊಂದು ಲೋಕದ ಬಳ್ಳಿ ಬಲ್ಪದ ಪ್ರಭೆಕ್ ಮಹಾತ್ಯರ್ಲ ಕೈತಾಂಗ ಬೇರಿತಾಂಗ ಕೊರ್ದು ಸಂಸ್ಥೆದ ಕೀರ್ತಿ ಉತ್ತರ ಪರಪಡು ಪಂಪುನಂಚಿನ ಆಶಯನು ದಿಜ್ಜಾವಡು ಸಂಸ್ಥೆ ನನ್ನ ಸತ್ಕೀರ್ತಿನ ಪಡೆದೆ ಸೇರ್ದಿನ ನಮ್ಮ ಮಹಾತ್ಯರ್ಲ
ಜೋರಾದಿನ ಕೈತಾಟಿ ಕೊರಡು ಬಂದೋಳೆ. ಬೊಲ್ಪು ಪೊತ್ತಾವೆ ಯಾನು ಬೊಲ್ಪು ಪೊತ್ತಾವೆ ಲೋಕದ ಕತ್ತಲೇನು ಕರಿಪೋಯಂದತ್ತೆ ಪೊತ್ತಾಯಿ ನಂದಾಲದ ಬೊಲ್ಪುಡು ನಿನ್ನ ಮೋನೆ ಯಾನತು ಒಂದು ಎನ್ನ ಮೋನೆ ಈತು ಒಂದು ನಮ್ಮ ನಡುಡುತ್ತಿನಂಚಿನ ನಂಜಿ ಮಚ್ಚರನು ಮಾಜಾಗ ಹೊಸ ಪೊರ್ಲ ದೇಕಿನ ಈ ಲೋಕದ ಉಡಲಿಗೆ ಪಟ್ಟುಗ ಪನ್ಪುನಂಚಿನ ಸದಾಶಯಡು ಪೂಜ್ಯ ಆಶ್ರಣ್ಯರು ಕಾರ್ಯಕ್ರಮದ ಗುರ್ಕಾರ್ಲು ವೇದಿಗಡಿಚಿನಂಚಿನ ಮಾತ ಗಣ್ಯರು ಮಾನ್ಯರು ಜೊತೆಯಾದೆ ನಂದಾಲನು ಬೆಳಗಾವಂದೊಲ್ಲೆರೆ ಬೆಳಗಿನಂಚಿನ ನಂದಾಲದ ಬೊಳ್ಪುದ ಪ್ರಭೆಯಂಚ ಕತ್ತಲೇನೆ ಗಿಡತ್ತಿದೆ ಪೊರ್ಲ ಪ್ರಭೆನೆ ಲೋಕಗು ಕೊರ್ಪುನ ಅಂಚನೆ ಈ ಸಂಸ್ಥೆದ ಪುದರನು ಕೀರ್ತಿನೆ ನನಾತ್ ಎತ್ತರೆತ್ತರಡೆ ಮೆನ್ಕಾವಡ ಪಂಪನಂಚಿನ ಸದಾಶಯ ಅಪ್ಪೆ ಉಳ್ಳಾಲ್ದಿನ ಅನುಗ್ರಹ ಹಿರಿಯರ್ನ ಆಶೀರ್ವಾದ ನಂಬಿನಂಚಿನ ಸರ್ವಶಕ್ತಿಯನ್ನ ದಯಟೆ ಆ ಕಚ್ಚೇಲು ಮಾತಲ ಪುರ್ಲಾವಡು ಎನ್ನಿನವು ಪೂರ ಪುರ್ಲಾದ ಜೀವನದ ಉದ್ಯೋಗಲ ಒದಗದು ಬರಡು ಪಂಪನಂಚಿನ ಸದಾಶಯನು ದಿಂಚ ಒಂದು ವೇದಿಕೆದ ಮಾತ ಗಣ್ಯರು ಮಾನ್ಯರೇ ನಂದಾಲೋನ ಬೆಳಗಾದೇರಿ ಬೆಳಗಾಯನಂಚಿನ ಮಾತ ಹಿರಿಯರಿಗೆ ಬುಕ್ಕರ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ ಬಂಧುಳೆ ಕರಿನ ಮೂಜಿ ದಶಕದಿಂದ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ವಿಶೇಷವಾಯಿನ ಕಜ್ಜೆನೆ ಈ ಭಾಗೋಡು ಮಲ್ತಿನವು ನಂಗೆ ಮಾತೆರೆಗಳ ಗೊತ್ತಿತ್ತಿನ ಸತ್ಯ. ಇನ್ನಿತ ದಿನ ರಂಗಮಂಟಪದ ಉದಿಪನ ಸಭಾಂಗಣದ ಉದಿಪನದ ಈ ಕಜ್ಜೆಡೆ ಒಂಜಾತೆ ಗೌರವನು ಅರ್ಪಣೆ ಮಲ್ಪಡು ಪಣದೆ ಉಡಲಾಸೆ ಬಿಡೊಂದುಲ್ಲೇರೆ ಅಂಚೆತ್ತಿ ನೆಲೆಟ್ಟೆ ಸಂಸ್ಥೆದ ಸುರೂತ ಮಾನಾದಿಗೆದ ಪೀಠೋಗಿಯನ್ನ ಸ್ವಾಗತ ಮಲ್ತೊಂಡ್ಬ ಈಶ್ವರಣ್ಣನ ಬಹುಶಃ ಈಶ್ವರಣ್ಣೆ ಕೇಶವಣ್ಣೆ ಈಶ್ವರಣ್ಣನ ಬಗೆಟ್ಟಿ ಎಂಕ್ ದಾಲ ಪಂಡ್ರದೀತು ಜೇರೆ ಏತು ಯಾನ ಪನಡೊಂದು ಇನ್ನೊಂದು ಬೈದೆ ನಾವೇನು ಮಾತ ಕೇಶವಣ್ಣೆ ಪಂತೇರೆ ಬಹುಶಃ ಈಶ್ವರಣ್ಣೆ ಬಂದಾಗ ನಂಗೆ ಮಾತೆರೆಗಳ ನೆಂಪಾಪನೆ ಇನಿತ ದಿನಕ್ಕೂ ಅರ್ನ ತಿಳಿಕೆದ ಮೋನೆ ಅಂಡ 22 ವರ್ಷದ ದುಂಬು ಎಂಕುಲ್ದುನಾಗ ಬಹುಶಃ ಮಾತೆರ್ಲ ಈಶ್ವರಣ್ಣಗೆ ಪೋಡಿ ಅಂದಿತ್ತ ಆರೆ ಪನೊಂದಿತ್ತಿನ ಒಂಜೆ ಯಾಪದುಂಡಲ್ಲ ಶಿಸ್ತು ಅವು ಮಲ್ಪರೆ ಬಲ್ಲಿಮೆ ಒಂದು ಮಲ್ಪರೆ ಬಲ್ಲಿಮೆ ಗೊಬ್ಬೋಡು ಈಶ್ವರಣ್ಣ ಇರ್ಕುಲ್ಲೋಡು ಇಜಿನ ಕೂಡ ಪೋಡಿಗೆ ಅಪ್ಪ ಬಹುಶಃ ಈಶ್ವರಣ್ಣೆ ಆ ಒಂಜಿ ಕಟೀಲ್ ಸ್ಪೋರ್ಟ್ಸ್ ಕ್ಲಬ್ಗೂ ನಮ್ಮ ತೂ ಒಂದಲ್ಲ ಒಂಜಾತ್ ರಾಶಿ ಟ್ರೋಫಿಲಲ್ಲ ಸರಿಸುಮಾರು 304 ವಾಲಿಬಾಲ್ ಇಪ್ಪು ಕ್ರಿಕೆಟ್ ಇಪ್ಪು ಅತ್ತಡ ಬೇತೆ ಬೇತೆ ಗೊಬ್ಬದ ಕಲಟ್ಟೆ ಒಂಜಾತ್ ಇನಾಮುಲು ಬರಡುಂದಂಡ ಐಕ ಮೂಲ ಪ್ರೇರಣೆ ಮೂಲ ಕಾರಣ ಈಶ್ವರಣ್ಣೆ ಜವನೇರೆ ಗೊಬ್ಬದ ಕಲಕ್ಕೆ ಪೋನಾಗ ಬೆರಿ ಬೊಟ್ಟದು ಉಮೇದು ಕೊರ್ಪುನ ಕೊಲ್ಬೋಡು ಎಪಲ ಒಂಜೆ ಪಾತ್ರ ಉಂಡು ಗುರುವರಿ ಪಿರ ಇತ್ತೆಂದಂಡ ಶಿಷ್ಯ ದಾಲ ಮಲ್ಪೆ ಬಹುಶಃ ಇನ್ನಿತ ದಿನ ಕಟೀಲ್ ಸ್ಪೋರ್ಟ್ಸ್ ಕ್ಲಬ್ದ ಜವನೇರಿ ಕ್ರೀಡಾ ಕ್ಷೇತ್ರ ಎಂಚಿನ ಸಾಧನೆ ಮಲ್ತಿರ್ತೀನಂಡಲ್ಲ ಐತ ಕ್ರೆಡಿಟ್ ಎಂಚಿನೋಂಡ ಅವು ಈಶ್ವರನ್ನಾಗ ಸಂದೋಡ ಏನ ಐಟೆ ರಡ್ಡು ಪಾತೆರ ಇಜೆ ಅಂಚಿತ್ತಿನ ಗುರು ಸಮಾನರಾಯನಂಚಿನ ಈಶ್ವರನನ ಈ ಪೊರ್ತುಡು ಗೌರವ ಮಲ್ಪಡು ಅಭಿನಂದನೆ ಮಲ್ಪಡು ಅಭಿವಂದನೆ ಮಲ್ಪಡು ಪನ್ಪುನಂಚಿನ ಉಡಲಾಸದ ಹೊರಟು ವೇದಿಕೆ ಡಿಪ್ಪುನಂಚಿನ ಪೂಜ್ಯ ಆಶ್ರಣ್ಣ ಬಂಧುಳು ಸಮಾರಂಭದ ಗುರುಕಾರ್ಲು ಮಾತೆರ್ಲ ಜೊತೆಡಿ ತಂದು ಅವರಿಗೆ ಗೌರವಾರ್ಪಣೆನೆ ಈ ಪೊರ್ತುಡು ಗೊರಡು ಸೇರಿದಿನ ನಮ್ಮ ಮಾತೆರ್ಲ ಈಶ್ವರನ ಮಿತ್ತು ಇಪ್ಪುನ ಪ್ರೀತಿಗಾತ್ರ ಜೋರೈನ ಕೈತಾಟಿನ ಸಂದೈತ ಮಲ್ತ ನೋಡು ಬಂಧುಳೆ ಬಹುಶಃ ಈಶ್ವರಣ್ಣೆ ಪಂಡ ಕುಡೊಂಜಿ ಬುಧರ್ ಕರಾಟೆ ಕರಾಟೆ ಕ್ಷೇತ್ರಡು ಕಟೀಲದ ಭಾಗೋಡು ಅತ್ತಿಡ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅತ್ತಿಡ ಕರ್ನಾಟಕ ರಾಜ್ಯೋಡು ಭಾರತ ದೇಶೋಡು ಎಂಚಿನ ಮಾತ ಬೆಲ್ಟ್ ಲೇನು ಪಡೆಯಾರ ತಂಡ ಅವಿನ ಸುರೂಕುಗೆ ತಂದಿನಂಚಿನ ವ್ಯಕ್ತಿ ಈಶ್ವರಣ್ಣೆ ಬಹುಶಃ ಕರಾಟೆ ಮನ್ಪುನೊಂಜಿ ಆ ಪರಿಕಲ್ಪನೆ ಎಂಗುಲು ಎಲ್ಲಿಯಪ್ಪುನಾಗ ಎಂಗ್ಲೆ ಬ್ರೂಸ್ಲಿನ ಸಿನಿಮಾಡ್ತು ಒಂದಿ ತಂಡ ಎಂಗಲೊಟ್ಟು ಕೊಂಚ ನಿಜ ಬ್ರೂಸ್ಲಿ ಇದ್ದಾರೆ ಅವಂಚಿ ಕರಾಟೆದ ಮಾತ ಪಟ್ಟುಲ್ನ ಎಂಗಲೊಟ್ಟಿಗೂ ತೋಜ ಒಂದಿತ್ತಿನಾರೆ ಎಲ್ಲಿಪ್ಪುನಾಗ ಒಂಜಿ ವಾರ ಕರಾಟೆ ಕ್ಲಾಸಿಗೆ ಹೋದಿದ್ದೆ ಮೇರ್ನ ಉಪದ್ರ ತಡೆಯರ್ದಿರಂದೆ ಬಕ್ಕ ಪೋಯಿನಿ ಇಚ್ಚಿ ಉಪದ್ರವಣ್ಣ ಅಂಚತ್
ಕುಲ್ಲವನು ಲಕ್ಕವನು ಬಲಿಪವನು ಏನರ್ದು ಆಯ್ ಜಪ ಕೊಂಚ ತೋರ ಇದ್ದೇನೆ ಅಂಚ ಅಂಚೆತ್ತಿನ ಪೂಜ್ಯರು ಗುರುಕುಲು ಎನಿಕಲ ಎಂಕ್ಲೆಗೆ ಮಾರ್ಗದರ್ಶಕರಾದ ಜೊತೆಟಿಪ್ಪುನಾರು ಅರಿನ ಈ ಪೊರ್ತುಡು ಅತ್ಯಂತ ಆತ್ಮೀಯವಾದ ಗೌರವಪೂರ್ವಕವಾದ ಸಂಸ್ಥೆದ ಹೀಗೆ ವೇದಿಕೆಡೆ ಗುರುತು ಮಲ್ತೊಂದುಲ್ಲ ಒಂಜಿ ದಾಖಲೆ ಹಾಕೊಂಡು ಬಂದೋಳೆ ಕಟೀಲ್ ಸ್ಪೋರ್ಟ್ಸ್ ಕ್ಲಬ್ದ ವೇದಿಕೆದ ಸುರೂತ ಸನ್ಮಾನ ಏರಿಗೆ ತಂದಿನಿಗೆ ಎಂಡ ಅವು ಈಶ್ವರಣ್ಣೆ ಬಹುಶಃ ಮನುಷ್ಯಗೆ ನೆರ್ದು ಮಲ್ಲ ಭಾಗ್ಯ ಒಲೋಬೋಡ್ಚಿ ಯಾವಾಗಲೂ ಒಂಜಿ ದಾಖಲೆ ಈಶ್ವರಣ್ಣ ಈರ್ನ ದುಂಬದ ಜೀವನ ನನ್ನ ಆತೆ ತೆಲಿಕೆ ನಲಿಕೆದ ಐಸರಡು ಸಂಪನ್ನವಾಡ ಪಂಪನಂಚಿನ ಆಶಯನು ಪಟ್ಟಣಂದು ಇರೆಗೆ ಅಭಿನಂದನೆ ಸಲ್ಲಿಕೆ ಮತ್ತೊಂಬ ದುಂಬದ ಸಾಲಿಗೆ ಖಂಡಿತವಾದಲ ವೇದಿಕೆಡಿಯಾನೆ ಸನ್ಮಾನ ಪೀಠಗೂ ಸ್ವಾಗತ ಮಲ್ತೊಂದಲ್ಲೇ ಮುನಿಯಾಲು ಉದಯ್ ಶೆಟ್ರೇನೆ ಸರ್ ಪ್ಲೀಸ್ ಬಹುಶಃ ಮುನಿಯಾಲು ಉದಯಣ್ಣನ ಬಗ್ಗೆ ನಮ್ಮ ಕೇಂಡೊಂದ ಕೊಡುಗೈ ದಾನಿ ಖ್ಯಾತ ಉದ್ಯಮಿ ಆತ ಮಾತ್ರ ಉದಯಣ್ಣೆ ಎಮ್.ಟೆಕ್ ಪದವೀಧರರು ಮಣಿಪಾಲ ಯೂನಿವರ್ಸಿಟಿಡ್ ಎಮ್.ಟೆಕ್ ಪದವಿನ ಪಡೆಯಿನಾರು ಸಿವಿಲ್ ವಿಭಾಗಡು BE ವ್ಯಾಸಂಗ ಮಲ್ದಿನಾರು ಇನ್ನು ಕನಗ ಭಾರತದ ಅತ್ಯಂತ ಪ್ರತಿಷ್ಠಿತ ಸಂಸ್ಥೆ ಬಿನ್ನೆಡ್ ಬಕ್ಕ ಕೊಲಿಟಿಂಗ್ ಡೂಬ್ ದಕ್ಕಲು 2013 ಬಿಸ್ನೆಸ್ ಐಕಾನ್ ಪನ್ಪುನಂಚಿನ ವಿಶೇಷ ಮಾನಾದಿಗೇನು ಬ್ಯಾಂಗ್ಳೂರು ನಮ್ಮ ಉದಯಣ್ಣಗೆ ಕೊಡ್ತೇರೆ ಸಾಮಾಜಿಕವಾದ ಧಾರ್ಮಿಕವಾದ ರಾಜಕೀಯ ಕ್ಷೇತ್ರದ ಅಜಾತ ಶತ್ರು ಪನ್ಪುನಂಚಿನ ಮಲ್ಲ ಪುದರನ್ನು ಪಡೆಯಿನ ಮೇರೆ ಕರಾವಳಿ ಓಷನ್ ಪ್ರಾಡಕ್ಟ್ಸ್ ಕರಾವಳಿ ಫ್ರೀಸರ್ಸ್ ಬಕ್ಕ ಎಕ್ಸ್ಪೋರ್ಟ್ ಮಹೇಶ್ವರ ಕ್ಯಾಶ್ಯೂಸ್ ಉಡುಪಿ ಶ್ರೀಕೃಷ್ಣ LPG ಇಂಚ ಒಂಜಾತ್ ಸಂಸ್ಥೆದ ಯಜಮಾನರಾದೆ ಸಮಾಜಕ್ಕೂ ತನ್ನರ್ದ ದಾದಬೋಡ ಅವಿನ ಮಾತ ಕೊರ್ಪುನಲ್ಪ ಒಂಜಿ ಚೂರ್ಲ ಪಿರ ಒರಿಯಂದೆ ಸಮಾಜಡ್ ನಮ್ಮೊಟ್ಟಿಗೂ ನಮ್ಮರಾದ ಒದಗದು ಬರ್ಪುನಾರೆ ನಮಿತಾ ಶೆಟ್ಟಿ ಇನ್ನು ಕೈ ಪತ್ತದೆ ಇನ್ನು ಕನಗ ಅಸ್ಮಿತಾ ಶೆಟ್ಟಿ ಬಕ್ಕ ವೇದಿಕ್ ಶೆಟ್ಟಿ ಮಕ್ಕಳನ್ನೊಟ್ಟಿಗೂ ಸುಖ ಸಂಸಾರವನ್ನು ಪಡೆಯೊಂದಿಪ್ಪುನಂಚಿನ ಈರ್ನ ದುಂಬದ ಜೀವನ ಪುರ್ಲವಾಡು ತೆಲಿಕೆ ನಲಿಕೆದ ಪನಿ ವರ್ಷ ಈರ್ನ ಜೀವನಡು ಅಪ್ಪೆ ಉಳ್ಳಾಲ್ದಿ ದಿನನಿತ್ಯಲ ಕೊರಡು ಪಂಪನ ಹಾರೈಕೆಯನ್ನು ಮಲ್ತೊಂದು ವೇದಿಕೆ ಡಿಪ್ಪುನಂಚಿನ ಪೂಜ್ಯ ಆರ್ಷಣ್ಯರೇ ಗೌರವಾನ್ವಿತ ಅತಿಥಿಗಳು ಕಾರ್ಯಕ್ರಮದ ಅಧ್ಯಕ್ಷರೇ ಮುನಿಯಾಲು ಉದಯ್ ಶೆಟ್ರೇನ ಆತ್ಮೀಯವಾದಿ ಗೌರವ ಮಲ್ಪಡು ಪಣದೆ ಭಿನ್ನಯ ಮಲ್ತೊಂಡ್ ಬಾ ಬಹುಶಃ ಅಪ್ಪನ ಕ್ಷೇತ್ರ ದರ್ಶನಗೆ ಬತ್ತದೆ ಸತ್ಯನಾರಾಯಣ ದೇವೇರ್ನ ಪ್ರಸಾದನು ಸ್ವೀಕಾರ ಮಲ್ತದು ಪೋಬೆ ಒಂಜಾತು ತುಂಬುದ ತುರ್ತುದ ಕಜ್ಜೆಯನ್ನು ಒಟ್ಟುಗುಂಡು ಪನ್ಪುನಂಚಿನ ಆಶಯನದಿ ಒಂದು ಉದಯಣ್ಣೆ ಇಡೆ ಒಂಜಿಗಳಿಗೆ ಬತ್ತೇರೆ ದೇವೇರ್ನ ಚಿತ್ತ ಪನ್ಪುನವು ಬೇತೇನೆ ದಿನನಿತ್ಯಲ ಅಪ್ಪನ ತರಕ್ಕೆ ಕಲಶದ ನೀರು ಮೈಪುನಂಚಿನ ಪೂಜ್ಯ ಆಶ್ರಣ್ಣ ದ್ವಯರ್ನಕುಲು ಈ ಪೊರ್ತುಡು ಅರೆಗೆ ಅಭಿನಂದನೆ ಗೌರವನು ಮಲ್ತೊಂದುಲ್ಲೇರೆ ಒಂದು ನರಮಾನ್ಯನ ಜೀವನದ ಭಾಗ್ಯ ಅಂದು ಪಂಪ ಕೆಲವು ಸರ್ತಿ ದೇವೇರು ಎನ್ನಿನ ಚಿತ್ತೋಲು ಎಂಚಿನೊಂಡು ಅವೇನು ಬದಲ್ಪರಿ ಎರೆಗ್ಲಾಪುಜಿ ಬಹುಶಃ ಉದಯಣ್ಣನ ಜೀವನದ ಇನಿ ಅಂಚನೆ ಅಂಡೆ ಕಟೀಲದಂಚಿನ ಪುಣ್ಯಕ್ಷೇತ್ರೋಡು ಕಟೀಲು ಕ್ಷೇತ್ರದ ಅರ್ಚಕ ದ್ವಯರೇ ಜೊತೆಡಿತೊಂದು ಇಂಚಿತ್ತಿನ ಒಂಜಿ ಅಭಿನಂದನೆ ಗೌರವನು ಉದಯಣ್ಣಗೆ ಸಮರ್ಪಣೆ ಮಲ್ತೊಂದುಲ್ಲೇರೆ ಬುಕ್ಕರ ಉದಯಣ್ಣಗೆ ಈ ಗೌರವನು ಸ್ವೀಕಾರ ಮಲ್ತಿನತ್ತ ಸಲಾದೆ ಅಭಿಮಾನದ ಅಭಿವಂದನೆ ಸಲ್ಲಿಕೆ ಮಲ್ತೊಂಡ ದುಂಬದ ಸಾಲಡೆ ವೇದಿಕೆಡೆ ಸ್ವಾಗತ ಮಲ್ತೊಂಡ ಕೇಶವ ಮಲ್ಲಿಗೆ ಅಂಗಡಿ ದಯಮಲ್ತದೆ ಕೇಶವಣ್ಣೆ ವೇದಿಕೆಗೂ ಬರಡು ಕೇಶವಣ್ಣಗೆ ಈ ಪೊರ್ತುಗೂ ಸನ್ಮಾನದಾಯಗೆ ಬಹುಶಃ ನಿತ್ಯ ನಿರಂತರವಾದ ಸಮಾಜ ಸೇವೆಡೆ ಜೊತೆಟಿಪ್ಪುನಾರು ಸಾಮಾಜಿಕ ಕಜ್ಜೆರಡು ಒಂಚೂರ್ಲ ಪಿರ ಒರಿಯಂದೆ ತನ್ನನ್ನು ತಾನು ತೊಡಗೆ ಸಾಯನಂಚಿನ ಕೇಶವಣ್ಣೆ ಸ್ವಚ್ಛ ಭಾರತ ಪರಿಕಲ್ಪನೆ ನಂಗೆ ಮಾತೆರೆಗಲ ಮೋದಿಜಿ ಪಂಡೇರಿ ಅಂಡ ಆ ಸ್ವಚ್ಛ ಭಾರತ ಎಂಚ ಇಪ್ಪಡು ಪನ್ಪುನೇನೆ ನಮ್ಮೊಟ್ಟಿಗೂ ತೋಜಾಯದು ಕೊರ್ನ್ಯಾರು ಕೇಶವನ್ನೇ ಏನಕ್ಕೆ ಪೌರ ಕಾರ್ಮಿಕನ ಕಜ್ಜೆಲ್ನ ನಿರ್ವಹಣೆ ಮಲ್ತೊಂದು ತನ್ನ ಜೀವನಡೆ ಹೊಸ ಬೊಲ್ಪುನು ಹೊಸ ಉಮೇದನ್ನು ತುಯಿನಂಚಿನ ಕೇಶವಣ್ಣಗೆ ಈ ಪೊರ್ತುಡು ಸಂಸ್ಥೆ ಅರ್ನ ಕಜ್ಜೆಗೆ ತರೆದಕ್ಕಾದ ಅರೆಗೆ ಅಭಿವಂದನೆ ಸಲ್ಲಿಕೆ ಮಲ್ತೊಂದುಂಡು
ಬರೋ ಜೋರಾಯಿನ ಕೈತಾಟಿ ಬಂದೋಳೆ. ಸ್ವಚ್ಛ ಭಾರತ ಪರಿಕಲ್ಪನೆ ಅವು ವಿಶೇಷವಾಯಿನ ಐಕೆ ಬೆನ್ನಿ ಬನ್ಪುನಂಚಿನ ಕೇಶವಣ್ಣಗೆ ಈ ಪರ್ತುಡು ಅಭಿನಂದನೆ ಸಲ್ಲಿಕೆ ಮಲ್ತಂದುಲ್ಲ. ದುಂಬುದ ಸನ್ಮಾನ ಕೂಡ ಒಂಜಿ ವಿಶೇಷ ದ್ಯಾಗ ವಿಶೇಷ ಅಂದ್ಕಂಡ ಯಾನ ಲೆಪ್ಪುನು ಐತೆ ರಡ್ಡು ಬುದಾರಿ. ಆ ರಡ್ಡು ಬುದಾರಡೆ ವಿಶೇಷ ಒಂಜಿ ಯತೀಶ್ ಶೆಟ್ರು ಬೊಕ್ಕೊಂಜಿ ಶಯನ್ ಶೆಟ್ರು ರಡ್ಡು ಜನಲ ವೇದಿಕೆಗೆ ಬರಡು. ಯತೀಶ್ ಶೆಟ್ರು ಬೊಕ್ಕ ಶಯನ್ ಶೆಟ್ಟಿ ಅಮ್ಮೆ ಮಗೆ ಈ ರಡ್ಡು ಜನಕ್ಕಲ ಈ ಪೊರ್ತೋಡು ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಗೌರವವನ್ನು ಸಂದೈತ ಮಲ್ತೊಂದುಂಡು. ಯತೀಶಣ್ಣನ ಬಗೆಟ್ ಪೊನಡು ಬಣ್ಣದ ಹೆಜ್ಜೆ ಆಂಡಲ ನಿಗುಲು ಒಂಜಿ ವಿಚಾರದ ಬಗೆಟ್ ನಿಗುಲು ಕೈ ಚಪ್ಪಳೆ ಖಂಡಿತವಾದ್ಲ ಕೊರಡು. ರಕ್ತದಾನ ಪನ್ಪುನವು ಜೀವನದ ಶ್ರೇಷ್ಠ ದಾನ. ಇನಿಕಾನಗ 55 ಸರ್ತಿ ರಕ್ತದಾನ ಮಲ್ದಿನಂಚಿನ ಕಟೀಲದ ಪೆರ್ಮೆದಾರಿ ಏರಿಕೆಂಡ ಅವು ಯತೀಶಣ್ಣೆ ಉರಗ ಪ್ರೇಮಿಯಾದೆ ಬಹುಶಃ ತನ್ನ ಜೀವನದ ಸಾರ್ಥಕ್ಯವನ್ನು ಪಡೆಯಿನಾರೆ ಐತೊಟ್ಟಿಗೂ ಮಗೆ ಶಯನ್ ಶೆಟ್ಟೆ ಮರಣಿ ಮಾತೆರಲ CA ಎಕ್ಸಾಮ್ ಆಂಡ್ CA ಎಕ್ಸಾಮ್ ಬರತಿನಗಳ ಮಾತೆರಲ ಪೋಡಿಗೆ ನಾನು ಶಯನ್ ಪೋಡಿಜೆ ದೂರದ ಬ್ಯಾಂಗ್ಳೂರು ಕುಲ್ಲೊಂದು ಒಂಜಾತೆ ಕಲ್ಪೊಡು ಒಂಜಾತೆ ಬರವುದ ಅಂಗಲಾಪುನು ಕರಿಪೊಡು ಪನ್ಪುನಂಚಿನ ಆಶಯಡು ನಿರಂತರವಾಯಿನ ಕಲಿಕೆದ ಪ್ರಯತ್ನಡು ಮೂರನೇದ ದಿನಮಾನಿಗೆ CA ಎಕ್ಸಾಮನ್ನು ಪಾಸ್ ಮಲ್ತದೇರೆ ಸುಲಭತ್ತು ಬಂದೋಳೆ. 15 ವರ್ಷ ಅವೇನು ಕಲ್ತದೆ ಎಕ್ಸಾಮ್ ಪಾಸ್ ಆವಂತೆ ಬುರ್ತಿನಕುಲೆ ಮಸ್ತ್ ಜನ ಅಂಡಲ ಭಾರಿ ಒಂಜಿ ಎಲ್ಯ ಪ್ರಾಯಡು ಆ ಸಾಧನೆ ಮಲ್ದಿನಂಚಿನ ನಮ್ಮೂರ್ದ ಪೆರ್ಮೆದ ಹುಡುಗಗೆ ಈ ಪೊರ್ತುಡು ಗೌರವವನ್ನು ಸಂದೈತ ಮಲ್ತಂದುಲ್ಲ. ಸಾಧಕರಿಗೆ ಅಭಿನಂದನೆ ಅಭಿವಂದನೆ ಕೈ ಚಪ್ಪಾಳದ ಮುಖೇನ ಅಂಡ ಬೊಕ್ಕಾತು ಪೊರ್ಲು ಬಂದೋಳೆ. ಎಸ್ ಥ್ಯಾಂಕ್ ಯು. ಕೂಡ ರಡ್ಡು ಜನನ ವೇದಿಕೆಗೆ ಸ್ವಾಗತ ಮಲ್ತೊಂಡ್ ಬಾ. ಬಹುಶಃ ಬಂದೋಳೆ ಇಂಚಿತ್ತಿನ ರಂಗಮಂದಿರ ನೆತ್ತ ಒಂಜಿ ಪರಿಕಲ್ಪನೆ ಇಂಚಿತ್ತಿನ ಕಡೆಟೆ ಇಪ್ಪಡು ಪನ್ಪುನೆತ್ತ ಜೊತೆಟೆ ನೆತ್ತ ಈ ರಂಗಮಂದಿರದ ನಿರ್ಮಾಣದ ಅಲ್ಪ ನಿತ್ಯ ನಿರಂತರವಾದ ತನ್ಕಲೇನು ತೊಡಗಿಸಾಯಿನಂಚಿನ ಅಭಿಲಾಷ್ ಶೆಟ್ಟಿ ಕೆರಮ ಬೊಕ್ಕ ಚರಣ್ ಶೆಟ್ಟಿ ಕಟೀಲ್ ಮಕ್ಳಿನ ರಡ್ ಜನಲ್ಲ ವೇದಿಕೆಡು ಸ್ವಾಗತ ಮಲ್ತೊಂಡ್ ಬಾ. ಅಭಿಲಾಷ್ ಶೆಟ್ಟಿ ತುರ್ತು ಕಾರ್ಯದ ನಿಮಿತ್ತ ಅಲ್ಲಿಗೆ ಬರ್ರೆಗ ಹೊಂದಿಜಿ ಅಂಚಾದ ಅಕ್ಷಯ್ ಶೆಟ್ಟಿನೇ ವೇದಿಕೆಡು ಸ್ವಾಗತ ಮಲ್ತೊಂಡ್ ಬಾ. ಅಕ್ಷಯ್ ಶೆಟ್ಟಿ ಬೊಕ್ಕ ಚರಣ್ ಶೆಟ್ಟಿ ಕಾರ್ಯಕ್ರಮಡು ಬೊಕ್ಕ ಜೋಡಣೆ ಪೇರು ಪನ್ಪುನಂಚಿನ ಸಂದೇಶ ನಮ್ಮೊಟ್ಟಿಗೂ ಬತ್ತು ಮುಟ್ಟದನು ವೇದಿಕೆಡೆ ಸನ್ಮಾನ ಕಾರ್ಯಕ್ರಮವನ್ನು ಪೂರೈಕೆ ಮಲ್ತಿನಂಚಿನ ಮಾತ ಹಿರಿಯರಿಗೆ ಗೌರವವನ್ನು ಅರ್ಪಣೆ ಮಲ್ತಂದು ಉದಯಣ್ಣೆ ತುರ್ತು ಕಾರ್ಯ ನಿಮಿತ್ತ ದುಂಬತ್ತೊಂದುಲ್ಲೇರಿ 5 ದುಂಬು ರಡ್ಡು ಪಾತೆರ ಉದಯಣ್ಣೆ ಎಂಗೊನೊಟ್ಟಿಗೂ ಪಟ ನೋಡು ಬಂಡದು ಅರಡ ಭಿನ್ನಾಯ ಮಲ್ತೊಂಡ್ ಬಾ. ಸಭಾಂಗಣವನ್ನು ಉದ್ಘಾಟನೆ ಮಲ್ತಿನಂಚಿನ ಉದ್ಘಾಟನಾ ನೋಡಿ. ಶ್ರೀ ಕ್ಷೇತ್ರದ ಅಮ್ಮಗ ಅಡ್ಡಬೂರೊಂದು ವೇದಿಕೆಯಲ್ಲಿ ಉಪಸ್ಥಿತಿರ್ಪುನ ಗೌರವಾನ್ವಿತ ಹಸ್ರೇಣರ್ನ ಆಶೀರ್ವಾದನ ಬೇಡೊಂದು ಅಂಚನೆ ಕಾರ್ಯಕ್ರಮದ ಅಧ್ಯಕ್ಷರು ಆತ್ಮೀಯರು ಶ್ರೀ ಡೆವಲಪರ್ಸ್ದ ಮಾಲೀಕರಾಯಿನ ಗಿರೀಶ್ ಶೆಟ್ರೆ ಅಂಚನೆ ಈ ಕ್ಲಬ್ದ ಅಧ್ಯಕ್ಷರಾಯಿನ ಕೇಶವ ಕಟೀಲ್ರೆ ಬೊಕ್ಕ ವೇದಿಕೆಡು ಉಪಸ್ಥಿತಿರ್ಪುನ ಮಾತಾ ಗೌರವಾನ್ವಿತ ಗಣ್ಯರೇ ಖಂಡಿತ ಪೊರ್ತು ಕಡೆಸದನು ಪಾತೆರ್ನ ಪೊರ್ತತ್ ಧಾರ್ಮಿಕ ಕಾರ್ಯಕ್ರಮ ನಮಲ್ಲ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಕಟೀಲ್ ಸ್ಪೋರ್ಟ್ಸ್ ಬೊಕ್ಕ ಗೇಮ್ಸ್ ಕ್ಲಬ್ಬು ನೆತ್ತ ಪುದಾರ್ನ ಮಸ್ತ್ ವರ್ಷ ಹಿಡ್ದು ಕೇರೊಂದಿತ್ತೆ ಇನ್ನು 25ನೇ ವರ್ಷದ ಬಳ್ಳಿ ಪರ್ಬದ ದಿನ ತಾನಿ ಎಂಕ್ ಬತ್ತದ ನಿಗಲ್ನೊಟ್ಟು ಸೇರಿನಂಚಿನ ಭಾಗ್ಯನ ಆ ದೇವಿ ಅಮ್ಮ ಕಲ್ಪಿಸಿರಂದು ಯಾನು ಮನಸಾರೆ ಐಕ್ ನಿಗಲೆ ಮಾತಾ ಧನ್ಯವಾದನ ಸಮರ್ಪಣೆ ಮಲ್ಪೆ. ಖಂಡಿತ ಕಟೀಲ್ದ ಮೂಲು ಜವನೇರಿನ ತೂನಾನೆ ಗೊತ್ತಾಗ್ಬಿಡು ನಮ್ಮನ ಕ್ಲಬ್ ಏತು ಆ್ಯಕ್ಟಿವ್ ಆದುಂಡು ಪಂಡ ಅಂಚ ಜವನೇರು ಮಾತೇರ್ಲ ಆ್ಯಕ್ಟಿವ್ ಆದ ದಷ್ಟಪುಷ್ಟ ಆದ ಪೊರ್ಲು ಆದುಲ್ಲೇರು ಮುಲ್ತ ಜವನೇರಿನ ತೂಬುರನೇ ಒಂಜಿ ಪೊರ್ಲು ಖಂಡಿತ ಮಸ್ತ್ ಈ ಕಾರ್ಯಕ್ರಮ ಬರ್ತದೆ ಖುಷಿ ಆಂಡ್ ನನಾತ್ ಎಡ್ಡೆ ಕೆಲಸ ಮಲ್ಪಾಡು ಓಲು ಸ್ಪೋರ್ಟ್ಸ್ ಕ್ಲಬ್ಬು ಆ್ಯಕ್ಟಿವ್ ಆದಿಪ್ಪುಂಡ ಅವಳು ಆಸ್ಪತ್ರೆ ಒಂತೆ ಕಮ್ಮಿ ನೆಟ್ಟಿಪ್ಪುಣ್ಗೆ ಅಂಚಾರಬಹುದು ಈತು ವರ್ಷ ಇಡ್ಲ ಕಟೀಲ್ಡ್ ಒಂಜಿ ಆಸ್ಪತ್ರೆದ ಅವಶ್ಯಕತೆ ಬೈಜಿಯಿಂದ ಎನ್ನುವೆ ನನ್ನ ದುಮ್ಮುಗಲ ಬರ್ಪು ಬೋಡ್ಚಿ ನಮ್ಮ ಕೆರೆಗಳ ಆಸ್ಪತ್ರೆದ ಅವಶ್ಯಕತೆ ಆಂಡಲ ಅಂಚಿನ ಅಪ್ಪೆನ ಜಾಗಡಿಪ್ಪುನ ನಮ್ಮ ಮಾತಾ ಪುಣ್ಯವಂತರು ಯಾನೊಂಜಿ ಓಲು ಪೋಂಡಲ ಓಲು ತಿರುಗಿಂಡಲ ಪನ್ಪುನುಂಡು ನಮ್ಮ ಜಗತ್ತದ ಒಡೆಗು ಪೋಂಡಲ ನಮ್ಮನ ಭಾರತನೇ ಶ್ರೇಷ್ಠ ಅಂದು ಆ ಭಾರತ ಇಡ್ಲ ಓ ಜಾಗ ಶ್ರೇಷ್ಠ ಪಂಡ
ನಮ್ಮನ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂತ ಪರ್ಪುರ ಉಂಡು ದೇಪಂಡ ಇಂಚಿನ ಒಂಜಿ ಪೊರ್ಲುದ ನಾಡು ಬದುಕು ನಮಕ್ ಓಲ ತಿಕ್ಕುಜಿ ಅಂಚಿನ ನಾಡು ಡಿಪ್ಪುನ ನಮನೇ ಒಂಜಿ ಪುಣ್ಯವಂತರು ಆಂಡ ನಮನೇ ನಮ ಒಂಜಿ ಸಂತೃಪ್ತಿ ಪಡಿಸೋವನ್ನ ನಮನ ಕೈಟಿಪ್ಪುನು ನಮನ ಬಗ್ಗೆ ಒಂಜಿ ತೃಪ್ತಿ ಬೋಡು ಅದು ನಮನ ಜೀವನ ಸುಖಕರಾದಿಪ್ಪುಡು ಅಂಚಿನ ಜೀವನ ಈ ಅಪ್ಪನ ಮಡಲ್ ಡಿಪ್ಪುನ ನಮಕ ಮಾತ ತಿಕ್ಕೊಂಡು ಬಂದು ಸ್ಪೋರ್ಟ್ಸ್ ಕ್ಲಬ್ದ ಸ್ವಾಗತ ಮಲ್ತನ ನಮ್ಮನ ಕೇಶವಣ್ಣನ ಸ್ವಾಗತನಕ್ಕೆ ನಿಂಗೆ ಮಸ್ತ್ ಖುಷಿ ಆಂಡ್ ಒಂಜಿ ಮನಸ್ಸು ದಾಲ ನಿಷ್ಕಲ್ಮಶವಾದ ಒಂಜಾರೆ ದಾದ ಮನಸ್ಸು ತೋಜುನ ಅವೇನು ಪನ್ಪುರಂಚನ ಯಾನಿ ವೇದಿಕೆಡಿನಿ ತುಯಿನಿ ಪಂಡ ಪ್ರೀತಿ ವಾತ್ಸಲ್ಯ ಬಕ್ಕ ಆತ್ಮೀಯತೆ ದೇ ಪಂಡ ಈಶ್ವರಣ್ಣನ ಬಗ್ಗೆಲ್ಲ ಮೂಲು ಇತ್ತುನಾಗಲು ಪನ್ಪುನ ಕೇನಲ್ಲ ಯಾರ ಪುದರ್ನ ಮಸ್ತ್ ವರ್ಷ ಅಡಿದಿಚ್ಚಿ ಕೇಂದೆ ಅಂಡ ಯಾನ ಮೀಟಾಯಿನಿ ದೇವರನ ಬ್ರಹ್ಮಕಲಶದ ಪಗಲ ಬಕ್ಕ ಇತ್ತೆ ಮಾತ್ರ ಅಂಚನೆ ವೇದಿಕೆಡಿ ಪುನಃ ಗಿರೀಶಣ್ಣ ಉಲ್ಲೇರು ಅಂಚನೆ ಸ್ಟ್ಯಾಂಡರ್ ಉಲ್ಲೇರು ಅಕ್ಕ ಉಲ್ಲೇರು ಡಾಕ್ಟರ್ ಉಲ್ಲೇರು ಮಾತೆರೆಲ್ಲ ಯಾನ ಒಂಚೂರು ಹಿಂಗೆ ಕುಂದಾಪುರಗೆ ಒಂಜಿ ಕಡೆಗೆ ಪೋರುಂಡು ಅಂಚರಬಹುದು ಆಶ್ರಣೆರಡೆಲ್ಲ ಕ್ಷಮೆಕೇನೊಂದು ದುಂಪೋಪೆಂದು ಪನೊಂದು ದೇವರು ಮಾತೆರ್ಲ ಎಡ್ಡೆ ಮಲ್ಪಾಡು ನನಾತ್ ಮೂಲು ಸ್ಪೋರ್ಟ್ಸ್ ಕ್ಲಬ್ ಹೊಡೆದು ಎಡ್ಡೆಡ್ಡೆ ಬೇಲೆವಾಡು ಆ ಬೇಲೆದೊಟ್ಟು ನಿಗಲ್ನೊಟ್ಟು ಏಪಲ ಯಾನ್ಲ ಇಪ್ಪು ಪನ್ಪ ಪಾತೆರನ್ನು ಪನೊಂದು ಏನನ್ನು ಸನ್ಮಾನಿಸಾನೇಕ್ಲ ನಿಗಲೆ ಮಾತ ಐಕೇತ ಆಹಾರ ಎಂದು ಗೊತ್ತು ಜಂಕ್ ಆಂಡಲ ನಿಗಲೆ ಮಾತ ಏನನ್ನು ಅಭಾರಿ ಅದುಲ್ಲೆ ಪಡೆದು ಮಾತೆರ್ಲ ಒಂಜೇ ಪಾತೆರ ಒಂದೇನೆ ಸಲ್ಲಿಸೋದು ಏನ ಎರಡು ಪಾತೆರು ಅಂತವೆ ಪೊರ್ಲ ಪಾತಿರದೊಟ್ಟಿಗೂ ಮನಸ್ಸು ದಿಂಜಾಯರು ಉದಯಣ್ಣ ಒಂಜಿ ನಿಮಿಷ ಇರುವಂತೋಡು ಉದಯಣ್ಣ ಒಂಜಿ ನಿಮಿಷ ಒಂಜಿ ಸನ್ಮಾನ ಕಾರ್ಯಕ್ರಮವನ್ನು ಮುಗಿತದು ಇರುದುಂಬೋತ ನೋಡು ಹೊರ ಜೋರಾಯಿನ ಕೈತಾಟಿ ಕೊರಡು ಬಂದೋಳ ದೇಬಂಡ ಸನ್ಮಾನ ಗೆತ್ತೊನ್ನರೆಗಳ ಗೊತ್ತಿ ಜಂಕಿತೆ ಸನ್ಮಾನ ಆಪುಣೊಂದು ಕ್ಲಬ್ಬದ ಜವಣಿಯರು ಮಾತೆಲ್ಲ ಹೊರ ಮಿತ್ತು ಬರೋಡು ಎಸ್ ಬಹುಶಃ ವಿಶೇಷವಾಯಿನಂಚಿನ ಸನ್ಮಾನ ಕೇಶವಣ್ಣ ಇರು ವೇದಿಕೆದ ಸನ್ಮಾನ ಪೀಠಗೂ ಬರೋಡು ಸಾರಥ ವರ್ಮನುತ್ತ ಸಂಪತ್ತ ಆಂಜನೇಯ ಸಭೆ ಪಂಡ ನಂಬಯರ ನಾಟಕ ಆ ಪಂಡ ನಂಬಯರ ನಾಟಕದ ಒಟ್ಟುಗೂ ಆ ಪೊರ್ತುಡು ಸಿಟ್ಲದ ಬೈಲುಡು ಗುಬ್ಬೊಂದಿತ್ತಿನ ಮಹಾತ ಜವಣರೇನು ಒಟ್ಟು ಮಲ್ತದೆ ಕಟೀಲ್ ಸ್ಪೋರ್ಟ್ಸ್ ಕ್ಲಬ್ ಪನ್ಪುನ ಸಂಸ್ಥೆಯನ್ನು ಕಟ್ಟೊಂಡೇರೆ ಬಹುಶಃ ಕಠಿಣ ಮಾತ್ರ ನಿರಂತರವಾದ ಆ ಸಂಸ್ಥೆದ ಜೊತೆಟು ಕಾರ್ಯಕ್ರಮ ಮಲ್ತೇರಿ ಕೇಶವಣ್ಣನೊಟ್ಟಿಗೆ ಎಂಕುಲಪ್ಪಗ ಪೋನಾಗ ಮಸ್ತ್ ಜನ ಬಂತೇರಿ ಕೇಶವ ಕಟೀಲು ಮಸ್ತ್ ಸಂಘ ಸಂಸ್ಥೆಲು ಆತ ಒಂದು ಹೆಚ್ಚ ಬಣ್ಣ ನಿಕ್ಕಲ ಮೈಯಾಗಲ ಮದ್ಮೆ ಆಪಿ ನೆಟ್ಟವರಿ ವೈರ್ದೆಚ್ಚ ವರಿ ಅಂದ ಮಸ್ತ್ ಜನ ಮಾಡದಿತ್ತೇರೆ ಬಹುಶಃ ಆ ಪಾತೆರನ್ನು ಸುಳ್ಳು ಮಲ್ತದೆ ತೋಜಾದೇರೆ ನಿರಂತರವಾದ ಕಟೀಲ್ ಸಂಘಟಾತ್ಮಕವಾದ ಬುಳೆದೆ ಒಂಜಾತೆ ಕಾರ್ಯಕ್ರಮಲೇನು ಸಮಾಜಮುಖಿ ಸಚ್ಚಿಂತನೆದೊಟ್ಟಿಗೂ ಕುರ್ನೆಂಚಿನ ಕೇಶವಣ್ಣಗೆ ಈ ಪುರ್ತುಡು ಅರೆಗೆ ಗೊತ್ತದ ಅಂತೆ ಸಂಸ್ಥೆದಕ್ಕಲು ಪ್ರೀತಿಡು ಮಲ್ಪುನಂಚಿನ ಗೌರವ ವೇದಿಕೆ ಡಿಪ್ಪುನಂಚಿನ ಪೂಜ್ಯ ಅರ್ಷಣ್ಣೇರೆ ಗೌರವಾನ್ವಿತರು ಮಹಾತೆರ್ಲ ಜೊತೆ ಟಿಪ್ಪಡು ನಮ್ಮ ಮಹಾತೆರ್ಲ ಜೋರಾಯಿನ ಕೈತಾಟಿ ಗೊರಡು ಬಂದೊಳಿದೆ ಬಂಡ ಕೇಶವಣ್ಣೆ ಒಲ್ಪ ಉಲ್ಲೆರ ಅಲ್ಪ ಒಂಜಾತು ಉತ್ಸಾಹ ಅಂಚ ಮಲ್ಪಡು ಇಂಚ ಮಲ್ಪಡು ಒಂಜಾತು ಚಿಂತನೆಲು ಬಹುಶಃ ಆ ಚಿಂತನೆದ ಫಲಸ್ವರೂಪ ಎಂಚಿನ ಕೆಂಡ ಇನಿಕಾನಗ ಕಟೀಲ್ ಸ್ಪೋರ್ಟ್ಸ್ ಕ್ಲಬ್ದ ಈ ಭವ್ಯವಾಯಿನಂಚಿನ ಒಂಜೆ ಕಟ್ಟಡ ಮಾತೆರೆಲ್ಲ ಸಮಾಜೋಡು ಜೊತೆ ಮಲ್ತೊಂದು ಇನಿಕಾನಗ ಕೇಶವಣ್ಣೆ ಓಲಾಂಡಲ್ಲ ಒಂಜಿ ಕಾರ್ಯಕ್ರಮಗೂ ಜತ್ತೇರಂದಂಡ ಕೇಶವಣ್ಣಗೆ ಒಂಜಿ 25-30-40 ಲಕ್ಷ ಮಲ್ಪನವು ಮಲ್ಲ ವಿಶೇಷತೆ ಕುಲ್ದಿ ನಡೆಗೆ ಆ ಕಾಸನ್ನು ಒಟ್ಟು ಮಲ್ಪುನಂಚಿನ ಒಂಜಿ ಚಾತುರ್ಯ ಇಪ್ಪುನಂಚಿನ ಒಂಜಿ ಅದ್ಭುತ ಸಂಘಟಕೆ ಎಂದು ಪನ್ಪಯಾನೆ ಅಂಚಿತ್ತಿನ ಕೇಶವಣ್ಣಗೆ ಮಾತ ಹಿರಿಯರಿ ಜೊತೆಡಿ ತಂದು ಕ್ಲಬ್ಬದ ಮಾತ ಜವನಿಯರ್ನ ಉಪಸ್ಥಿತಿದ ಒಟ್ಟುಗೂ ಈ ಗೌರವನು ಕಟೀಲ್ದ ಮಣ್ಣಡು ನಂದಿನಿ ಪುಟುದಿನಂಚಿನ ಪುಣ್ಯ ದಿನ ತಾನೇ ಮಲ್ತೊಂದುಲ್ಲ ಕೇಶವಣ್ಣ ನನ್ನ ದುಂಬುಗಳ ಇರ್ನ ಯೋಚನೆಲು ನನಾತ್ ಜಾಸ್ತಿ ಅವಡು ನನಾತ್ ಸಚ್ಚಿಂತನೆದೊಟ್ಟಿಗೂ ಸಮಾಜಗೂ ಎಡ್ಡೆಪ್ಪುನು ಮಲ್ತೊಂದಿಪ್ಪುಲೆ ಪಂಪುನ ಆಶಯದೊಟ್ಟಿಗೂ ಇತ್ತೆ ನಮ್ಮೊಟ್ಟಿಗೂ ಪೂಜ್ಯ ವಾಸುದೇವಾರ್ಷಣ್ಯರೇ ಆಶೀರ್ವಚನದ ನುಡಿಪಾತೆರನು ಪನುಡು ಪಣದೆ ಭಿನ್ನಯ ಮಲ್ತೊಂಡ ಶರಣಾಗತ ಜನಾರ್ಥ ಪರಿತ್ರಾಣಪರಾಯಣೆ ಸರ್ವಸ್ಯಾರ್ತಿ ಹರೇ ದೇವಿ ನಾರಾಯಣಿ ನಮೋಸ್ತೆ. ಕಟೀಲಡೆ ಸ್ಪೋರ್ಟ್ಸ್ ಆ್ಯಂಡ್ ಕ್ಲಬ್ ಬತ್ತು ಸುಮಾರು ಸಮಯ ಉಂಡು ಎಂಕ್ಲೆ ಏನೊಟ್ಟಿಗೆ ಚಿಂತೆ ಆ ಮೈಯೆ ನೆಟ್ಟು ಬಾರಿ ಒದ್ದಾಡೊಂದಿತ್ತೆ ಬಂದು ಅಂತ ತೂವೊಂದುಲ್ಲ ಆದತ್ತ ಒಂದೇ ಆಗ ಸಪೋರ್ಟ್ ಅದು ಆಯನ ಒಟ್ಟಿಗೂ ಬೇರೆ ಪಣ್ಣಲ್ ಕೈದಾನೆ ಕೇಶವಿರಲ್ಲ ಎಲ್ಲ ಪ್ರತಿ ಸತ್ರೆ ಎಲ್ಲ ಬರೋಂದಿತ್ತೇರು ಪಾತಿರೊಂದಿತ್ತೇರು ವಿಷಯ ಮಾತ ಪಣೊಂದಿತ್ತೇರು ಆಂಡ ನಿಧಾನಿಗೆ ಆಗಲೂ ಈ ನೆತ್ತ ಬೆಳ್ಳಿ ಹಬ್ಬ ನಡೆಸೋಣ ಭಾರಿ ಮಲ್ಲ ಸಾಹಸರ ಕೆಲಸ ಒದಿಯನ್ನು ಒಟ್ಟು ಮಲ್ಪಳ ಮಾತ ಒಂದು ಮಲ್ಲ ಸಹತ್ತು
ಆಂಡ ಈತಿ ನನ್ನ ಮಾತು ಒಟ್ಟು ಮಲ್ತದು ಆಕಲೆ ಮಾತಿರೆಗಳ ಒಂಜೆ ಎಡ್ಡೆ ಮನಸ್ಸನ್ನು ಮರ್ಪಣಲ್ಕ ಮಲ್ತದು ಇಂಚಿತ್ತ ಒಂಜಿ ಕಟ್ಟೋಡನ್ನು ಕಟ್ಟದು ಈ ಸಂಸ್ಥೆನ ಉಳಿಪಾಯನ ಕೀರ್ತಿ ಇತ್ತಂಡ ಅವು ಕೇಶವರೆಗಳ ಮೈಯಗಳ ಮತ್ತು ಆಕಲನ ಮಾತ್ರ ಸಹಪಾಠಿ ಇನಿ ಸಂಘೀಯ ಶಕ್ತಿ ಕಲೋವಿಗೆ ಪಂಡದು ಆ ನಾಲ್ನುಡಿ ಇನಿ ಅವೇನು ತೂಜಿದು ಬರ್ತದೆ ಮಾತೆಲ್ಲ ನೆಟ್ಟು ಒದ್ದಾಡ್ದ ಮಾತೆಲ್ಲ ಕೈ ಇಂಚಿತ್ತಿ ಕರ್ತವ್ಯಗೂ ಸಹಾಯ ಮಲ್ತದೆ ಅಂಚನೆ ಮಾತಿರನ್ನು ಮನಸ ಒಲಿಸಾದು ಆಯ್ಕಲೆ ಬುಡಿತ ಕೆಲಸ ಮಲ್ಪ ಒಂದು ಈ ಸಂಸ್ಥೆಯನ್ನು ಮುಂದುವರಿಸಾದೇರು ಏತೋ ಸಾಮಾಜಿಕ ಕೆಲಸಗಳನ್ನು ಮಲ್ತಿದ್ದಾರೆ ಇಂಚಿತ್ತಿ ಎಡ್ಡ ಕೆಲಸಗಳು ಮಿತ್ತುಗಳ ಮಲ್ತದೆ ಆ ದೇಶ ಸೇವೆ ಜನ ಸೇವೆ ಮಲ್ಪಡೋಲ್ಕ ದೇವರು ಅನುಗ್ರಹ ಮಲ್ಪಡು ಬಂದು ಮಾತ ಈ ಸಂಸ್ಥೆದ ಜನಗಳಿಗೆ ಮಲ್ಪಡ ದೇವರ ಪ್ರಾರ್ಥನೆ ಮಲ್ಪದೆ. ಪೂಜ್ಯ ಆಶ್ರಣ್ಯರನ್ನ ಆಶೀರ್ವಾದಕ್ಕೂ ತೆರೆತಗ್ಗ ಒಂದು ಅವರಿಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತುಂಬ ನಮ್ಮೊಟ್ಟಿಗೂ ವೇದಿಕೆಡೆ ಕಮಲಾದೇವಿ ಪ್ರಸಾದ ಆಶ್ರಣ್ಯರು ಜೊತೆಟುಳ್ಳೇರಿ ಅಪ್ಪನ ಆಶೀರ್ವಾದವನ್ನು ಆಶೀರ್ವಚನದ ಮುಖೇನ ಎಂಕಲ್ನ ಜೊತೆದಿ ಓಡು ಪಣದೆ ಅರಡ ಭಿನ್ನ ಮಲ್ತುಂಬ. ತರುಣ ಶಕಲಮಿಂದೋ ಬಿಭ್ರತಿ ಶುಭ್ರಕಾಂತಿ ಕುಜಭರನಮಿತಾಂಗಿ ಸನ್ನಿಷಣ್ಣಾ ನಿಷಾಬ್ದೆ ನಿಜಕರ ಕಮಲೋದ್ಯತ್ ಲೇಖನೀ ಪುಸ್ತಕಶ್ರೀ ಸಕಲ ವಿಭವ ಸಿದ್ಧ್ಯೈ ಪಾತು ವಾಗ್ದೇವತಾನಃ ಭವತಿ ಯದನುಭಾವಾತ್ ಎಡಮೂಕೋಪಿ ವಾಗ್ಮಿ ಜಡಮತಿರಪಿ ಜಂತು ಜಾಯತೆ ಪ್ರಾಜ್ಞಮೌಲಿ ಸಕಲ ವಚನಚೇತೋ ದೇವತಾ ಭಾರತೀ ಸ ಮಮ ವಚಸ್ಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸಿ ಚ. ಅಂಕಲ್ನ ಆರಾಧ್ಯ ದೇವರ ಇಂತಿ ಕಟೀಲ್ ದೇವರೇನು ನಮಿಸ ಒಂದು ವೇದಿಕೆರು ಆಸೀನರ ಇಂಚಿತಿ ಹಿರಿಯರನ್ನ ವಾಸವಾಸ್ರಣೆರುಳ್ಳೇರು ಅಧ್ಯಕ್ಷರನ್ನ ಗಿರೀಶಣ್ಣೆರುಳ್ಳೇರು ಡಾಕ್ಟ್ರ್ ಉಳ್ಳೇರು ಮಂತ ಮಲ್ಲ ಗಣ್ಯರು ಉಳ್ಳೇರು ಅಟ್ಲೆಗೆ ಮಾತ ನಮಿಸ ಒಂದು ಎದುರುಡಿತಿಯನ್ನ ಅಧ್ಯಾತ್ಮ ಬಂಧುಲೆಗಲ ನಮಿಸ ಒಂದು ಬಾರಿ ಎಡ್ಡೆ ಕಾರ್ಯಕ್ರಮಡು ಭಾಗವಹಿಸೋತ ಅಂತ ಸಂತೋಷ ಆಪುಂಡು. ಇನ್ನು ಎಡ್ಡೆ ದಿನಲ ನಂದಿನಿ ಪುಟದಿನ ದಿನ ನಂದಿನಿ ದಾಯಬತ್ತಲು ಪಂಡ ಈ ನಾಡದ ಬರಗಾಲನು ಪರಿಹಾರ ಮಲ್ಪರಗೋಸ್ಕರ ನಂದಿನಿ ತರ್ಪುಡಾನಿ ಆಯ್ತು. ಅವರ ಇಡೀ ಬರಗಾಲ ಪಣಪಿನ ಒಂಜಿ ಶಬ್ದ ಇಜ್ಜಿಂದು ಮಲ್ತಿನ ನಂದಿನಿ ಬೈದಿನ ದಿನ ತಾನಿ ನಮ್ಮದಾದ ಪ್ರಾರ್ಥನೆ ಮಲ್ಪಣ ಪಂಡ ಕೇಶವೇರು ಪಂಡೇರು ಇತ್ತ ಯುವಕಿಯರು ಬತ್ತು ಸೇರೋಣ ಕಮ್ಮಿ ಆತಣ್ಣ ಅಂದ ಯಾನಿ ಪ್ರಾರ್ಥನೆ ಮಲ್ಪಣದಾದ ಪಣಂತಾಂಡ ಆ ಯುವಕಿಯರು ಬರ್ಪು ಸೇರೋಣ ಕಮ್ಮಿ ಆಪಣ ಬರಗಾಲ ಪಣಪನ ಇನಿತು ಪಕ್ಕ ಇಜ್ಜಿಂದಾವಡು ಅಂತ ನಾನು ಪ್ರಾರ್ಥನೆ ದಾಯ ಪಂಡ ಒಂಜಿ ಸಂಸ್ಥೆಯನ್ನು ಕಟ್ನಾಗ ಮಸ್ತ್ ಆಶಯ ಎಳುಪುಂಡು. ಆ ಆಶಯನ ನೀವು ಮುಂದುವರಿಸೋದು ಪುಣಂದಾಂಡ ಬೆತ್ತದ ಪೀಳಿಗೆದಾಗಲೇಗ ಆ ಹುಮ್ಮಸ್ಸು ಬರೋಡು ಅಪನಾಗ ಮಾತ್ರ ಆ ಸಂಸ್ಥೆದ ಆಶಯ ದುಂಪೋಪುಂಡು. ಅಂಚಿನ ಒಂಜಿ ಆಶಯ ನನ್ನದ ಪೀಳಿಗೆದಾಗಲಿಲ್ಲ ಬರಡು ದಯಪಂಡ ವ್ಯಕ್ತಿ ಶಾಶ್ವತ ಆತು ಸಂಸ್ಥೆ ಶಾಶ್ವತ. ಆ ಶಾಶ್ವತವಾದ ಒಂದು ಎಂಚಿನ ಆಶಯ ಉಂಡ ಅವೇನೇ ಈಡೇರಿಸೋಪಣ ಇಟ್ಟೆ ಯುವ ಪೀಳಿಗೆ ಗಟ್ಟಿಯಾವಡು ದಯಪಂಡ ಯಾನು ಎನ್ನ ಜೀವನೋಡು ಸುರುಟು ಎನ್ನ ಎಲ್ಲೆತ್ತಿಂಚಿತು ಒಂದಿತ್ತನ ಒಂಜಿ ಸಂಸ್ಥೆ ಪಂಡವು ಈ ಕಟೀಲ್ ಗೇಮ್ಸ್ ಆ್ಯಂಡ್ ಕ್ಲಬ್ ಎಂಕ್ಲನ ಹೆಡ್ ಮಾಸ್ಟ್ರ ಇದು ಇತ್ತದಾಗಲೇ ಗೊತ್ತಪ್ಪ ಅಂದ ಪಣಗಿತ್ತೇರು ಎಂಗ್ಲ ಮಗೆರಾಯರು ಒಂಜಿ ಪಾತ್ರ ಪಣ್ತಿತ್ತೇರು ವಾಸ್ತವ ಮಗೆರಾಯರು ಎಂಕ್ಲನ ಹೆಡ್ ಮಾಸ್ಟ್ರ್ ಹತ್ತಿತ್ತೇರು ಆರು ಒಂಜಿ ಪಾತ್ರ ಪಣ್ತೇರು ದಾದ ಪಂಡ ಕಟೀಲಡು ಸಂಸ್ಥೆ ಬಾಳುಜಿ ಅಂತ ಒಂಜಿ ಸಂಘ ದೇವರನ್ನ ಬುಡ್ದು ಬೆತೋಲ ಬಾಳುಜಿ ಇದು ಪಣ್ಪನ ಒಂಜಿ ಪಾತ್ರ ಪಣ್ತಿತ್ತೇರು ಅಂಡ ಅವಿನ ಸುಳ್ಳು ಮಲ್ತಿನ ಪಂಡ ಮುಗೆರಾಯರ ಪಣ್ಣ ಸುಳ್ಳು ಹತ್ತು ದಯಪಂಡ ಏತೋ ಎಂಕ್ಳು ಮಿತ್ರ ಮಂಡಳಿ ಬಮ್ಮಣ ಇತ್ತು ಅವು ಇತ್ತು ನೊಂದಿತ್ತು ಪೂರ ಬೊಕ್ಕ ಇಜ್ಜಿಂದೇ ಆನಿ ಒಡೆ ಪೋಣೊಂದಿಜ್ಜವು ಮಿತ್ರ ಮಂಡಳಿ ಆವಡುಂದಾವಡು ಅಂಡ ಇನ್ನು 25 ವರ್ಷಡ್ಲ ಕಟೀಲ್ ಗೇಮ್ಸ್ ಆ್ಯಂಡ್ ಕ್ಲಬ್ ಒಂಜಿ ಸಂಸ್ಥೆ ಒಂಜಿ ಇಂದಿ ಮುಟ್ಟಲ ಉಂಡುಂದು ಪಂಡ ಒಂಜಿ ಅದ್ಭುತ ಅಂತ ಮಾತಾಡೋಣ ಒಂಜಿ ಅದ್ಭುತ ದಯಪಂಡ ಉಜ್ಜರ ಒರಿಜಿ ಒಂಜಿ 5 ವರ್ಷನ ದಶಮಾನೋತ್ಸವ ಮುಟ್ಟ ಒರಿಜಿನ ತೂತನ ನಮ್ಮ ಒಂಜಿ 20 ರಜತ ವರ್ಷನ ಒಂಜಿ ಆಚರಣೆ ಮಲ್ಪನ ಒಂಜಿ ಸಂಸ್ಥೆ ಆತ ಒಂಜಿ ಬೆಳೆತನಂತ ಪಂಡ ಕೇಶವೇರು ಪಂಡೇರು ಎಂಗ್ಳು ಪ್ರತಿ ವರ್ಷ ಮಾಘ ಶುದ್ಧವ ಹುಣ್ಣಿಮೆ ದಾನೆ ಸತ್ಯನಾರಾಯಣ ಪೂಜೆನ ಕೃಷ್ಣ ಕಟ್ಟೇಡು ಮಲ್ಪುವ ಅಂದ
ಇರ್ನ ಆ ಒಂಜಿ ಸತ್ಯನ ಕಾಣ್ತಿದ್ದ ಪೂಜೆದ ಫಲನೇ ಒಂದು ಒರಿಪಾದಿರ ಕಾರಣ ಅಂತ ಅನ್ಪಂಡು ಅವು ಅಂಚಿನ ಪೂಜಾ ಫಲ ನಮ್ಮನ್ನು ಏತು ಗಟ್ಟಿ ಮಲ್ಪುಣು ಪಣ್ಪುಣಕ್ಕೆ ಉದಾಹರಣೆ ಎಡ್ಡ ರೀತಿಯ ಸಾಧನೆ ಎಂಕ್ಲು ಸುಮಾರು ಈ ಮುರಾಣಿ ಕೊರೋನಾ ಮುಗಿಬೊಕ್ಕ ಪುರ್ಸೊತ್ತು ಇಜ್ಜಿ ದಿನಾಲ ಬ್ರಹ್ಮಕಲಶದ ಕಾರ್ಯಕ್ರಮ ಅವಳು ಬ್ರಹ್ಮಕಲಶ ಬ್ರಹ್ಮಕಲಶ ಒರಿ ದಿನ ಬ್ರಹ್ಮಕಲಶಗಳು ಪೂರ ಆವೊಂದುಂಡು ಅಂಡ ಎಂಕ್ ಹೆಚ್ಚು ಸಂತೋಷ ಆಪಿನಿ ಇನಿದ ಈ ಗೇಮ್ಸ್ ಆ್ಯಂಡ್ ಕ್ಲಬ್ದ ಈ ಕಾರ್ಯಕ್ರಮದ ಭಾಗವಹಿಸೋನಾಗ ದಾಯ ಪಂಡ ತಾಂಡ ಸಂತೋಷ ದಾಯ ಪಂಡ ಒಂದು ಸಮಾಜಮುಖಿಯಾನ್ ಇತ್ತ ಕಟೀಲ್ ಗೇಮ್ಸ್ ಆ್ಯಂಡ್ ಕೇವಲ ಗೊಬ್ಬುಣೆಕ್ಕು ಮಾತ್ರ ಸೀಮಿತವಾನ ಒಂದು ಸಂಸ್ಥೆ ಅತ್ತವು ಸಮಾಜಮುಖಿ ಸಮಾಜೋಡು ಒಯ್ಟ ಕಷ್ಟ ಉಂಡು ಐಟೆ ತನ್ನ ಪ್ರೊಡಗಿಸ ಐಟೆ ಆ ಜನರ ಜೀವನಂಕೊಂಜಿ ಒಂದು ಕೊರ್ನ ಒಂಜಿ ಸಂಸ್ಥೆ ಐತವರು ಒಂದು ಮಲ್ಲ ಸಂಸ್ಥೆ ನಮ್ಮ ಪಂಡ ಜೀವನಂ ಸರ್ವಭೂತ ಅಂತಕೊಂಡ ನಮ್ಮ ನೀರಿನ ಜೀವನ ಪಣಪಿನಿ ಸಂಸ್ಕೃತೋಡು ಐತರ ನಂದಿನಿ ಜೀವನ ಕೊರ್ಗ್ಯಾರ ನಂಗೆ ನೀರು ಕೊರ್ದು ಇನಿ ಕಟೀಲ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಜನಮಾನಸನ ಗೆಲ್ಲದು ಜನಜೀವನದ ಕಷ್ಟವನ್ನು ಅರಿದ ಐಕ ಮುಖಾಂತರ ಕೊರ್ನೆತ್ತವರು ಅದ್ಭುತವಾದ ಸಂಸ್ಥೆ ನಾನಾತು ಬೆಳೆಯಾಡೆ ನಂಗೆ ಆಯುಷ್ಯ ಉಂಡ ಗೊತ್ತುಜ್ಜಿ ನನ್ನ 25 ವರ್ಷ ಅಂಡ ಅವು ಸುವರ್ಣ ವರ್ಷ ಅಂದು ನಮ್ಮ ಪೊನ್ನೋಳಿ ಆ ವರ್ಷ ಮಟ್ಟ ಆಯುಷ್ಯ ಉಂಡಾಡ ಈ ಸಬ್ಜೆಕ್ಟ್ ಖಂಡಿತ ಯಾನ್ ಬತ್ತದು ನಾನು ಲೆತ್ನಿಜ್ಞಲ್ಲ ಬರ್ತದೆ ಅಂಕೊಲ್ವೇ ಆ ರೀತಿದ ಒಂಜಿ ಸಂಭ್ರಮ ದಯಪಡಂದಾಂಡ ಸಮಾನ ಮನಸ್ಕತೆ ಜರ ಒಂಜಿ ಸಂಸ್ಥೆ ಉಳಿಯೋಡಂದಾಂಡ ತ್ಯಾಗ ಬೋಡು ಸಮಾನ ಮನಸ್ಕತೆ ಬೋಡು ಇತ ಕೇಶವಣ್ಯ ಅಧ್ಯಕ್ಷರಾದಿದ್ದು ಯಾರು ಪಂಡೇರ್ ಯಾರು ಮುರಾಣಿ ಯಾರು ಮುರಾಣಿ ಬತ್ತದು ಪಂಡೇರ್ ಅನಂತರಿಜ್ಜರಿ ಇರು ಬರೋಡು ಹೆಂಗೆ ನಿಜವಾ ತಿನ್ನಿ ದಾಲ ತೀರೊಂದಿತ್ತಜಿ ಕಾಂಡೆತ್ತಿಂಚಿ ಕಾಂಡೆ ಪಿದಾಡ ದಿನ ಸಮಾರಂಭ ಕಂಡಾಪಟ್ಟೆ ಸಮಾರಂಭ ಇನ್ನು ಭಾಗವಹಿಸೋತೀನಿ ಅಂಡ ಕೇಶವಣ್ಣೆ ಪಣ್ಣಾಗ ಮಾತ್ರ ಹೆಂಗೆ ಕೇಶವೀರ ಪಣ್ಣಾಗ ಒಂಜಿ ಕಟ್ಟಂಡು ಇರುವುಲ್ಲೋದು ಇರುಂತೋಡು ಅದು ಏಪಲ್ಲ ಕಟೀಲ್ಡು ಪ್ರಾರ್ಥನೆ ಮಲ್ಪನಾಗ ಪಣ್ಪಿನಿ ಅರ್ನ ಆ ನೆತ್ತ ಒಯ್ತ ನವರಾತ್ರಿದ ಮೂಜಿನ ದಿನದ ಸಂಸ್ಥೆ ಆನಿ ರಜತ ಮಹೋತ್ಸವ ಭಾರಿ ಗೌಜಾತಂಡ ಇಟ್ಲ ಅವೇನು ಅಂಚಿನ ಒಂಜಿ ಸಮಾನ ಮನಸ್ಕರು ಒಂಜಿ ಐಟು ಸೇರಿಯರಿಂದಾಂಡ ಅವು ಅದ್ಭುತವಾದ ಸಂಸ್ಥೆ ಆತ ಬೆಳೆಕೊಂಡು ಅಂಚಿನ ಸಮಾನ ಮನಸ್ಕತೆ ನನ್ನದ ಯುವ ಪೀಳಿಗೆಗಳ ಬರಾಡು ಎಡ್ಡೆತ್ತು ದಯ ಪಂಡ ಕಟೀಲ್ ದೇವರಿಗೆ ಆಟ ಪಂಡ ಭಾರಿ ಇಷ್ಟಗೆ ಆಟ ಪಂಡ ಆಟದ ವ್ಯಾಪ್ತಿ ನಮ್ಮ ಯಕ್ಷಗಾನೋಡು ಮಾತ್ರ ತೂಪ ಒಂದುಲ ಒಂಜಿ ಗೇಮ್ಸ್ ಆ್ಯಂಡ್ ಕ್ಲಬ್లో ಒಂಜಲ ಆಟ ಆ ಆಟ ಒಡ್ಲ ದೇವರಿಗೆ ಪ್ರೀತಿ ಉಂಡೆ ಆ ನೈತಾರ 25 ವರ್ಷ ಒಂದು ತೂಂಡು ನಲ್ಲ 5 ವರ್ಷಲ ತೂಪುಂಡು ದಯ ಪಂಡ ಅವು ಆಟ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಪಂಡ ಇಂಗ್ಲೀಷ್ ಉಡುಪು ಅವು ಗೊಬ್ಬುನ ನಮ್ಮ ಆಟ ಗೊಬ್ಬ ಅವನೊಂದೇ ಪಣ್ಪಿನಿ ನಮ್ಮ ಒಂದೇಲ್ಲ ನೈತಾನ ಯಕ್ಷಗಾನ ಸೇವೆ ಪಂಡ ಆಟ ಗೊಬ್ಬ ಅವನೊಂದು ಅಂಚೆನೆ ಒಂದುಲ್ಲ ಗೊಬ್ಬ ನಕ್ಕ ನನ್ನದ 5 ವರ್ಷಲ ಆಪಣ ಸಾಧನೆ ಮಲ್ಪಣ ಒಂದು ಯಶಸ್ಸು ದೇವರ ಕೊರಡು ಮಾತೆರೆಗ್ಲ ಏರೇರ ಭಾಗವಹಿಸೇರ ಅಕ್ಲಿಗೆ ಮಾತ ನನಾತ್ ದೀರ್ಘಾಯುಷ್ಯ ಕ್ಷೇಮ ಆರೋಗ್ಯನ ಎಂಗ್ಲ ಕಟೀಲ್ ದೇವರ ಅನುಗ್ರಹ ಮಲ್ಪಾಡು ಎಂಕ್ಲೆಗ್ಲ ಇಂಚಿನ ಸಮಾರಂಭಡು ಭಾಗವಹಿಸುವ ಯೋಗ ಭಾಗ್ಯ ತಿಕ್ಕಾಡನ್ನು ಪ್ರಾರ್ಥನೆ ಮಲ್ತದ್ದು ಎನ್ನ ರಡ್ಡ ಪಾತಿರ ಮುಗಿಪೆ ಮಾತೆರೆಗ್ಲೇಟೆ ಪೂಜ್ಯ ಆಶ್ರಣ್ಯರನ್ನ ಮನಸ್ಸದ ಇಂಚಿನಂಚಿನ ಪಾತ್ರ ಬಹುಶಃ ಹಿರಿಯರನ್ನ ಆಶೀರ್ವಾದ ಇತ್ತನಂದ ಆ ಸಂಸ್ಥೆ ಖಂಡಿತವಾದ ಬೆಳವಣಿಗೆ ಪೂಜ್ಯರನ್ನ ಆಶೀರ್ವಾದಕ್ಕೂ ಸಂಸ್ಥೆದ ಪರವಾದ ತೆರೆತಗ್ಗಾದು ಅವರಿಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ ಮೊದಲ ನಮ್ಮ ಮಾತಿನಲ್ಲ ಕಣ್ಣ ದಿಕ್ಕಿಗೆ ತೋಜನಂಚಿನ ವಿಶೇಷವಾಯಿನಂಚಿನ ಈ ಸಭಾಭವನ ಖರ್ಚು ಎತ್ತನದಕ್ಕೆ ಎಂಡ ಕೇಶವಣ್ಣನ ಮಂಡ್ಯಡ ಇತ ಲೆಕ್ಕ ಇಪ್ಪು ಸರಿಸುಮಾರು ನಮ್ಮ ಒಂಜಿಗುಲೊಂದು ಅಂದಾಜು ಮಲ್ತಾಡ 25-35 ಲಕ್ಷ ನನ್ನಳ ಆಲೋಚನೆ ಉಂಡು ಐತ ಮಿತ್ತು ಕಟ್ಟೋಡು ಪಂಡದೆ ವಿಷಯ ಈಗ ಪೂರ ಪಣವು ಒಂದಿ ಸಾವನಂಚಿನ ಮಲ್ಲ ಬೇಲೆ ಎಕಡೆ ಬಂಡೆ ಕೇಶವಣ್ಣೆ ಮನಸ್ಸು ಮಲ್ತಿರಂದಂಡ ಅರ್ನ ಸಂಘಟನೆದ ಚಾತುರ್ಯೋಡು ಅವು ಎಲ್ಲಿ ಬಂದು ಅವು ಖಂಡಿತವಾದ್ಲ ಈಡೇರೋಣ ಅಣ್ಣ ಕೇಶವಣ್ಣೆ ಎಂಚ ಅಂದು ನಮ್ಮ ಅರ್ನ ಸ್ವಾಗತೋಡು ತಗೊಂಡ ಬಹುಶಃ ಮಹಾತರೆಲ್ಲ ಗುರುತಿಸವಡು ಮಹಾತರೆಲ್ಲ ಗೌರವಿಸವಡು ಈ ಕಾರ್ಯಕ್ರಮಕ್ಕೆ ಏರು ಮಾತ ಸಕಾಯಿ ಕೊಡ್ತಾರೆ ಏರು ಮಾತ ಬೆರಿನೀರಲಾತಾರೆ ಅಕ್ಲೇನೆ ಅಭಿನಂದನೆ ಮಲ್ಪಡು ಪನ್ಪುನಂಚಿನ ಸದಾಶಯ ಆ ನಿಲೆಟ್ಟು ವೇದಿಕೆಡೆ ಮಹಾತರೆಲ್ಲ ಪುದರ ಪನ್ಪೆ ಕೆಲವೇರು ದೂರೊಡಿಪ್ಪೇರೆ ಪಂಡ ದೂರದ ದುಬೈ ಮುಂಬೈ ಬ್ಯಾಂಗ್ಳೂರು ಇಂಚ ಅಕಲ ಪರವಾದ ಅಕಲ್ನ ಇಲ್ಲದ ಕುಲು ಬತ್ತದೆ ಕಾರ್ಯಕ್ರಮದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದೆ ಭಿನ್ನ ಮಲ್ತೊಂಡ BR ಪ್ರಸಾದ್ ಶೆಟ್ಟಿ ನಿಡ್ಡೋಡಿ ತೇಜಸ್ ಶೆಟ್ಟಿ ದಯಮಲ್ತದೆ
ಅಕುಲು ಇತ್ತೆರಡ ಅಕುಲು ಹತ್ತಿರ ಅಕಲ್ನ ಪರವಾದೆ ವೀರೇಂದ್ರ ಸುವರ್ಣ ಕಟೀಲು ಲಕ್ಷ್ಮೀಶ್ ಡಿ ರಾವ್ ದಯಮಾಡ್ತು ವೇದಿಕೆಗೆ ಬರೋಡು. ಸುರೇಶ್ ರಾವ್ ಸಂಜೀವಿನಿ ಟ್ರಸ್ಟ್, ರಾಘವೇಂದ್ರ ನಾಯ್ಕ್ ಎಕ್ಕರ್, ವೀರೇಂದ್ರ ಶೆಟ್ಟಿ ಕಾವೂರು, ನವರಾತ್ರಿ ಸಮಿತಿ ಕಟೀಲದ ಸಂಜಣ್ಣೆ ದಯಮಾಡ್ತದೆ ವೇದಿಕೆಗೆ ಬರೋಡು. ಗಿರೀಶ್ ಶೆಟ್ಟಿ ಕಟೀಲು, ಪೂಜ್ಯ ಆಸಣ್ಣೆರೆ ಅರೆಗೆ ಶಾಲಬಕ್ಕ ಸ್ಮರಣಿಕೆದ ಮಾನದಿಗೆ ತೋಜಾಡು ಮಾಡಿದ ವಿನಂತಿ ಮಾಡ್ತೊಂಡ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸಂಸ್ಥೆದ ಪರವಾದ ರವಿ ಸರ್ ಪೂಜ್ಯ ಆಸಣ್ಣೆರಡ ಶಾಲಬಕ್ಕ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಣದೆ ವಿನಯ ಮಲ್ತೊಂಡ ಕಿಶೋರ್ ಶೆಟ್ಟಿ ಅರ್ನ ಪರವಾದೆ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಬಬಿತಾ ಕಿಶೋರ್ ಶೆಟ್ಟಿ ಮೇರೆ ವೇದಿಕೆಡೆ ಜೊತೆ ಒಂದೊಳ್ಳೆರೆ ಪ್ರವೀಣ್ ಕಿನ್ನಿಗೋಳಿ ರವೀಶ್ ಪಿಂಟೋ ಅರ್ನ ಪರವಾದೆ ಅರ್ನ ಅಮ್ಮ ಶ್ರೀಮತಿ ರೋಸಿ ಪಿಂಟೋ, ರೋಷನ್ ಕಿರಣ್ ರೊಟ್ಟಿ ಜನತ ಪರವಾದ್ಲ ಅರ್ನ ಅಮ್ಮ ರೋಸಿ ಪಿಂಟೋ ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪೇರೆ. ಅನಿಲ್ ಮಿರಾಂದ, ಭರತ್ ರಾವ್, ರಾಜ, ಸಂತೋಷ್ ಆಚಾರ್ಯ, ಕೆವಿನ್ ಪಿಂಟೋ, ಪರವಾದ ರಿಪ್ಪಾ, ಕಿರಣ್ ರಾಜ್ ದೂರದ 7 ಕಡಲ್ದ 2 ಒಳ್ಳೆರೆ ಅರ್ನ ಪರವಾದೆ ಕಿರಣ್ ರಾಜ್ನ ಪರವಾದೆ ಮುರಾರಿ ತಂತ್ರಿ ದೇವಿ ಪ್ರಸಾದ್ ಶಿಬ್ರವರು ಮೇರನ ಪರವಾದೆ ಅಮ್ಮ ವೇದಿಕೆಡೆ ಜೋಡಣೆ ಒಂದೊಳ್ಳೆರೆ ನಮ್ಮ ಮಾತೆರ್ಲ ಟಿವಿ ವಾಹಿನಿ ತೂಪುನಂಚಿನ ವಿಜಯಲಕ್ಷ್ಮಿ ಶಿಬ್ರವರು ಅರ್ನ ಮೆಗ್ಗೆ ದೇವಿಪ್ರಸಾದ್ ಶಿಬ್ರವರು ಅಕ್ಲೇನ ಅಮ್ಮ ಈ ಪರ್ತುಡು ಸ್ಮರಣಿಕೆನೆ ಸ್ವೀಕಾರ ಮಾಡ್ತಂದುಲ್ಲೇರೆ. ಶಿವಪ್ರಸಾದ್ ಶೆಟ್ಟಿನ ಪರವಾದ ಅರ್ನ ಅಮ್ಮ ವೇದಿಕೆಗೆ ಬರೋದುಲ್ಲೇರೆ. ಶಿವಪ್ರಸಾದ್ ಶೆಟ್ಟಿನ ಪರವಾದೆ ಪ್ರಕಾಶ್ ಶೆಟ್ಟಿ, ಪ್ರವೀಣ್ ಕುಮಾರ್ ಕಟೀಲು, ಪ್ರಕಾಶ್ ಶೆಟ್ಟಿ, ಪ್ರವೀಣ್ ಕುಮಾರ್ ಕಟೀಲು, ಪ್ರವೀಣ್ ಶೆಟ್ಟಿ ನಿಡ್ಡೋಡಿ, ಯತೀಶ್ ಮೂಲ್ಯ, ಯತೀಶ್ ಎಂ ಅರ್ನ ಪರವಾದೆ ಇಲ್ಲದಕ್ಕಲು ಅರವಿಂದ್ ರಾವ್ LIC ಡಿಪಾರ್ಟ್ಮೆಂಟ್
ಅರವಿಂದ್ ರಾವ್ LIC ಡಿಪಾರ್ಟ್ಮೆಂಟ್, ಪ್ರವೀಣ್ ಕೊಂಡೆಲ, ಸಂಸದ ಕಜ್ಜೆನೆ ನಿತ್ಯ ನಿರಂತರವಾದ ನೇರ ಪ್ರಸಾರ ಮಲ್ತೊಂದಿಪ್ಪುನಂಚಿನ ಸ್ಪಂದನ ವಾಹಿನಿದ ಮುತಾಲಿಕೆರು ದಯಮಲ್ತದೆ ವೇದಿಕೆಗೆ ಬರಡು ಕಾರ್ಯಕ್ರಮದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಣದೆ ಭಿನ್ನಯ ಮಲ್ತೊಂಡ್ಬ ಈ ಕಾರ್ಯಕ್ರಮ ಸ್ಪಂದನ ವಾಹಿನಿಡೆ ನೇರ ಪ್ರಸಾರವನ್ನು ತೂವೊಂದುಂಡು ಬಂದೊಳೆ ಮೊರಣಿದ ಸಂಸ್ಥೆದ ಪೂಜೆದ ಕಜ್ಜೆ ಇಪ್ಪು ಅತ್ತಡ ಇನಿ ನಡಪುನಂಚಿನ ಸತ್ಯನಾರಾಯಣ ದೇವರನ ಪೂಜೆ ಸಭಾ ಕಾರ್ಯಕ್ರಮ ಮಾತಲ ಸ್ಪಂದನ ವಾಹಿನಿಡೆ ನೇರ ಪ್ರಸಾರಡು ಪಡಿಮೂರ್ದು ಬರೆದುಂಡು ಅಂಚಿತ್ತಿನ ಸ್ಪಂದನ ವಾಹಿನಿದಗಳಿಗೆ ಈ ಪೊರ್ತುಡು ಪೂಜ್ಯ ಆಶ್ರಣ್ಯರು ಶಾಲು ಬಕ್ಕ ಸ್ಮರಣಿಕೆದ ಗೌರವವನ್ನು ಅರ್ಪಿತ ಮಲ್ತೊಂದುಲ್ಲೇರಿ ದುಂಬುಗು ನಮ್ಮೊಟ್ಟಿಗೂ ವೇದಿಕೆ ಡುಪ್ಪುನಾರು ಡಾಕ್ಟರ್ ಶಶಿಕುಮಾರ್ ಇನ್ನಿತ ಈ ರಂಗ ವೇದಿಕೆಯನ್ನು ಉದಿಪನ ಮಲ್ದಿನಂಚಿನ ಉದ್ಘಾಟನಾ ನುಡಿಯನ್ನು ಕೊರಡು ಪಣದೆ ಅರಡ ಭಿನ್ನಯ ಮಲ್ತೊಂಡ್ ಬಾ. ಕಟೀಲ್ ದಪ್ಪೆನ ಮನಸಾರೆ ನೆನೆತೊಂದು ವೇದಿಕೆಡಿತ್ತಿನ ಗಣ್ಯಾತಿ ಗಣ್ಯರೇನು ನಮಸ್ಕಾರ ಮಲ್ತೊಂದು ತುಳುಟೆ ಹೆಚ್ಚ ಪಾತಿರುಜಿ ರಡ್ಡು ಪಾತಿರುಡು ಮುಗಿಪೆರೆ ಪ್ರಯತ್ನ ಮಲ್ಪ ಲೋಕೋಡು ರಡ್ಡು ನಮನೆದ ಜನಕುಲು ತೂಯರ ತಿಕ್ಕುವೆರು ಒಂಜಿ ಪ್ರಸಿದ್ಧರು ಬೊಕ್ಕೊಂಜಿ ಸಾಧಕರು. ಪ್ರಸಿದ್ಧಿಗೆ ಬರೆಯರೆ ಎಡ್ಡೆ ಬೇಲೆ ಮಲ್ತದ್ಲ ಪ್ರಸಿದ್ಧಿ ಬಡೆಯೋಲಿ, ಕೆಟ್ಟ ಬೇಲೆ ಮಲ್ತದ್ಲ ಪ್ರಸಿದ್ಧಿಗೆ ಬರೋಳಿ. 12 ಮಕ್ಕಳನ್ನು ಪಡೆದ 24 ಮದುವೆ ಆದವ ಭೂಪ ಪೇಪರ್ಡು ಬರ್ಕೊಂಡು ಮಣದಾನಿ ಆಜಿ ಚಾನಲ್ ದಾಕೊಳ್ಳು ಅವೇನೇ ಪಂಡ್ಪೇರು ಅಯ್ಯ ಪ್ರಸಿದ್ಧಿ ಇತ್ತು. ಆ ಜನ ಭಾರಿ ಫೇಮಸ್ ಏನು ಇಂದು ಪ್ರಸಿದ್ಧಿ ಆಂಡ ಒಂಜಿ ಸಾಧನೆ ಮಲ್ಪೋಡು ಅಂದಾಂಡ ಅವು ವರ ಮಲ್ತೊಂಡ ಯಾವುಜಿ ಮಲ್ತಿನೇನೇ ಕೂಡ ಮಲ್ಪೋಡು ಆಂಡ ದುಮ್ಮು ಸಲ ಮಲ್ತಿನ ಹಿಡ್ದು ಒಂಚೂರು ಅಂಡಲ್ಲ ಈ ಸಲ ಹೆಚ್ಚ ಮಲ್ಪೋಡು. ಪ್ರತಿ ವರ್ಷ ಅಲ್ಲ ಅವೇನೇ ಮಲ್ತಿನೇನೆ ಮಲ್ಪೋನು ಹೆಚ್ಚೆಚ್ಚ ಮಲ್ತೊಂದು ಪೋಪುನು. ಒಂಜಿ ಹುಡುಗಿ ಆಯ್ನ 1ನೇ ಕ್ಲಾಸ್ ಹಿಡ್ದು 10ನೇ ಕ್ಲಾಸ್ ಮುಟ ಕ್ಲಾಸ್ ಹಿಡ್ದು ಫಸ್ಟ್ ಬರ್ಪಿನೇನು ಆ ಏರೆಗ್ಲ ಬುಡ್ದು ಗೊರ್ಚಿ ಎಂದಾಂಡ ಅಥವಾ ಆಟೋಟ ಸ್ಪರ್ಧೆ ಆವಡು, ಸಂಗೀತ ಆವಡು, ಭಾಷಣ ಆವಡು, ಕ್ರೀಡೆ ಆವಡು, ಓದುನೆಟ್ ಆವಡು ಒಯ್ಟಲ ಪ್ರಥಮ ಸ್ಥಾನ ಬುಡ್ತು ಕೊರ್ಜೇರಿಂದಾಂಡ ಅವು ಒಂಜಿ ಅಕೇರೆ ಮುಟ್ಟಲ್ಲ ಬುಡ್ತು ಜೇಂದಾಂಡ ಒಂಜಿ ಸಾಧನೆ ಆಪಣು ದಾಯಕ ಎನ್ನಂದಾಂಡ ಆ ಪ್ರತಿ ವರ್ಷ ಅಲ್ಲ ಅವೇನೇ ಮಲ್ಪನೇಲಿ ಮಲ್ತೆ. ಅಥವಾ ನಮ್ಮ ಹಿರಿಯರ ನಕಲು ದಿಂಜದ ನಕಲು ದುಂಬು ಆದುಪೋತಿ ನಕಲು ಉಲ್ಲೇರು ಮಲಮಲ್ಲ ಬೇಲೆನು ಅಕೇರಿ ಮುಟ್ಟ ಮಲ್ತದು. ಮಹಾತ್ಮ ಗಾಂಧಿ ಜೆಪ್ಲೆ ಅಥವಾ ಎಡ್ಡೆ ವಿಜ್ಞಾನಿ ಆದ ಸಾಧನೆ ಮಲ್ತು ರಾಷ್ಟ್ರಪತಿ ಆದ ಪೋಯಿನ ಅಬ್ದುಲ್ ಕಲಾಂ ಮೇರೆನ್ನೇನು ತೊಂದ್ಲೆ ಇಂದು ಪೂರ ಸಾಧಕರನ್ನ ಪಟ್ಟಿಡು ಬರ್ಪುಣು. ಪ್ರಸಿದ್ಧಿದ ಬಟ್ಟಿಗೆ ಅವು ಭಾರಿ ಕ್ಷಣಿಕ, ಸಾಧನೆ ಅವು ಶಾಶ್ವತ. ಒಂಜಿ ಆಲ್ರೌಂಡರ್ ಪರ್ಫಾರ್ಮೆನ್ಸ್ ಅಂದು ಪಂಡ್ಪುಣು ಅಂದ ಕಟೀಲ್ ಆ್ಯಂಡ್ ಸ್ಪೋರ್ಟ್ಸ್ ಗೇಮ್ಸ್ ಕ್ಲಬ್ 1-2 ವರ್ಷತ್ತು 25 ವರ್ಷ ಮುಟ ಮುಕುಲು ಮಲ್ತಿನ ಸಾಧನೆ ನಾವೇನು ಕೂಡ ಒತ್ತುದು ಬಂದೆ ಸಾಧನೆ ಅವು 1-2 25 ವರ್ಷೋಡು 50 ಐದಲ ಹೆಚ್ಚ ಉಂಡು. ಅವಿನ ಓದುದಾನೇ ಮನಸ್ಸು ಜಿಂಜದು ಬತ್ತುಂಡು. ಸತತವಾದ ಮುಕುಲು ಮಲ್ತಿನ ಸಾಧನೆ ಭಾರಿ ಒಂಜಿ ಖುಷಿಯಾಪಿನ ವಿಷಯ. ಸುಮಾರು 25 ವರ್ಷೋಡ್ದಿಂಚ ಅಕಲ್ ಮಲ್ತಿನ ಜೋಕ್ಲೆಗ್ ಬೂಕು ಕುರ್ಪಿನ ಅವಡು, ಸಮವಸ್ತ್ರ ಕುರ್ಪಿನ ಅವಡು, ಅಥವಾ ಚಿಕಿತ್ಸಾ ವೆಚ್ಚಗೋಸ್ಕರ ಧನ ಸಹಾಯ ಮಲ್ತಿನ ಅವಡು, ಬ್ಲಡ್ ಬ್ಯಾಂಕ್ ಬೋಡಾಯಿನ ರಕ್ತದಾನ ಕ್ಯಾಂಪುಲ್ ಮಲ್ತಿನ ಅವಡು, ಒಂಜಾರಡ್ಯ ಬಹುಶಃ ಸಮಾಜಮುಖಿ ಆಯಿನ ಎಣ್ಮ ದಿಕ್ಕಿಡ್ಲ ಮಲ್ಪಡಾಯಿನ ಏತು ಪೂರ ಬೇಲೆ ಉಂಡು ಅವೇನು ಪೂರ ಮಲ್ತದೇರು. ಎಂಕ ಆಶ್ಚರ್ಯ ಅಂಡು ಒಂಜಿ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಪಂಡ ಒಂಜಿ 4
ಆಟೋಟ ಸ್ಪರ್ಧೆನ ಒಂಜಿ ಟ್ರೋಫಿಯ ಮಲ್ಪುನ ಅಕ್ಕಲ್ನ ಕೆಲಸ ಅಂಡ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಮಲ್ತಿನಂಚಿನ ಸಮಾಜಮುಖಿ ಕೆಲಸ ಅವು ಅದ್ಭುತವಾಯಿನ ಸುಮಾರು 25 ವರ್ಷದ ಯಾನ್ಲ ಕಟೀಲ್ಡು ಉಳ್ಳೆ ತೂತೆ ಆನಂದೇನು ಪೂರ ಅದ್ಭುತವಾಯಿನ ಕೆಲಸನ ಮಲ್ತೊಂದುಲ್ಲೇರು ಅಣ್ಣ ನೆಕ್ ಮುಕುಲ್ ಮಲ್ಪನ ಸಮಾಜಮುಖಿ ಕೆಲಸನು ತೂನಗ ಮುಕ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಒಂದು ದಾಯ ಪುದರ್ದಿಯರು ಎಂದು ಎಂಕ್ ತೋಜುಂಡು ಬಹುಶಃ ಇಂಚಾದುಪ್ಪು ಇಂಚಿನ ಒವ್ವೇ ಕೆಲಸ ಮಲ್ತನ ನಂಡಲ್ಲ ಹಾಕ್ಲೆ ಒಂಜಿ ಗೊಬ್ಬರ ಲೆಕ್ಕ ಅಂದೊಂದು ಪಂಪಿನ ಒಂಜಿ ತುಳುಟು ಶಬ್ದ ಉಂಡು ಐಕೋಸ್ಕರ ಗೇಮ್ಸ್ ಕ್ಲಬ್ ಒಂದೊಂಜಿ ಮಲ್ತೆರದಾನ ಈ ಕೆಲಸ ಮಲ್ಪನ ಪಂಡ ಹಾಕ್ಲೆಗೆ ಒಂಜಿ ಗೊಬ್ಬಿ ಲೆಕ್ಕ ಹೌದು ಆಲ ಒಂಜಿ ಬಂಗಾಪಿನ ವಿಷಯ ಐಕೋಸ್ಕರ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಒಂದು ಇತ್ತೇರದನ್ನ ಅಂತೂ ಇಂಚಿನ ಒಂಜಿ ಎಡ್ಡೆ ಕೆಲಸನ ಮಲ್ತಿನ ಅಂಚಿನ ಈ ಸ್ಪೋರ್ಟ್ಸ್ ಗೇಮ್ಸ್ ಕ್ಲಬ್ 25 ವರ್ಷ ಆತನು ಸಾಮಾನ್ಯವಾದ ಓವೇ ಒಂಜಿ ಸಂಘ ಸಂಸ್ಥೆಲೆಗ್ಲ ಬಾಲಗ್ರಹ ಪೀಡೆ ಜೋರಾಪಿನಿ ಉಂಡಾಪಿನಿ ರಡ್ಡತ ಮೂಜನೆ ವರ್ಷಡು ಸೀಕು ಬತ್ತದು ಪೋಪುಂಡು ಅಂಡ 25 ವರ್ಷ ಒಂಜಿ ಸಂಘ ಸಂಸ್ಥೆ ಬದುಕುದೋರು ಇದನ್ನು ಪಂಡಂದಾಂಡ ಇನಿ ಅವು ಜಕ್ಕಡ್ ಜವನಿಯೇ ಮಲ್ಲ ಮೀಸೆ ಬೈದಿನ ಯುವಕೆ ಅಥವಾ ಜವನಿ ಎಂದು ಪಂಡೋಲಿ ನೆಕ್ಕಿನಲ್ಲ ದಾಲಾಪುಜಿ ಇನ್ನು ನನ್ನ ದುಂಬು ಪೋಪಿನೇ ಸರಿ ಒಂಜೇ ಒಂಜಿ ತನ್ನ ಸ್ವಂತೋಗಾದು ಇನಿಮುಟ್ಟ ಒಂಜೇ ಒಂಜಿ ವಿಷಯನು ಮಲ್ತೋನಂದೆ ತಾಂಕುಲು ಪಡೆದೆಂಚಿನ ದುಡ್ಡುದ ಸಂಪತ್ತು ಎಂಚಿನ ಉಂಡ ಅವಿನ ಸಮಾಜಗೆ ಪಿರ ಕೊರ್ದು ಇನಿ 25 ವರ್ಷಡು ಬೊಕ್ಕ ಸ್ವಂತ ಗಾತ್ರ ಒಂಜಿ ಇಲ್ಲನ್ನು ಮಲ್ತೊಂದೇರು ಒಂಜಿ 25 ವರ್ಷದ ಜವನಿ ಒಂಜಿ ಇಲ್ಲು ಮಲ್ಪನ ಒಂಜಿ ಮಲ್ಲ ಸಂಗತಿ ಅತ್ತು ಜವನೇರೆ ನಮ್ಮ ಸಾಮಾನ್ಯ ಜವನೇರೆ ಗಂಡನ ಪನ್ಪುಂಡು ಮನೆ ಕಟ್ಟಿ ನೋಡು ಮದುವೆಯಾಗಿ ನೋಡೊಂದು ಈ ಸಂದರ್ಭಡ್ ಒಂಜಿ ಇಲ್ಲು ಮಲ್ತಿದೇರು ಈ ಜಾಗಡ್ ನನಲ ಬೋಡಾನಾಥ್ ಮಂಗಲ ಕಾರ್ಯಲು ನೆರವೇರಡು ನಂದಿನಿ ನದಿ ಪುಟುದಿನ ದಿನ ಪುಣ್ಣಮೆದ ಚಂದ್ರೆ ಎಂಚ ಬೆಳಗೊಂದುಲ್ಲೇನ ಅಂಚನೆ ಈ ಸಂಘ ದುಂಬುಗ್ಲ ಬೆಳಗಳು ಪಂದು ಯಾನು ದೇವರಡ ನಟೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಕ್ತಾಯ ಮಲ್ಪ ನಮಸ್ಕಾರ. ಬಹುಶಃ ಡಾಕ್ಟರ್ ಬರೀ ಪೊರ್ಲೋಡು ಪಾತಿರಿಯರು ಕೇಂಡಿನೇನು ಪಂಡಿನತ್ತಾರೆ ಕಣ್ಣಾರೆ ತುಯಿನೇನು ಪಂಡಿನಿ ಅರ್ನ ಪುರ್ಲ ಪಾತಿರಗೂ ತೆರೆತಕ್ಕ ಒಂದು ಪೂಜ್ಯ ಆಶ್ರಮ ದ್ವಯರೇ ದೇವಸ್ಥಾನದ ದುಂಬದ ಪೂಜಾ ಕೈಂಕರ್ಯದ ನೆಲೆಟ್ಟು ವೇದಿಕೆ ಹಿಡಿದು ದುಂಬತರೊಂದುಳ್ಳೇರಿ ರಡ್ಡು ಜನರೇ ಆಶ್ರಮರ್ನಾಕ್ಲೆಗ್ಲ ಸಂಸ್ಥೆದ ಪರವಾದ ಸೇರ್ದಿನ ಸರ್ವ ಬಂಧುಗಳ ಪರವಾದ ಆತ್ಮೀಯವಾಯಿನ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಬ ನಿಕ್ಲಿನ ಆಶೀರ್ವಾದ ಸಂಸ್ಥೆದ ಮಿತ್ತು ಸದಾ ಜೊತೆಟಿಪ್ಪಡೆ ಅನುಗ್ರಹದ ಐಸಿರ ಜೊತೆ ಅವಡು ಪನ್ಪನಂಚಿನ ಸದಾಶಯನು ಪಟನೊಂದು ಕಾರ್ಯಕ್ರಮನು ದುಂಬತನೊಂದಲ್ಲ ಮಾತೆಲ್ಲ ಕಿವಿಗೊಂಡೆ ಮಲ್ತುಕೊಳ್ತಾರೆ. ಈ ವೇದಿಕೆಡು ಸುರೂತ ಸನ್ಮಾನನು ಸ್ವೀಕಾರ ಮಲ್ತಿನ ಒಂಜಿ ದಾಖಲೆ ಈಶ್ವರ ನೆನಪದರಡೆ ಜವನಿಯರಿಗೆ ಮಾತೆರೆಗಲ ಒಂಜಿ ಆಶೆ ಉಂಡು ಈಶ್ವರನ್ನೇ ಈ ಪೊರ್ತುಡು ಎಂಕ್ಲೆಗೆ ದಾದ ಪನ್ಪಿರು ಬಣ್ಣದೆ ಈಶ್ವರನ್ನ ಈರೇ ಪನೋಡು ಕಟೀಲ್ ದಪ್ಪನ ಕಾರ್ ಗಡ್ಡು ಬರೊಂದು ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನೆತ್ತ 25 ವರ್ಷದ ತುಂಬನ ತಾಯ್ಮಡು ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಈ ಒಂಜಿ ಕಟ್ಟಡದ ಉದ್ಘಾಟನಾ ಸಮಾರಂಭದ ವೇದಿಕೆಡುಪುನ ಎಂಗೆಲ್ಲ ಮುಲ್ತ ಕಟೀಲ್ದ ಪ್ರಖ್ಯಾತ ವೈದ್ಯರು ಎಂಗೆಲಿಗೆ ಮಾತೆರೆಗ್ಲ ಎಂಜ ಬತ್ತನೆಲ್ಲ ದಾಲಾಪುಜಿ ಬಂದು ಎಂಗೆಲಿನ ಸೀಕಿನ ಅಲ್ಪನೆ ಗುಣ ಮಾತುಕಾಡ ಎಂಗೆಲ್ಲ ಡಾಕ್ಟರ್ ಶಶಿಕುಮಾರ್ ರೇ ಅಂಚನೆ ಎಂಗಲ್ಲ ಮಿತ್ರೆ ಕೊಡುಗೆ ದಾನಿ ಗಿರೀಶ್ ಶೆಟ್ರೆ ಎಂಗಲ್ಲ ಅಕ್ಕ ಕಸ್ತೂರಿ ಪಂಜ ಅಂಚನೆ ವೇದಿಕೆ ಉಡುಪನ ಈ ಸಂಸ್ಥೆದ ಅಧ್ಯಕ್ಷನಾಗ ಕೇಶವಣ್ಣೆ ವೇದಿಕೆನ ಪೂರ ಗಣ್ಯರ ಅಂಚನೆ ಎದುರುಡುಪುನ ಸ್ಪೋರ್ಟ್ಸ್ ಕ್ಲಬ್ದ ಜವಣೆರೆ ವಿಶೇಷವಾದ ಎಂಕಂತೂ ಭಾರಿ ಖುಷಿ ಈ ಒಂಜಿ ಕಟ್ಟಡ ಉದ್ಘಾಟನೆ ಆತಂಡು ಈ ವ್ಯವಸ್ಥಿತವಾದ ಒಂಜಿ ಸ್ಪೋರ್ಟ್ಸ್ ಕ್ಲಬ್ ಒಂಜಿ ತಾನ ಆತ ಮನ್ಪಿನ ಕೊಂಚ ಬಾರಿ ಖುಷಿ ದಯಮಂಡ
ಈ ಕ್ಲಬ್ ಶುರುವಾನೇಡಿಂಚಿ ಎಂಗಲ ಯುವ ಟೈಮ್ಡು ಯುವಕರ ಟೈಮ್ಡು ಎಂಕಲು ಈ ಒಂಜಿ ಕ್ಲಬ್ ಸ್ಟಾರ್ಟ್ ಆತಂಡು ಎಂಕಲಿಗೆ ಗೊಬ್ಬರ ಒಲ್ಲ ತಾದಿತ್ತಿಜಿ ಮಲ್ಲಿ ಅಂಗಡ್ದು ಗೊಬ್ಬೊಂದುಂಟ ಅಂಚ ಬೇತೆ ಗೊಬ್ಬರ ಗೊಬ್ಬೊಂತ ಅಂಚ ಮಯ್ಯರ್ ಈ ಸಂಸ್ಥೆದ ಬ್ಯಾಕ್ ಬೋನ್ ಪನ್ಪೆ ನಮ್ಮ ಮಯ್ಯರೇನು ಅರೇನು ಈ ಕ್ಲಬ್ ದಕ್ಕಲು ಏತು ಪುಗಾರ್ನ ಸಾಧ್ಯ ಇದೆ ಬಂಡ ಈ ಕ್ಲಬ್ಗಾರ್ ಮಲ್ದಿನ ಕಾಣದ ಕೈ ಬರುತ್ತೆ ನಮ್ಮ ಮಾತೆಲ್ಲ ಆ ಕೈ ತೋಜಿ ಕಾಣದ ಕೈ ಆ ರೀತಿ ವ್ಯವಸ್ಥಿತವಾದ ಈ ಕ್ಲಬ್ಗೂ ಜವಣೇರಿಗೆ ಸಪೋರ್ಟ್ ಮಲ್ತದ್ದು ಅಕಲು ಎಂಚಿನ ಎತ್ತರಗೆ ಪೋರ ಕಾರಣ ಕರ್ತೀನಿ ಆದರೆ ನಿಜವಾದ್ಲ ಮಾತೆಗಳು ಈ ಕ್ಲಬ್ಗಿಂದತ್ತು ಅಕಲ ಮಾತೆ ವ್ಯವಸ್ಥೆ ನೀನು ಏತು ಜವಣೇರು ಫಾರಿನ್ ಪೋತಿರ ನಮ್ಮಲ್ತ ಕ್ಲಬ್ದ ಸ್ಟೂಡೆಂಟ್ಸ್ ಕ್ಲಬ್ ನೆಟ್ಟು ಮಾತೆರ್ನ ಪಿರೋಡ ಕೈ ಒಡ ಮಯ್ಯರ್ನ ಉಂಡು ಮಾತೆರಗಿಲ್ಲ ಆ ರೀತಿ ಸಪೋರ್ಟ್ ಮಲ್ತಿನಾರು ಮಯ್ಯರ್ ಇನಿ ಫಾರಿನ್ ಇತ ಸ್ಪಂದನ ಟಿವಿ ಚಾನಲ್ ಹೆಚ್ಚಿನ ತೂವೊಂದು ಉಪ್ಪಡು ಜಾವ ಫಾರಿನ್ ಇತ್ತಕಲು ಕಿಶೋರ್ ಅದುಪ್ಪಡು ರವೀಶ್ ಪಿಂಟೋ ಅದಪ್ಪ ರೋಷನ್ ಅದುಪ್ಪಡು ಮಸ್ತ್ ಜನ ತೂವೊಂದಿಲ್ಲೇರು ಇರುವ ಜನ ಊಟ ತೂವೊಂದಿಲ್ಲ ತೂಲೇನೆಕಲು ಇನಿ ಈತ್ ಮಲ್ಲ ಕಟ್ಟಡ ನಿಕಲ್ನ ನೆಟ್ ಬಕ ಮಯ್ಯರ್ನ ಕೇಶವಣ್ಣನ ಈ ಕ್ಲಬ್ದ ಜವಣೇರ್ನ ಪೂರ ಸಾಧನ ಆತನೆ ಐಕ್ಲ ಒಂಜಿ ಕಾಕತಾಲ್ಯ ಲೆಕ್ಕ ಆ ಕಟೀಲ್ KMC ಹಾಸ್ಪಿಟಲ್ ಬರ್ಪುಜಿನ ಎಂಕಲಿಗೆ ಈ ಕ್ಲಬ್ಲ ಆಪುಜಿ ಎಂಕಲು ಅಲ್ಪನಿಗೂ ಬಂದಿತ್ತು ಎಂಕಲು ಇನ್ನ ಮಟ್ಟ ಬರೋ ಚಾನ್ಸೇ ಇಜ್ಜಿನಿ ಅಲ್ಪ ಎಂಕಲಿಗೆ ಗೊಬ್ಬರ ಜಾಗ ಇತ್ತುಜಿ ಅವಳು ನಮ್ಮ ಅಂದೆಟ್ಟು ಕಟೀಲ ಅಲ್ಪಗೆ ಬಂತದು ಫಸ್ಟ್ ಎಂಕಲ್ ಮತ್ತೆ ಸೌಂದರ್ಯ ಪ್ಯಾಲೇಸ್ ಆಯ್ಬೇಕು ಹಿಂಗೆ ಗೊಬ್ಬರ ಅಲ್ಪ ಆಜಿ ಗೊಬ್ಬರ ಜಾಗ ಆಜಿ ಆಯ್ಕೆ ಜಾಗ ನಾಡು ಅಂತ ಜಾಗ ನಾಡು ಪ್ರಕಾರ ಅಲ್ಪ ಒಂದು ಪತ್ತ ಇಲ್ಲು ಇತ್ತು ಅಲ್ಪ ಜೋಪುಡಿ ವಾಡಿತ್ತು ಆ ಜೋಪುಡಿ ವಾಟಿಲ್ಲ ಜನಗಳಿಗೆ ತೊಂದರೆ ಆತಂಡು ಎಂಕಲೆಗೆ ಅಲ್ಪ ಹಾಕೊಂಡು ಎಂಕಲೆ ಒಂದು ಅಲ್ಪ ಗೊಬ್ಬರ ಜಾಗ ಪ್ರತಿಷ್ಠೆ ಹೊಡೆದಿದ್ದು ಅವು ವ್ಯವಸ್ಥಿತವಾದ ಅಕ್ಕುಲ್ ಅಕ್ಕಿಯರು ಪಾಪ ಲೋಕ ಕೇಶವನ್ನು ಪಂಡಿರ ನೂದುಲೋಡು ಮಣ್ಣು ಮಾಡ್ದು ಗುಂಡಿಗೆಲ್ಲ ಆ ಗುಂಡಿ ನೂದುಲೋಡು ಮಣ್ಣು ಮಾಡ್ದು ಆಯ್ಕೆ ಪೂರ ವ್ಯವಸ್ಥೆ ಮಲ್ತದೆ ವಾಲಿಬಾಲ್ ಶಟ್ಲ್ ಕೋರ್ಟ್ ಮಲ್ತದ್ದು ಆಯ್ಕೆ ಕರೆಂಟ್ದ ವ್ಯವಸ್ಥೆ ಮಲ್ತದ್ದು ಪೂರ ವ್ಯವಸ್ಥಿತವಾದ ಮಲ್ತಿಬಕ್ಕ KMC ಹಾಸ್ಪಿಟಲ್ ಅಂಡ್ ನಿಜವಾದ ಎಂಕಲ್ ಲಕ್ಕುಡೆ ಫ್ರಂಟ್ ಲೈನ್ ಹಿಡಿತಿನ ಹತ್ರ ನಿಜವಾದ 5 ಲಕ್ಕುಡ ಎಂಕಲಿಗೆ ಅಲ್ಪಾಡ್ರೆ ಸುರೇಶ್ ರಾಯರು ರಿಕ್ವೆಸ್ಟ್ ಮಲ್ಪಿನ ಹತ್ರ ಎಂಗಲಿ ಆಲೋಚನೆ ಮಾಡ್ತೀನಿ ಎಂಗಲೇ ಜಾಗ ಬಿಡುತ್ತೆ ಎಂಗಲಿಗೆ ಎಂಜಿನ ವ್ಯವಸ್ಥೆ ಜಾಗ ಉಂಡ ಎಂಗಲಿ ನೆನಪೈನಿ ಸೀತಾರಾಮ್ ಶೆಟ್ಟಿ ನಿಜವಾದ ಅರೇನು ಎಂಕಲು ಸತ್ಯ ಅನ್ಪೇನೆ ಸೀತಾರಾಮ್ ಶೆಟ್ಟಿ ಏತು ಪುಗನ ಸಾಧ್ಯ ನೆನಜಿ ಅನ್ನ ಸುರೇಶ್ ಡಾಕ್ಲ ಫಸ್ಟಿಗೆ ಸುರೇಶ್ ಡಾಕ್ಲ ಅನ್ಬೋದು ಸೀತಾರಾಮ್ ಶೆಟ್ಟಿ ಕೇರ್ನಾಗ ಆರು ಇಜ್ಜಿಂದೆ ಬಂತು ಜನಗಳು ಕಟ್ಲೆ ಅಲ್ಪ ಎನ್ನ ಪುನಃ ಸಾಪಾರ ಉಂಡು ಎನ್ನ ಜಾಗ ನೆಟ್ಟು ಪು ನಿಜಕ್ಕೆ ಆರ ಸೀತಾರಾಮ್ ಶೆಟ್ಟಿ ಇನ್ಸೆನ್ಸ್ ಜಾಗ ರೆಕಾರ್ಡ್ಲಿ ಇನ್ಸೆನ್ಸ್ ಜಾಗ ಉಂಟಾರ ಸೀತಾರಾಮ್ ಶೆಟ್ಟಿ ಬಾಕ ಎಕ್ಸ್ಟ್ರಾ ಜಾಗ ಉಂದು ಈಗ ಅವೇನಾರು ಕಟ್ಟರೆ ಬಂದು ಇನ್ನು ಈತ ರೀತಿದ ಒಂಜಿ ಇಂದೇ ಕಾರಣ ಸೀತಾರಾಮ್ ಶೆಟ್ಟಿ ಯಾರೇ ಒಂಜಿ ವ್ಯಕ್ತಿ ಒಂಜಿ ಕ್ಲಬ್ಬುಲು ಎಂಚ ಎಡ್ಡೆ ರೀತಿಯ ಕೆಲಸಗಾರ ಅಕಲ ಮನಸ್ಥಿತಿ ಎಂಚ ಪಂಡ ಈ ಜನಕ್ಕೂ ಮಾತ್ರ ಸಪೋರ್ಟ್ ಮಾಡ್ಬೇಕು ದಯಪಂಡ ಪೋಯಿನ ಜನಕ್ಕೂ ಏರ್ಲ ಇಜ್ಜಿಂದು ಬಂತಜೇರು ಪೋಯಿನ ಜನಕ್ಕೂ ಈ ಕ್ಲಬ್ ಏರ್ಲ ಇಜ್ಜಿಂದು ಬಂತಜೇರು ಅಂಚೆ ಅದು ಈ ರೀತಿಯ ಎಡ್ಡೆ ರೀತಿಯ ವ್ಯವಸ್ಥಿತವಾದ ಕ್ಲಬ್ ಆಡು ಗೊಬ್ಬನ ವಿಷಯ ಬಂದಾಗ ಕಟೀಲ ಸ್ಪೋರ್ಟ್ಸ್ ಕ್ಲಬ್ ದುಂಬು ಡಾಕ್ಟ್ರೆ ಎಂಗುಲು ಫೋನ್ ಪುನಾಗ ಎಂಕಲ್ಲ ವಿರುದ್ಧವಾದ ಏರ್ಲ ಗೊಬ್ಬಿನ ಅಕ್ಲಿದ್ದೇರಿ ಕಟೀಲ್ದ ಟೀಮ್ ಬತ್ತನು ಬಂಡನೆ ಆಂಡ ಫಿನಿಶ್ ಆಂಡ ಅಕ್ಲಿ ಗೊಬ್ಬಲಕ್ಕೆ ಒಂಜೊಲ ಗಲಾಟೆ ಅಂಡ ಅವೇ ದುಮ್ಮ ಗಲಾಟೆ ಅದು ಚೊರೆ ಒಂದಿತ್ತು ನೇರಾಗಿ ಎಂಗುಲು 3 ಜನ ಒಟ್ಟುಗ ಅಂತ ಕಟಿಯಲ್ಲಿ ಎಕ್ಕರ್ದಾಗ ಕಲ್ಲ ಮುಣ್ಕಿರೋದಾಗ ನಿಡ್ಡೆ ಹೊಡೆದಾಗ 3 ಜನ ಒಟ್ಟುಗ ಅಂಡ ಪಕ್ಕ ಏರ್ಲ ಎಂಗಲ ಎದುರು ಪಾತ್ರೆ ಎಂಕಲ್ ಆ ರೀತಿ ವ್ಯವಸ್ಥೆ ಒಂದಿತ್ತು ನೇರಿಗೆ ಯಾನೆಲ್ಲ ರೋಷಲ್ ಓಪನಿಂಗ್ ಹೋಗ್ತೀನಿ ಯಾನ್ ರೋಷ ಅಕ್ಕಲು ಎಂಕಲೇ ಸಾಧಾರಣ ಬುಡ್ದುಗೊರಂತ ಮ್ಯಾಚಿನ ಎಲ್ಲ ಓಪನಿಂಗ್ ನೋಲಸ್ ಗೊತ್ತದೆ ವಿನ್ನ ಅಂದಿತ್ತು ನಂಗೆ ಟೀಮ್ ಇತ್ತು ಆತಿ ರೆಡ್ಡೆ ಸ್ಪೋರ್ಟ್ಸ್ ಸ್ಪಿರಿಟ್ ಅದು ರವೀಶ್ ಪಿಂಟೋ ಆತು ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ಇತ್ತು ನಂಚಿನ ಕಿಶೋರ್ ಅಕಲಂಚಲ ಏರ್ಲ ಜನಿ ವಾಲಿಬಾಲ್ ಆಡಿ ಎಂಕ್ಲು ಇಂಡಿಪೆಂಡೆನ್ಸ್ ಡೇ ವಾಲಿಬಾಲ್ ಮ್ಯಾಚ್ ಮಲ್ತಂತ ಏರೆಗ್ಲ ಬುಡ್ದುಗೊರ್ಸಿ ಎಂಕ್ಲು ಸಾಧಾರಣ 10-15 ವರ್ಷ ಈ ಅಂಕಲನೇ ಒಂದು ಟ್ರೋಫಿ ಅವೆಲ್ಲ ಆ ರೀತಿದ ಇದು ಸ್ಪೋರ್ಟ್ಸ್ ಮ್ಯಾನ್ ಅಕ್ಲು ಕಿಶೋರ್ ಮಧು ಉಪ್ಪಡು ಪ್ರವೀಣ್ ಇನ್ನು ಯತೀಶ್ ಎತ್ತೆ ಎಂಚಿನ ಸ್ಪೋರ್ಟ್ಸ್ ಮ್ಯಾನ್ ಹಾಕಲಿ ನಾನು ಕೇಶವಣ್ಣ ಪಲ್ಯಕ್ಕೇನೆ ಸೆಕೆಂಡ್ ಉಂಡತೆ ಸೆಕೆಂಡ್ ಒಂದು ಇತ್ತೆ ಸೆಕೆಂಡ್ ಜನಕ್ಕಲು ಖಾಲಿ ವಾಟ್ಸಪ್ ಜವಣೇರು ವಾಟ್ಸಪ್ ಫೇಸ್ಬುಕ್ ತೂವತ್ತೆ ಈ ಸ್ಪೋರ್ಟ್ಸ್ ಇವಾದ ಪಿಟಿ ಮಾಸ್ಟರ್ ಕೇಳಂದ್ರೆ ಜವಣೇರು ಇತ್ತಾಗ ನಮಗೆ ಗೊತ್ತು ನಮ್ಮ ವಾಲಿಬಾಲ್ ಗೊಬ್ಬ ಅಂತ ಈತ ಏನು ಜವಣೇರು ವಾಲಿಬಾಲ್ ಗೊಬ್ಬಿರು ಕ್ರಿಕೆಟ್ ಗೊಬ್ಬಿರು ಖಾಲಿ ಜೋಕುಲೆಗಿತ್ತ ಜವಣೇರಿಗೆ ವಾಟ್ಸಪ್ ದಿಕ್ಕಿಂದ ಆಣಿರಿಗೆ ಅಪ್ಪೆ ಮೇಲೆ ಬರ್ತಿ ಏರ್ಲ ಬರ್ತೀರಿ ಅಂಚಿನ ಪರಿಸ್ಥಿತಿ ಕ್ರಿಯೇಟ್ ಆತ ನೀರಿಗೆ ಅಂಚದು ಜನಕ್ಕಲಿಗೆ ಜವಣೇರಿಗೆ ಆರೋಗ್ಯ ದೃಷ್ಟಿಕೋನಡು ಆರೋಗ್ಯ ಎಡ್ಡ ರೀತಿ ಬೋಟ ಜನಕ್ಕಲು ಒಂದು 1/4 ಗಂಟೆ ಅರ್ಧ ಗಂಟೆ ಇನ್ನು ಯತೀಶಿನ ಮಗಲ್ಲಿ ಎನ್ನ ಸ್ಟೂಡೆಂಟ್ ಇನ್ನು CAD ಆರು ಬ್ರೌನ್ ಬೆಲ್ಟ್ ಮುಟ್ಟೆ ಕರೆಕ್ಟ್ ಸ್ಟೂಡೆಂಟ್ ಯತೀಶಿನ ಮಗೆ ಗೊತ್ತೇ
ಆ ರೀತಿಯ ಫಿಸಿಕಲ್ ಫಿಟ್ನೆಸ್ ಮೆಂಟಲ್ ಫಿಟ್ನೆಸ್ ರಡ್ ಜನಗಳು ಇತ್ತಂಡ ಜನವರಿ ಓವೇನ ಸಾಧನೆ ಮಲ್ಪರಿ ಫಿಸಿಕಲ್ ಫಿಟ್ನೆಸ್ ಬೋಡು ಮೆಂಟಲ್ ಫಿಟ್ನೆಸ್ ಬೋಡು ಅವ್ರು ರಡ್ಡು ಜಿಲ್ಲ ದಾದ ಮಲ್ಪರ್ಲ ಆಪುಜಿನಿ ಪುಟಿನ ಜೋಕುಲಿಗೆ BP ಶುಗರ್ ಬೇಡ ದಾಂಡ ಅಕಲಿ ರಡ್ಡು ಒಂದು ಸ್ಟೆಪ್ ನಡಪರ ಅಬ್ಜಿ ಶಾಲೆ ಇಲ್ಲ ಮುಟ್ಟ ಗಾಡಿ ಬರ್ಪುಂಡ ಶಾಲೆ ಮುಟ್ಟ ಗಾಡಿ ಹೋದ್ ಮುಟ್ಟು ಅಕಲಿ ರಡ್ಡು ಸ್ಟೆಪ್ ಲಪ್ಪುಜಿ ಅಂಚದು ವ್ಯವಸ್ಥಿತವಾದ ಅರ್ಧ ಒಂದು ಗಂಟೆ ಜೋಕುಲು ಅಪ್ಪಮ್ಮನಕುಲು ನಿಜವಾದ ಅಕಲಿ ಒವೇರಿ ಗೊಬ್ಬರಂಚಿನ ವ್ಯವಸ್ಥೆ ಮಲ್ತ್ಕೊಡು ಅನೇಟ ಹತ್ರ ಜಾಸ್ತಿ ಪಾತ್ರ ಉಪುಜಿ ಎಂಕ ಎನ್ನ ಕ್ರೀಡಾ ಜೀವನ ಎನ್ ನಿಜವಾದ ಯಾನ ಕ್ರೀಡಾ ಜೀವನ ಆಡು ಯಾನ ಸ್ಪೋರ್ಟ್ಸ್ ಮ್ಯಾನ್ ಆದಾದು ಹೆಂಗೆ ಮುಖ್ಯವಾದ ಒಂಜಿ ತಾದಿ ತೊಜ್ಜಾದು ಕೊಟ್ಬೇಡ ಸ್ಪೋರ್ಟ್ಸ್ ಗೇಮ್ಸ್ ಕ್ಲಬ್ ಹೆಂಗೆ ನಿಜವಾದ ಯಾನು ಪಣೊಂದಿಲ್ಲ ಹೆಮ್ಮೆಡ್ ಪಣೊಂದಿಲ್ಲ ಯಾನು ಈತು ನೆಟ್ಟ ಅದ್ರ ಮಲ್ಪರೆ ಯಾನು ಬೊಕ್ಕ ರಡ್ಡು ಜನ ಮೈಯರೆಲ್ಲ ನೆನಪಲ್ತೆ ಕುಡಂಜನ ಮೇಲೆ ನೆನಪಲ್ರೆ ಈ ಪೆಲ್ಲಿಕ್ಸ್ ಒಂದು ಬಿಲ್ಡಿಂಗ್ ತುಪ್ಪ ನಿಕಲು ಪೆಲ್ಲಿಕ್ಸ್ ಯಾರು ಪುದಾರೆ ಫಸ್ಟ್ ಕ್ಲಬ್ ಹೆಂಗ್ಲು ಸ್ಟಾರ್ಟ್ ಮಲ್ದಿ ಮೂಲು ಆಲ್ತ ಕೋನೆಡು 25 ವರ್ಷ ಮುಟ್ಟಲ ಎದ್ದ ಮುಟ್ಟಲ ಲಕ್ಕಡ ಬಂದು ಪೋಯರು ಈ ಕ್ಲಬ್ಬನ್ನು ಅಲ್ತರ್ದು ನೆಕ್ ಬತ್ತಂಡು ಆ ಇಲ್ಲನ್ನ ಬಿಡ್ಬೋದು ಮಲ್ಲ ಇಲ್ಲಿ ಕಟ್ಟಿಯಾರ ಫೆಲಿಕ್ಸ್ ಯಾರು ಗೊತ್ತೇ ಇದ ಮುಟ್ಟ ಆರು ಫೆಲಿಕ್ಸ್ ಯಾರು ದಯದಿನ ಎಲ್ಲ 25 ವರ್ಷ ಎಲ್ಲ ಕ್ಲಬ್ಗೆ ಒಂದು ಜನ ಇದು ರೂಮ್ ಕೊಡ್ದು ಪಿಲಜಿ ಇದ ಮುಟ್ಟಲ ನಮ್ಮ ಕಾರು ಇದ ಮುಟ್ಟಲ ಮಲ್ದಿರ ಅಂಚಿನ ವ್ಯಕ್ತಿ ಆ ಫೆಲಿಕ್ಸ್ ಯಾರು ಬಟ್ ಈ ಕ್ಲಬ್ಬು ಆಗ ಆರ್ನೊಟ್ಟಿಗೆ ಈತದ ರಿಲೇಷನ್ಶಿಪ್ ಇತ್ತು ಈತ ರಿಲೇಷನ್ಶಿಪ್ ಇಡೋದು ಇದ ಮುಟ್ಟಲ ಅಂಚಿನ ವ್ಯವಸ್ಥೆವಾದ ಇನಿ ಮಲ್ತೊಂದುಂಡು ನನಲ ಎಡ್ಡೆ ರೀತಿಯ ಕೆಲಸ ಕಾರ್ಯ ಮಲ್ಪೆಣಿಕಲು ಇನಿ ನನ್ನ ಬರ್ಪಿನಿ ನಮ್ಮ ಕೊರೋನೋಡ ಹತ್ರ 2 ವರ್ಷ ಜಾತ್ರೆ ಒಂದು ಪೂರ ನಂಗೆ ತೊಂದರೆವಾದ ನಂಗೆ ಅಡಚಣೆ ಆಗ್ತೀನಿ ಬರ್ಪಿನ ಜಾತ್ರೆಗೆ ನಮ್ಮ ಮಾತಿರಲ್ಲ ಒಟ್ಟುಗಾದ ಕೊರೋನಾ ಪನ್ಪಿನ ವಿಷಯ ನಮ್ಮ ದೇಶ ಉಪ್ಪರ ಬಲ್ಲಿ ಆ ಮೂಲಕ ಈ ದೇಶ ಉದ್ಧಾರ ಪನ್ಪೆ ದಿಷ್ಟುಕೊಂಡು ಏನಾರು ಮಾತ್ರ ಮುಗಿತಿಂದಿಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ. ಕೋಡೆ ಎಂಚ ಎತ್ತಂಡೆ ಇನಿ ಎಂಚ ಉಂಡು ನನ್ನ ದುಂಬುಗು ಎಂಚ ಇಪ್ಪೋಡು ಬಹುಶಃ ಭಾರಿ ಶೋಕುಡು ಪಾತ್ರದ ಸಾಲನು ಈಶ್ವರನ್ನೇ ಈ ವೇದಿಕೆಡು ದಿಂಜಾಯರೆ ಒಂಜಾತ ಪರ ನೆನಪುಗು ಒಂಜಾತ ಹೊಸ ಆಶಯನೋ ಅರೆ ನೆಂಪುದ ಹೊರಟು ಕೊರ್ನೆವು ಬೊಕ್ಕರ ಆನಿದ ದಿನಮಾನೇನು ಮಾತೆರೆಗ್ಲ ನೆಂಪು ಮಲ್ತುಪು ಪನ್ಪುನ ಪಾತ್ರದೊಟ್ಟುಗು ಅರೆಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ್ ಬಾ ಈಶ್ವರನ ಪಾತೆರಾಯಿ ಬೊಕ್ಕನೆ ಆಂಡ್ರೂ ಮಿಸ್ಕಿತ್ ಮೇಲೆ ಲೆಪ್ಪೊಡು ಪನ್ಪುನ ಆಶಯ ಇಂಕಲ ಇತ್ತಂಡೆ ಖಂಡಿತವಾದ ಅಡಿಗಳು ಮಾತೆಲ್ಲ ಜೋರೈನ ಕೈತಾಟಿ ಕೊರಡು ಆಂಡ್ರೂ ಮಿಸ್ಕಿತರೆ ವೇದಿಕೆಗೆ ಬರಡು ಸಮಾರಂಭದ ಅಧ್ಯಕ್ಷರೇ ಅರೆಗೆ ನೆಂಪುದ ಸ್ಮರಣಿಕೆಯೇ ಕೊರಡು ಈಶ್ವರನೇ ಪಾತೆರಿ ಬಕ್ಕದ ಪಂಡ ಈಶ್ವರನೇ ಪಂಡ ದಂಡಾಡೆ ಫಿನಿಶ್ ಅವು ಎಂಚ 25 ವರ್ಷದಿಂದ ಈತ ಜನ ಜವನೇರ್ನ ಬೊಬ್ಬೆನೆ ಗಲಾಟೆಯನ್ನು ತಾಂಗದು ಸಹಿಸೊಂದಿನಂಚಿನ ಆಂಡ್ರೂ ಮಿಸ್ಕಿತೇರೆ ಇತ್ತು ನಮ್ಮೊಟ್ಟುಗಳಿರೋರು ಜೋರೈನ ಕೈದಾಟಿಕೊಳ್ಳೋಡು ಬಂದಳ ವಿಷಯ ಬಾರಿ ಸಂಸ್ಥೆಗೆ ಬೆರಿನಿರಲಾದ ಸಂಸ್ಥೆದ ಪ್ರತಿಯೊಂಜಿ ಕಜ್ಜೆಗೆ ನಮ್ಮೊಟ್ಟಿಗೂ ಸಕಾಯಿ ಕೊರ್ನೆಂಚಿನ ಮೇರೆನು ಈ ಪೊರ್ತುಡು ಆತ್ಮೀಯವಾದ ಸಂಸ್ಥೆದ ಪರವಾದ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ್ ಬಾ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಹುಶಃ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪಂಡ ಮಂಜುನಾಥನ ಸಾನ್ನಿಧ್ಯ ನಮ್ಮಡೆ ಬರ್ಪುಣ ಪನ್ಪುನ ಪ್ರತ್ಯೇತೆ ಅಂಚಿತ್ತಿನ ಸಂಸ್ಥೆದ ಪರವಾದ ಐತ ಅಧಿಕಾರಲಾದಿಪುನಂಚಿನ ಶ್ರೀ ರವಿ ನಮ್ಮೊಟ್ಟಗೊಲ್ಲೇರೆ ಕಾರ್ಯಕ್ರಮದ ಬಗೆಟ್ ರಡ್ಡು ಪಾತ್ರೆಡು ಪಣದೆ ಅರಡ ಭಿನ್ನಯ ಮಾತಾಡ್ ಬಾ ಕಟೀಲ್ದ ಅಪ್ಪನ ಮನಸಾರೆ ಪ್ರಾರ್ಥನೆ ಮಂತೊಂದು ಇತ್ತೆ ತಾನೇ ಈ ಕಾರ್ಯಕ್ರಮವನ್ನು ಉದ್ದೀಪಣವಂತದ್ದು ಮಾತೆರೆಗಳ ಆಶೀರ್ವಚನ ಕೊರ್ದು ಪೋಯಿನಂಚಿನ ಕಟೀಲ್ದ ಅಷ್ಟಣ್ಣ ದ್ವಯರಿಗೆ ವಂದಿಸ ಒಂದು ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋಣಂಚಿನ ಈ ಕಾರ್ಯಕ್ರಮದ ಅಧ್ಯಕ್ಷರೇ ಕಾರ್ಯಕ್ರಮದ ಉಪಸ್ಥಿತರಿಪಂಚಿನ ಮಹತ ಅತಿಥಿ ಅಭ್ಯಾಧಿಕತೆಯನ್ನು ವಂದಿಸ ಒಂದು ಭಾಳ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮದ ಭಾಗವಹಿಸರಿನ ಅವಕಾಶ ತಿಕ್ಕದಂಡು ದಾದ ಪಂಡದಾಂಡ ಈ ಕ್ಲಬ್ದ ಏತೋ ವರ್ಷದ ಕನಸು ಇನಿ ನನಸಾತನಂದು ಪಂಡ ನಮ್ಮ ಮಾತೆಲ್ಲ ಖುಷಿ ಪಡೆಯವರು ದಾಯ ಪಂಡದಾಂಡ ಈ ಸಮಿತಿದ ಅಧ್ಯಕ್ಷರು ಈ ಒಂಜಿ ಕ್ಲಬ್ದ ಹುಟ್ಟು ಬುಕ್ಕ ಬೆಳವಣಿಗೆ ಎಂಚ ಆಂಡು ಪಂಪ್ನೇನು ಭಾಳ ವಿಸ್ತಾರವಾದ ನಮಕ್ ತೆರಿಪದು ಕೊಡ್ತೇರು ಸೋಲೆ ಗೆಲುವಿನ ಸೋಪಾನಂದ ಪನ್ನೆಲಕನೆ
ಅವೇತೋ ಈ ಕಟ್ಟಡದ ರಚನೆ ಮನ್ಪಡುಂದಾಂಡ ನೇರವಾದ ಅಗ್ಲಿಗೆ ಪೋರಾತಿಜಿ ದಾದಾ ಪಂಡ ಅಪ್ಪ ಅಪ್ಪಗ ಅಡೆತಡೆಗಳು ಬತ್ತೊಂದೇ ಇತ್ತಂಡು ಆಂಡಲ ಐನು ಎದುರಿಸ ಒಂದು ಮಾತಾ ಈ ಕ್ಲಬ್ದ ಮೆಂಬರ್ನಕ್ಲ ವಿಶ್ವಾಸದೀಡೊಂದು ಅವೇ ರೀತಿ ನನಾತ್ ದಾನಿಗಳನ್ನ ಸಾಕಾರಕ್ಕೆ ತಂದು ಇನಿ ಸುಸಜ್ಜಿತವಾದ ಆಯ್ನಂಚಿನ ಕಟ್ಟಡನ ಲೋಕಾರ್ಪಣೆ ಮನ್ಸೇರು ಒಂದು ಖಾಲಿ ಅಕ್ಲೆಗೆ ಮಾತ್ರ ನನ್ನ ದುಂಬದ ಯುವ ಜನಾಂಗದಾದೊಂಡ ಆ ಜನಾಂಗಗೆ ಈ ಒಂದು ಸ್ಪೋರ್ಟ್ಸ್ ಕ್ಲಬ್ ಪ್ರೇರಣೆ ತಿಕ್ಕರ ಸಾಧ್ಯತೆಲ್ಲ ಅಂಚಾದಿಪ್ಪನಾಗ ಇನಿ ಉದ್ದೀಪನ ಮಂತ್ರಿನಂಚಿನ ಉದ್ಘಾಟನೆ ಮಂಚಿನಂಚಿನ ಈ ಸ್ಪೋರ್ಟ್ಸ್ ಕ್ಲಬ್ ದಾದ ಸಾಧನೆ ಮಂತ್ರನಂದು ಪನ್ನೊಂದಂಡ ಅಕ್ಲು ಪನ್ನ ಪಾತ್ರ ನೋಡಿ ಎನ್ನೋಡೊಂದಿಜ್ಜಿ ಇನಿ ಅಲ್ಪನೆ ಬನ್ನಗ ತೂಣುಂದಾಂಡ ಅವೇತೋ ವರ್ಷಡಕ್ಲು ಪಡೆಯಿನಂಚಿನ ಅಂಚಿನ ಬೆತ್ತೆ ಬೆತ್ತೆ ರೀತಿದ ಪ್ರೈಜ್ಲು ಕಪ್ಪಲು ಅಲ್ಲಿ ನಮಕು ತೋಜರ ಸಾಧ್ಯತೆಲೂ ಇಲ್ಲ ಐನು ತೂನಾಗನೆ ನಮಕು ಗೊತ್ತಾಪುಂಡು ಈ ಒಂಜಿ ಕ್ಲಬ್ಬು ಓ ರೀತಿಯಾದ ಈ ಸಮಾಜ ಸೇವೆ ಅತಂಡ ಈ ಗೇಮ್ಸ್ ಇಜಿನ ಸ್ಪೋರ್ಟ್ಸ್ಡು ಭಾಗವಹಿಸಿದ ಪಂಚಿನ ತೂಂಡ್ರ ಸಾಧ್ಯತೆಲೂ ಇಲ್ಲ ಅಂಚಾದಿಪ್ಪನಾಗ ಈ ಒಂಜಿ ಕ್ಲಬ್ ನನ್ನ ದುಂಬುಗಳ ಈ ಸಮಾಜಗೆ ನನಾತ್ ಎಡ್ಡೆಡ್ಡೆ ಕೆಲಸ ಮನ್ಪಂಚಿನ ವ್ಯವಸ್ಥೆ ಅವಾರ್ಡ್ ಅವೇ ರೀತಿ ಯುವ ಜನಾಂಗ ನನಾತ್ ಈ ಕ್ಲಬ್ದ ಬೆತ್ತೆ ಬೆತ್ತೆ ಗೇಮ್ಸ್ ಸ್ಪೋರ್ಟ್ಸ್ ಸೇರ್ನಂಚಿನ ವ್ಯವಸ್ಥೆ ಆದ ನಿರಂತರವಾದ ಶಾಶ್ವತವಾದ ಈ ಒಂಜಿ ಸಂಸ್ಥೆ ಅಭಿವೃದ್ಧಿ ಆವಡೊಂದು ಪಂಚಿನ ಪಾತ್ರನಿ ಸಂದರ್ಭದ ಮುಂದಿಡೊಂದು ಈ ಸಮಿತಿದ ಮಾತ ಸದಸ್ಯರಿಗಳ ನನಾತ್ ಕೆಲಸ ಮನ್ಪಂಚಿನ ಶಕ್ತಿನ ನಮ್ಮನಂಚಿನ ಈ ಕಟೀಲ್ ದಪ್ಪೆ ಕ್ಷೇತ್ರದ ಮಂಜುಸ್ವಾಮಿ ಒದಗಿಸಿಕೊಡನ್ನು ಪ್ರಾರ್ಥನೆ ಮಂತೊಂದು ಮಕ್ಕಳಿಗೆ ಶುಭವನ್ನು ಹಾರೈಸೋದು ರಡ್ಡು ಪಾತ್ರ ಮುಗಿತಂದು ಪುರ್ಲಪಾತೆರ ಒಂಜಾತ್ ಅಭಿಮಾನದಿ ಒಂದು ಒಕ್ಕೊಂಜಾತ್ ಉಮೇದನ್ನು ದಿಂಚಾದ ಸಂಸ್ಥೆಗೆ ಎಡ್ಡೆಪ್ಪನ ಬೈಕಿನ ಇರೆಗೆ ಅಭಿನಂದನೆ ಸಲ್ಲಿಕೆ ಮಾಡ್ತೊಂಡ್ಬಾ ನಮ್ಮೊಟ್ಟಿಗೂ ಕಟೀಲ್ ಚರ್ಚಿದ ಉಪಾಧ್ಯಕ್ಷರೇ ಜೊತೆಟೊಲ್ಲರೆ ಕಾರ್ಯಕ್ರಮದ ನೆಲೆಟ್ಟು ರಡ್ಡು ಪಾತೆರ ವೇದಿಕೆ ಎರಡು ಉಪ್ಪುನ ಮಾತೆರೆಕ್ಲ ನಮಿಸೊಂದು ವೇದಿಕೆಡ ಎದಿರುಪ್ಪಿನಕ್ಲ ನಮಿಸೊಂದುಲ್ಲೆ ಎನ್ನ ತುಳು ಆತ ಎಡ್ಡೆ ಇಜ್ಜಿ ಯಾನು ತುಳು ಅಂತೆ ಪಾತೆರ್ನು ಕಮ್ಮಿ ಈ ದಿನ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಬೆಳ್ಳಿ ಪರ್ಬದ ಸಂಭ್ರಮಡುಂಡು ಐಕ್ ಅಕಲೇಕ್ ಮಾತೆರೆಕ್ಲ ಮಾತೆಯ ಸದಸ್ಯರೆಕ್ಲ ಯಾನ ಶುಭಾಶಯ ಪಣೊಂದುಲ್ಲೆ ಬಕ ಅಕಲ್ನ ಒಂಜಿ ಒಗ್ಗಟ್ಟು ತುನಗ ಇಂಕ್ ಮಸ್ತ್ ಖುಷಿ ಗೇಮ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಅಂಡ ಯಾನ್ಲ ಒಂಜಿ ಸ್ಪೋರ್ಟ್ಸ್ ಡೇ ಇತ್ತಿನಾಲ್ ಸ್ಪೋರ್ಟ್ಸ್ಡು ಶಾಲೆಡುಪ್ಪುನಗ ಮಸ್ತ್ ಖುಷಿಟ್ಟು ಸ್ಪೋರ್ಟ್ಸ್ಡು ಗೊಬ್ಬೊಂದಿತ್ತೆ ಅಂಚ ಇತೆ ಏರ್ಲ ಸ್ಪೋರ್ಟ್ಸ್ ಪುರ ಪೋನಗ ಇಂಕ್ ಮಸ್ತ್ ಖುಷಿ ಆಂಡ ಇತೆದ ಜೋಕುಲು ಸ್ಪೋರ್ಟ್ಸ್ ಗೊಬ್ಬನ ಮಸ್ತ್ ಕಮ್ಮಿ ಆತುಂಡು ಅಂಚ ಇತೆದ ಜೋಕುಲೆಕ್ ಸೀಕಲ್ಲ ಮಸ್ತ್ ಜಾಸ್ತಿ ಆತುಂಡು ಅಂಚ ಅದು ಒಂಜಿ ಇಲ್ಲಡು ಅಮ್ಮೇರು ಒಂಜಿ ಲೀಡರ್ ಆದ ಎಂಚ ಜೋಕುಲೇಕ್ ಒಂಜಿ ಎಡ್ಡೆ ತಾಜಿಗೆ ಕೊಣೊಂದು ಪೋಂದುಲ್ಲೆರ ಅಂಚನೆ ಈ ಗೇಮ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ಡ್ ಅಮ್ಮೇರ್ ಬಂತು ಕೆಲವೇರು ಉಲ್ಲೇರು ಒಂಜಿ ಈಶ್ವರಣ್ಣ ಉಲ್ಲೇರು ಕೇಶವಣ್ಣ ಉಲ್ಲೇರು ಮಯ್ಯರು ಉಲ್ಲೇರು ಅಕುಲೊಂಜಿ ಅಕಲಿಗೆ ಎಡ್ಡೆ ತಾಜಿ ಧ್ವಜ ಒಂದು ಉಲ್ಲೇರು ಅಕಲ್ನ ತಾಜಿಡು ಅಕುಲು ಪೋದು ಒಂಜಿ ಎಡ್ಡೆ ಅಕಲ್ನ ಲೈಫ್ನು ಎಡ್ಡೆ ಸೆಟ್ ಮಲ್ತೊಂದು ಉಲ್ಲೇರು ಅಕಲೇಕ್ ಪೂರ ಕಲಿಕ್ಲ ಎಡ್ಡೆ ಎನ್ನೊಂದು ದೇವೆರಡ ನಟ್ಟೊಂದುಲ್ಲೆ ಈ 25 ವರ್ಷದ ಸಂಭ್ರಮ 5 ವರ್ಷಡು ಬದಲ್ ಆವಡ್ ಪಂಡು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪಾದ್ನಲ್ಲೇ ನಮಸ್ಕಾರ ಎಡ್ಡೆ ಜೀವನದ ಬಾರಿ ಶೋಕುಡು ಪಾತೇರಿಯರೆ ಭಾಷೆ ಮುಖ್ಯ ಅತ್ತ ಮನಸ್ಸದ ಭಾವನೆ ಮುಖ್ಯ ಪನ್ಪುನವು ಇರ್ನ ಪಾತೆರಡು ಅರ್ಥ ಅಂಡೆ ಇರೆಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ್ಬಾ ಹಳೆಬೇರು ಹೊಸ ಚಿಗುರು ಸೇರಿದೋಡೆ ಮಾಮರ ಸೊಗಸು ಒಂದು ನಮ್ಮ ಮಾತೆರ್ಲ ಕೇಂಡಿನ ಕೇಶವಣ್ಣೆ ಸ್ವಾಗತ ಭಾಷಣ ಒಂಜಿ ಪಾತೆರ ಬಂಡೇರೆ ಎಂಕ್ಲೆಗ್ ಸೆಕೆಂಡ್ ಲೈನ್ ಜವನೇರ್ದಿ ಕಿಜೇರೆ ಇತ್ತಿನಗಲಿ ಎಂಗಲ್ ಪೂರ 40 ವರ್ಷದ ಮಿತ್ತಾದ ಪೋಯ ದುಂಬುದ ಈ ಕಟ್ಟಡದ ಉಸ್ತುವಾರಿ ಏರೆ ಬಹುಶಃ ಈ ಪೊರ್ತುಗು ಐಕ್ ಉತ್ತರ
ತಿಕ್ಕೊಂದುಂಡು ಒಂದು 10 ಜನ ಹೊಸ ಜವಣೇರಿ ಈ ಸಂಸ್ಥೆಗೆ ಜೋಡಣೆ ಆಗೊಂದುಲ್ಲೇರಿ ಅಕಲ್ನ ಪುದರ್ ಮಾತೇರ್ನೆಲ್ಲ ಬರೆದು ಕೊರ್ದಿದ್ದೇರಿ ಏರ್ನ ಅತಿಥಿನ ಕೈಟ ಆ ಚೀಟಿಯನ್ನು ಕೈಟ್ದು ತತ್ತದು ಹೋತೊಂಡು ಐಕ್ ಕ್ಷಮೆಗೆ ಅನ್ನೊಂದು ಅವಿನಾಶ್ ಬೊಕ್ಕ ಬಳಗ ಈಗಲೂ ಮಾತ ಜವಣೇರಿ ವೇದಿಕೆಗೆ ಬರಡು ಸಂಸ್ಥೆದ ಅಧ್ಯಕ್ಷರೇ ನಿಕ್ಲೇನೆ ಅಧ್ಯಕ್ಷರ ಜೊತೆಟಿ ಈಶ್ವರಣ್ಣೆ ಜೊತೆಟಿ ತಂದು ಶಾಲು ಬಕ್ಕ ಪೂತ ಗುಚ್ಚನ್ನು ಕೊರ್ದು ನಿಕ್ಲೇನೆ ಸಂಸ್ಥೆಗೆ ಈ ಪೊರ್ತುಡು ಸ್ವಾಗತ ಮಾಡ್ತದಲ್ಲೇರು ಮಹಾತೆರ್ಲ ಬಲೆ ಅಣ್ಣ ಬಹುಶಃ ಬಾರಿ ಒಂಜಿ ಖುಷಿ ಇಟ್ಟೆ ಬಾರಿ ಒಂಜಿ ಸಂಭ್ರಮೋಡು ಅವಿನಾಶ್ ಬೊಕ್ಕ ಬಳಗದ ಎಡ್ಮ ಜನ ಜವಣೇರಿ ಈ ಪೊರ್ತುಡು ವೇದಿಕೆಗೆ ಬರೋಂದುಲ್ಲೇರಿ ಕೊರ್ಪುನಂಚಿನ ಗುಲಾಬಿ ಪುರ್ಪ ಪ್ರೀತಿದ ಸಂಕೇತ ಅಂದಾಂಡಲ ಐ ತೊಟ್ಟುಗು ಮುಳ್ಳು ಉಂಡು ಅವೇನೆ ಗಮನಿಸವಲ್ಲೇ ಒಂಜಾತೆ ಕಷ್ಟ ಬತ್ತರಂದಾಂಡ ದುಂಬದ ಜೀವನ ಗೆಲ್ಮನೆದ ಸಾಧಿಗೆ ಬರ್ಪುಣು ಪನ್ಪುನಂಚಿನ ಅರ್ಥ ಐ ತೊಟ್ಟುಗು ಬೆಚ್ಚ ಪೊದೆಪು ನಿಕ್ಲಿನ ಜೀವನ ಖಂಡಿತವಾದಲ ಪುರ್ಲವಡೆ ಎಡ್ಡೆವಡು ಪನ್ಪುನಂಚಿನ ಸದಾಶಯನು ಈ ಪೊರ್ತುಡು ಈಶ್ವರನ್ನೇ ಬೊಕ್ಕ ಕೇಶವನ್ನೇ ಕೊರೊಂದು ನಿಕ್ಲೇನೆ ಕ್ಲಬ್ಬಿಗೂ ಆತ್ಮೀಯವಾದ ಮೋಕೇಡು ಎದುಕೊಂಡೇರೆ ಹಿರಿಯರು ಮಲ್ದಿನಂಚಿನ ಸಾಧನೆ ಎಂಚಿನ ಉಂಡ ಐಕ್ ನನಂಜಾತ್ ಸಾಧನೆದ ಗರಿನ ತಿಕ್ಕವಲ್ಲೇ ಅವಳು ಬೈದಿನಂಚಿನ 300-400 ಟ್ರೋಫಿ ಎಂಚಿನ ಉಂಡ ಅವೇನು ಸಾರ ಟ್ರೋಫಿಲೆಗೆ ಎತ್ತವನಂಚಿನ ಮಲ್ಲ ಜವಾಬ್ದಾರಿಕೆಯನ್ನು ಪುಗೆಲುಗೆ ತಂದು ಎಣಿತ ದಿನ ಈ ಜವಣೇರು ಮುಲ್ಪ ಜೋಡಣೆ ಆತೇರಿ ಅಕ್ಲೇನು ಮಹಾತೆರೆಗಳ ನಮ್ಮ ಆಶೀರ್ವಾದ ಮಲ್ಪಡು ಕೈ ಚಪ್ಪಾಳೆದ ಸ್ವರಶಬ್ದವನ್ನು ಕೊರ್ದು ಬಂದೊಳೆ ಹೊಸ ರಂಗವೇದಿಕೆ ಮದಿಮೆ ಮದಿಮಾಲು ಬತ್ತಿ ಜಿಡೆ ಎಂಚ ಶಿವಪ್ಪಣ್ಣ ಮಲ್ತದೆ ಇರ್ನ ಮಿಸ್ಸಸ್ಲ ಹೊರ ವೇದಿಕೆಗೆ ಬರೋಡು ಮುರಣಿ ರಡ್ಡು ದಿನೋಡ್ದು ಮದ್ಮೆ ನಂಚಿನ ಶಿವಪ್ಪ ಬಹುಶಃ ಪೋಸ್ಟ್ ಆಫೀಸರ್ ಉದ್ಯೋಗ ನಂಚಿನ ಮೇರೆ ಎಸ್ ನಾಟಕದಲ್ಲಿ ಪೊಲ್ಲೇರೆ ನಾಟಕದ ವೇದಿಕೆಡೆ ಅಕ್ಲೇನು ಸ್ವಾಗತ ಮಾಡ್ತೊಂಡು ಬಾ ಬಂದೊಳೆ ನಮ್ಮೊಟ್ಟಿಗೂ ಸ್ಟ್ಯಾನಿ ಪಿಂಟು ಜೊತೆಟುಲ್ಲೇರಿ ರಡ್ಡು ಪಾತೆರ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ರಿಜಿಸ್ಟರ್ ಕಟೀಲು ಬೆಳ್ಳಿ ಹಬ್ಬದ ಪ್ರಯುಕ್ತ ಈ ಕಟ್ಟಡ ಉದ್ಘಾಟನದ ಸಮಾರಂಭದ ಅಧ್ಯಕ್ಷರೇ, ವೇದಿಕೆ ಮೇಲಿರುವ ಗಣ್ಯರೇ, ಮುಂಭಾಗದಲ್ಲಿರುವ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ಬಿನ ಅಭಿಮಾನಿಗಳೇ, ಇವತ್ತು ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ರಿಜಿಸ್ಟರ್ ಕಟೀಲು ಬೆಳ್ಳಿ ಹಬ್ಬದ ಪ್ರಯುಕ್ತ ಈ ಕಟ್ಟಡ ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ನನ್ನನ್ನು ಅತಿಥಿಯಾಗಿ ಆಹ್ವಾನಿಸಿ ಮಾತಾಡಲು ಅವಕಾಶ ಕೊಟ್ಟಿದ್ದಾರೆ. ನನಗೆ ಬಹಳ ಸಂತೋಷವಾಗ್ತಿದೆ. ಯಾಕೆಂದರೆ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನನ್ನಂತಹ ಬಹಳಷ್ಟು ಯುವಕರಿಗೆ ಪ್ರೇರಣೆ ನೀಡಿದೆ, ಮಾರ್ಗದರ್ಶನ ನೀಡಿದೆ. ಕಷ್ಟದಲ್ಲಿರುವ ಕುಟುಂಬಗಳ ಮಕ್ಕಳ ಶಿಕ್ಷಣವನ್ನು ಪಡೆಯಲು ಪುಸ್ತಕ ವಿತರಣೆ ಕಾರ್ಯಕ್ರಮ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ರಿಜಿಸ್ಟರ್ ಮಾಡ್ತಿದೆ. ಅದರ ಫಲಾನುಭವಿಗಳ ಲಿಸ್ಟ್ನಲ್ಲಿ ನಾನು ಕೂಡ ಒಬ್ಬನಾಗಿದ್ದೆ. ನಾನು ಬಾಲ್ಯದಲ್ಲಿ ಕಟೀಲು ದೇವಳದ ಹತ್ತಿರ ಲಾಟರಿ ಟಿಕೆಟ್ ಮಾರಾಟ ಮಾಡುತ್ತಿರುವಾಗ ಕೇಶವ್ ಕಟೀಲ್ ಮತ್ತು ಈಶ್ವರ್ ಕಟೀಲ್ ರವರ ಪರಿಚಯವಾಯಿತು. ವೆಂಕಟರಾಮನ್ ಮಯ್ಯರವರ ಪರಿಚಯವಾಯಿತು. ಈ ಪರಿಚಯ ನನ್ನ ಜೀವನದಲ್ಲಿ ಮುಂದಕ್ಕೆ ಒಳ್ಳೆಯದನ್ನು ಮಾಡಿತ್ತು. ನನ್ನ ಜೀವನವನ್ನು ರೂಪಿಸುವಲ್ಲಿ ಈ ಪರಿಚಯ ನನಗೆ ಬಹಳ ಪ್ರೇರಣೆ ಆಯಿತು ಅಂತ ಹೇಳಲಿಕ್ಕೆ ನಾನು ಸಂತೋಷ ಪಡ್ತೇನೆ. ಇವತ್ತು ನಾನು ಏನು ಕಾರ್ಯಕ್ರಮದಲ್ಲಿ ಎಲ್ಲಿಯಾದರೂ ಕಾರ್ಯಕ್ರಮ ಯಾವುದೇ ಸಂಘ ಸಂಸ್ಥೆಯಲ್ಲಿ ಇದ್ದರೆ ಸೇವಾ ಚಟುವಟಿಕೆ ಮೂಲಕ ನನ್ನನ್ನು ಗುರುತಿಸಲಿಕ್ಕೆ ಕಾರಣ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನನಗೆ ಬುನಿಯಾದಿ ಹಾಕಿಕೊಟ್ಟಿದೆ, ನನ್ನನ್ನು ಪ್ರೋತ್ಸಾಹಿಸಿದೆ, ಸಲಹಿಸಿದೆ, ನನ್ನನ್ನು ಸಾಕಿದೆ ಅಂತ ಹೇಳಲಿಕ್ಕೆ ನಾನು ಹೆಮ್ಮೆಯಿಂದ ಹೇಳಲಿಕ್ಕೆ ಬಯಸ್ತೇನೆ. ಆದ್ದರಿಂದ ಈಗ ಮಾತಾಡುವ ವೇದಿಕೆ ಅಲ್ಲ, ಯಾಕೆಂದರೆ ಸಮಯ ಮೀರಿ ಹೋಗಿದೆ. ಎಲ್ಲರಿಗೂ ನಾನು ಯುವಕರಿಗೆ
ಒಂದು ಕಿವಿ ಮಾತು ಹೇಳುದು, ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನನ್ನಂಥ ಬಹಳಷ್ಟು ಯುವಕರಿಗೆ ಸಪೋರ್ಟ್ ಮಾಡಿದೆ. ಸ್ವಂತ ಜೀವನ ರೂಪಿಸುವಲ್ಲಿ ಆಗ್ಬೋದು, ಸಮಾಜಮುಖಿ ಕೆಲಸ ಕಾರ್ಯ ಮಾಡಬಹುದಾಗ್ಬೋದು, ಸ್ವ ಉದ್ಯಮ ಮಾಡುವಲ್ಲಿ ಆಗ್ಬೋದು. ಇನ್ನೂ ಕೂಡ ಯುವಕರು ಇಂಥ ನಮ್ಮ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ನ ಸಹಕಾರವನ್ನು ಪಡೆದು ನಮ್ಮ ಈ ಕಟೀಲು ಕ್ಷೇತ್ರದಲ್ಲಿ ಮಾತ್ರವಲ್ಲ, ಆಸುಪಾಸಿನಲ್ಲಿ ಒಳ್ಳೆಯ ಕೆಲಸವನ್ನು ಮಾಡಲು ನಾವು ಕಟಿಬದ್ಧರಾಗೋಣ. ನಾವೆಲ್ಲರೂ ಸೇರಿ ಇನ್ನೂ ಕೂಡ ನಮ್ಮ ಈ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಇನ್ನೂ ಎತ್ತರಕ್ಕೆ ಬೆಳೆಸುವಲ್ಲಿ ನಮ್ಮ ಸಹಕಾರ ನೀಡೋಣ ಅಂತ ಹೇಳುತ್ತಾ ಅವಕಾಶಕ್ಕಾಗಿ ವಂದಿಸ್ತೇನೆ. ನಮಸ್ತೆ. ಶುಭಾಶಯದ ಗೊಂಚಲದ ಪುರ್ಲೋಪಾತಿರಗೂ ಅಭಿನಂದನೆ ಸಲ್ಲಿಕೆ ಮಾಡ್ತೊಂಡ ಇತ್ತೆ ದುಂಬುದ ಪಚ್ಚೆ ಕಾರ್ಯಕ್ರಮದ ಗುರ್ಕಾರ್ಮೇನೆ ವಯಸ್ಸನ್ನೆಂಚಿನ ಶ್ರೀ ಗಿರೀಶ್ ಶೆಟ್ರೆ ಶ್ರೀ ಡೆವಲಪರ್ಸ್ದ ಮಾಲಕರಾದ ಯಕ್ಷಧ್ರುವ ಕಟೀಲು ಎಕ್ಕಾರ್ ಘಟಕದ ಅಧ್ಯಕ್ಷರಾದ ಚಲನಚಿತ್ರ ನಟೆಯಾದ ರಂಗಭೂಮಿದ ಕಲಾವಿದೆಯಾದ ಜೀವನದ ಒಂಜಾತ್ ಹೆಸರನ್ನು ಒಂಜಾತ್ ಮಗ್ಗಲನ್ನು ತುಯಿನಂಚಿನ ಗಿರೀಶಣ್ಣೆ ಈ ಪೊರ್ತುಡು ಅಧ್ಯಕ್ಷರ ನುಡಿಕೊರಡು ಪಣದು ಎರಡು ಅಭಿನಯ ಮಾಡ್ತೊಂಡ್ ಬಾ. ಕಟೀಲ್ದಪ್ಪೆ ಉಲ್ಲಾಲ್ದಿನ ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಗ್ರಾಮ ದೇವತೆ ಜುಮಾದಿನ ಪಾದಗು ಅಡ್ಡಬುರೊಂದು ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನೆತ್ತ 25ನೇ ವರ್ಷದ ಬೊಳ್ಳಿ ಪರ್ವದ ಈ ಒಂಜಿ ಸಂತೋಷದ ಸಮಾರಂಭಡು ನಮ್ಮೊಟ್ಟಿಗೂ ವೇದಿಕೆಡುಪನ ಡಾಕ್ಟರ್ ಶಶಿಕುಮಾರ್ ರೇ, ಈಶ್ವರಣ್ಣ, ಲೋಕಯ್ಯಣ್ಣ, ಅಂಚನೆ ಕಸ್ತೂರಕ್ಕ, ಅಂಚನೆ ನಮ್ಮ ಸ್ಟ್ಯಾನಿ ಪಿಂಟು, ಬೊಕ್ಕ ಶಾಂತಿ ಸಲ್ಡಾನ, ಅಂಚನೆ ಉದಯ್ ಕುಮಾರ್ ಆಚಾರ್ಯ, ಅಂಚನೆ ರವಿಯಣ್ಣ, ಅಂಚನೆ ಈ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ಅಧ್ಯಕ್ಷರಾಯನಂಚಿನ ಕೇಶವರೇ, ಅಂಚನೆ ಐತ ಪೂರ ಪದಾಧಿಕಾರಿಗಳೇ, ಅಂಚನೆ ಮೂಲ್ ಸೇರ್ದಿನ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ಮಾತ ಅಭಿಮಾನಿಲೆ. ಇನಿ ಒಂದೊಂಜಿ ಭಾರಿ ಅರ್ಥಪೂರ್ಣವಾಯಿನ ವೇದಿಕೆ ಎಂದು ಪಂಡ್ರೆ ಹಿಂಗೆ ಖುಷಿ ಆಪುಂಡು. ಇಂಚಿತ್ತಿನ ಒಂಜಿ ಸಮಯಡ್ ಇಂಕ್ ಸಿ ಅಶ್ವಥ್ ಪಂತಿನ ಒಂಜಿ ಪುರ್ಲಕಂಠದ ಸಾಹಿತ್ಯ ನೆನಪಾಪುಂಡು. ಒಳಿತು ಮಾಡು ಮನುಷ್ಯ ನೀ ಇರುವುದು 3 ದಿವಸ, ಉಸಿರು ನಿಂತ ಮೇಲೆ ನಿನಗೆ ಚಟ್ಟ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ ಪಂಡದು. ದಯಕ್ ಪಂಡಂಡ ಮನುಷ್ಯ ಪುಟ್ಟುನು ಸಹಜ, ಸೈಪಿನಿ ನಿಶ್ಚಿತ ಅಂಡ ಆ ಪುಟ್ಟುದು ಸೈಪಿನ ಮುಟ್ಟದ ದಾದ ಮಲ್ಪುವೆ ಕೆಲಸ ಅವು ಮಾತ್ರ ಶಾಶ್ವತ. ದಯಕ್ ಪಂಡಂದ ಅಂಡ ಈ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನೆತ್ತೊಟ್ಟಿಗೂ ಸಾಧಾರಣ ಏನೊಂಜಿ 10-15 ವರ್ಷದಿಂಚಿ ನೆತ್ತ ಕಾರ್ಯಕ್ರಮನು ಬೊಕ್ಕ ನೆತ್ತ ಜವನೆರ್ನ ಒಡನಾಟೋಡು ಯಾನು ಉಲ್ಲೆ. ಪ್ರತಿ ವರ್ಷಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಇಂಚಿನಾಂಡಲ ಮಲ್ತೊಂದು ಉಪ್ಪೇರು ಎಂಕ್ ಏಪಲ ಲೆಪ್ಪು ಕೊರ್ಪೇರು. ಇನಿ ಯಾನು ಐತ ಪ್ಯಾಂಪ್ಲೆಟೆಡ್ ಪುರಕ್ಕೆಲ್ಲ ಓದಿಯೇ ಒಂಜಿ ಗ್ಯಾಂಗ್ರಿನ್ ಆತಿನ ಪೊಂಜೋಗು 25,000 ಹೆಲ್ಪ್ ಮಲ್ತೇರು ಅಂದು. ಅಂಚನೆ ಕೊರೋನಾದ ಟೈಮುಡು ಒಂಜಿ 30,000 ರೂಪಾಯಿದ ಕಿಟ್ಟು ಕೊರಿಯರು ಪಂಡದು. ಆಸ್ಪತ್ರೆಡು ಉಪ್ಪು ನಕ್ಲಿಗೆ ಹೆಲ್ಪ್ ಮಲ್ತೇರು, ವಿದ್ಯಾರ್ಥಿ ನಕ್ಲಿಗೆ ಹೆಲ್ಪ್ ಮಲ್ತೇರು, ಬಡವರಿಗೆ ಹೆಲ್ಪ್ ಮಲ್ತೇರು. ಅಂಚಿನ ಮಸ್ತುಂಡು, ಮಸ್ತ್ ಇದಾಯಿಟ್ಟು ಪ್ಯಾಂಪ್ಲೆಟ್ ಬರತ್ತಿನದೆಲ್ಲ ಜಾಸ್ತಿ ಹಿಂಗೆ ಗೊತ್ತಿತ್ತಿನುಂಡು. ದಯಪಂಡ ಎನ್ನ ಒಡನಾಡಿನಗ್ಲು ಪಂತಿನ ಐಕ್ಯನ ಪನ್ನಿ ನಮ್ಮ ಉಪ್ಪುನಾತ್ ದಿನ ದಾದ ಕೆಲಸ ಮಲ್ಪ ನಾವು ಮಾತ್ರ ಒರಿವನು ಅಂತ ಪಂಡದು. ನಮ್ಮ ಎಂಚಿನನೇ ಮಲ್ಪುಲೆ ಏತೆ ಪುದರ್ ಮಲ್ಪುಲೆ ಏತೆ ಕಾಸು ಮಲ್ಪುಲೆ ಎಂಚಿನಲ್ಲೇ ಮಲ್ಪುಲೆ ನಮ್ಮ ಮಲ್ದಿನ ಎಡ್ಡೆ ಕೆಲಸ ಮಾತ್ರ ಒರಿವನು. ದಯಕ್ ಪಂಡೈತೆ ಈಶ್ವರನ ಕೆಲವು ಜನತ ಪುದರ್ ಪಣಂದು ಪೋಯೇರು, ಓಲು ಪಿದೇವರುಡು ಪುನಕ್ಲ ಪುದರ್ ಪನಂದು ಪೋಯೇರು. ದಯಕ್ ಪಂಡ ಅಕ್ಕುಲು ಎಡ್ಡೆ ಮಲ್ದಿನ ದಾತ್ರ ಮಾತ್ರ ಅಕ್ಲ ಪುದರ್ ಪಂಡೇರತ್ತ ಅಂದೆ ಇಜಿಂದಾಂಡ ಏರ್ಲ ಪನ್ಪೇರೆ ಪನ್ಲೆ ಏತ ವರ್ಷ ಇತ್ತೆ ನಮ್ಮೈತೆ ಏಪ ಸೈಪ ಅಂದು ನಮಕ್ಕೆ ಗೊತ್ತುಜಿ ಅವಲಿಂಚೆ ಈ ಕೊರೋನಾ ಪೂರ ಬತ್ತದು ಏರು ಇನಿ ತುಯಿನಕುಲು ಎಲ್ಲ ಹೆಜ್ಜೇರು, ಎಲ್ಲ ತುಯಿನಕುಲು ಎಲ್ಲ ಅಂಜಿಜ್ಜೇರು. ಇಂಚಿನ ಪೊರ್ತುಡು ಅಕ್ಕುಲು ದಾದ ಕೆಲಸ ಮಲ್ತೇರ ಅವು ಮಾತ್ರ ಒರೆಯೋನು ಒಂದು ಪಣ್ಣದು. ಯಾನು ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ದ ಕೇಶವರನು ಏಪಲ ತೂಪೆ
ಭಯಂಕರ ಒಂಜಿ ಆ್ಯಕ್ಟಿವ್ ಇತ್ತೆ ಒಂಜಿ ಜವಣೆರಗೆ ಒಂಜಿ 25-30 ವರ್ಷ ಮುಟ್ಟ ಆ್ಯಕ್ಟಿವ್ ಆದುಪ್ಪೇರು ಬೊಕ್ಕ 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 ಅಕ್ಕುಲೈಟ್ ಪಿರಜಾರುವೇರು ಅಣ್ಣ ಕೇಶವೇರು ಅಂಚತ್ತು ಪ್ರತಿ ಒಂಜಿಲ ಈ ದಸರಾದ ಟೈಮ್ಡ್ ಆಡು ಪಿಲಿಪಿದಾಡ್ನಾಗ ಆಡು ಅತ್ತಂಡ ಮುಲ್ತ ಸ್ಪೋರ್ಟ್ಸ್ ಕ್ಲಬ್ದ ಇಂಚಿನಲ್ಲ ಕಾರ್ಯಕ್ರಮ ಆಡು ಮಸ್ತ್ ಒಂಜಿ ಆ್ಯಕ್ಟಿವ್ ಅಂಚೆನೈತೆ ವೆಂಕಟರಮಣ ಮಯ್ಯರ್ನ ಪುದರ್ ಪಂಡೇರು ಎಂಕ್ಲ ಗೊತ್ತುಂಡು ವೆಂಕಟರಮಣ ಮಯ್ಯರ್ಲ ಈ ಸಂಸ್ಥೆದ ಪಿದೊಡ್ದು ಕೇಶವನೊಟ್ಟು ಮಸ್ತ್ ಬೆಂತೇರು ಈಶ್ವರಣ್ಯ ಬೆಂತೇರು ಮಸ್ತ್ ಜವಣೆರು ನೆಟ್ಟು ಬೆಂತೇರು ದಯಕ್ ಪಂಡ ಒಂಜಿ ಸಂಸ್ಥೆಗೆ 25 ವರ್ಷ ಆಪಿನ ಮಲ್ಲ ವಿಷಯ ಅತ್ತು ಆ 25ನೇ ವರ್ಷದ ದಾದ ಮಲ್ತೇರು ಪನ್ಪಿನ ವಿಷಯ ಇನ್ನಿತ ವೇದಿಕೆ ಹಿಡಿತಿನ ಮಾತ ಗಣ್ಯರ್ನಕುಲ್ಲ ಆ ಸಂಸ್ಥೆದ ಬಗ್ಗೆ ಒಂಜೊಂಜಿ ಪಾತೆರ ಪಣ್ಣಗ ಮಸ್ತ್ ಬಂಜಿ ದಿಂಜಿದು ಬತ್ತಂಡು ಇನ್ನಿತ ದಿನ ಯಾನ್ ಮಸ್ತ್ ಪಾತೆರುಜಿ ದಯ ಪಂಡ ಗಂಟೆ ಇತ್ತೇನೆ 11 ಆಂಡ್ ಮೂಲ ಬೈದಿನಕ್ಲು ಮಾತೆರ್ಲ ಇತ್ತೆ ನಾಟಕಗಾದ ಕಾತುಕುಲ್ದಾರು ನನ್ನ ನಾಟಕ ಕಾರ್ಯಕ್ರಮಲುಂಡು ಯಾನ್ ಈ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ದಕ್ಲ ದಾದ ಪನ್ಪಿನ ಪಂಡ ದುಂಬುಗುಲ ದೇವರೆತ್ತ ಯಾರಂದಾನ ಏನಾರ್ದು ಆಪಿನ ಸಹಾಯನಿಕ್ಲಿಗೆ ಮಲ್ಪುವೆ ಪಂಡದು ಈ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನನ್ನ ದುಂಬುಗುಲ ಮಸ್ತ್ ಜವನರಿಗೆ ಮಸ್ತ್ ಅವಕಾಶ ಕೊರೊಂದು ಬರೋಡು ದಯಕ್ ಪಂಡಂದ ಸ್ಥಳೀಯ ಪ್ರತಿಭೆಗಳು ಮಸ್ತ್ ಜನ ಒಪ್ಪುವೇರು ಅಕ್ಲಿಗೆ ಅವಕಾಶ ಒಪ್ಪುಜಿ ಇಂಚಿನ ಸಂಸ್ಥೆಯಲ್ಲಿ ಇತ್ತಿನ ಮಾತ್ರ ಅವಕಾಶ ಒಪ್ಪು ನೋಡಿ ಎಡ್ಡೆ ಪ್ಲೇಯರ್ ಇತ್ತೆ ಅಂದ ಆಯನ ದುಂಬು ಕೊನೋಡು ಅಂದಾಂಡ ಹೂವಾಂಡಲು ಒಂಜಿ ಸಂಸ್ಥೆ ಬೋಡು ಒಂಜಿ ಕ್ರಿಕೆಟ್ ಆದಪ್ಪು ಕಬಡ್ಡಿ ಆದಪ್ಪು ವಾಲಿಬಾಲ್ ಒಯ್ಟುಲ ಅಕ್ಲಿಗೆ ಒಂಜಿ ರಾಜ್ಯ ಮಟ್ಟದ ಅಂಚಿನ ಒಂಜಿ ಓವಾಂಡಲ ಒಂಜಿ ಮಿತ್ತು ಪೋಪುಂಡು ಅಂದಾಂಡ ಐಕ್ ಒಂಜಿ ಸಂಸ್ಥೆ ಬೋಡು ಐಕ್ ಮಲ್ಲ ಜನಕುಲು ಬೋಡು ಐಕ್ ದಾನಿನಕುಲು ಬೋಡು ಅಪ್ಪಗ ಮಾತ್ರ ಒಂಜಿ ಕ್ರಿಕೆಟ್ ಪ್ಲೇಯರ್ ಎಡ್ಡೆ ಎತ್ತೆಂದಾಂಡ ಖಾಲಿ ఆయన ಪ್ಲೇಟೆ ದುಮ್ಮುಕೊನೋ ರ್ಯಾಪುಜಿ ఆయన ಪುಷ್ ಮಲ್ಪೋಡು ಆಯ್ಕೆ ಬೋಡ್ತಿನಂಚಿನ ಕೋಚಿಂಗ್ ಬೋಡು ಅಪ್ಪಗ ಮಾತ್ರ ಅಕ್ಲೆಗೆ ದುಂಪೋ ರ್ಯಾಪುಂಡು ಅವೇ ಅವತ್ತಂದೆ ಅಕ್ಲೆಗೆ ಒಂಜೊಂಜಿ ಗೇಮ್ಸ್ನ ಆರ್ಗನೈಸ್ ಮಲ್ಪೋಡು ಅಪ್ಪಗ ಮಾತ್ರ ಅಕ್ಲನ ಪ್ರತಿಭೆ ಪಿದೆ ಬರ್ಪುಣೊಂದು ಪಂಡ್ರೆ ಇಷ್ಟಪಡಬೆ ಇಂಚಿನ ಒಂಜಿ ಸಂಸ್ಥೆ ನಂಗೆ ಕಟೀಲಿಗೆ ಮಸ್ತ್ ಹೆಮ್ಮೆ ಅಂದು ಪಂಡ್ರೆ ಯಾನು ಖುಷಿ ಪಡಪೆ ಈ ಸಂಸ್ಥೆಡು ಏರು ಪದಾಧಿಕಾರಿ ಉಲ್ಲೇರ ಅತ್ತನ ಈ ಸಂಸ್ಥೆದ ಪಿರವು ಏರು ಬೆನೊಂದುಲ್ಲೇರ ಅಕ್ಕಲಿಗೆ ನಮ್ಮ ಕಟೀಲಮ್ಮ ಎಡ್ಡೆ ಆಯುಷ್ಯಲ ಆರೋಗ್ಯಲ ಕೊಡ್ದು ನನ್ನ ದುಂಬುಗು ಈ ಸಂಸ್ಥೆ ಮಿತ್ತು ಪೋದು ನೆಕ್ಕೊಂಜಿ ರಾಜ್ಯ ಪ್ರಶಸ್ತಿ ತಿಕ್ಕುನಂಚ ಆಡಂದು ಪಣದು ಆ ಕಟೀಲ್ದಪ್ಪೆ ದುರ್ಗಾ ಪರಮೇಶ್ವರ ಪ್ರಾರ್ಥನೆ ಮಲ್ತದು ಎನ್ನ ರಡ್ಡು ಬಾದ್ಯರನು ಮುಗಿಪೆ ಅರ್ಥಪೂರ್ಣವಾಯಿನಂಚಿನ ಅಧ್ಯಕ್ಷರನ್ನ ಪಾತಿರೋಗು ತರಿತಕ್ಕ ಒಂದು ಅವರಿಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂಡ ಪ್ರವೀಣ್ ಕುಮಾರ್ ಕಿನ್ನಿಗೋಳಿ ದಯಮಲ್ತದ ವೇದಿಕೆಗೆ ಬರಡು ಕಾರ್ಯಕ್ರಮದ ಸ್ಮರಣಿಕೆ ಬೊಕ್ಕ ಶಾಲದ ಮಾನದಿಗೇನು ಅಧ್ಯಕ್ಷರ ಸ್ವೀಕಾರ ಮಲ್ಪೊಂಡು ಬಣ್ಣದೆ ಭಿನ್ನಯ ಮಲ್ತೊಂಡ ಬಂದುಡೆ ಬರ್ಸ ಒಂಜಿ ಕರಿದು ಪೊಂಡಲ ಪನಿ ಒಂಜಿ ಒರಿಯೋಣಿಗೆ ಕಾರ್ಯಕ್ರಮ ಮುಗಿತಲದ ಅಜ್ಜೆಗೆ ಬತ್ತಂಡಲ ಸ್ವರ ಒಂಜಿ ಒರಿದಣಿಗೆ ಆ ಸ್ವರ ಏರ್ನಕೆಂಡ ಧನ್ಯವಾದದ ಸ್ವರ ತುಟ್ಟುಗು ವೇದಿಕೆಡು ಜೊತೆ ಒಂದೊಳ್ಳೆರಿ ಸಂಸ್ಥೆದ ಐವಾನ್ ಧನ್ಯವಾದ ಸಮರ್ಪಣೆ ದುಂಬು ಇನ್ನಿತ ಅಧ್ಯಕ್ಷರಾಯ್ತನ ಶ್ರೀಯುತ ಗಿರೀಶ್ ಶೆಟ್ಟಿ ಮೇರು ಇನ್ನಿತ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಲ್ದಿನಂಚಿನ ರಾಜೇಂದ್ರ ಪ್ರಸಾದ್ ಮೇರೆಗೆ ನೆನಪಿನ ಕಾಣಿಕೆ ಕೊರಡು ಬಂದು ಕ್ಲಬ್ದ ಪರವಾದ ಕೇನೊಂದಿಲ್ಲ ಕಟೀಲು ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಬೆಳ್ಳಿ ಹಬ್ಬದ ಪ್ರಯುಕ್ತ ನಿರ್ಮಿಸಿದ ನೂತನ ಕಟ್ಟಡದ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿದಂಥ ಮಾಲಕರು ಶ್ರೀ ಡೆವಲಪರ್ಸ್ ಕಟೀಲು ಚಲನಚಿತ್ರ ನಟ ನಮ್ಮೆಲ್ಲರ ಕೊಡುಗೈದಾನಿಯಾದಂಥ ಶ್ರೀಯುತ ಗಿರೀಶ್ ಶೆಟ್ಟಿ ಕಟೀಲ್ ಇವರಿಗೆ ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ನ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸ್ತಿದ್ದೇನೆ. ಇಂದಿನ ರಂಗಮಂಟಪದ ಉದ್ಘಾಟನೆ ಮಾಡಿದಂಥ ಕಟೀಲಿನ ಖ್ಯಾತ ವೈದ್ಯರಾದಂಥ ಡಾಕ್ಟರ್ ಶಶಿಕುಮಾರ್ ನಮ್ಮೊಂದಿಗಿದ್ದಾರೆ. ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳು. ಎಳತ್ತುರುಗುತ್ತು
ದಿವಂಗತ ಶೇಖರ್ ಶೆಟ್ಟಿ ಸಭಾಂಗಣದ ಗೈದಂತಹ ಈಗಾಗಲೇ ಈ ಕಾರ್ಯಕ್ರಮದಿಂದ ನಿರ್ಗಮಿಸಿದ್ದಾರೆ ಶ್ರೀಯುತ ಉದಯ್ ಕುಮಾರ್ ಮುನಿಯಾಲು. ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳು. ಇಂದಿನ ಕಾರ್ಯಕ್ರಮಕ್ಕೆ ಆಶೀರ್ವಚನಗೈದಂಥ ಆನುವಂಶಿಕ ಮುಕ್ತೇಶ್ವರರು ಶ್ರೀ ಕ್ಷೇತ್ರ ಕಟೀಲು ಶ್ರೀ ವಾಸುದೇವಾಸರಣ್ಣ ಹಾಗೂ ಶ್ರೀ ಕಮಲದೇವಿ ಪ್ರಸಾದ್ ಆಸರಣ್ಣ ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇವೆ. ವೇದಿಕೆಯಲ್ಲಿ ಇರುವ ಮುಖ್ಯ ಅತಿಥಿ ಶ್ರೀ ರವಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣ ಯೋಜನಾ ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳು. ಅದೇ ರೀತಿ ನಮ್ಮೊಂದಿಗಿದ್ದಾರೆ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಆದಂಥ ಶ್ರೀಮತಿ ಕಸ್ತೂರಿ ಪಂಚ ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇನೆ. ಅದೇ ರೀತಿ ಕಟೀಲು ಚರ್ಚಿನ ಉಪಾಧ್ಯಕ್ಷರಾದಂಥ ಶ್ರೀಮತಿ ಶಾಂತಿ ಸಲ್ಟಾನ್ ನಮ್ಮೊಂದಿಗಿದ್ದಾರೆ. ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳು. ಕಲಾ ಕನ್ಸ್ಟ್ರಕ್ಷನ್ ಇದರ ಮಾಲೀಕರಾದಂಥ ಶ್ರೀಯುತ ಲೋಕಾಯ ಸಾಲ್ಯ ನಮ್ಮೊಂದಿಗಿದ್ದಾರೆ. ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇನೆ. ನಮ್ಮೆಲ್ಲರ ಹಿರಿಯರು ಮಾರ್ಗದರ್ಶಕರಾದಂಥ ಶ್ರೀಯುತ ಈಶ್ವರ್ ಕಟೀಲ್ ಇವರು ನಮ್ಮೊಂದಿಗೆ ಇದ್ದಾರೆ. ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳು. ಕಟೀಲಿನ ಪರಿಸರದ ಸಮಾಜ ಸೇವಕರು ಶ್ರೀಯುತ ಸ್ಟ್ಯಾನಿ ಪಿಂಟೋ ನಮ್ಮೊಂದಿಗಿದ್ದಾರೆ. ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇನೆ. ಅದೇ ರೀತಿ ಈಗಾಗಲೇ ಕಾರ್ಯಕ್ರಮದಿಂದ ನಿರ್ಗಮಿಸಿದಂಥ ಮಾಜಿ ಉಪಾಧ್ಯಕ್ಷರು ಕಟೀಲು ಪಂಚಾಯತು ಶ್ರೀಯುತ ಕಿರಣ್ ಶೆಟ್ಟಿ ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳು. ಅದೇ ರೀತಿ ಶ್ರೀ ಕೆ ಉದಯಕುಮಾರ್ ಆಚಾರ್ಯ ಅಧ್ಯಕ್ಷರು ವಿಶ್ವ ಬ್ರಾಹ್ಮಣ ಸಮಾಜ ಸೇವಾ ಸಂಘ ಕಿನಿಗೋಳಿ ಇವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸ್ತಿದ್ದೇನೆ. ಅದೇ ರೀತಿ ನಮ್ಮೊಂದಿಗಿದ್ದಾರೆ ಪತ್ರಿಕೋದ್ಯಮದ ಸಹೋದ್ಯೋಗಿಗಳು ಸ್ಪಂದನ ಟಿವಿ ಇದರ ಮಾಲೀಕ ಹಾಗೂ ಸಿಬ್ಬಂದಿ ವರ್ಗದವರಿಗೂ ಕ್ಲಬ್ಬಿನ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳು. ಇವತ್ತಿನ ಬೆಳ್ಳಿ ಹಬ್ಬ ಹಾಗೂ ನೂತನ ಕಟ್ಟಡದ ಉದ್ಘಾಟನಾ ಸಮಾರಂಭಕ್ಕೆ ಇಲ್ಲಿ ಆಗಮಿಸಿದಂಥ ಊರಿನ ಎಲ್ಲ ಗಣ್ಯರಿಗೂ ತುಂಬ ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇನೆ. ಈ ಕ್ಲಬ್ಬಿಗೆ ಪ್ರತ್ಯಕ್ಷ ರೀತಿಯಾಗಿ ಹಾಗೂ ಪರೋಕ್ಷ ರೀತಿಯಲ್ಲಿ ಸಹಕರಿಸಿದ ಎಲ್ಲರಿಗೂ ಕ್ಲಬ್ಬಿನ ಅಧ್ಯಕ್ಷರು ಸರ್ವ ಸದಸ್ಯರ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇನ್ನು ಮುಂದೆಯೂ ನಿಮ್ಮ ಸಹಕಾರವನ್ನು ಕಟೀಲ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಬಯಸ್ತಿದೆ. ಧನ್ಯವಾದಗಳು. ಇಡಿಗೆ ಸಭಾ